ಮಾಡಿ. ಯಾರಿಲ್ಲಪ್ಪ ಇವತ್ತು, ಏನಾಯ್ತು? ಎಲ್ಲಿ ಹೋಗಿದ್ದೀರಲ್ಲ ಫ್ರೆಂಡ್ಸ್? ಎಲ್ಲಿ ಹೋಗಿದ್ದೀರಿ? ಬನ್ನಿ ಜನರೇ, ಬನ್ನಿ. ಇನ್ನೂ ನೀವು ಯಾರೂ ಬಂದಿಲ್ಲ ಲೈವಿಗೆ. ಸ್ಯಾಟರ್ಡೇ ಸ್ಪೆಷಲ್ ಏನಾದರೂ ಉಂಟಾ? ಅಲ್ಲ, ಊಟ ಮಾಡ್ತಾ ಇದ್ದೀರಾ? ಭಕ್ತಿಗೀತೆಯಿಂದ ನಾವು ಸ್ಟಾರ್ಟ್ ಮಾಡೋಣವೇ? ಯಾನು ಗೆಸ್ ಮಾಡ್ಬೋ ಏರಂದು? ಗುರುಪ್ರದನ್ನಿ, ರಂಜಿತನ್ನಿ, ಶ್ರೀನಾಥ್ ಬ್ರದರ್, ನಾರಾಯಣ್ ಬಾವಿ. 10 ಸಂಡ. ಏರವು ಬತ್ತೀನಿ ಸಪೋರ್ಟ್ ಕೊರೊಂದು. ಹಾಯ್ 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 ಹಾಯ್, ನಮಸ್ತೆ ಎಂಚ ಉಳ್ಳರು? ಆಯ್ತು ರಿಷಾ. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಲಿರಿಕ್ಸ್ ಕನ್ನಡ. ಗುರುಪ್ರದಿಯನ್ನ ಬತ್ತೀನಿ. ಫಸ್ಟ್ ಲೈಕ್ ಎನ್ನ ಬಂಡೆ ಯಾನ್ ಅಪ್ಪಗನ್ನ ಇರೋ ಗೆಸ್ ಮಂತೇನೆ. ಫಸ್ಟ್ ಇರ್ನ ಬುದರ್ ಬಂಡೆ, ಬೊಕ್ಕ ರಂಜಿತನ ಬುದರ್ ಬಂಡೆ, ಬೊಕ್ಕ ನಾರಾಯಣ್ ಬ್ರದರ್ನ ಬುದರ್ ಬಂಡೆ, ಬೊಕ್ಕ ಮೂಜಿ 4 ಬುದರ್ ಬಂಡೆ. ಹಲೋ ಹಲೋ ಹಲೋ, ಎಂಚೊಲ್ಲರು ಪುರ ಗುಡ್ ಈವ್ನಿಂಗ್ ಮಾತಿರೆಗಳ. ಗುರುಪ್ರದಿಯನ್ನ ನಮಸ್ತೆ, ಎಂಚೊಲ್ಲರು ವೆಲ್ಕಮ್ ಟು ಲೈವ್. ತ್ರಿಷಾ ಗುಡ್ ಈವ್ನಿಂಗ್, ನಾರಾಯಣ್ ಬಾಬಾ ಗುಡ್ ಈವ್ನಿಂಗ್, ಬೊಕ್ಕ ಆಂಡೆ ವನಸ್ಪುರ ದಾದೆ ಕಚಿಪು. ಲೈಕ್ ಕೊರನ್ನಕು ಲೈಕ್ ಕೊರಲಿ, 4 ಜನ ಉಳ್ಳರು ಒರಿಯರ ಲೈಕ್ ಕೊಡ್ತಿದ್ದಾರೆ. ಬನ್ನಿ ಜನರೇ ಲೈವ್ಗೆ ಬನ್ನಿ. ಯಾನಂಜಿ ನನ್ನ ಏರ್ಲಜ್ಜಿನ ಭಕ್ತಿಗೀತ ಫನ್ಕ ನಿಂತಿತ್ತೆ. ತ್ರಿಷಕುಲಲ್ಲಿ ಎನ್ನ ಬಂದಾನೆ ಒಂಜಿ ಲೈಕ್ ಇಜ್ಜಾಂಡು ಯಾನು ಮಲ್ತೀನಿ ಫಸ್ಟ್ ಲೈಕ್ ಅಂದ ಮಲ್ಲೆ ಚಪ್ಪ ಸಂಪತ್ತನ್ನೇ ಶಾಂತಕ್ಕ ಬತ್ತೀರಿ. ಆಯ್ ಶಾಂತಕ್ಕ ಎಂಚೊಳ್ಳರು ಸೌಖ್ಯನೇ ವನಸಾಂಡೆ ದಾದೆ ಕಜಿಪು. ಬೊಕ್ಕ ಗುರುಪ್ರದಿಯನ್ನೇ ದಾದನ ಪಂಡೇರೆ ಎನ್ನ ಪಂಡೇರೆ ಅಂದೆ ಮಲ್ಲೆ ಚಪ್ಪ ಏರ್ಲ ಆಡು ತೊಂದರೆಜ್ಜಿ. ಯಾರ ಒಂಜಿ ಲೈಕ್ ಕೊರಿಯರ್ ಫಸ್ಟ್ ಬತ್ತು ಬೊಕ್ಕ ಪಿರ ಪೋಯರು ಅಂಚೇನು ಅನ್ನ ನಮಸ್ತೆ ಎಂಚ ಉಳ್ಳರಿಯೇ ಯಾನ ಸೌಖ್ಯ ಪಣದುಲ್ಲೇರು ಯಾನ ಸೌಖ್ಯ ಗುರುಪ್ರದಿಯನ್ನ ಈರೆಂಚ ಉಳ್ಳರು ದಾದೆ ಇನಿ ಸ್ಪೆಷಲ್ ವನಸ್ಪುರ ಆಂಡೆ ಕಾ ಏಸ್ ಕ್ರಿಯೇಷನ್ ಬತ್ತೀರ. ಹಾಯ್ ಬ್ರೋ ಪಣದುಲ್ಲೇರು. ಹಾಯ್ ಕ್ರಿಯೇಷನ್ ಎಂಚ ಉಳ್ಳರು ಸೌಖ್ಯನೇ ಪುದರ್ ದಾದೇರ್ನ ಫಸ್ಟ್ ಟೈಮ್ ಬೈದರ್ ಲೈವ್ಗೆ ಒಂಜಿ ಲೈಕ್ ಕೊರಲಿ ಅಂಚೆನೆ ಎಂಕಲ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡ್ತಿ ಜಡ. ವಿಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪಲೆ ಇಜಿನ ಪೋಪುಡು ವಿಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪಲೆ ಬೊಕ್ಕ ಒಂಜಿ ಕಾಮೆಂಟ್ ಪಾಡ್ಲೆ ಇರೆಗ್ಲ ಎಂಕ್ಲು ಪಿರ ಸಬ್ಸ್ಕ್ರೈಬ್ ಮಲ್ಪುವ. ಶಾಂತಕ್ಕ ಸೂಪರ್ ಪಣದುಲ್ಲೇರು. ಗುರುಪ್ರದೇ ನಿನ್ನ ಪಣದುಲ್ಲೇರು. ಶಾಂತಕ್ಕ ಗುಡ್ ಪಣದುಲ್ಲೇರು. ಇರು ಮುಜಿಮಿ ಸತಿ ಪನ್ನಾಗ ಡೌಟ್ ಆಪುಣಿ ಇರ್ನ ಅತ್ತ ಅಂದಾಪುಣು. ಶಾಂತಕ್ಕ ಸಪೋರ್ಟ್ ಬಂತಂದುಲ್ಲೇರು. ವೆರಿ ಗುಡ್, ಥ್ಯಾಂಕ್ ಯು ಸೋ ಮಚ್. ಏನು ಮಾತಾಡ್ಲಾರ ಪ್ಲೀಸ್ ಲೈಕ್ ಗೊಂಜಿ ಲೈಕ್ ಕೊರಲಿ, ಲೈವ್ ಗೊಂಜಿ ಲೈಕ್ ಕೊರಲಿ ಅಂಚೆನೆ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಶಾಂತಕ್ಕ ನಮಸ್ತೆ. ತೃಷಾ ಅವರೇ ನಮಸ್ತೆ ಮನದುಲ್ಲೇರು. ಎಸ್ ನಾರಾಯಣ್ ಕುಳಲ್ಲ ಹಾಯ್ ಶಾಂತಕ್ಕ ಮನದುಲ್ಲೇರು. ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ಗೆ ಬಂದಿದ್ದೀರಾ ಪ್ಲೀಸ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಲೈಕ್ಗೆ ಒಂಜಿ ಲೈಕ್ ಪಣೊಂದುಲ್ಲೇರು. ಲೈಕ್ಗೆ ಒಂಜಿ ಲೈಕ್ ಅಂದ ಲೈವ್ಗೆ ಒಂದು ಲೈಕ್. ಆರು ನಾರಾಯಣ್ ಬ್ರೋ ಪಣೊಂದುಲ್ಲೇರು. ಶಾಂತಕ್ಕ ಸಾಂಗ್ ಪಲ್ಲೆ ಅಣ್ಣ ಪಣೊಂದುಲ್ಲೇರು. ಯಾನೊಂಜಿ ಭಕ್ತಿಗೀತೆ ನಾಡಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಅಂದೊಂಜಿ ಪನ್ನೋಡೊಂದಿತ್ತೆ ಅವು ಆಯ್ತಾ ಲಿರಿಕ್ಸ್ ತಿಕ್ಕೊಂದುಜ್ಜಿ. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಕನ್ನಡ. As creations bro, I asked one question, please answer me. Oh my god, you asked the question where? I couldn't find your question. As creation I bro, there is no question. Where is your question? Hi bro, okay. I'm not getting your question bro. Your question is not there. You said hi bro, I told hi. After that you just message me.
The second one. Bro, I asked you one question. Please answer me. What is the question? Where is the question? ಧನಂಜಯ ಮೂಲ್ಯ ಬರ್ತಾರೆ. ಹಾಯ್ ಧನಂಜಯ ಮೂಲ್ಯ, ಹವರ್ ಯು? ಎಂಚೊಳ್ಳರು ಸೌಖ್ಯನಾ ಮನಸ್ಸಾಂಡ ಅದಾದ ಗಜ್ಪು. ಸರಿ ತ್ರಿಷಾ ನಮಸ್ತೆ ವನಂದಲ್ಲಿ. ಸಾರಿ ತ್ರಿಷಾ ನಮಸ್ತೆ ವನಂದಲ್ಲಿ. ತ್ರಿಷಕ್ಕ ಹಾಯ್ ಧನಂಜ್ ಬ್ರೋ ವನಂದಲ್ಲಿ. ಹೇ ಮಲ್ಲೆಜ್ಜಿ ಗುರು ಬ್ರೋ ವನಂದಲ್ಲಿ. ಧನಂಜಯ ಮೂಲ್ಯ ಹಾಯ್ ತ್ರಿಷಾ ವನಂದಲ್ಲಿ. ಓಕೆ ನಿಖಲು ಹಾಯ್ ಹಲೋ ಪಲ್ನೆ ಯಾನೊಂಜಿ ಭಜನೆ ಅನ್ಪೆ ಮೇರೆಗೆ ಶಾಂತಕ್ಕ ಒಂಜಿ ಭಜನೆ ಬೋಡ್ಗೆ. ಹರ್ಷಿತಾ ಬತ್ತಲ್ಲ. ಹಾಯ್ ಹರ್ಷಿತಾ, ವೇರ್ ಆರ್ ಯು? ಲಾಂಗ್ ಟೈಮ್ ಯು ಆರ್ ನಾಟ್ ಕಮಿಂಗ್. ವಾಟ್ ಈಸ್ ದ ಪ್ರಾಬ್ಲಮ್? ವಾಟ್ ಈಸ್ ದ ರೀಸನ್? ವಾಟ್ ಈಸ್ ದ ರೀಸನ್ ದೇರ್? ಎಂಚ ಉಳ್ಳಾರು ಸರಿತಾ ನವೀನ್. ಹಾಯ್ ಸರಿತಾ, ಎಂಚ ಉಳ್ಳಾರು ಸೌಖ್ಯ? ನಿಖಲು ಎಂಚ ಉಳ್ಳಾರು? ಹಾಯ್ ಸರಿತಾ ಸಿಸ್. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನಿಕ್ಕುತ ಗೆಜ್ಜೆ ಕಾಲ್ಗಲ ಧ್ವನಿಯ ತೋರುತ್ತಾ ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಕನಕ ವೃಷ್ಟಿಯ ಕರೆಯುತ್ತ ಬಾರೆ ಮನಕ ಮನೆಯ ಸಿದ್ಧಿಯ ತೋರೆ ದಿನಕರ ಕೋಟಿ ತೇಜದಿ ಹೊಳೆಯುವ ಜನಕರಾಯನ ಕುಮಾರಿ ಬೇಗ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಅತ್ತಿತ್ತಗಳದೆ ಭಕ್ತರ ಮನೆಯಲ್ಲಿ ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಲ ಸತೆಗೆ ತೋರುವ ಸಾಧು ಸಜ್ಜನರ ಚಿತ್ತದಿ ಒಳೆವ ಪುತ್ತಳಿ ಬೊಂಬೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಓಕೆ ಸಂಪತ್ತನ್ನೇ ಬರ್ತೀರಿ. ಹಾಯ್ ಸಂಪತ್ತನ್ನ ಇಂಚೆ ಉಳ್ಳಾರು ಸೌಖ್ಯನೇ ಮನಸಾಂಡೆ ದಾದೆ ಕಜಿಪು ಸಂಪತ್ತನ್ನೇ ನಮಸ್ತೆ ಬಣಂದುಲೇರು. ಧನಂಜಯ ಹಾಯ್ ಸರಿತಮ್ಮ ಗುರುಪ್ರದೇನಿ ಸರಿತಕ್ಕ ನಮಸ್ತೆ ಬಣಂದುಲೇರು. ತ್ರಿಷಾಕುಲಾಲ ಮಸ್ತ್ ಸೋ ಕಾಂಡ್ ಬಣಂದುಲೇರು. ಸರಿತಾ ನವೀನ್ ಹಾಯ್ ಗುರುಪ್ರದೇನ್ನ. ಹರ್ಷಿತಾ ಮೀನು ಇರೆಗದಾದಕ್ಕೆ ಏನಂದುಲೇರು. ಸೂಪರ್ ಬಣಂದುಲೇರು. ಥ್ಯಾಂಕ್ ಯು ಫಾರ್ ಸಪೋರ್ಟು. ಮನಸ್ಸು ಆವಂದುಂಡು ಕೋರಿ ಗಸಿ ಕಜಿಪು ಬಣಂದುಲೇರು. ಹರ್ಷಿತಾ ಕುಲಾಲ್ ಸಪೋರ್ಟ್ ಬಂತದುಲ್ಲೇರು. ಬೊಕ್ಕ ರಕ್ಷಣ್ ಕುಲಾಲ್ ಬರ್ತೀರು. ಹಾಯ್ ರಕ್ಷಣ್ ಕುಲಾಲ್ ಎಂಚ ಉಳ್ಳಾರು ಸೌಖ್ಯನಾ? ಸರಿತಕ್ಕ ಹಾಯ್ ಸಂಪತ್ತನ್ನ ಬಣದಲ್ಲಿ. ಗುರುಪ್ರದಿ ಸಂಪತ್ತನ್ನೇ ನಮಸ್ತೆ ಎಂಚ ಉಳ್ಳರಿ ಎಂದು ಕೇಳಿದಲ್ಲಿ. ಬೊಕ್ಕ ಧನಂಜಯ್ ಸೂಪರ್ ಸಾಂಗ್ ಬಣದಲ್ಲಿ. ಥ್ಯಾಂಕ್ ಯು. ಹಾಯ್ ಸಂಪು ಬಣದಲ್ಲಿ. ರಕ್ಷಣ್ ಗುರುಪ್ರದಿ ಸೂಪರ್ ವಾಯ್ಸ್ ಸೂಪರ್ ಬಣದಲ್ಲಿ. ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕ ಲೈಟ್ ಫೋಕಸ್ ಉಂಡಿ ಅನ್ನ ಅಂತ ಬಣದಲ್ಲಿ. ಅದೇ ನಾನು ಓಲ್ದಿ ಓಡಿ ಇಂಕ ಗೊತ್ತಾ ಒಂದು ಸ್ವಲ್ಪ ದಿನದಲ್ಲ ಜಾಸ್ತಿ ಫೋಕಸ್ ಹಾಕೋಣ. गंगा थोड़ा लाइट का स्विच डालो अपने इसका. ये ज़्यादा फोकस आ रहा है बोलते हैं. इसको किधर रखेगा मालूम नहीं. ये 2 लाइट का डालो स्विच. अभी आवा ये कत्तल अपना अंदर ये क्या वाला लाइट इधर वो फिर भी ज़्यादा आ रहे हैं यार. ऐसा ऐसा रखे क्या फ़ायदा. हाँ आते हैं थोड़ा इधर दिखना चाहिए. हाँ ऐसा ये सही है. ओके ತ್ರಿಷಾ ಕುಲಾಲ್ ಸಂಪತ್ತನೆ ಶಾಂತಕ್ಕ ಮಣಿ ಪೂಜೆರು ಬಣಂದುಲೇರು. ಶಾಂತಕ್ಕ ಸಂಪೂರ್ಣ ಫೇಕ್ ಐಡಿ ಬಣಂದುಲೇರು ಅಂದ ಅಜ್ಜ ಬಾರೆ ಬ್ಲೂ ಕೊಡ್ತದೆ ಎಂಕ್ಲು. ಫೇಕ್ ಐಡಿ అంటే ನಮ್ಮಟ ಬ್ಲೂ ಇಜ್ಜದೆ ಗೊಪ್ಪುಜಿ. ಹಾಂ ಯಾವ ಪಂಡೇರು. ಓಕೆ ಓಕೆ ದಿಸ್ ಈಸ್ ಬೆಸ್ಟ್. ಅದೇ ನಾರಾಯಣ್ ಕುಲಾಲ್ ಸೂಪರ್ ಬಣಂದುಲೆ. ಗುರುಪ್ರದ್ ಇತ್ತ ಸೂಪರ್ ಏ ಬಣಂದುಲೇರು. ಓ ಅಂದ ಓಕೆ ಓಕೆ ಓಕೆ. ಸಂಪತ್ತನೆ ಅಭಿ ಫೇಕ್ ಅಭಿ ಠೀಕ್ ಹೇ ಬಣಂದುಲೆ. ಅಭಿ ಠೀಕ್ ಹೇ. ಓಕೆ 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 ಓಕೆ. ಸಂಪತ್ತನ್ನೇ ಶಾಂತಕ್ಕ ಮರಲಿ ಏನು ಧನಂಜಯ ಒಳ್ಳೆ ವನಸಾಡಗೇನು ಹೆಜ್ಜೆ ಎನ್ನಾತು ನನ್ನ ಅವಡು ಇನಿ ಒಂಚೂರು ಲೈವ್ ಒಡೆ ಸೈಡ್ ವನಸ ಅನ್ಕೊಡಪ್ಪ ವನಸಾಂಡ ಸಂಪು ಬಣದಲ್ಲಿ. ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ. ಯಾರಿಲ್ಲ ಲೈವಲ್ಲಿ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ನನಗೆ ದಾಲ್ ಫ್ರೈ ಅಂತ. ದಾಲ್ ಫ್ರೈ ಅಲ್ಲ ರಾಮ ಬನ್ನಿ. ದಾಲ್ ಫ್ರೈ ಅಲ್ಲ ಡಾಲ್ ಫ್ರೈ. ರೋಮಿ ಒಲ್ಲೆ ಏನಿಲ್ಲ ರೋಮಿ ಕಿರ್ತದ ಬತ್ತದ ನೆಲಟ್ಟು ಬುರೋ ಅಂದೆ ಪಚಕ್ಕ ಅಂದೆ.
ಮನಸಾಡೆ ಧನು ಬ್ರೋಕ್ ಏನಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಮಾಡಿಲ್ಲ ಪ್ಲೀಸ್ ಲೈಕ್ ಮಾಡಿ, ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಓ ಆಕಾಶದಿಂದ ಜಾರಿ ಬೊಕ್ಕದ ಅದೇ ವಿಶೇಷ ಪುರ ಸ್ಯಾಟರ್ಡೇದ ನಿಖಲ ಆಟಿದ ಸ್ಯಾಟರ್ಡೆ ಫಸ್ಟ್ ಸ್ಯಾಟರ್ಡೆ ಸೆಕೆಂಡ್ ಸ್ಯಾಟರ್ಡೆ ಇಂಜಿನ ಅವೊಂದುಂಡು ಅವೊಂದುಂಡು ಬಲೆ ಮನಸ್ಸು ಕೋರಿ ಕಾಜಿ ಪೋನೊಂದುಲ್ಲೇರು. ಓ ಅಂದೆ ಧನಂಜಯ ಮುಳ್ಳಿ ಹೆಜ್ಜೆ ಶಾಂತಕ್ಕ ಪೋನೊಂದುಲ್ಲೇರು ಧನಂಜಯಗ್ ಓಕೆ ಓಕೆ ಧನಂಜಯ ದಾದ ಸ್ಪೆಷಲಿ ನೀ ಸ್ಯಾಟರ್ಡೆ ಆಯ್ತಾ ಎಲ್ಲ ರಜೆ ಉಂಟಾ ಡ್ಯೂಟಿ ಉಂಟಾ? ಆಯ್ ಸಂಪತ್ತನ್ನ ಪೋನೊಂದುಲ್ಲೇರು ನಾರಾಯಣ್ ಬಾವೆ ನಾರಾಯಣ್ ಬಾವು ಪೆರ್ಮನೆ ಪೋತುಚಾರೆ ನೀ ಹರ್ಷು ಒಂಜಿ ಆಯ್ ಪಂಡದ ಓಡಿ ಪೋಯಲ್ ಸುದ್ದಿ ಇಜ್ಜ ಹರ್ಷುನ ಎಲ್ಲ ಡ್ಯೂಟಿ ಉಂಡು ಬಂದ್ರೆ. ಓ ಅಂದ ಓಕೆ ಓಕೆ ಸಂಪತ್ತರೆ ಊರದ ಕೋರಿಯಾ ಅಂದಕ್ಕೇನು ಇಲ್ಲ. ಜೂಯಿ ಆಫೀಸಲ್ಲಿ ಬರ್ತೀರಾ? ಹಾಯ್ ಜೂಯಿ, ಅವರ್ ಯು, ವೆರ್ ಆರ್ ಯು ಫ್ರಮ್ ಜೂಯಿ? ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್ ಮೈ ಲೈವ್. ಪ್ಲೀಸ್ ಲೈಕ್ ದ ಲೈವ್ ಆ್ಯಂಡ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮೈ ಚಾನೆಲ್ ಆಲ್ಸೋ. But after watching one video only, without watching video don't subscribe, that will be removed by YouTube very soon. ಶಾಂತ ಪ್ರವೀಣ್ ಮೂಲ್ಯ ಕೋರಿ ಜಾಸ್ತಿ ತಿನ್ನೋಡ್ಚಿ ಸಂಪು ಗ್ಯಾಸ್ಟಿಕ್ ಹಾಪುನ್ ಬಂಡೇರಿ ಕೋರಿಗ ಸೀರತೆ ಮಂತಿದ್ದೀನಿ ಯಾರತ್ತ ಸಂಪತ್ತನೆ ಬಂಡೇರ ಕೋರಿಗ ಸೀಂದು. ಓಕೆ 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 ಗುರುಪ್ರದಿ ತೆಲ್ತಂದುಲ್ಲೇರು ಗುರುಪ್ರದಿ ಇಜ್ಜೆ ಬನಂದುಲ್ಲೇರು ಪ್ರದೀಪ್ ಬ್ರೋ ವನಸಾಂಡೆ ಏಕೇನಂದುಲ್ಲೇರು ಸಂಪತ್ತ ಶಾಂತಕ್ಕ ಇಜ್ಜಿ ಬನಂದುಲ್ಲೇರು. ಓಕೆ ಇನ್ನಂತ ಲೇಟ್ ಆಯ್ತು ನೀ ಸ್ಯಾಟರ್ಡೆ ಆಯ್ತಾ ಲೇಟ್ ವನಸ್ಮನ್ ಪುಣ ಲೇಟ್ ಮಟ್ಟ ಕುಲ್ಲೋಲಿ ಬೋಡಂಡ ಸಂಪತ್ತನ್ನ ಇಂಚಿನ ಇನ್ನು ಕುಳ್ಳರಂಡ ರಾತ್ರಿ ಯಾರು ಎಲ್ಲಿ ಓದಿರಿ ಬಾರಿ. ಶಾಂತ ಪ್ರವೀಣ್ ಮುಳ್ಯ ದಾದ ಸ್ಪೆಷಲ್ ಪ್ರದೀಪ್ ರೋಕೆ ಏನಂದೇರೆ ಒಂಜಿ ಬೊಂಡ ಪರಡು ಒಂದೊಂದು ಅಂದಂದು ಬೊಂಡ ಪರ್ನ ಸಂಪಾಪನು ಒಂಜಿ ದಿನ ಕೋರಿದಿ ನೋಡು ಮನದಾನಿ ಬೊಂಡ ಪರಡು ಶೋಕಾಪನು ಸಂಪತ್ತನೆ ಶಾಂತಕ್ಕ ಇರಗದಾದೆ ಕಚಿಪು ಆರು ಕೋರಿಗ ಸೀನ್ ಪಂಡೇರಿ ಮೋನೋ ಅಣ್ಣನಿಗೆ ಜೈ ಮನದಲ್ಲಿ ಅವಿಯರು ಮೋನೋ ಅಣ್ಣಿ ಮೋನೋ ಅಣ್ಣನಿಗೆ ಶಾಂತಕ್ಕ ಎಂಕ್ ಡಾಲ್ ರೈಸ್ ಬೆಂಡೆ ಪಲ್ಯ ಅವನದಲ್ಲಿ. ಓ ಅಂದ ಬೊಕ್ಕ ಕೋರಿಗಜಿ ಪುಂದಿ ಏರು ಪಂಡಿ ಸಂಪತ್ತನ್ನೇನಾ? ಓಕೆ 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 ಯಾನ್ ಈರು ಪಂಡಿಂದೆ ಕೋರಿಗಸಿವಲ್ಲ ಕಾಣಿಂಕ್ ಕುಲ್ಲುಗ 12 ಗಂಟೆ ಅವನದಲ್ಲಿ ರಾ ವಾ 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 ವಾ. ಬನ್ನಿ ಬನ್ನಿ ಜನರೇ, ಬಂದು ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ, ಹಾಗೆಯೇ ಯಾರೆಲ್ಲ ಸಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ ಮಾಡಿ. ಥ್ಯಾಂಕ್ ಯು. ನಾನು ಮೊದಲೊಂದು ಫೇಸ್ಬುಕ್ಕಲ್ಲಿ ಶೇರ್ ಮಾಡ್ತೇನೆ, ಅದು ಮತ್ತೆ ಯಾರಾದರೂ ನೋಡಲೇ ಬತ್ತೆ ಕುಲೆ ಬತ್ತೆ ಒಂದೊಂದು ರಿಯರ್ ಸಂಪಾದನೆ ಕುಲ್ಗ ಬದನ ಎಂಕ್ ವೆಜ್ ಅನ್ನ ಎನ್ನ ಒಂದೊಂದು. ಓಕೆ ಧನಂಜಯ ಮೂಲ ಇರ್ಕೋಡ ಪಂತರತೆ ಅಷ್ಟಮಿ ಮುಟ್ಟ ಚೌತಿ ಮುಟ್ಟ ವೆಜ್ ಎಂದು. ಓಕೆ ಸಾರಿ ಅವೇ ಕುಲೆ ಬತ್ತೆ ಒಂದೊಂದಲ್ಲಿ ಏರಿಯ ಕುಲೆ ಕುಲೆ ಪಿದ ಹಿಡ್ದ ಶಾಂತ ಕುಲ್ಲೆ ಬತ್ತೆ ಅಂದ. ಓಕೆ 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 ಶಾಂತಕ್ಕ ಅನ್ನ ಭಾರಿ ಖುಷಿ ಟುಳ್ಳೇರು ಒಂದೊಂದಲ್ಲಿ ಇಜ್ಜೆ ನಮ್ಮ ಏಪಲ್ ಅಂಚೆನೆ ಲೈಕ್ ಕರು ಸಂಪತ್ತನ್ನ ಅನ್ನ ಎನ್ನ ಆಶೀರ್ವಾದ ಏಪಲ ಇಪ್ಪಡಿರೆ ಒಂದೊಂದಲ್ಲಿ. ಥ್ಯಾಂಕ್ ಯು ಸಂಪತ್ತನ್ನ. ರಕ್ಷಣೆ ಕುಲಾಲು ಎಲ್ಲದ ಓಡ್ ಪನ್ನಿ ಅವು ಪನ್ನುಚ್ಚಿ ರಿವೀಲ್ ಮನ್ಪಚ್ಚಿ ದಾದಂದು ಯಾನ್ ಪಂತಿಜಿ ಆನೆ ಕಡೆ ಸರಿತ ಕೆಂಡಗಲ ಪಂತಿಜಿ ದಾದಂದು ಸರ್ಪ್ರೈಸ್ ಪಂತಿಜಿ ಸರ್ಪ್ರೈಸ್ ಎಲ್ಲ ಇನ್ನೊಂಜಿ 8 ಗಂಟೆ ವೀಡಿಯೋ ಬರ್ಕೊಂಡು ಮಾತೆಲ್ಲ ತೂಲೇವೆ ಊರ್ದ 9 ಗಂಟೆಗೆ ಬೊಕ್ಕ 10 ಗಂಟೆ ನಮ್ಮ ಲೈವ್ ಬರ್ಪ. ಸೊ ಅವು 8 ನಿಮಿಷದ ವೀಡಿಯೋ 7 ನಿಮಿಷದ ಮಾತೆಲ್ಲ ತೂದು ಸಪೋರ್ಟ್ ಮಾಡ್ತಾರೆ ಕಾಂಡಿನೇವೆ ಬಯ್ಯ ಮುಟ್ಟ ಕಾಪೊಚ್ಚಿ ಶಾಂತಕ್ಕ ಹೋ ಅಜ್ಜಿ ಸಂಪು ಬಣದುಲೇರಿ ಎಲ್ಲದ ಓಕೆ ತ್ರಿಶಕುಲಲ್ಲಿ ಎಲ್ಲದ ವ್ಲಾಗ್ದ ಬಗ್ಗೆ ಪಲ್ನೆ ಬಣದುಲೇರಿ. ನೋ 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 ದಟ್ ಈಸ್ ಸರ್ಪ್ರೈಸ್, ಯು ಹ್ಯಾವ್ ಟು ಸೀ ದ ವ್ಲಾಗ್ ಬಸ್. ಸರ್ಪ್ರೈಸ್ ಶಾಂತಕ್ಕ ಓಕೆ ಅನ್ನ ಪಣದುಲೇರಿ. ಥ್ಯಾಂಕ್ ಯು ಶಾಂತಕ್ಕ. ನಾರಾಯಣ್ ಕುಲಾಲ್ ಹಾಯ್ ರಕ್ಷನ್ ಪಣದುಲೇರಿ. ಶಾಂತಕ್ಕ ಸಪೋರ್ಟ್ ಮಲ್ಪುಗನ್ನ ಪಣದುಲೇರಿ. ಥ್ಯಾಂಕ್ ಯು ಶಾಂತಕ್ಕ. ಇರ್ನಂಚಿನ ಕುಲ್ಪುರ ಇತ್ತಿನ ಟೆಂಕ್ ಮಸ್ತ್ ಉಪಕಾರ ಒಂದುಂಡು ಶಾಂತಕ್ಕ ಸಂಪನ್ನೆ ಗುರುಪ್ರದಿ ರಂಜಿತನ್ನೆ ನಾರಾಯಣ್ ಬಾವೆ ರಕ್ಷನ್ ತ್ರಿಷಾ ಸರಿತಾ ಮಾತೆರೆಗ್ಲ ಅಂಚೆನೆ ಕೆಲವು ಬೊಕ್ಕ ಬರ್ಪೇರತ್ತೆ ನಮ್ಮ ಭಾಗ್ಯಕ್ಕ ಗುರು ಅಕ್ಕ ಕುಲಾಲ್ ಸೀಸ್ ಬರ್ತಾರೆ ಅಲ್ಲಿ ಕುಲಾಲ್ ಸೀಸ್ ಹಾಯ್ ಬ್ರೋ ಪಣದುಲ್ಲೇರು. ಹಾಯ್ ಕುಲಾಲ್ ಸೀಸ್ ಇಂಚ ಉಳ್ಳಾರು ಮನಸಾಡೆ ದಾದೆ ಕಜಿಪು ಬರ್ಸ ಇಂಚ ಉಂಡಿನಿ ತು ತ್ರಿಷಾ ಕುಲಾಲ್ ಮಾಮು ಕೋಪ ಎಂಡ ಪಾತೆರ ಜರತ್ತ ಬಂಡೇರು. ಶಾಂತಕ್ಕ ಬರ್ಸ ಉಂಡೆ ಸಂಪು ಒಂದಕ್ಕೇನೊಂದು ಲೇರು ಸಂಪನ್ನಡ. ಸೊ ಸಂಪನ್ನ ಕೂತರ ಕೊರಡಿತ್ತೆ. ಪ್ರವೀಣ್ ಎಸ್ ಎಂಬತ್ತೀರಿ ಹೇಗಿದ್ದೀರಾ ದುಬೈದ ನೀ ಬಣದುಲೇರು? ಸೌಖ್ಯ ಇದ್ದೇನೆ ಸರ್, ನೀವು ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ಮದು? ಲೈವಿಗೆ ಬಂದದಕ್ಕೆ ಥ್ಯಾಂಕ್ ಯು. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ.
ಮತ್ತು ಇಲ್ಲೇ ಲೈವ್ ಮಲ್ಪ್ಲೆ ಕಾಂಡೆ ಪಂಡೇರು ಇಲ್ಲೇ ಲೈವ್ ಮಲ್ಪ್ಲೆ ಕಾಂಡೆ ಅಂತ ಇಲ್ಲೇ ಲೈವ್ ಮಲ್ಪ್ಲೆ ಕಂಡೆ ಇಲ್ಲೇ ಲೈವ್ ಮಲ್ಪ್ಲೆ ಹೌದಾದೊಂದು ಅರ್ಥ ಆಯ್ತು ಅಂಕಿ ಇಲ್ಲೇ ಲೈವ್ ಮಲ್ಪ್ಲೆ ಕಾಂಡೆ ಅಂತ ಎಲ್ಲೇ ಲೈವ್ ಎಲ್ಲೇ ಮನ್ಪೆ ಕಾಂಡೆ ಮನ್ಪೆ ಎನ್ಮರೆಕ್ ಕಾಂಡೆ ಎನ್ಮರೆಕ್ ವೀಡಿಯೋ ಆರ್ಕೊಂಡು ವರಂಬರೆಕ್ 10 ಗಂಟೆ ಲೈವ್ ಸ್ಟಾರ್ಟ್ ಆಪನು ಕುಲಾಲ್ ಸೇಸಿ ನಮಸ್ತೆ ಶಾಂತ ಸೇಸಿ ನಮಸ್ತೆ ಪಡೊಂದಿಲ್ಲೇರಿ ನಾರಾಯಣ್ ರಕ್ಷನ್ ಓಲುಲ್ಲ ಅಂತ ಕೇನೊಂದಿಲ್ಲೇರಿ ಸಂಪತ್ತನೆ ನಾರಾಯಣ್ ಬ್ರೋ ಉಂಡರ ಕೇನೊಂದಿಲ್ಲೇರಿ ಸಂಪತ್ತನೆ ಬರ್ಸ ಉಂಡಿ ಪಿರಿ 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 ಬರ್ಸಗು ಕೊಡೆದಾಯೇ ಬಂಗುಡೆ ಬುತೈ ಉಪುನಗ ಕೆಂಬುಡೆದಾಯೇ ಪ್ರವೀಣ್ ಎಸ್ ಎಮ್ ಚೆನ್ನಾಗಿದ್ದೇನೆ ಲೈಕ್ ಕೊಟ್ಟೆ ಬಣಂದು ಥ್ಯಾಂಕ್ ಯು ಪ್ರವೀಣ್ ಅನ್ನ ಥ್ಯಾಂಕ್ ಯು ನಿಮ್ಮ ಸಪೋರ್ಟಿಗೆ ಕೋಪ ಮಾಮು ಪಣದ ಶಾಂತಕ್ಕ ಸಂಪೂರ್ಣ ಫೇಕ್ ಐಡಿ ಅನ್ನ ಪಣದಲೇರು ಇಜ್ಜಿ ಅರ್ನ ಫೇಕ್ ಐಡಿ ಅಂದ್ರೆ ಎನ್ನೆಟ್ಟು ಬ್ಲೂ ಪೇರ ಚಾನ್ಸ್ ಇಜ್ಜಿ ಕಾರ್ ಪಾತೆರ್ನ ಗೊತ್ತಾಪುಂಡು ಅವು ನಮಕ್ ಈತ ದಿನೋಡ ಪಾತೆರ್ ಒಂದಿಲ್ಲತ್ತ ಅವನು ಗೊತ್ತಾಪುಂಡು ದುಬೈ ಮಳೆ ಇದೆಯಾ ದುಬೈಯಲ್ಲಿ ಮಳೆ ಇಲ್ಲ ಆದರೆ ಬೆವರಿನಿಂದ ನೀರು ಹರಿದು ಹೋಗ್ತಾ ಇರ್ತದೆ ಕುಲಾಲ್ಸಿಸ್ ಯಾನ್ ಸೌಖ್ಯ ಬ್ರೋ ವನಸಾಂಡ್ ಕಜಿಪು ಮೀನು ಓ ಅಂದೆ ಓಕೆ ಅಕೀಲ್ ಹೇಳಿಸಿ ಬರ್ತೀರಿ ಹಾಯ್ ಅಕೀಲ್ ಎಂಚ ಉಳ್ಳರು ಸೌಖ್ಯನೇ ವನಸಾಂಡೆ ದಾದ ಕಜಿಪು ಕುಲಾಲ್ಸಿಸ್ ಹಾಯ್ ನಾರಾಯಣ್ ಬ್ರೋ ಪಣಂದ್ರೆ ತ್ರಿಶಕುಲಾಲ್ ವೇದಮಾಮಿ ಆಟಿಕುಳ್ಳರು ಪೋತೀರಿ ಪಣಂದ್ರೆ ಓ ಅಂದ ಓಕೆ ಕುಲಾಲ್ಸಿಸ್ ಹಾಯ್ ಮಾತೆಲ್ಲ ಪಣಂದುಳ್ಳರು ಬನ್ನಿ ಜನರೇ ಬನ್ನಿ ಮಾತೆಲ್ಲ ಬನ್ನಿ ಬಂದು ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಹಾಗೆಯೇ ನಮ್ಮ ಲೈವಲ್ಲಿ ಧನಂಜಯ ಮೂಲ್ಯ ವನಸಾಂಡ್ ತ್ರಿಷಾ ಅಂದ್ಕೇನಂದುಳ್ಳರು ತ್ರಿಷಾ ವನಸಾಂಡ್ ಕುಲಾಲ್ಸಿಸ್ ವನಸಾಂಡೆ ಬ್ರೋ ಕೇನಂದುಳ್ಳರು ಇಜ್ಜಿ ಅಕ್ಕ ನನ್ನ ಅವಡು ವನಸಿ ಅನ್ ಜಸ್ಟ್ ನೀ ಸಟರ್ಡೆ ಆಯ್ತು ಒಂಚೂರು ಲೇಟ್ ಮನ್ಪುಗಂದು ನೆಂತೀನಿ ಪಂಡೈತೆ ಏಲಾರಂಡತ್ತೆ ಎನ್ಮ ಗಂಟೆಗೆ ಮೆಲ್ಲ ಲೈವ್ ಇಡ ಚುರುನ್ಕ ಸೈಡ್ ಅಂದು ಬೊಕ್ಕ ಅವು ಒಂಜಿ ರೆಡ್ ಗಂಟೆ ಕುಳ್ಳರ ಸರಿ ಆಪು ಸಂಪತ್ತನೆ ಬಂತೇರು 16 ಕುಳ್ಳುಗ ಅಂತ ಅಂಚ ಸಂಪತ್ತನೆ ಶಾಂತಕ ಈರು ಮೂಲು ತಿಕ್ಕೊಂಡು ತಾಜು ಪಾಡ್ದುವೆ ಅಂದ ತಜತು ಪಾಡ್ದುವೆ ಅಂದ ಈರು ಮೂಲು ತಿಕ್ಕದು ಅಡ್ಡ ತಜತು ಪಾಡ್ದುವೆ ಶಾಂತಕ ಸಂಪು ಒಣನ್ ತಜೆಪ್ಪರೆ ಇಂಜಿನ ಕೋರಿಯೇ ಅವು ಈರು ಕೋರಿ ಕಜಿ ಬಂತಾರಂದ ಅವೇ ಅರೇನು ತಜಿಪಾರೆ ವಾಸುಜಯ ಮಲೆನಾಡು ಬರ್ತೀರಿ ಹಾಯ್ ಲೈಕ್ ಡನ್ ಪಣದ್ರಿ ಹಾಯ್ ಅಕ್ಕ ಹೇಗಿದ್ದೀರಿ ಊಟ ಆಯ್ತಾ ಮತ್ತು ಥ್ಯಾಂಕ್ ಯು ಲೈವಿಗೆ ಬಂದಿದ್ದಕ್ಕೆ ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ನಿಮಗೆ ನಾನು ನಾಳೆ ಬರ್ತೀನಿ ನಿಮ್ಮ ಲೈವ್ ಇದ್ದರೆ ಆಯಿತಾ ಇವತ್ತು ಸ್ವಲ್ಪ ಟೈಮ್ ಸಿಗಲಿಲ್ಲ ಸೊ ನಾಳೆ ಬರ್ತೇನೆ ಮತ್ತು ಇಜ್ಜಿ ವನಸು ಆತಜಿ 8 ಸಲ ಕೇನುವರಿ ಎಂದು ಪಣದುಲ್ಲೇರಿ ಅವು ಟೈಮ್ ಪಾಸ್ ಕೇನು ನಿಕುಲು ಇಜ್ಜಿಂದೆ ಪನೋಡು ಒಂಜಿಕೆ ಆಂಡ ಅನ್ನ ಇಜ್ಜಿ ಅಕ್ಕ ಒಂತೆ ಅವಡು ನಾನು ಒಂಜಿ 85 ಅನ್ನ ಅವಡು ಆ 85 ಅನ್ನ ಅವಡು 70 ಅನ್ನ ಅವಡು ತೂಕ ಹಾವು ಕುಲಾಲ್ಸಿಸ್ ಬೊಕ್ಕ ಕೊಡಿ ಬೂರುಂಡು ಬುರು ಒಂಡೆ ಕೊದಿ ಬೂರುಂಡು ಬುರು ಆಟಿಡತೆ ಮೂರು ಕುಲ್ಲ ಕೈತಲೆ ಉಳ್ಳೈ ಧರ್ಮಸ್ಥಳ ಮಾತೆರೆಗಳು ನಮಸ್ಕಾರ ಪಣಂದರೆ ಧನಂಜಯ ಮೂಲ್ಯ ಸಾರಿ ವಾಸು ವಿಜಯ ಮಲ್ನಾಡು ನಾನು ಚೆನ್ನಾಗಿದ್ದೇನೆ ಪಣಂದುಳ್ಳರು ಮತ್ತು ನೀವೇಗಿದ್ದೀರಾ ನಾನು ಚೆನ್ನಾಗಿದ್ದೇನೆ ಅಕ್ಕ ಸಂಪತ್ತನಿ ಶಾಂತಕ್ಕ ಪೋರ್ಚಿ ಪಣಂದುಳ್ಳರು ಇನಿ ಪೋಚಿ ಅಲ್ಲ ಪಾತೆರ್ಗ ಅವೇ ಉಳ್ಳೆ ಸಂಪು ಪಣಂದುಳ್ಳರು ವಾಸುಜಯ ಮಲ್ನಾಡು ಓಕೆ ಪಣಂದುಳ್ಳರು ಪ್ರೀತಿ ಸಿಸ್ನ ಲೈವ್ ಸ್ಟಾರ್ಟ್ ಆನಾಗ ಪೋಪುನು ಅಂಡೇರು ಓ ಅಂದೆ ಓಕೆ ನೋ ಪ್ರಾಬ್ಲಮ್ ಶಾಂತ ಪ್ರವೀಣ್ ಮೂಲ್ಯ ಓಕೆ ಧನಂಜಯ ಮೂಲ್ಯ ವನಸಾಂಡ ಮಾತೇನಲ್ಲದ ಅದೇ ಸ್ಪೆಷಲ್ ಪಣಂದುಳ್ಳರು ಬನ್ನಿ ಜನರೇ ಲೈವಿಗೆ ಬಂದು ಲೈಕ್ ಕೊಡಿ ಹೇಗೆ ಇದ್ದೀರಿ ನೀವೆಲ್ಲ ಊಟ ಆಯ್ತಾ ಅಂದು ಅಕ್ಕ ಕೇಳ್ತಾ ಇದ್ದಾರೆ ಇಲ್ಲ ಅಕ್ಕ ನಾನು ಇನ್ನು ಊಟ ಮಾಡಬೇಕಷ್ಟೇ ಒಂದು ಅರ್ಧ ಗಂಟೆ ಬಿಟ್ಟು ಮೆಲ್ಲ ಊಟ ಮಾಡೋದು ಇವರು ಮಾತಾಡ್ತಾನೆ ಸೈಡಲ್ಲಿ ಸೊ ಇನ್ನಾಗಬೇಕಷ್ಟೇ ಯಾವಾಗಲೂ ಊಟ ಮಾಡಿ ಕೂರುವುದು ನಾನು ಇವತ್ತು ಕೂರಲಿಲ್ಲ ಯಾಕಂದರೆ ಇವತ್ತೊಂದು ಗಂಟೆ ಜಾಸ್ತಿ ಕೂತ್ಕೊಳ್ಳಿಕ್ಕಿದ್ರೆ ಮತ್ತು ಸ್ವಲ್ಪ ಲೇಟ್ ಮಲಗೋದು ಸ್ಯಾಟರ್ಡೆ ಅಲ್ವಾ ನಾಳೆ ಸಂಡೇ ಅಲ್ವಾ ಅದಕ್ಕೋಸ್ಕರ ಶಾಂತ ಪ್ರವೀಣ್ ಮೂಲ್ಯ ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ ಎಲ್ಲರೂ ಸಪೋರ್ಟ್ ಮಾಡಿ ಯಾರೆಲ್ಲ ಇದ್ದೀರಾ ಬಂದು ಲೈವ್ಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ 1K ಜರ್ನಿ ಹತ್ತಿರ ಉಂಟು ಓನ್ಲಿ 75 ಬೇಕಾಗಿದೆ ನಾಳೆ ನೋಡಬೇಕು ನಾಳೆ ಟೈಮ್ ಇದ್ದರೆ ಸ್ವಲ್ಪ ಮಾಡಬೇಕು ಹಗಲಲ್ಲಿ ಕೂತ್ಕೊಂಡು ಟೈಮ್ ಇಲ್ಲ ಇಲ್ಲದಿದ್ದರೆ ಇಷ್ಟೊತ್ತಿಗೆ ಒಂದು ಮಾಡ್ತಿದ್ದೆ ನಾನು ಟೈಮ್ ಇಲ್ಲ ನನಗೆ ಇನ್ನೊಬ್ಬರ ಲೈವ್ಗೆ ಹೋಗ್ಲಿಕ್ಕೆ ಟೈಮ್ ಇಲ್ಲ ಅದೇ ಪ್ರಾಬ್ಲಮ್ ಶಾಂತಕ್ಕ ಪಾಪ ಬೇಜಾರು ಮಲ್ಪೂಜೇರು ಬಂಡೇರು ಓ ಅಂದೆ ಓಕೆ ನೋ ಪ್ರಾಬ್ಲಮ್ ನಿಕ್ಕುಲು ಪೂರ ಶಾಂತಕ್ಕ ಈರು ಪೂರ ಲೈವ್ ಇಟ್ಟು ತಿಕ್ಕೊಂದು ಪಾತೆರಂದು ಬರುತ್ತೆ ಕಾಂಡೆ ಹಿಡಿದು ಭಯ ಮುಟ್ಟ ಎಂಕ್ಲೆಗೆ ಗೊತ್ತಾಪಣದ ಅಂಚ ಅವು ನಿಕ್ಕಲು ಒಂಜಿ ಅಂಡರ್ಸ್ಟ್ಯಾಂಡಿಂಗ್ ಉಪ್ಪು ನಂಚ ಅದೆಲ್ಲ ಬೇಜಾರು ಮನ್ಪೂಜೇರು ಯಾಕಡ್ಲ ನಿಕ್ಕಲು ಎಲ್ಲ ಇತ್ತಾರೆ ಅಂತ ಒಂಜಿ ಸೂಡು ಮೆಲ್ಲ ಎಲ್ಲ ರಜೆ ಅತ್ತೆ ಲೇಟ್ ಲಕ್ಕಂಡ ಆಂಡತೆ ಅನ್ನ ದಾದೆ ಲೇಟ್ ಲಕ್ಕುನಿ ಪಕ್ಕಡೆ ಕಾಂಡೆ ಬೊಲ್ಪುಗೆ ಎಚ್ಚರಿಕೆ ಆಪುನು ಬೇಗ ಲಕ್ಕೊಡು ನೆನೆಪುನು ಬೊಕ್ಕ ಬೇಗ ಎಚ್ಚರಿಕೆ ಆಪುನು ಅವೇ ಪ್ರಾಬ್ಲಮ್ ಲೇಟ್ ಲಕ್ಕೊಡು ನೆನೆಪುನು ಬೊಕ್ಕ ಬೇಗ ಎಚ್ಚರಿಕೆ ಆಪುನು
ಹೊರ ಎಚ್ಚರಿಕೆ ಅನ್ಬೇಕು ನಿದ್ರೆ ಬರ್ಪುಜಿ ಪ್ರಶಾಂತಕ್ಕ ದೀಪೆ ಮುಸುಂಡು ಸಂಪು ಪಣಂದುಲ್ಲೇರು ವಾಸುಜಯ ಮಲ್ನಾಡು ಜನ ಹಾಯ್ ಆಲ್ ಪಣಂದುಲ್ಲೇರು ಎಲ್ಲರೂ ವಾಸುಜಯ ಮಲ್ನಾಡು ಅವರ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಅವರಿಗೆ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ಆಯಿತಾ. ಮಾಡಿದರೆ ಓಕೆ, ಮಾಡಿಲ್ಲ ಅಂದರೆ ಸಪೋರ್ಟ್ ಮಾಡಿ ಅವರಿಗೆ. ಅವ್ರದ್ದು ಲೈವ್ ಇರ್ತದೆ ದಿವಸಗಳು ಈವ್ನಿಂಗ್ಗೆ. ಸಂಪತ್ ಇತ್ತದ ಲೈಟ್ ಸೋಕುಂಡು ಪಣಂದುಲ್ಲೇರು ಅಂದೆ ಅವು ಏನು ಪಂಡ ಅಡೇನೆ ತಿರ್ಗದ್ದಿಯೇ. ಸೊ ಒಂಚೂರು ಗೊತ್ತು ಜವ ಎಂಕ್ಲೆ ಕಡೆ ತೂಯರ ಬರೋ ತೋಜಂತು ಜೊಂತೆ అంటే ಎಂಚ ದಿಂಡ ಸೋಕಾಪುನು ಅಂತ ಗೊತ್ತು ಜಿತ್ತೇನು ಮಿತ್ತದ ಲೈಟ್ ಪಾಡ್ತಾರೆ ಅಡ್ಡಿ ಎಕಡೆ ಪಾಡ್ದಿತ್ತೀಸಿ ಮಿತ್ತದ ಲೈಟ್ ಸೋಕೊಂಡು. ಓಕೆ, ಥ್ಯಾಂಕ್ ಯು. ಶಾಂತಕ್ಕ ಸಂಪೂರ್ಣ ಫೇಕ್ ಐಡಿ ಅನ್ನ ಮನದಲ್ಲೇರಿ ಹಬ್ಬಕ್ಕ ನಾರಾಯಣ್ ಕುಲಾಲ್ ಬನ್ನಿ ಜನರೇ ಬಂದ ಸಂಸಣ್ಣೆ ಬತ್ತೆ ರಾಯ್ ಸಂಸಣ್ಣ ಎಂಚೊಲ್ಲರು ನಮಸ್ತೆ ವೆಲ್ಕಮ್ ಟು ಲೈವ್. ಒಂಜಿ ಲೈಕ್ ಕೊಡ್ತು ಲೈವಲ್ಲಿ ಬೊಕ್ಕ ವನಸಾಂಡೆ ದಾದೆ ಕಜ್ಜಿ ಪೀರೆಗ್ ಎಂಚೆತ್ತು ನೀನಿತ್ತ ದಿನ ಪೂರ. ಥ್ಯಾಂಕ್ ಯು ಸೋ ಮಚ್. ಇರು ಟೈಮ್ ಒಂಜಿ ಬರ್ಪಾರ ಲೈವ್ಗೆ ಎಂಕಲ್ನ. ಸೊ ಭಾರಿ ಖುಷಿ ಆಪುಂಡು. ಥ್ಯಾಂಕ್ ಯು ಸೋ ಮಚ್. ಆದರೆ ನೀವು ಬನ್ನಿ ಬ್ಲೂನೇ ಕೊಟ್ಟಿಲ್ಲ. ಹೌದಾ? ಸಾರಿ. ಒಂದು 1/4 kg ಪೇಂಟ್ ಕೊಡುವ ನಿಮಗೆ. ಓಕೆ, ಈಗ ನಾವು ಸ್ವಲ್ಪ ಬ್ಲೂ ಕೊಡಲಿಕ್ಕೆ ಸ್ವಲ್ಪ ಯೋಚನೆ ಮಾಡ್ತಾ ಇದ್ದೇವೆ ಅಕ್ಕ. ಯಾಕೆ ಗೊತ್ತಾ, ಕೆಲವರು ಡುಪ್ಲಿಕೇಟ್ ಐ ಡಿ ಮಾಡಿಕೊಂಡು ಬರ್ತಾರೆ ಅಂತ ನಿನ್ನೆ ಒಂದು ನ್ಯೂಸ್ ಬಂತು ನಮಗೆ. 2 ಲೈವಲ್ಲಿ ಯಾರೋ ಬಂದು ನಮ್ಮದೇ ಹೆಸರನ್ನು ಇಟ್ಕೊಂಡು ಯಾರೋ ಬಂದು ಒಟ್ರಾಸಿ ಮಾತಾಡ್ತಾರಂತೆ, ಬ್ಯಾಡ್ ವರ್ಡ್ಸ್ ಎಲ್ಲ ಮಾತಾಡ್ತಾರಂತೆ. ಅದಕ್ಕೆ ನನಗೆ ಎಲ್ಲರೂ ಕೇಳಿದ್ದಾರೆ ಯಾರಿಗೂ ಬ್ಲೂ ಕೊಡಬೇಡಿ, ಮತ್ತೆ ಬೇಕಾದರೆ ಗೊತ್ತಾದರೆ ಕನ್ಫರ್ಮ್ ಅವರೇ ಅಂತ ಮತ್ತೆ ಕೊಡಿ ಅಂತ ಹೇಳಿದರು. ಹಾಗೆ ಸಂಪತ್ತನ್ನ ಶಾಂತಕ್ಕ ದಗಲು ಬಾಜಿಯನ್ನ ಅವನೊಂದುಲ್ಲೇರು ಶಾಂತಕ್ಕ ದಗಲು ಬಾಜಿಯನ್ನ ಅವನೊಂದುಲ್ಲೇರು ಸಂಸುಕ ಬಕ ನಮಸ್ಕಾರ ಅವನೊಂದುಲ್ಲೇರು ಶಾಂತ ಬೊಕ್ಕದಾದಿ ಇರ್ನ ಅಬತರ ಸಂಪು ಅವನೊಂದುಲ್ಲೇರು ಮಹೇಶನ ಲೈವ್ಗೆ ಪೋಪುಜರ ಸಂಪು ಅಂತ ಕೇಳಿರಿ. ಮಹೇಶನ ಇನ್ನು ಇಜ್ಜಾಣ ಅಂದು ಲೈವ್ ಯಾರು ತೂಯ ತಿಕ್ಕ ಜಿಂಕ್ ಆಯ್ ರೋಮಿ ಲೈವ್ ಇಡ್ ಬರ್ಪಾರ ಇರು ವರ ಲೈವ್ ಇಡ್ ಬರ್ತಿದ್ದೆವು ಅಕ್ಲೇನು ಪುರ ತೂಪಾರ ವರ ನಮಸ್ತೆ ಒನ್ಪರ ನಮಸ್ತೆ ಎಲ್ಲರಿಗೂ ನನ್ನ ನಮಸ್ಕಾರ. ನನ್ನ ಹೆಸರು ರೋಮಿ. ನಾನು ಈಗ ಅಷ್ಟೇ 50 ಗ್ರಾಮ್ ಕೋರಿ ಮತ್ತು ಕಿಬಲ್ಸ್ ತಿಂದಿದ್ದೇನೆ. ನನಗೆ ಈಗ ತುಂಬ ನಿದ್ರೆ ಬರ್ತದೆ. ಈಗ ನಾನು ಮಲಗಲಿಕ್ಕೆ ಹೋಗ್ತೇನೆ. ನಮಸ್ತೆ ಪನ್ಪೇರೆ ನಮಸ್ತೆ ರೋಮಿ. ಕುಲು ಎಲ್ಲರೂ ರೋಮಿಯನ್ನು ನೋಡಿ ಬೇಗ. ಮತ್ತು ಅವನು ಮಲಗಲಿಕ್ಕೆ ಹೋಗ್ತಾನೆ. ಈಗ ಬಂಜಿ ದಿಂಜಿದ್ದಾನೆ ಅವನಿದು, ಅವನೀಗ ಮಲಗ್ತಾನೆ. ಮತ್ತೆ ಕೊಂಜು ನಾರಾಯಣ್ ಕುಲಾಲ್ ಸಂಸಣ್ಣೆ ಒನಸ ಆಡಿ ಕಜಿಪು ಕೋರಿ ಬಣದಿಲ್ಲ. ಓ ಅಂದೆ ಮಾತಿರಲ್ಲ ಕೋರಿ ನೀ ಕಾಂಡೆ ಫ್ರೀ ಉಪ್ಪುನಾಗ ಪೋತೆ ಬಣದಿಲ್ಲ ಅಂದಂದೆ ಅಂತೂತೆ ಇತ್ತಾರೆ. ಸೋ ಕ್ಯೂಟ್ ಬಣದಿಲ್ಲ, ಕ್ಯೂಟ್ ರೋಮಿ ಬಣದಿಲ್ಲ. ಥ್ಯಾಂಕ್ ಯು ಎಲ್ಲರಿಗೂ, ಥ್ಯಾಂಕ್ ಯು. ಟಾಟಾ ಬಾಯ್. ಮತ್ತೆ ಸಿಗುವ ಸ್ವಲ್ಪ ಅರ್ಧ ಗಂಟೆ ನಂತರ. ಅರ್ಧ ಗಂಟೆ ನಾನು ಮಲಗುತ್ತೇನೆ ಬಂಡೆ. ಓಕೆ, ಚೆಪ್ಪಳೆವಾ ಎಂಕ್ ಕಜಿಪು ದಾಲ್ ಫ್ರೈ ಉಂಡು ಬೊಕ್ಕ ತೂವಡು ದಾದ ತಲ ಕೈಪೆರೆ ದಾಲ ಉಂಡ ಗೊತ್ತುಜ್ಜಿ ಅಪ್ನ. ಓಕೆ, ತೂಕ ಇತ್ತನ ಕೈತ ತಿನ್ ಕೈಜಿನ ಬರ್ಚಿ. ಕ್ಯೂಟ್ ರೋಮಿ ಪಣದಲ್ಲಿ ಥ್ಯಾಂಕ್ ಯು. ದಾಲ್ ರೈಸ್ ಬೆಂಡೆ ಪಲ್ಯ ಇನಿ ಸಿಸ್ ಇರಗದಾದೇಕೆ ಅನ್ನೋದಿಲ್ಲ ಕುಲ ಸಿಸ್ ಕ್ಯೂಟ್ ರೂಮ್ ಪಣದಿಲ್ಲ. ವಾಸು ಜಯನಾಡು ಸೂಪರ್ ಪಣದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಆಯ್ ಕುಲಾಲ್ ಸಿಸ್ ಒಂದು ಸರಿತರವೇನು ಪಣದಿಲ್ಲ. ವಾಸು ಮಲ್ನಾಡು ಸೂಪರ್ ಪಣ. ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಸಪೋರ್ಟ್ ಮಾಡ್ಪರ್ನಿಗಳು. ಥ್ಯಾಂಕ್ ಯು ಸೋ ಮಚ್. ಕ್ಯೂಟ್ ರೋಮಿಂದ ಸಂಸನ್ನೆ ಪಣದಿಲ್ಲ. ಸರಿತ ನವೀನ್ ಸೂಪರ್ ಪಣದಿಲ್ಲ. ಸೂಪರ್ ಎಂಕ ಮೀನು ಸಿಸ್ ಪಣಿರು ಅಂದು ಅರೆಗೆ ಮೀನಂದು ಪಂಡೇರ ಕಡೋರ. ಓಕೆ, ಹಾಯ್ ಹಾಲ್ ಪಣದಲ್ಲಿ ರೀ ಮಾತೆಲ್ಲ. ಅವು ಪೋಪುಂಡು ಒಂಜಿ ಏರ್ಲ ಇತ್ತೆ ಒಲ್ಲ ಬತ್ತಿನಕಲು ಮಂತೆರಡು ಅವು ಅಪಗನೆ ಪೋಪುಂಡು. ಬೊಕ್ಕ ವಿಶೇಷದಾದ ಉಂಡು ಪಣದುಲ್ಲೇರೆ ಮುಲ್ಪದ ದಾಲ ವಿಶೇಷ ಇಜ್ಜಿ ಇತ್ತು. ದೊಂಬು ಪಂಡ ದೊಂಬೆ ಬೊಕ್ಕ ದಾಲಜ್ಜಿ. ಸೊ ಎಲ್ಲೇ ರಡ್ಡು ಒಂಜಿ ವನಸು ಪೋಪುಂಡು. ಒಂಜಿ ಕೊಟ್ಟು ವನಸುಂಡು ಆಟಿದ ವನಸುಂಡು ಮುರಣಿದಲ ಕಣಿ ಮುರಣಿಯವರ ಬಂದಿತ್ತೆ ಅದ ಅಂಚಿನಲ್ಲಿ. ಬೊಕ್ಕ ಒಂಜಿ ಪಿಕ್ಚರ್ ಪೋಪುಂಡ ಪಿಕ್ಚರ್ ಪೋಲಿ ಅಂದ್ರೆ ಟೈಮ್ ತೂವೋಡು ಸೆಟ್ ಆಪುನ ಅಂದು
ಪಗೇಳ್ದೆಲ್ಲ ರಾತ್ರಿ ಎಲ್ಲ ಲೈವ್ ಅನ್ಪೋಡು ಕಾಂಡೆಲ್ಲ ಲೈವ್ ಅನ್ಪೋಡು ಲೈವ್ ಈಸ್ ಇಂಪಾರ್ಟೆಂಟ್ ಅತೆ. ಸೊ ಪಿಕ್ಚರ್ಗೆ ಪೋಪಿ ನಿಂದು ಗೊತ್ತುಜಿ ತೂಪೆ ಆಂಡ ಮಧ್ಯಾಹ್ನ ಒಂದು ಇತ್ತನ ಶೋ ಇತ್ತನ ತೂದು ಬರ್ಪೆ ಜಿನೆಜ್ಜೆ ಅಂಚ ಬರೀ ತುಳು ಮಾತಾಡ್ತೀರ ನೀವು, ನಮಗೆ ಅರ್ಥ ಆಗೋದಿಲ್ಲ. ಓ ಹೌದಾ ನಾವು ಎಷ್ಟು ಕನ್ನಡ ಮಾತಾಡ್ತಿದ್ದೇವೆ ಗೊತ್ತಾ. ನಾನು ಎಲ್ಲರ ಹತ್ರ ಎಂತ ಹೇಳಿದ್ದು ಗೊತ್ತುಂಟಾ, ವಾಸುಜಯ ಮಲ್ನಾಡ್ರವರ ಚಾನೆಲ್ ಇದೆ, ಅವರು ದಿವಸಾಗಲೂ ಲೈವ್ ಬರ್ತಾರೆ. ಸೊ ಅವರ ಲೈವನ್ನು ನೀವು ಎಂಜಾಯ್ ಮಾಡಿ ಮತ್ತು ಅವರಿಗೆ ಸಪೋರ್ಟ್ ಮಾಡಿ ಅಂತ ಹೇಳಿದೆ. ಮತ್ತು ಅವರೆಲ್ಲ ಕಜಿಪೆ ಅಂತ ಕೇಳಿದ್ರಲ್ಲ, ಅದಕ್ಕೆ ಕಜಿಪೆ ಅಂತ ಹೇಳಿದೆ. ಮತ್ತು ನಾಳೆ ಎಂಥ ಸ್ಪೆಷಲ್ ಅಂತ ಕೇಳಿದರು, ನಾಳೆ ಏನು ವಿಶೇಷ ಉಂಟು ಅಂತ. ಅದಕ್ಕೆ ನಾನು ಹೇಳಿದೆ ಒಂದ ಮೂವಿಗೆ ಹೋಗಬೇಕು ಟೈಮ್ ಇದ್ದರೆ, ಮತ್ತು ಒಂದು ಊಟಕ್ಕೆ ಹೋಗಬೇಕು ಅಂತೆಲ್ಲ ಹೇಳಿದೆ ಅಷ್ಟೇ. ಮತ್ತು ಏನಿಲ್ಲ, ತುಳುವಲ್ಲಿ ಸಹ ಅದೇ ಮಾತಾಡಿದ್ದು ನಾನು. ಅಖಿಲ ಡಿಸ್ ಪದ್ಯ ಇಜ್ಜ ಪಣದಿಲ್ಲೇರು. ಸೊ ಪದ್ಯ ಪಣ್ಕಪ್ಪ ನಿಖಿಲ್ ಕೇರ್ನಾಗ ಎಂಕುಲು ಪಣಿಜನ್ನದ ಆದಬಕ ಆಟಿದ ವಿಶೇಷ ಗೇಮ್ ಉಂಡ ಎಲ್ಲ ಎಂದು ಪಣದಿಲ್ಲೇರು. ಗೇಮ್ ಪುರ ಮೂಲ ದಾಲಜ್ಜಿ ಅವು ಎಲ್ಲಂಜಿ ಉಂಡೆ ಅನ್ ಪಣ್ಪೆ ಅಪ್ಪಗ ಸೆಪ್ಟೆಂಬರ್ ಅವು ಮೂಲು ಇತ್ತೆ ಸೆಕೆಗೂ ಆ ಗೇಮ್ಲಜ್ಜಿ ಅದು ಕೇಳಿದೆ ಮಂಡ್ಯ ತಿಳ್ತೊಂದಿಲ್ಲ ವಾಸುಜಯಕ್ಕ. ಓಕೆ ವಾಸುಜಯಕ್ಕ, ನನಗೆ ನೆನಪಿಲ್ಲ, ನನಗೆ ಎಲ್ರಿಗೂ ತುಳು ಅರ್ಥ ಆಗ್ತದಂತ ಹೇಳಿ ಸೂ ಫ್ರಮ್ ಸಂಪತ್ತನ್ನ ಸ್ಕಿಪ್ ಮಾಡೋದಿಲ್ಲ. ಈರು ಲೈವ್ ಮಲ್ಪಳೆ ಮಾಡೋದಿಲ್ಲ ಅನ್ನಂದಿ ಲೈವ್ ಮನ್ಪೊಡಿ ಹಿಂಗೆ ಮೇಯ್ನ್ ಲೈವ್ ಇಂಪಾರ್ಟೆಂಟ್. ಪಿಕ್ಚರನ್ನು ಬೊಕ್ಕಲ್ಲ ತೂಲಿ ಆ್ಯಕ್ಚುಲಿ ಇದೇ ಗೊತ್ತುಂಡೆ ಪಿಕ್ಚರ್ ಪೋಂಡಂಜಿ ಎಲ್ಲಿ ಅವನು ಇಂದು ಮನ್ಪೊಳ್ಳಿ ಕ್ಲಿಪ್ ಮಂತದ್ದು ಪಾಡುಲಿ ಅತ್ತ ಬೊಕ್ಕ ಮನಸ್ಸಿಗೆ ಮಂಡಲ ಒಂಜಿ ಮನ್ಪೊಳ್ಳಿ ಅದು ಐಕ್ ಬೋಡದ್ರ ಬೊಕ್ಕ ದಾಲಜ್ಜಿ ಅಖಿಲ ಇಟ್ಸ್ ಸೂಪ್ರಮ್ ಸೊ ಮೂವಿ ತೂಯರ ಇಜ್ಜಿ ಅಖಿಲನ ನನ್ನ ತೂ ಓಡಿಯಾನು ಸಂಪತ್ತನ್ನೇ ಸ್ಕಿಪ್ ಬಂಡೇರು ಓದಿಯಾನು. ಓಕೆ ಬೊಕ್ಕ ಸಚಿನ್ ಬ್ರೋ ಸಚಿನ್ ಬತ್ತೀರ ಆಯ್ ಸಚಿನ್ ಬ್ರೋ ಎಂಚೊಲ್ಲರು ಸೌಖ್ಯನೇ ವೆಲ್ಕಮ್ ಟು ಲೈವ್. ಪ್ಲೀಸ್ ಒಂಜಿ ಲೈಕ್ ಕೊಡ್ದು ಲೈವಲ್ಲಿ ಬೊಕ್ಕ ಮಾತೆರಿಗಳ ಥ್ಯಾಂಕ್ ಯು. ಲೈವ್ ಬತ್ತದ ಸಪೋರ್ಟ್ ಮಾಡ್ಪುಣಿಕ್ ಸಂಸಕ್ಕ ಇತ್ತೆ ಇರು ಓಲು ಪುನಿ ಪಣದಲ್ಲಿ ಇತ್ತೆ ನನ್ನ ಅಣ್ಣನ ಕ್ಲೀನ್ ನಡೆ ಬೈದೆ ನಾನು ವಾರ ಅಣ್ಣನ ಕ್ಲೀನ್ ನಡೆ ಬರ್ಪೆ ಅಕ್ಕಳು ಊರು ಪೋತೇರು ಅಂಚ ಅವು ನಾಯಿಗೊಂತ ಉರು ಆಪಿನೇಕ್ ಪುರ ಆಪುಂಡು ಬರ್ಪಿನಿ ನಾನು. ಸೊ ಬತ್ತದು ಎಲ್ಲ ಕುಳ್ಳುದು ಎಲ್ಲ ಪೋಪಿನಿ ಕಾಂಡೆ ಅಂಚ ಇಜ್ಜಿನ ಎನ್ನರು ಮುಡೆಪು ನಾನು. ಬೆಳಗೆದ್ದು ಯಾರ ಮುಖವ ನಾನು ನೋಡಿದೆ, ಅಂದಾನೋ ಅದೃಷ್ಟಾನೋ ಮುಂದೆ ಕುಂತಿದೆ, ನೆನೆ ಕಂಡ ಕನಸು ಬ್ಲ್ಯಾಕ್ ಆ್ಯಂಡ್ ವೈಟು ಇಂದು ಬಣ್ಣವಾಗಿದೆ, ನಿನ್ನ ಮೇಲೆ ಕವನ ಬರೆಯೋ ಗಮನ ಈಗ ತಾನ ಮೂಡಿದೆ, ಕನಸಲ್ಲಿ ಅರೆರೆ ಬಳಿ ಬಂದು ಅಲೆಲೆಲೆ ಮುದ್ದಾಡಿ ಹಯೆಯೋ ಕಚಗುಳಿ ತಲಲಾರೆ, ಇನ್ನೊಮ್ಮೆ ಕನಸಲ್ಲಿ ಅರೆರೆ ಬಲಿ ಬಂದು ಹಲೆಲೆಲೆ ಮುದ್ದಾಡಿ ಹಯೆಯೋ ಕಚಗುಳಿ ತಲಲಾರೆ. ಯಾವ ಯಾತೆ ಗೊತ್ತಪ್ಪ ಸೂಪರ್ ಉಂಟು ಅವು ಪಂಡ ಯಾನು ಕಲ್ತದಿಜಿ ಖಾಲಿ ಆತು ಗೊತ್ತುಂಡು ನನ್ನ ಎದುರು ಪೋಯಿಂದ ನನ್ನ ಚೂರು ತಾಳ ತಪ್ಪುಣ ಈಗ ಬೊಡ್ಚಿಂದು ಬೊಡ್ಡಿನಿ ಅಡೇನೆ ಬೊಕ್ಕ ತುಕ ಬೇತದಾಲ ಪನ್ಕ ನಾರಾಯಣಗುಳಲ್ಲಿ ಅವನು ನಾರಾಯಣಗುಳ ಮುರಡಿ ಪಣಂತೇರಿ ಯಾನು ಇಲ್ಲಲ್ಲಿ ಪುರ ಪಣಂದು ಉಪ್ಪು ಅವೇನು ಇತ್ತದಾನೆ ಪಣ್ ಪೂಜಾರಿ ಪಣದು ಅಂಡ್ ಅವು ಪೂರ ಆಯ್ತ ಬಾಡಿ ಪುರ ಗೊತ್ತು ಜಾತು. ನಿನ್ನ ಸುತ್ತ ಸುಳಿಯೋ ಆಸೆಗೀಗ ಬರ್ಪುಜಿ ಮ್ಯೂಸಿಕ್ ಇತ್ತರನ್ನ ಬೈದು ಮ್ಯೂಸಿಕ್ ಇಜ್ಜ ಚೂರು ಬರ್ಪುಜಿ ನಲ್ಲಜ್ಜಿ. ಥ್ಯಾಂಕ್ ಯು ಸೋ ಮಚ್. ಶಾಂತಕ್ಕ ಬಳ್ತೇರು ಅಂಚಂಡ ಶಾಂತಕ್ಕ ಬಳ್ತೇರು ನನ್ನ ಪ್ರೀತಿ ಅಕ್ಕನ ಲೈವ್ ಶುರುವಾಣ ಅಂದದೆ ಅದು ನೋ ಪ್ರಾಬ್ಲಮ್ ಮಕ್ಳಿಗೆ ಸಪೋರ್ಟ್ ಮಾಡ್ತಾರೆ ಎತ್ತಿನಡೆ ಪೋಡಾಕಲು ಒರೇರಿಗೆ ಮಾತೆರೆಗಳ ಸಪೋರ್ಟ್ ಮಂತ ನೆಟ್ಟದ ಅಂಚ ಅಂದ ಹಾಕ್ಲಿ ಎನ್ನು ಹೇಳ ಓಕೆ ಬೊಕ್ಕ ಈರ್ಬೋಚಿ ಮಾತ್ರ ಈರ್ ಬೊಕ್ಕ ಬೋಲೆ ಮಂತೆ ಇಲ್ಲ ಪೋಪರ್ ಹೆಂಗೆ ಗೊತ್ತು ಬೊಕ್ಕ ಬೋಲೆ ನೋ ಪ್ರಾಬ್ಲಮ್. ಬನ್ನಿ ಜನರೇ ಬನ್ನಿ ಯಾರೆಲ್ಲ ಲೈವಲ್ಲಿದ್ದೀರಾ ಲೈವಿಗೊಂದು ಲೈಕ್ ಕೊಡಿ. ಮಿನಿ ಜನಾಯ್ಜಿ ಒಂಡೇರಿ ಮಿನಿ ಜನಾಯ್ಜಿ ಸಚಿನ್ ವೈಜಿ ಮಿನಿ ಜನ ಇಜ್ಜಿಯ ಅರ್ಥ ಇಜವು ಮಿನಿ ಜನಾಯ್ಜಿ ಜನ ಯಜಿ ಮಿನಿ ಜನಯಜಿ ಜನ್ಯಾಜಿ ಅಚ್ಚ ಹಿಂಗಿತ್ತ ಡ್ಯಾನ್ಸರ್ ಅನ್ನೋದಾದೆ ಹೀರೋ ಅನ್ನೋದು ಡ್ಯಾನ್ಸ್ ಅನ್ನೋದಾದೆ ಹೀರೋ ಅನ್ನೋದು ಅಯ್ಯೋ ದೇವರೇ ಬಲೆ ಜನಕ್ಲೆ ಬಲೆ ಬತ್ತದೊಂಜಿ ಲೈಕ್ ಕೊರ್ಲೆ ಅಂಚನೆ ಲೈವ್ ತೂಲೆ ಬೊಕ್ಕ ಅಂತ ಸಪೋರ್ಟ್ ಮನ್ಪ್ಲೆ ನಿಕ್ಲು ಲೈಂಕ್ಲ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ತು ಜಡ್ಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಮೆಂಬರ್ ವ್ಯೂಸ್ ಬರ್ತೀರ ಹಾಯ್ ಮೆಂಬರ್ ವ್ಯೂಸು ಎಂಚ ಉಳ್ಳರು ಸೌಖ್ಯನೇ ಇರು ಒಲ್ಪದಾರ ಊರ್ದಾರ ಬೊಕ್ಕ ಕನ್ನಡದಾರ
ಮ್ಯಾಜಿಕ್ ಮನು ವ್ಲಾಗ್ಸ್ ಬರ್ತೀರಾ? ಹಾಯ್ ಮ್ಯಾಜಿಕ್ ಮನು ವ್ಲಾಗ್ಸ್ ನಾನು ಎಲ್ಲೋ ನೋಡಿದ್ದೆ ನಿಮ್ಮನ್ನು. ಹಾಯ್ ಬ್ರೋ ಪಣಂದುಲ್ಲೇರೆ, ನಿಮಗೆ ಸಪೋರ್ಟ್ ಮಾಡಿದ್ದೆ ಅಂತ ಕಾಣ್ತದೆ, ನೀವು ಮಾಡಿದರೆ ಇಲ್ವೋ ಗೊತ್ತಿಲ್ಲ, ನೋಡುವ. ಸಂಸು ಕಪಕ ಸ್ಕಿಪ್ ಪಣಂದುಲ್ಲೇರೆ ಸಂಸಣ್ಣಿದಾದ ಪಂಡೇರು ಓಲು ಈ ರೀತಿ ಓಲು ಉಪ್ಪುನಿ ಓಲು ಒಂದ್ಕೆಂಡ ಯಾನೆ ಯಾನು ದುಬೈಡ್ ಉಪ್ಪುನಿ ದುಬೈಡ್ ಯಾನು ಎಂಕಲ್ನ ರೂಮು ದೇರಡು ಉಂಡು ಮುಕ್ಕಲು ಉಪ್ಪುನು ಜದಾಪುಡು ಅಂಚ ಯಾನು ಸಾಟರ್ಡೇ ಇನಿ ಎಲ್ಲ ರಜೆ ಉಂಡು ಅಂಚೆ ಬರ್ಪಿನಿ ನನ್ನಕ್ಲ ಎನ್ನಾಡೆ. ಸೊ ಎಲ್ಲ ಮುನ್ಕುಳ್ದು ಎಲ್ಲ ಅಂಚಿ ಪೋಪಿನಿ ಕೂಡ ಅಂಚ ಡ್ಯೂಟಿ ಹೋದು ಬಕ್ಕ ಅವಳೆ ರೂಮ್ ಉಡುಪೆ. ಮ್ಯಾಜಿಕ್ ಮನು ವ್ಲಾಗ್ಸ್ ಹಾಯ್ ಬ್ರೋ ಪಂಡೇರ್, ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಜಿಕ್ ಮನು. ಪ್ಲೀಸ್ ಗಿವ್ ಎ ಲೈಕ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮೈ ಚಾನಲ್ ಇಫ್ ಯು ಆರ್ ನಾಟ್ ಸಬ್ಸ್ಕ್ರೈಬ್ಡ್. ಓಕೆ, ಥ್ಯಾಂಕ್ ಯು. ಕನ್ನಡದವರಾದರೆ ಕರ್ನಾಟಕ ಅಲ್ವಾ ನೀವು? ಕರ್ನಾಟಕದವರಾದರೆ ಕನ್ನಡ ಮಾತಾಡುವ, ತುಳುವವರಾದರೆ ತುಳು ಮಾತಾಡುವ, ಇಂಗ್ಲೀಷ್ನವರಾದರೆ ಇಂಗ್ಲೀಷ್ ಮಾತಾಡುವ, ಹಿಂದಿಯವರಾದರೆ ಹಿಂದಿ ಮಾತಾಡುವ, ಮರಾಠಿಯವರಾದರೆ ಮರಾಠಿ ಮಾತಾಡುವ, ಎಲ್ಲ ಲ್ಯಾಂಗ್ವೇಜಲ್ಲಿ ಮಾತಾಡುವ ನಾನು. ನಾನು ಚಾನಲ್ ಸಬ್ಸ್ಕ್ರೈಬ್ చెయ్యడి ప్లీజ్, ನನ್ನ ಚಾನಲ್ సబ్స్క్రైబ్ చేయడి. నేను సబ్స్క్రైబ్ చేయటండ ನಾನು ನೋಗ್ತೇನೆ. ಮನು ಅನ್ನ నువ్వు పోయిట్ ನನ್ನ ಚಾನೆಲ್ ವಿಡಿಯೋ ವಾಚ್ ಸಬ್ಸ್ಕ್ರೈಬ್ ಪ್ಲೀಸ್, ದೆನ್ ಐ ವಿಲ್ ಸಬ್ಸ್ಕ್ರೈಬ್. ಪುಟ್ ದ ಕಾಮೆಂಟ್, ಐ ವಿಲ್ ಸಬ್ಸ್ಕ್ರೈಬ್, ಡೋಂಟ್ ವರಿ. ಶಾಂತಕ ಓವರ್ ಮಲ್ಪುನಿ ಮಂಡೇರು ಬೊಕ್ಕ ಮ್ಯಾಜಿಕ್ 19 ಮಂಡೇರು, ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಜಿಕ್ ಪ್ಲಸ್. ಸಚಿನ್ ವೈಜಿ ತೆಲ್ತೊಂದುಲ್ಲೇರು ಎನ್ನ ಪಾತೆರಗೆಂದು ತೆಲಿಕೆಲಾರ್ಪ. ಸಚಿನ್ ವೈಜಿ ಈರು ಇನ್ನು ಒನ್ ಲ್ಯಾಂಗ್ವೇಜ್ ಒಡೊಂದುಲ್ಲೇರು. ಭಾಸ್ಕರ್ ಕುಲಾಲ್ ಬತ್ತೇರು, ಹಲೋ ಎನ್ನ ಒಣೊಂದುಲ್ಲೇರು. ಭಾಸ್ಕರ್ ಅಣ್ಣ ನಮಸ್ತೆ, ಎಂಚೋಲ್ಲಾರು, ವೆಲ್ಕಮ್ ಟು ಲೈವ್. ಒಂಜಿ ಲೈಕ್ ಕೊರ್ಲೆ ಅವೇ, ಫಸ್ಟ್ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಎಂಕಲ್ನ ಚಾನೆಲ್ಗೆ ಉಲಾಯ್ ಹೋದು ಒಂಜಿ ವೀಡಿಯೋ ಪೂರ ತೂದು ಸಬ್ಸ್ಕ್ರೈಬ್ ಮನ್ಪ್ಲೇವೆ. ಮಸ್ತ್ ಥ್ಯಾಂಕ್ಸ್ ಇರ್ನ ಇರೇಗ್, ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನೇಕ್. ಬೊಕ್ಕ ಒಲ್ಪ ಒಲ್ಲಾರು ಇರು ಊರುಡ ದಾದ ಅಂತಂದುಲ್ಲರು. ಬೊಕ್ಕ ಊರ್ದಾರೇನ ಊರ್ದಾರೆ ಕುಲಾಲ್ ಊರ್ದಾರೆ. ಓಕೆ, ಒಲ್ಪ ಉಪ್ಪುನೊಂದು ಪ್ರಪಾಲನೆ ನಮ್ಮ ಪಾತಿರ್ಗವಂತೆ. ಬೊಕ್ಕ ಸಂಪದನೆ ಹಾಯ್ ಪಣಂದುಲೇರು, ಲೈಕ್ ಕೊಡಿ ಪಣಂದುಲೇರು, ಎಲ್ಲರೂ ಲೈಕ್ ಕೊಡಿ, ಯಾರೆಲ್ಲ ಇದ್ದೀರ ಲೈಕ್ ಕೊಡಿ. ಮ್ಯಾಜಿಕ್ ಮನು ವ್ಲಾಗ್ಸ್ ಹಾಯ್ ಭಾಸ್ಕರು ಪಣಂದುಲೇರು, ಭಾಸ್ಕರು ಗಾರು. ಬೊಕ್ಕ ಶಾಂತ ಪ್ರವೀಣ್ ಮೂಲ್ಯ ಇರ್ನ ಅಜ್ಜೆ ಸಂಪು ಓವರ್ ಪಣಂದುಲೇರು. ಗಂಗಾ ಫ್ರೀಯೇ? ಗಂಗಾ ಓ ಗಂಗಾ ಓಕೆ. ಮ್ಯಾಜಿಕ್ ಗಾರು ಬಣ್ಣದಲ್ಲೇರು, ಶಾಂತಕ್ಕ ಇರ್ನ ಅಜ್ಜಿ ಸಂಪು ಓವರ್ ಬಣ್ಣದಲ್ಲೇರು. ಬನ್ನಿ ಜನರೇ, ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಇಲ್ವಾ ಒಳಗೆ ಬನ್ನಿ, ಮಾತಾಡುವ, ಏನಾದರೂ ಮಾತಾಡುವ, ಮತ್ತು ಏನಾದರೂ ಪದ್ಯ ಹೇಳುವ, ತೊಂದರೆ ಇಲ್ಲ. ನಿಮಗೆ ಎಂಥ ಪದ್ಯ ಬೇಕಾದರೆ ಕೇಳಿ, ನಾನು ಹಾಡ್ತೇನೆ. ಕನ್ನಡ ತುಳು ಯಾವುದಾದ್ರೂ ಗೊತ್ತಿಲ್ಲದನ್ನು ಕೇಳಬೇಡಿ. ಇನ್ನ ಅಜ್ಜಿ ಓಕೆ ಸಂಪತ್ತನ್ನೇ ಶಾಂತ ಕೈಡಿಡು ಕೆಬಿ ಕೊಡ್ದು ಐಡೆಡ್ ಕೆಬಿ ಕೊರ್ಪಿಂದ ಅದೇ ಕಾರ್ ಪಾಪ ಮಿತ್ತು ಕುಲೋಂದಿರ ಅಂದಾರೆ ಈಗ ಅವರ ಟೈಪ್ ಮನ್ಪೆರ ಅಂತ ಬಚ್ಚುಜ ಗಡಿ ಟೈಪ್ ಮನ್ಪುನದ ಅದಕ್ಕಂದು ನಾರಾಯಣ ಕುಲ ರಕ್ಷನ್ ಓಡಿಪೋಯಿ ಅಂದು ನಿಖಲ್ನ ಧೈರ್ಯೋಡಿ ಅನ್ ಕುಳ್ಳಿ ಅಂದ ಪೋಯೆ ಅನ್ನ ಉಳ್ಳೆ ಮಾರ ಬನ್ನಿ ಜನರೇ, ಬನ್ನಿ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈವ್ಗೆ ಸಪೋರ್ಟ್ ಮಾಡಲಿಲ್ಲ ಮಾಡಿ, ಲೈಕ್ ಕೊಡಿ, ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡಿ. ಎಲ್ಲರಿಗೂ ಒಂದು ಇದುಂಟಲ್ಲ ನಿಮ್ಮದು ಎಂಥ ಚಾನ್ಸ್ ಉಂಟು ಮಾತಾಡಿ, ಏನಾದರೂ ಪ್ರಶ್ನೆ ಹಾಕಿ ನಾವು ಮಾತಾಡುವ. ರಂಜಿತನೇ ಇಲ್ವಾ ಅಂತ ಇವತ್ತು ಪ್ರಶ್ನೆ ಕೇಳಲಿಕ್ಕೆ. ನಮ್ಮ ಇಂಡಿಯಾದ ಪರಿಸ್ಥಿತಿ ಸ್ವಲ್ಪ ಕಡಿಮೆ ಉಂಟು. ಓಕೆ 297 ಲೀಡ್ ಆಯಿತು, ನೋಡುವ ಎಂತ ಆಗ್ತದೆ ಅಂತ. ಇವತ್ತು ಇವರು ಮ್ಯಾಚ್ ನೋಡ್ತಾ ಇದ್ದಾರೆ. ಒಳ್ಳೆ ಮಾರಾಯ ಮಿತ್ತು ಹತ್ತು ತಿರ್ತುಳ್ಳೆ ಅವನಲ್ಲಿ. ಬನ್ನಿ ಜನರೇ, ಬನ್ನಿ ಜನರೇ, ಬನ್ನಿ ಯಾರೆಲ್ಲ ಇದ್ದೀರಿ ಮೆಸೇಜ್ ಹಾಕಿ, ಸಪೋರ್ಟ್ ಮೆಸೇಜ್ ಹಾಕಿ. ಯಾಕೆ ಸಪೋರ್ಟ್ ಮೆಸೇಜ್ ಬರ್ತಾ ಇಲ್ಲ? ತ್ರಿಷನ್ ಅವ್ರದ್ದೆಲ್ಲ ನಾರಾಯಣ್ ಕುಲಾಲ್ ಅರ್ಸು ಓಡೆ ಪೋಯಲು ಅವೇ ಮಾರ್ಯಾರೆ ಅನ್ನಕ್ಕೇನು ಅಕ್ಕಳು ಪೂರ ಓಡಿ ಪೋಪೇರಂದೇ ಗೊತ್ತಾಗಿ ಬರ್ಪೇರಂಜಿ ಲೈಕ್ ಕೊಡ್ದು ಪೋಪಿನೇನು ಅನ್ಸಿದೆ. ಶಾಂತಕ್ಕ ಬೊಂಬೆಡ ಲೇಡಿ ಡಾನ್ ಬಾಂಬೆದ ಅಂದಂದು ಅದು ಹೆಂಗೊತ್ತು ಜೊತೆ ನಮ್ಮ ಊರು ಬಣ್ಣ ತಿಕ್ಕಗೆ ಪಂಡಲ್ಲ ಬಾಂಬೆ ಪೋದು ಸಪೋರ್ಟರ್ ನಕ್ಲೆ ಮೀಟ್ ಮನ್ಪಗ ಮಾತೇರಿಗಳ.
ಪ್ರಮೋದ್ ಕುಲಾಲ್ ಹಲೋ ಪಣದುಲ್ಲೇರು. ಹಾಯ್ ಪ್ರಮೋದ್ ಕುಲಾಲ್. ಶಾಂತಕ್ಕ ಅಂದಾನೆ ಪಣದುಲ್ಲೇರು. ಪ್ರಮೋದ್ ಕುಲಾಲ್ ಹಾಯ್ ಮಾತ್ರೆಗಳ ಪಣದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಲೈವಿಗೆ ಸ್ವಲ್ಪ ಸಪೋರ್ಟ್ ಮಾಡಿ. ಎಂಚ ಉಳ್ಳಾರು ಮಾತೆಲ್ಲ ಕೇನದಿಲ್ಲ ಎಂಕುಲು ಪೂರ ಹುಷಾರುಳ್ಳ ಬಾವ ಈರೆಂಚ ಉಳ್ಳಾರು ಮನಸಾಂಡೆ ದಾದೆ ಕಜಿಪು ಡ್ಯೂಟಿದು ಬೈದಾರ. ಪ್ರಮೋದ್ ಕುಲಾಲ್ ಮನಸಾಂಡೆ ಭೌಜಿ ಬಣದಲ್ಲಿ ಬಾಬಾಜಿ ಅಂದಂದು ಆಂಡು ಎನ್ನ ಆತು ಜಾತಿಚ್ಚಿ ನಾನು ಔಟ್. ಬನ್ನಿ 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 ಭಾಸ್ಕರ್ ಕುಲಾಲು ಈರು ಉಪ್ಪುನ ಪ್ಲೇಸ್ ಅನ್ನ ಯಾನು ದುಬೈಡುಲ್ಲ ಭಾಸ್ಕರ್ ಅನ್ನ ಈರು ಅಲ್ಪ ಉಲ್ಲಾರ ಊರುಡೆ ಉಲ್ಲಾರ ಅಥವಾ ಪಿದೆ ಬಾಂಬೆಡ ದುಬೈಡ ಅವಲ್ ಪಲ ಉಲ್ಲಾರ ಪಿದೆ ಉಲ್ಲಾರ ಎಂಚಳ್ಳರು ಸೌಖ್ಯನೇ. ಥ್ಯಾಂಕ್ ಯು ಲೈವ್ಗೆ ಬತ್ತಿನಕ್ಕೆ. ಓಡೆ ಪೋಯರು ಮಾತಿಲ್ಲ ಒಂಜಿ ಪದ್ಯ ಬನ್ಕಂದ ಮಂಚಂಡ ಏರ್ಲ ಇಜ್ಜೆಡ್ಡ ಪದ್ಯ ಬನ್ಕ ಪಂಡ ಒಂಜಿ ಕೇನೊಂದು ಪುಡಿಯರ ಇತ್ತಿನಕ್ಲೆ ಉಂಡಲ್ಲ. ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಹೈಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಹೈಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಸಿಂಗರ್ ದಾಂತಿ ಬಂಗರ್ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ. ಸಿಂಗರ್ ದಾಂತಿ ಬಂಗರ್ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ. ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಪೊನ್ನು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನ ತೆರಿಯೊಂದು ಆನು ಪಕ್ಕಿ ಪೊನ್ನನು ಲೆತ್ತದು ಹುಡುಗರಕೇನುಂಡು. ಪೊನ್ನು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನ ತೆರಿಯೊಂದು ಆನು ಪಕ್ಕಿ ಪೊನ್ನನು ಲೆತ್ತದು ಹುಡುಗರಕೇನುಂಡು. ಇಜ್ಜಿ ಬೇತೆ ಎಂಕೆ ಸೊತ್ತು ಲೋಕನೆ ಪನ್ಪುಂಡು ಇತ್ತೆ ಸೋತೆ ಕುರ್ಪಿ ವಸ್ತು ಬಾಲನೆ ಮೂಲುಂಡು. ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಕ್ ಕೊರುದಾಡು ಇರೆನನೆ ರೂಪ ಇರೆನನೆ ಕೋಪ ಜನ್ಮಗು ಬತ್ತುಂಡು. ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಕ್ ಕೊರುದಾಡು ಇರೆನನೆ ರೂಪ ಇರೆನನೆ ಕೋಪ ಜನ್ಮಗು ಬತ್ತುಂಡು. ತೆಲಿಪುನ ಬೊಡೆದಿ ನಲಿಪುನ ಬಾಳೆ ಇಲ್ಲಗ ಪೊರ್ಲಾಡು ಬೆಲ್ಪಿನ ಕಂಡನಿ ಆವೆರೆ ಸೇಲೆ ಜೆಪ್ಪುಲೆ ಪೊರ್ತಾಂಡು. ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಸಿಂಗರ್ ದಾಂತಿ ಬಂಗರ್ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ. ಥ್ಯಾಂಕ್ ಯು. ನಾರಾಯಣ ಮೂಲಲ್ಲಿ ಸಪೋರ್ಟ್ ಬಂತಂದಿಲ್ಲ ಇಡ್ಲಿಗೆ ಕಡೆ ಒಂದಿಲ್ಲ ಸಂಪು ಅನ್ನೋದಿಲ್ಲ ವಾ ವಾ ಅನ್ನೋದಿಲ್ಲ ಸಂಪತ್ತನೆ ಉಳ್ಳೇ ಅನ್ನೋದಿಲ್ಲ ಇಡ್ಲಿಗೆ ಮಿಕ್ಸಿಡ್ ಕಡಪಿನ ಇರು ಹತ್ತು ಕೊಂದುವೇನಾ ಗ್ರೈಂಡರ ಮಿಕ್ಸರ್ ಗ್ರೈಂಡರ ಅಥವಾ ಮಲ್ಲ ಗ್ರೈಂಡರ. ಏನು ಮಾಯೆಯೋ ಏನು ಮರ್ಮವೋ
ಎಲ್ಲಿರುವೆ ಕಾಣದಾಗಿದೆ. ಸರಿತಾ ನಾವೇನು ಹಲೋ ಪಣೋದಿಲ್ಲ. ಹಾಯ್ ಸರಿತಾ, ವೆಲ್ಕಮ್ ಟು ಲೈವ್. ಲೈಕ್ ಕೊಡ್ತಿದ್ದಡ, ಲೈಕ್ ಕೊಡ್ಲಿ. ಥ್ಯಾಂಕ್ ಯು ಸೋ ಮಚ್. ಎಂಚ ಉಳ್ಳಾರ್ಪುರ ಮನಸಾಡ ದಾದ ಗಜಿಪು ಬಲೆ ಬಲೆ ಚಂದದ ನೀನು ನಿನ್ನ ಹಂದ ಹೋಗಲಲು. ಶಾಂತಕ್ಕ ಮರಲೆಯೇ ಚೂರು ಪೆಗ್ಗು ಪಾಡ್ವೆ ಅವನೂಲಿರಿ. ಓಕೆ, ಬಲೆ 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 ಬಲೆ. ಹೌದು ಯಾರೆಲ್ಲ ಇದ್ದಿ. ಓ ದೇವರೇ, ಔಟ್ ಆಯ್ ಮಾರೆ ಧ್ರುವ. ರಾಮ ಲೈಕ್ ಮಾರೆ ಔಟ್ ಆಯ್ನಿ ಧ್ರುವ ಜುರೇನ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಯಾರೆಲ್ಲ ಇದ್ದೀರಿ ಬನ್ನಿ ಬನ್ನಿ. ಲೈವ್ಗೆಲ್ಲ ಬಂದು ಸಪೋರ್ಟ್ ಮಾಡಿ, ಲೈಕ್ ಕೊಡಿ. ಸಂಪತ್ತನ್ನೇ ಒಬ್ಬರೇ ಇದ್ದಾರೆ, ಅವರ ಹತ್ರ ಮಾತಾಡಿ ಯಾರಾದರೂ, ಇಲ್ಲದ್ರೆ ಅವರಿಗೆ ನಿದ್ರೆ ಬರ್ತದೆ, ಮತ್ತೆ ಹೋಗ್ತಾರೆ ಅವರು ಪ್ರೀತಿ ಸಿಸ್ನ ಲೈವ್ಗೆ ಅಂತ. ಅಲ್ಲಿ ಜನ ಇದ್ದಾರೆ, ನಾನು ಅಲ್ಲಿ ಹೋಗ್ತೇನೆ ಅಂತ ಹೋಗ್ತಾರೆ. ಮತ್ತೆ ನೀವೆಲ್ಲ ಮಾತಾಡದಿದ್ರೆ ಸೊ ಮಾತಾಡುತ್ತಾ ಇರಿ. ಸರಿತಾ ನವೀನ್, ಸಂಪತ್ತನೆ, ಶಾಂತಕ್ಕ ಪೋಯರಿ ಒಂದು ರಿಜ್ಜಿ ಉಳ್ಪರಿಯೇ. ಶಾಂತಕ್ಕ ಮಿಕ್ಸರ್ ಇಡನ್ನ ಮಾಡೋದಿಲ್ಲ, ಅಲ್ಲಿ ಉಳ್ಳೆ ಇರುತ್ತೆ, ಸ್ಕಿಪ್ ಮಾಡಿರ್ದು ಅದೇ. ಓಕೆ ಶಾಂತಕ್ಕ ಮರಲೇ ಚೂರು ಪೆಗ್ಗು ಪಾಡಿ ಓದಿ ಏನು ಈರ್ಕೇನು ಜರ ಅಂದವರು ಅವ್ರು ಯಾನು ಓದಿ ನೀನು ಒಕ್ಕ ಸ್ಕಿಪ್ ಮಾಡ್ಪಾರಿ. ಶಾಂತಕ್ಕ ಪೋಯರೆಲ್ಲ ಓದಿಯ ಸ್ಕಿಪ್ ಮಾಡೋದಿಲ್ಲ ರೀ. ಮಿಕ್ಸಿಡನ್ನ ಪ್ರೀತಿ ಸಿಸ್ನ ಲೈವ್ ಸ್ಟಾರ್ಟ್ ಆತಿ ಜನ ಅಂದೆ. ಓಕೆ ಯಾನು പണന്നില്ലേര് ಏರಿಯ ಸಂಪು ಪಣದಿಲ್ಲೇರು, ಸಾರಿ ಪಣದಿಲ್ಲೇರು, ಯಾನು ಪಣದಿಲ್ಲೇರು, ಪೋತಿಜಿ ಸಂಪು ಪಣದಿಲ್ಲೇರು. ಆರು ಉಳ್ಳೇರಿಗೆ ಯಾರು ಕಡೆ ಒಂದುಳ್ಳೇರಿಗೆ ಪಾಪ ಈರ್ ಪಕ್ಕ ಇಂಚಿನ ಆರು ಇಂಚ ಕಡೆನಾಗ ಮಿಕ್ಸ್ ಟೈಪ್ ಮನ್ಪುನಿ ಆರು ಮಿಕ್ಸಿಡ್ ಇಂಚ ಮನ್ಪೊಡ್ಚ. ಶಾಂತ ಶ್ರೀನಾಥ್ ಬತ್ತೀರು ಪರಡೆ ಸ್ವಾಮಿಯನ್ನ ಕೆರಡೆ ಜೀವಯನ್ನ ಪೆರಡೆ ಪಾರೊಡುಂಡು ಕಿನ್ನಿಲದಿ ಒಂದು ಪದ್ಯ ಪನಂತೆ ಮಾರ ದುಂಪು. ಶಾಂತಕ್ಕ ಹೇಳ್ತಂದಲ್ಲೇರು ಜಡೇಜಾ ಉಂಬಿ ಔಟಾಯಿ. ಅಯ್ಯೋ ಧ್ರುವ ರಾತ್ರಿ ಔಟಾಯಿ. ಧ್ರುವ ರಾತ್ರಿ 302 ರನ್ ಲೀಡಾಂಡು ಧ್ರುವ ಔಟಾಯಿ. ಸಂಪತ್ತನೆ ಯಾನು ಗುಂಡಿಡು ಯಾನು ಪುಂಡಿ ಬೇಪೊಂದುಲ್ಲೆ ಪಣದಿಲ್ಲೇರು. ಓ ಅಂದೇ ಅಚ್ಚಚ್ಚಚ್ಚ 6 ಇಡ್ಲಿ ಕಡೆಯವರೊಂದುಲ್ಲೇರು ಇರು ಪುಂಡಿ ಬೇಪೊಂದುಲ್ಲೇರು ಅತ್ತೆ. ಓಕೆ ಒಟ್ರಾಸಿ ಎಲ್ಲ ಚಾ ಕೊಂಜಿನಿಕ್ಲಿ ಗಟ್ಟಿ ಪೂರ ಹೊಡದೆ. ಅಯ್ಯೋ ದೇವರೇ, ಧ್ರುವ ಜುರೇಲ ಆಯ್ಪೋಯ್ ಔಟಾಯ್ 34 ರನ್ ಬಂತದ್ದು. ನನ್ನ ವಾಷಿಂಗ್ಟನ್ ಸುಂದರ್ಲ ರವೀಂದ್ರ ಜಡೇಜಲ 2 ಜನ ಇಲ್ಲ ಸೆಂಚುರಿ ಪಾಟಿ ಎಡೆ ಲವ್ ಉಂಡ ಸಂಪು ಇರೆಗು ಅಂದಕ್ಕೆ ಏನೊಂದಿಲ್ಲೇರು. ಶ್ರೀನಾಥ್ ಹಾಯ್ ಪಣದಿಲ್ಲೇರು. ಹಾಯ್ ಶ್ರೀನಾಥ್, ವೆಲ್ಕಮ್ ಟು ಲೈವ್. ಒಂಜಿ ಲೈಕ್ ಕೊಡ್ದು ಬಲೆ ಎಂಚ ಉಳ್ಳಾರ ಸೌಖ್ಯನೇ ಒನಸಾಂಡೆ ದಾದೆ ಕಜಿಪು ಒಂದು ಫಾರ್ಮಲ್ ಇರೆ ಈಗವೇ ಯಾಕಡೆ ಇರು ಸಡನ್ಲಿ ಬರ್ತಾರ ಓದೊಂದು ಪುನಾಣೆ ಇತ್ತ ಫಾರ್ಮಲ್ ಯಾವ. ಬನ್ನಿ ಜನರೇ, ಬನ್ನಿ ಲೈವಿಗೆ. ಯಾರೆಲ್ಲ ಲೈವಿಗೆ ಸಪೋರ್ಟ್ ಮಾಡಲಿಲ್ಲ ಪ್ಲೀಸ್. ಪ್ರೇಮನಾತೆ ಪಾಸ್ ಆತೆ ಅವು ಗೊತ್ತು ಜಿ ಆತವು ಪಂಡ ಆತ ಸುಲಭದ ಪದ್ಯ ಅತ್ತವು ಆತ ಲಿರಿಕ್ಸ್ ಉಂಡದು ಪ್ಯಾನ್. ಪ್ರೇಮನಾತೆ ಪಾಸ್ ಆತೆ ಆಯ್ತಾ ಲಿರಿಕ್ಸ್ ತಿಕ್ಕ ಅಂದೇನಲ್ಲೇ ಕೂಡ ಈಗ ಮ್ಯೂಸಿಕ್ ಪ್ರಯೋಜನ ಆತ ಫಂಡ್ ರೆಡ್ ಆಪಜೆ. ಪ್ರೇಮನಾತೆ ಪಾಸ್ ಆತೆ ಪ್ರೇಮನಾತೆ ಪಾಸ್ ಆತೆ. ಓಕೆ ಈರು ಪದ್ಯ ಪನ್ನಗ ತುಳು ಲೈಕ್ ಎಕಡೆ ಕೊಡ್ತೆ. ಈರು ಪದ್ಯ ಪನ್ನಗ ತುಳು ಪರಡೆ ಪೊನ್ನೆ ಬೆರಿ ಮುಟ್ಟುಡೆ ಅನ್ನ ಪೆರಡೆ ಪೂಜೆ ಮುಟ್ಟುಗೆ
ಶಾಂತಕ್ಕಂದಾದಿ ಸಂಪೂರ್ಣ ಮರಲ ಇರೇಗ ಸಂಪೂರ್ಣ ಶ್ರೀನಾಥ್ ಎಂಜಿನ ಪಂಡಿರ ಎಂಗ ಅರ್ಥ ಆಯ್ತು ಲೈಕ್ ಎಕಡೆ ಕೊಡ್ತೆ ಈರು ಪದ್ಯ ಪನ್ನ ಓಕೆ ಓಕೆ ತುಳು ಪದ್ಯ ಪನ್ನ ಕೊಡ್ತಾರಾ ಓಕೆ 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 ಶಾಂತ ಲೈವ್ ಜಾಯಿನ್ ಆಗಿ ಬಂದಿಲ್ಲ ಬನ್ನಿ ಬನ್ನಿ ಜನರೇ ಪ್ರೇಮಲತೆ ಪಾಸಾತೆ ಕೊಸರು ಪಡುತ್ತಿದ್ದೆ ಸೇರಿದು ಮಾತನಾಡಲಿಕ್ಕೆ ಸೇರಿದು ಮಾತಾಡಬೇಕು ಇಜ್ಜಿ ಅವು ಅದು ಗೊತ್ತಿಜ್ಜಿ ಎಂಕವು ಪಂಡ ಆಯ್ತಾ ಅಂದು ಇತ್ತು ನಂಡ ಓಕೆ ಕರೋಕೆಟ್ ಅನ್ನ ಪರವಾಗಿಲ್ಲ ಇಂಚ ಪಂಡ್ರೆ ಆಪುಜಿ ಆಯ್ತಾ ಲಿರಿಕ್ಸ್ ಪುರ ಅದು ಸುಲಭ ಇಜ್ಜಿ ನಂಗೆ ಪಂಡ ಪ್ರಾಕ್ಟೀಸ್ ಇಜ್ಜಿ ಆತು ಲೈವ್ಗೆ ಜಾಯಿನ್ ಮಾಡಿ ಬಂದಿದ್ದಾರೆ ಕನ್ನಡ ಬತ್ತಾರೆ ಎಂದು ಕಾನದ ಬಲ್ತ ಏರಂದು ಕನ್ನಡ ಬೆಟ್ಟ ಬೆಲ್ಟೇರ ಅಂತ ಸರಿತ ನಾವು ನಾಯಿ ಸಂಪತ್ತ ನಮ್ಮ ಶ್ರೀನಾಥ್ ಎನ್ನ ಬೊಡಿದ ಸಾಂಗ್ ಪನ್ನಿ ಎನ್ನ ಬೊಡಿದ ಸಾಂಗ್ ಪನ್ನಿ ಪಣ ಒಂದು ಎನ್ನ ಬೊಡಿದೆತ್ತಿ ಎನ್ನ ತಂಗಡಿ ಆಯ್ತಾ ಫುಲ್ಲು ಪದ್ಯ ಪುರ ಗೊತ್ತುಜ್ಜಿ ಒಟ್ರಾಸಿ ಉಂಟು ಅಂಚ ಶಾಂತಕ್ಕ ಸಂಪುತ್ತಾನೆ ಶಾಂತಕ್ಕ ಹೊರ ದಾದ ಆಪುಂಡು ಹೊರ ಸರಿ ಇಪ್ಪು ಇರೋಣದಲ್ಲಿ ಪಾಪ ಆರು ಕಡೆ ಅಂದಲ್ಲಿ ಎನ್ನ ಬೊಡಿದಿಲ್ಲ ಉಂಡು ಆಯ್ತಾ ಗೊತ್ತುಜ್ಜಿ ಎಂಕ್ ಎನ್ನ ಬೊಡಿದಿ ಸಾಂಗ್ಸ್ ಅವೊಂಜಿ ತೂದಿತ್ತೆ ನನ್ನಂದು ಅಂಡಲ್ಲ ಆಯ್ತಾ ದಾಟಿ ಪುರ ಕೇಂದಿಜ ಎನ್ನ ಒಂದು ಕೇಂದದು ನಂಗೆ ಬೊಡಿದಿ ಲಿರಿಕ್ ಸಾಂಗ್ಸ್ ನಲಿವಕು ಎನ್ ಮೇಲೆ ಎನ್ನಡ ಕೋಪಂ ಯಾನ್ ಇಲ್ಯಾತೀನಿ ಬಟಾಣಿ ಕಡ್ಲೆನೆ ತಿಂದಾತೀನಿ ಅವೇನು ಕಲ್ಪುವೆ ತೂದವೆ ಪಂಡಲ ಒಂಜಿ ಅವು ಕೇನೋಡಪ್ಪನ ಒಂಜಿ 2 ಸತಿ ಕೇನಾಗ ಬಕ್ಕೊಂಚೂರು ದಾಟಿ ಗೊತ್ತನ ಪಂಡ್ರೆ ಅಪ್ಪನ ಶಾಂತಕ್ಕ ಹೊರದ ಆದ ಅಪ್ಪನ ಗೊತ್ತಿ ಓಕೆ ದಾನೆ ಪೆಟ್ಟು ಪಾಡೋದು ಸಂಪುಗೆ ಶ್ರೀನಾಥ ಎನ್ನ ಬಡಿದಿಲ್ಲ ಉಂಡು ಬಂಡೆ ನಂದು ಪ್ರೇಮನಾಥೆ ಬೊರ್ಚಿ ಮೂಜಿ ಮೋನೆ ತೋಜೊಂದುಂಡು ಬನ್ನಿ ಒಣಂದಲ್ಲಿ ಅವಣ್ಣ ಪಂಕ ಅವಣ್ಣ ಮೇರೆಗೆ ಮಸ್ತ್ ಒಂದು ಆತ ಮತ್ತೆ ಮುರಳ್ನ ಪಾಪ ಕೇಂದಿರ ಪಂತಿ ಜರಿಗೆ ಲಿರಿಕ್ಸ್ ದಾಯ್ತು ಕುಜಿಂದು ಗೊತ್ತು ಮನಸ್ಸು ಯಾನು ಎಂಚ ಬಂದಿರಿ ಮುರಳಿ ಪದ್ಯವೇನು ಶ್ರೀನಾಥ್ ಎನ್ನ ಕಂಡನಿಲ್ಲ ಅವನು ಎನ್ನ ಬೊಡಿದಿಲ್ಲ ಬನ್ನಿ ಏನು ಪೂರ ನಾಡುವೆ ಎನ್ನ ಕಂಡನಿ ಎನ್ನ ಬೊಡಿದಿ ಪೂರ ಪದ್ಯ ನಾಡ್ದು ನಿಗ್ಲೆ ಪನ್ಪೇವೆ ತೊಂದರೆ ಹೆಚ್ಚಿ ಕಲ್ಪಗ ಅಂತಂತೇನೆ ನನ್ನ ಹತ್ರ ಮಸ್ತ್ ಲೈವ್ ಮನ್ಪೇರೋಣ ನಂಗೆ ಒಂಜಿ ದಿನೊಟ್ಟು ಮುಗಿಲ ಕಜ್ಜಿಂದು ಮೂಜಿ ಮೋನೆ ತೋಜೊಂದುಂಡು ಆಜಿ ಕಾರು ತೂ ಒಂದುಂಡು ಸ್ಮೂಲೆ ಪಕ್ಕಿಲು ಮೂಜಿ ಮೋನೆ ಸಾಂಗ್ ಸುರೇಖ ಪಡುಡೆ ಅವು ಒಂದೇಟೆ ಆಯ್ತಾ ಲಿರಿಕ್ಸ್ ಮ್ಯೂಸಿಕ್ ಕಡೆ ಉಂಡು ಪಕ್ಕ ಒಂದೇಟೆ ಹೆಚ್ಚಿ ನಮ್ಮ ಎನ್ನ ಸ್ಟೋರಿ ಕೇಂಡ ಇನ್ನ ತರೆ ತಿರುಗುವಾರು ಈರು ತರೆ ತಿರುಗುವಾರು ಅಂದೆ ದಾದಿ ಇರ್ನ ಅಂಚಿನ ಸ್ಟೋರಿ ಪಲ್ಲೆ ಆಯ್ತಾ ಎಂಕ್ಲೆ ಗೊತ್ತಾಪಣದ ಈರು ಪಂಡಟ್ ಎಂಕ್ಲೆ ಗೊತ್ತಾಪಣ ದಾದ ತರೆ ತಿರುಗಂಡ ಈರಾಗ ಲೈವ್ ಇಡೆ ತೂಳಿ ಮೇ ಬೂರಿ ಅಂತ ತರೆ ತಿರುಗದು ಬೂರಿ ಅಂತ ಸಂಪತ್ತನಿಗೆ ಒಂದು ಡೆಡಿಕೇಟ್ ಮಾಡುವ ಈ ಪದ್ಯ ಒಳ್ಳೆರಿ ಜನ ಒಳ್ಳೆರಿ ಪದ್ಯಗೂ
ಮೂಜಿ ಮೋನೆ ತೋಜೊಂದುಂಡು ಆಜಿ ಕಣ್ಣು ತೂ ಒಂದುಂಡು ಲೆತ್ತನ ಲೆತ್ತನ ಈಯನ ಲೆತ್ತಿನಿ ಇಜ್ಜಿಂಡಲೆ ಪೂಲಗೆ ಬಚ್ಚಿರೆ ತಿನ್ನೆರೆ ಬೋಡು ಸುನ್ನ ಕೊರ್ಪನ ಪನ್ನದೆ ರಡ್ಡು ಮೋನೆ ತೂ ಒಂದುಂಡು ಆಜಿ ಕಾರು ತೋಜೊಂದುಂಡು ಲೆತ್ತರ ಲೆತ್ತರ ಈರೆನ ಲೆತ್ತಿನಿ ಇಜ್ಜಿಂಡಲೆ ಪೂಲೆಗೆ ಕೆಲಸದ ಪುರ್ತುಗು ಬತ್ತಂಡ ಒಂದು ಮಾತೆಲ್ಲ ತೂಪೇರುಗೆ తువ్వోందిప్పి జవంది పొన్నే కేన్న ఎన్న పాతేరొను నిన్ననే పొర్లుగు మైపుర మర్లాండు కేందిన కొర్ದು ಬುಡು ಅಮಸರ ಉಂತದು ಐಕಾದೆ ಕಾಪುನೆ ಇತ್ತೆದೆ ಪಂದು ಬುಡು ಬಂಗಾಡಿದ ರಾಜ್ಕುಮಾರ ಕೇನ್ನ ಎನ್ನ ಪಾತೇರೊನು ಪುಡ್ಕನ ಲಕ್ಕದು ಬರ್ಪಿನ ಪೊರ್ತುಗು ಕಾತದು ತುಯ್ಯರತ್ತ ಪೆತ್ತ ಕಂಜಿದೊಟ್ಟು ಎನ್ನನು ಸೇರ್ಸದು ಒಟ್ಟುಗೆಲೆತ್ತಿನತ್ತ ವಯ್ಯಾರದ ಸಿಂಗಾರಿಯೇ ಮನಸ್ಸು ಎನ್ನ ತೆರಿದು ಬುಡ್ಲ ಕುದುರೆಡು ಕೊಲ್ಲುದು ರಾಜನ ಭಾಷೆಡು ಲೆತ್ತಿನ ತಪ್ಪಾಂಡ ಸುನ್ನನೆ ಬೋಡೆಂಕು ಏಪುನೆ ಬರೋಡು ಇತ್ತೇನೆ ತೆರಿಪಾಲ ಎರ್ದು ಬತ್ತಿ ಶೂರ ಪಂಡಿನೇನು ನಡಪದು ಕೊರ್ಲೆ ಮಾತೆಲ್ಲ ಜೆಪ್ಪುನಗ ಸೈತಿನ ಕುಲು ಲಕ್ನಾಗ ಮರ್ಮರ ಜೋಡ್ನಾಗ ಸೈತಿನ ಎರುತ್ತ ಮಿತ್ತಿಡ ಬತ್ತಂಡ ಕೊರುವೆ ಅಯ್ಯೋ ಅಯ್ಯೋ ಬೊರ್ಚಿ ಪೊನ್ನೆ ಆತ ಪೊರ್ತು ಆ ಒಂದೆಂಕ್ ಆಪಿನ ಪೋಪಿನ ಪಾತೆರ ಪಲ್ನ ಆಸೆನು ಪುಟ್ಟವಡ ಎನ್ನನೆ ಭಾಷೆನು ಮೀರುದು ಬುಡಿಯ ಬುಡ್ಪದು ಪಂದು ಬುಡ್ಲ ಕೇಳ್ನೆ ಪಾತೆರ ಕೇಳ್ನೆ ಮಾತೆಲ್ಲ ಜೆತ್ತಿ ಮಧ್ಯರಾತ್ರಿಡು ಬಾಕಿಲು ಪಾಡ್ನಾಗ ಚರ್ಮದ ಜೋಡುನು ಪಾಡೊಂದು ಬರುಡೀರು ಐತೇನೆ ಶಬ್ದೋನು ಕೇಂದ್ಯಾನು ಬರ್ಪೆ ಸುನ್ನೋನು ಪತ್ತೊಂದು ಏ ಸೋತೆ ಪೊನ್ನೆ ನಿಕ್ಕಯ್ಯಾನು ಪ್ರಾಣ ಕೊರ್ಪೆ ಈ ಏರಾನಿ ಪಾತೆರ ನಡಪಯ ತಂಕೋದ ಪೊನ್ನೆ ಆಪೇಪ ಮದ್ಮೇನನು ಚರಚರ ಶಬ್ದೋಡು ಪೊರ್ಲುದ ನಿನ್ನ ಪಾತೆರ ಖುಷಿ ಕೋರುಂಡು ತಿರ್ಗದು ಕುದುರೆದ ಮಿತ್ ಬತ್ತಿನ ರಾಜಾಗ ಬೋಡು ಲಗತ್ ಪಿರವುಡು ಕುಲ್ಲದು ಕೈನು ಪತ್ತೊಂದು ಧೈರ್ಯೋಡು ಪೋಡೀರು ಎನ್ನನೆ ಮನಸ್ಸನ್ನು ಗೆಂದ್ಯಾರ ಸುಲಭೋಡು ಉಡಲಗು ಪೆರ್ಮ್ಯಾಡು ಉಡಲಿಗೆ ಪೆರ್ಮ್ಯಾಡ್ ಒಬ್ಬೊಬ್ಬ ಹೌದಾದ ಸಾಂಗು ಯಾರು ಬಂದಿದ್ದಾರೆ ಯಾರು ಬಂದಿದ್ದೀರಿ ಹೊಸಬ್ರು ಸಂಪತ್ತನ ಯಾನು ಏಳನೇ ಕ್ಲಾಸ್ಡು ಲವ್ ಮಂತೊಂದಿತ್ತೆ ಯಾನು ಲವ್ ಲೆಟರ್ ಬರೀಪಿನಿ ಹಾಲು ಪೋದು ಟೀಚರ್ ಬಂತೀನಿ ಬೊಕ್ಕ ಇಂಕ್ ಬಸ್ಕಿದೆಪ್ಪ ನೀವು ಅಂತಿ ಬಯ್ಯ ಮಲ್ಲಿಗೆ ಗೊತ್ತಿಲ್ಲ ಏನಂದ್ರೆ ವಾ ವಾ ಅನ್ನೋದ್ರೆ ಹೆಡ್ಫೋನು ಪಾಡೋಡ ಯಾನು ಕೇಂದ್ರ ದಾಯಿಗೆ ಸಂಪತ್ತನೆ ಮೈಕ್ ಕೊರೋದ್ರೆ ನಮ್ಮಿಸ್ ಆಫೀಸ್ ಬರ್ತೀರಿ ಹಾಯ್ ನಮ್ಮಿಸ್ ಸಿಸ್ಟರ್ ಹೇಗಿದ್ದೀರಿ ಊಟ ಆಯ್ತಾ ಕೇನೋದಿಲ್ಲೇರು ಊಟ ಆಗಿಲ್ಲ ಇನ್ನೂ ಆಗಬೇಕಕ್ಕ ನಿಮ್ದಾಯ್ತಾ ಸಂಪತ್ತನ್ನೇ ಥ್ಯಾಂಕ್ಸ್ ಮಾಡೋದಿಲ್ಲೇರು ನಮ್ಮೀಸ್ ಆಫೀಸ್ ಲೈಕ್ ಕೊಟ್ಟೆ ಮಾಡೋದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮೀಸ್ ನಾರಾಯಣ ಕುಮಾರ್ ಫೈರ್ ಕಡಪ ಬಂದಿಲ್ಲೇರು SLP ಪವನ್ ಬರ್ತೀರಿ ಹಾಯ್ ಅನ್ವಿತಕ್ಕ ಬರ್ತೀರಾ ಅನ್ವಿತಕ್ಕ ಹೇಗಿದ್ದೀರಿ ಊಟ ಆಯ್ತಾ ಮತ್ತು ಎಂಥ ವಿಶೇಷ ಎಲ್ಲ ನಿಮ್ಮದು ಇವತ್ತು ಲೈವಿಗೆ ಬರಲಿಕ್ಕೆ ಆಗಲಿಲ್ಲ ಬೇಜಾರು ಮಾಡಬೇಡಿ ಸಂಜೆ ಮತ್ತು SLP ಪವನ ಹೌ ಆರ್ ಯು ಅನ್ನ ಅಂತ ಹೇಳ್ತಿದ್ದಾರೆ ನಾನು ಸೌಖ್ಯ ಪವನ್ ಬ್ರೋ ಹೌ ಆರ್ ಯು ವೆಲ್ಕಮ್ ಟು ಲೈವ್ ಪ್ಲೀಸ್ ಗಿವ್ ಎ ಲೈಕ್ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮೀಸ್ ಗುಡ್ ಬಣಂದುಲ್ಲೇರೆ ಸಂಪತ್ತನ್ನೇ ಸೋಕೊಂಡು ಬಂದರೆ ಸೂಪರ್ ಸೂಪರು ನಾರಾಯಣ ಥ್ಯಾಂಕ್ ಯು ಸೆಲ್ಫಿ ಬನ್ ಟುಡೇ ಡಿನ್ನರ್ ಸ್ಪೆಷಲ್ ಅನ್ನ ಕೇನದುಲ್ಲೇರೆ ನೋ ಡಿನ್ನರ್ ಸ್ಪೆಷಲ್ ವಿ ಹ್ಯಾವ್ ಓನ್ಲಿ ದಾಲ್ ಆ್ಯಂಡ್ ರೈಸ್ ಸಂಪತ್ SLP ಪವನ್ ಯು ಆರ್ ಫ್ರಮ್ ಆಂಧ್ರ ಪ್ರದೇಶ್ ಆರ್ ವಾಟ್ ಆರ್ ಕರ್ನಾಟಕ ಹೈದರಾಬಾದ್ ಕರ್ನಾಟಕ ಆಂಧ್ರ ಪ್ರದೇಶ್ SLP ಪವನ್ ಗುಡ್ ಅನ್ನ ಬಣದುಲ್ಲೇರು ಸಂಪತ್ತನೆ ಅನ್ವಿತಕ್ಕ ಹಾಯ್ ಬಣದುಲ್ಲೇರು ಎಲ್ಲರೂ ಬನ್ನಿ ಬಂದು ನಮ್ಮ ಸಪೋರ್ಟ್ ಮಾಡಿ ಲೈವಿಗೆ ಹಾಗೆಯೇ ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ ಮತ್ತು ನಿಮಗೆ ಬೇಕಾದ ಪದ್ಯವನ್ನು ನಾವು ಹಾಡುವ दिल्ली ओके दिल्ली आपने दिल्ली से है सो आपको इंग्लिश में हिंदी में भी बात करेगा तो चल जाएगा ना सही है थैंक यू सो मच आपने दिल्ली से हमारा लाइव में जुड़ते हैं थैंक यू सो मच ಸಂಪತ್ತನ್ನು ಸ್ಕಿಪ್ ಅಂತಿದ್ದಾರೆ ಎಂಥ ರಕ್ಷನ್ ಇಜ್ಜಿನ ಹಾಕ್ಯಂಡೆ ರಕ್ಷನ್ ಎಕಡೆ ಬತ್ತೆ ಬೊಕ್ಕ ಓಡೆ ಬಂದು ಗೊತ್ತಿಲ್ಲ ಎಂಕನ ಅಲ್ಪ ಇಲ್ಲ ಒಂದು ಉಂಡಿಗೇನಿ
ಎಂಜಿನ ಆಟಿಡ್ ಕೈ ಮುಗ್ಗಿ ಎರೊಂಡಿಗೆ ಅಂಚೆಲ್ಲ ಬಿಸಿ ಉಳ್ಳೇರ ಗೊತ್ತುಜ್ಜಿ ತೂಕ ಬರುವೆ ಹೊಸ ಸೀರೆ ತುತ್ತುದತ್ತ ಓಡೆ ಪಾಪ ಜಾತ್ರೆಗೆ ಅವ್ವ ಐತ ಲಿರಿಕ್ಸ್ ಪುರ ತಿಕ್ಕುಜಿ ಅವು ಯಾನ್ ಮುಕ್ಳೆ ಪಂತೆ ಒಂಜಿ ಪದ್ಯದ ಕಡಪುರ ಎಂಕ್ ಲಿರಿಕ್ಸ್ ತಿಕ್ಕಂಡ ಒಂಚೂರು ನಾಡ್ರೆ ಆಪುಂಡು ಪದ್ಯ ಹೊಸ ಸೀರೆ ತುತ್ತುದಿತ್ತೆ ತುತ್ತುದು ಹೊಸ ಸೀರೆನ ಸಂಪತ್ತನಿಗೆ ಹೊಸ ಸೀರೆನ ಪರ ಸೀರೆನ ಮೂಲು ಸೀರೆ ಕಾಸಿ ಜೋನದಲ್ಲಿ ಅದೇ ಹೊಸ ಸೀರೆ ತುತ್ತುದತ್ತ ಓಡೆ ಪೋಪ ಜಾತ್ರೆಗ ಓಡ್ತೆದ ನೆಪಿದಡ್ದಪ್ಪ ಮಾಮಿ ಒಟ್ಟು ಬೈಜರ ಓಡೆ ಪಂದಕೇಂದು ಜಿಂಡ ಇರ್ನ ಬಾಯಿ ಉಂತುಜ ಒಟ್ಟುಗೇರ್ಲ ಇಜ್ಜಿನಾಂಡ ಪೋಯರೆಂಕ ಗೊತ್ತುಜ ಹೊಸ ಸೀರೆ ತುತ್ತುದತ್ತ ಓಡೆ ಪೋಪ ಜಾತ್ರೆಗ ಓಡ್ತೆದ ನೆಪಿದಡ್ದಪ್ಪ ಮಾಮಿ ಒಟ್ಟು ಬೈಜರ ಓಡೆ ಪಂದಕೇಂದು ಜಿಂಡ ಇರೆನ ಬಾಯಿ ಉಂತುಜ ಒಟ್ಟುಗೇರ್ಲ ಇಜ್ಜಿನಾಂಡ ಪೋಯರೆಂಕ ಗೊತ್ತುಜ ಐದು ಬೊಕ್ಕದ ದಾಟಿ ಗೊತ್ತುಜಿ ಮಾತ್ರೆ ಓಡೆ ಪಂದಿಕೆ ಎನ್ನಗ ಆತು ಕೋಪದ ನೆನಿಕ್ ಎನ್ನ ಮೋನೆ ತೂನಗ ಮೂಂಕು ಮುಸುಂಟು ಉರ್ದು ಬತ್ತ ಅಂಚೆನೆ ಅವು ಯಾನೆಲ್ಲ ಪದ್ಯಕ್ಕೇನು ಅವೆ ಯಾನ್ ಪದ್ಯಕ್ಕೇನು ಅವರ ಪದ್ಯಕ್ಕೇಂದು ಬಕ್ಕ ಎಲ್ಲ ಮೀನು ಪನ್ಪವೆ ಯಾನ್ ಎನ್ನ ಅಂದಕ್ಕೆ ಕಡಪುರ ಶೇರ್ ಮಂತೆ ಉಂಡು ಲಿರಿಕ್ಸ್ ಉಂಡು ಸೊ ಯಾನ್ ಲಿರಿಕ್ಸ್ ಕೇಂದು ಬಕ್ಕ ಎಲ್ಲ ಪನ್ಪೇನ ಅವೇ ವಾ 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 ಪನ್ನೊಂದುಲ್ಲೇರು ವಾ ವಾ ಹೊರ ಅಂಜಿ 2 ಸತಿ ಕೇಂಡ ಗೊತ್ತಾಪುಂಡು ಬಕ್ಕದಲ್ಲ ಪ್ರಾಣಜಿ ಕೆಂಚ ಒಳ್ಳೆ ಪೂರೆಲ್ಲ ಪಲ್ಲೆ ಮಾತೆಲ್ಲ ಪಲ್ಲೆ ಸೂಪರ್ ಉಲ್ಲ ಈರೆಂಚ ಉಳ್ಳಾರು ಎಂಕುಲ್ಲ ಸೂಪರ್ ಉಲ್ಲ ಸಂಪತ್ತನ್ನೇ ಬಂಡೇರು ಮೂಂಕು ಮುಸುಂಟು ದರ್ತದ ಬತ್ತೆ ಅವನೊಂದು ಏರ್ನೇ ಟೀಚರ್ನ ತಲ್ಲನ ಕಾರ್ತಿಕ್ ಬತ್ತೇರು ಹಾಯ್ ಕಾರ್ತಿಕ್ ಎಂಚ ಉಳ್ಳಾರು ಲೈವ್ ಗೊಂಜಿ ಸಪೋರ್ಟ್ ಕೊರ್ಲೆ ಬಕ್ಕ ಲೈಕ್ ಕೊರ್ದು ಉಲೈ ಬಲ್ಲೆ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಕಾರ್ತಿಕ್ ಒಣಸಾಂಡೆ ದಾದೆ ಕಾಜಿಪು ಬನ್ನಿ ಜನರೇ ಬನ್ನಿ ಲೈವ್ಗೆ ಬಂದು ಮೆಸೇಜ್ ಹಾಕಿ ಹೇಗಿದ್ದೀರೆಲ್ಲ ಹೇಳಿ ಊಟ ಆಯ್ತಾ ನಿಮ್ಮದು ಎಂಥ ಪದಾರ್ಥ ಕಾರ್ತಿಕ್ ಪುತ್ತೂರು ಇಂಚ ಬಂತೊಂದುಲ್ಲೇರು 7ನೇ ಕ್ಲಾಸ್ದ ಲವ್ ಮಂತದ ರಥ ಇರೆಗ್ ಪೋಪಿಕಾಲ ಅವಣದುಲ್ಲೇರು ಇಂಕ ಕಂಪೆನಿ ಇಜ್ಜಿ ಬಣದಲ್ಲಿ ಓ ದೇವ್ರೆ ಈತಿ ಜನ ಒಳ್ಳೆರಿ ಪ್ರಮಿಳಾ ಕೇಶವ ಬತ್ತಿರ ಓ ದೇವರೇ ಓಲ್ ಇತ್ತಾರ ಮಾರಣಿಕುಲು ಹಾಯ್ ಎಂಚ ಒಳ್ಳೇರಿ ಹಾಯ್ ಚಿಕ್ಕ ಹಾಯ್ ಕೀರ್ತನ್ ಸಾಫ್ಟ್ವೇರ್ ಕಂಪನಿ ಅವು ಹೊಸ ಸೀರೆ ತುತ್ತುದಲ್ಪ ಓಡೆ ಪೋಪ ಜಾತ್ರೆಗ ಓಕೆ ಪದ್ಯ ಎಲ್ಲ ತಿಕ್ಕಣೆ ಎಂಕಾವು ಸುಮಕ್ಕ ಬರ್ತೀರಿ ಆಯ್ ಸುಮಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಬತ್ತದೊಂಜಿ ಲೈಕ್ ಕೊರ್ಲೆ ಎಂಕುಲು ಹುಷಾರುಲ್ಲ ಪಣದುಲ್ಲೇರು ನಿಕುಲು ಫಸ್ಟ್ ಲೈಕ್ ಕೊರ್ಲೆ ಒಂಜಾವ ಬಕ್ಕ ಸುಮಕ್ಕ ವೆಲ್ಕಮ್ ಟು ಲೈಕ್ ಕೊರಿಯರ್ ಓಕೆ ಒನ್ಸ್ ಮನ್ಪುನ ಅಂದ್ಕೇಂಡೇರು ಇಜ್ಜಿ ನನ ಹೊಡಿ ಸಂಪತ್ತನ್ನ ಚೂರು ಬೊಕ್ಕ ಬರ್ಪೇಂಡೇರು ಓಕೆ ಸುಮಕ್ಕ ಕೊಂಚ ಹಾಯ್ ಪಂದು ಬೋಲು ಸಂಪತ್ತನ್ನ ಎಂಕುಲು ಹುಷಾರುಲ್ಲ ಪಣದುಲ್ಲೇರು ಜೋಕುಲು ಓಕೆ ಏರು ಕೀರ್ತನ ಮಾನ್ವಿಯ ಎಂಕ್ಲೆಗ್ ಒಂತ ನೆಟ್ವರ್ಕ್ ಇಶ್ಯೂ ಉಂಡು ಅಂದ ಓಕೆ ಸಂಪತ್ತನ್ನ 25 ಪಣದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಸಂಪತ್ತನ್ನ ಕೀರ್ತನ ಮಾನ್ವಿಯ ಏರುಂದು ರಂಜಿತನ್ನೇ ಬತ್ತೀರು ನವೀನ್ ಬ್ರೋ ಎಂಚ ಉಳ್ಳಾರು ಕೇಂಡೇರು ಥ್ಯಾಂಕ್ ಯು ರಂಜಿತನ್ನ ಸೌಖ್ಯ ಒಳ್ಳೆ ಈರೆಂಚ ಉಳ್ಳಾರು ಮನಸಾಂಡೆ ದಾದೆ ಕಜಿಪು ಬೊಕ್ಕ ಥ್ಯಾಂಕ್ ಯು ವೆಲ್ಕಮ್ ಟು ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಸಪೋರ್ಟ್ ಮನ್ಪ್ಲೆ
ತ್ರಿಷ ಸುಮಾಕ್ಕ ಲೈಕ್ ಕೇನೊಡ್ಚಿ ಬನ್ನೊಂದುಲ್ಲೆರ್ ಓ ಓಕೆ ಓಕೆ ಸುಮಾಕ್ಕ ಈ ಲೈಕ್ ಕೊಡ್ದೇ ಉಲಾಯ್ ಪೊಗ್ಗು ನಂಗೆ ಗೊತ್ತುಂಡು ಓಕೆ ಓಕೆ ಸಾರಿ ಅವೆಂಚಿನ ಗೊತ್ತುಂಡೆ ನಂಗೆ ಅಭ್ಯಾಸ ಆದ್ಕೊಂಡಿತ್ತೆ ಪಂಡ್ ಪಂಡದು ಮಾತಾಡಲ್ಲ ಕೆಲವರು ಎಂಜಿನ ಆಪುಂಡು ಅಕ್ಲೆಗ್ ನೆನಪು ಪೂಜಿ ಮುರಣಿ ಗೋಪಾಲ ಹಚ್ಚಿ ಲಂಚನೆ ಬಂಡಿರಿ ಇರು ಕೇಂಡಿ ಜಡ ನೆನಪೇಜಿ ಮಾರಂಗೆ ಮರತ್ತೆ ಪೋತು ಒಂದು ಸೊ ಒಂಜಿ ಕೊರ್ದು ಕುಳ್ಳಿ ಎಡ್ಡ ರಗಾಲೆಜ್ಜೆತ್ತ ಅಂತ ಕೇನು ನಾತೆ ಲೈಕ್ ಕೊಟ್ಟೆ ಬ್ರೋ ಬಂಡಿರಿ ಥ್ಯಾಂಕ್ ಯು ಸರಿತಾ ನಾಯ್ಕ ಬರ್ತೀರ ಹಾಯ್ ಸರಿತಾ ನಾಯ್ಕ ಎಂಚ ಉಳ್ಳಾರು ಚೂರು ಬತ್ತೆ ಬ್ರೋ ಬಣ್ಣದಲ್ಲೇರು ರಂಜಿತನ್ನೇ ಓಕೆ ಅಣ್ಣ ಓಕೆ ಓಕೆ ನೋ ಪ್ರಾಬ್ಲಮ್ ಬೊಕ್ಕ ಸುಮಕ್ಕ ಹಾಯ್ ಸಂಪತ್ ಬಣ್ಣದಲ್ಲೇರು ಸರಿತಕ್ಕ ಬರ್ತೀರ ಹಾಯ್ ಸರಿತಕ್ಕ ಎಂಚ ಉಳ್ಳಾರು ಒಣಸಾಂಡೆ ದಾದಿ ಕಜಿಪು ಬೊಕ್ಕ ಲೈಕ್ ಕೊರ್ಲೆ ಒಂಜಿ ಸಪೋರ್ಟ್ ಮನ್ಪುಳಿ ಅಂಚೆನೆ ಲೈಕ್ ಕೊರ್ದು ತ್ರಿಷಾ ಎಕ್ಸಾಮ್ ಆಂಡ ನಿನ್ನ ಕೇನದಲ್ಲೇರು ಪ್ರಮೋದ್ ಕುಲಾಲ್ ಪ್ರಮೀಲಾ ಕುಲಾಲ್ ಹಾಯ್ ತ್ರಿಷಾ ಬಣ್ಣದಲ್ಲೇರು ಸುಮಾ ಹೆಚ್ಚು ಪರವಾಗಿಲ್ಲ ಬಣ್ಣದಲ್ಲೇರು ತ್ರಿಷಾ ಕುಲಾಲ್ ಎಕ್ಸಾಮ್ ಇತ್ತು ನಿಕ್ಕು ಕೇಂಡೇರು ಸುಮಾ ಅಕ್ಕ ಎಂಚ ಉಳ್ಳಾರಂದು ರಂಜಿತನ್ನೇ ಕೇನದಲ್ಲೇರು ಲೈವ್ ದಾಯಿಗೆ ಸಪೋರ್ಟು ಯಾವುಂಡು ಬಣ್ಣದಲ್ಲೇರು ಲೈಕ್ ದಾಯಿಗೆ ಸಪೋರ್ಟ್ ಯಾವುಂಡು ಬಣ್ಣದಲ್ಲೇರು ಅವು ಆ್ಯಕ್ಚುಲಿ ಅಂಚದಾರ ಜಂಕ್ಲ ಗೊತ್ತುಜಿ ದಾಯಿಗೆ ಲೈಕ್ ಅಂತ ಏರ ಪಣಂತೇರು ಲೈಕ್ ಒಂಜಿ ಕೊರಲೆ ಮಾತೆಲ್ಲ ಲೈಕ್ ಒಂಜಿ ಕೊರಲೆ ಅಂತ ದಾದಿಕ್ಕಂದು ಎಂಕ್ಲ ಗೊತ್ತುಜ್ಜಿ ಅವಳ ಸಪೋರ್ಟ್ ಆಪುನ ಲೈಕ್ ಕೊರಂಡ ಯೂಟ್ಯೂಬ್ಗೆ ಆಪುಂಡು ನಮ್ಮ ಮನ್ಪುನ ಲೈವ್ ಅಕ್ಲೆಗೆ ಇಷ್ಟ ಒಂದು ಆಪುನ ಐಕ್ ಹಾಕೊಂಡು ಲೈಕ್ ಕೊರ್ಪೇಂದು ವಿಡಿಯೋ ತೂದು ಕೆಲವರಿಗೆ ಇಷ್ಟ ಆಪುಂಡು ಲೈಕ್ ಕೊರ್ಪೇರು ಕೆಲವರಿಗೆ ಇಷ್ಟ ಆಪುಜಿ ಲೈಕ್ ಕೊರ್ಪುಜೀರು ಅಂಚ ಉಂಡತೆ ಸೊ ಯೂಟ್ಯೂಬ್ ಅವೆಲ್ಲ ಕ್ಯಾಲ್ಕುಲೇಷನ್ ಮನ್ಪುನ ಅಂದಲ್ಲ ಈತ ಲೈಕ್ ತಿಕ್ಕದು ಇಮೇನ ಮಕ್ಳಿಗೆ ಇಷ್ಟ ಆಪುಂಡ ದಾನ್ನ ಅಂಚವಲ್ಲ ಅವು ಗೊತ್ತು ಜಾಯ್ತು ಎಂಜಿನ ಸೆಟ್ಟಿಂಗ್ ಉಂಡು ನಮ್ಮ ಒರಿಯರಿ ಪಣ್ಣನೇ ಕೇಂದು ಮನ್ಪುನ ತಂದೆ ಬೊಕ್ಕ ಚಾರ್ಜ್ ಬಿಟ್ಟು ಪನ್ಪುಂಡು ಅವರ ಅವು ಪೂರ ಹೆಲ್ಪ್ ಆಪುಂಡು ಬೊಕ್ಕದಾದನ ತಿರ್ದು ಲೈಕ್ ಅಗತ್ಯ ಬಂಡ್ಯಾರ ಅಲ್ಲಿ ಸುಮಕ್ಕಲೆ ಬಂಡ್ಯಾರ ಅಲ್ಲಿ ಲೈಕ್ ಅಗತ್ಯ ಅಂದ ಓಕೆ ತ್ರಿಷಾ ಏರಿಂಬೆ ಎಂದಕ್ಕೇನು ಒಳ್ಳೆಯರು ಓ ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಜನರೇ ಮಾತಾಡಿ ಮಾತಾಡಿ ಎಂತಾದರೂ ಮಾತಾಡಿ ನನಗೀಗ ಊಟದ ಸ್ವಲ್ಪ ಸಮಯ ಆಗ್ತಾ ಉಂಟು ನಾನು ಊಟ ಮಾಡಬೇಕು ಸೈಡಿಗೆ ನೀವು ಮಾತಾಡ್ತೀರ ಆಗಲೇ ಎಲ್ಲ ಅವು ರಂಜಿತನ್ನ ಸೌಖ್ಯ ಎಂಚ ಉಳ್ಳರು ಒಂದು ಪಣದಲ್ಲಿರು ಓ ಓ ಓ ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿ ಲೈಕ್ ಮಾಡಿ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಹಾಗೆಯೇ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ ಸಂಪತ್ತನ್ನೇ ಬೊಕ್ಕ ಬರ್ಪೆ ಪಂದು ಪನೊಂದುಲ್ಲಿರು ಆವಣ್ಣ ಇಂಗುಲು ಕಾಪು ಏರಿನು ಏ ಪಂಡಲ ಬಲೆ ಬೇಗ ಬಲೆ ಐನಾತ್ ಬೇಗ ಪೋದು ಬಲೆ ಪ್ರಮೀಲ ಕೇಶವಕುಲಾಲ್ ಮನಸಾಡಿ ಚಿಕ್ಕ ಕೇನಂದ್ರು ಇಜ್ಜಿ ಕೇಳ್ತಾರೆ ನನ್ನ ಅವಡು ಸೊ ಸರಿತಾ ಏರು ಕೇನಂದುಲೇರು ಸರಿತಾ ಒಂಜಿ ಸರಿತಾ ನವೀನಂದಿತ್ತಿನ ಎನ್ನ ವೈಫು ಬೊಕ್ಕೊಂಜಿ ಸರಿತಾ ನಾಯ್ಕಂದಿತ್ತಿನ ಅವು ಸಪೋರ್ಟ್ ಮಾಡ್ಬಿಡಿ ಎಂಗ್ಲೇ ಓಹೋ ಇಬ್ಬರು ಸರಿತಾ ಇದ್ದಾರೆ ಸೊ ನೀವು ಕನ್ಫ್ಯೂಸ್ ಆಗಬೇಡಿ ಆಯ್ ನಾರಾಯಣ್ ಕುಲಾಲ್ ಬಣ್ಣದಲ್ಲಿರು ಸುಮಯ ಓಕೆ ಪಂಡಿರು ಓಕೆ ಸರಿತಾ ನವೀನ್ ಕುಮಾರ ವೈಫು ಆಯಿತಾ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಸಪೋರ್ಟ್ ಮಾಡಿ ಎಂಡ ಪಾತೇರು ಜೊಲತ ಮಾಮು ಒಂದು ಪನನುಲ್ಲೆರೆ ಸೊ ಸರಿತಾ ನವೀನ್ ಕೀರ್ತನ್ ನಿಕುಲು ಅಜ್ಜಿಲ್ಲಡ ಉಳ್ಳರ ಅಂದಕ್ಕೆ ಏನೊಂದುಲ್ಲೆರು ದಾದ ರಜನೆ ಆಯ್ತು ಅಜ್ಜಿಲ್ಲಡ ಬೇರೆ ಏನಾಗಲಿ ಮುಂದೆ ಸಾಗುನಿ ತ್ರಿಷಾ ಕುಲಾಲ್ ಎಂಕ ಟೊಪ್ಪಿ ತೋಜುಂಡು ತಿಕ್ಕುಂಡು ಪಣದುಲ್ಲೆರು ಸುಮಯ ಹಚ್ಚಿ ನಾರಾಯಣ್ ಅಣ್ಣಗ ನಮಸ್ತೆ ಕೊರೊಂದುಲ್ಲೆರು ಹಾಯ್ ನಾರಾಯಣ್ ಬ್ರೋ ಪಂದು ತ್ರಿಷಾ ಕುಲಾಲ್ ಮಾಮೂನ ಪೋಯೇರ ಅಂದು ಪಣದುಲ್ಲೆರು ಪ್ರಮೀಲಾ ಕೇಶವಕುಲಾಲ್ ಇಜ್ಜಿ ಕುಡ್ಲಾಡೆ ಉಲ್ಲ ಪಣದುಲ್ಲೆರು ಸರಿತಾ ನಾಯ್ಕ ಲೈಕ್ ಕೊರಿಯ ನವೀನ್ ಅಣ್ಣ ಪಣದುಲ್ಲೆರು ಥ್ಯಾಂಕ್ ಯು ಸರಿತಾ ಅಕ್ಕ ಓಕೆ ಎಂಚ ಉಳ್ಳಾರು ಸೌಖ್ಯನೇ ವನಸಾಂಡೆ ಈರೆಗ್ ದಾದೆ ಕಜಿಪು ಬಲೆ ಬಲೆ ಜನಕ್ಲೆ ಬಲೆ ಬಲೆ ಮಾತೆಲ್ಲ ಲೈವ್ಗೆ ಲೈಕ್ ಕೊರಲಿ ಅಂಚೆನೆ ಸಪೋರ್ಟ್ ಮಲ್ಪಳೆ ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರೆ ಲೈಕ್ ಕೊರಿ ಸಪೋರ್ಟ್ ಮಲ್ಪಳೆ ಬೊಕ್ಕ ನಮ್ಮ ದಾದಂಡ ಒಂಜಿ ತ್ರಿಷಾ ಕುಲಾಲ್ ಓಕೆ ಸರಿತಾ ಹಾಯ್ ಪಣೊಂದುಲ್ಲೆರು ಸಮೇತ ಸುಮಾಚ್ ಸರಿತಾ ನಾಯ್ಕ ಇರು ಸುಮಕ್ಕನ ಲೈವ್ಗೆ ಪೋಪರೆ ಪೋತು ಜಡ್ಡ ಪೋಲೆ ಅವೇ ಒಂಚೂರು ಆರೆಗಳ ಸಪೋರ್ಟ್ ಮನ್ಪಳೆ ಆರು ಬಯ್ಯಾನಾಗ ಎತ್ತು ಆಜಿ ಗಂಟೆಗೆ ಅದನ್ನು ಸ್ಟಾರ್ಟ್ ಮನ್ಪೇರು ಸೊ ಸಪೋರ್ಟ್ ಮನ್ಪಳೆ ಅರ್ನ ಪೂರ ಎಡ್ಡೆಂಡು ಲೈವ್ ಪಂಡ ಸುದೇ ಬರೀಟಾರು ಲೈವ್ ಮನ್ಪುನು ಮೀನು ಕೋರಿ ಮರ ಅವು ಕಲ್ಲು ಒಂದು ಪೂರ ತೊಜ್ಪ ಒಂದು ಪೇರು ಬೊಕ್ಕ ಎಡ್ಡೆ ಸಿಂಗರ್ ಆರು ಪದ್ಯ ಪನ್ಪೇರು ಲಿರಿಕ್ಸ್ ಅಂತ ಯಾರು ಕಲ್ಪೊಡಾತೆ ಲಿರಿಕ್ಸ್ ಕಲ್ತದಿಂದ ಮಲ್ಲ ಸಿಂಗರ್ ಆಪೇರು ಯಾರು ಗ್ಯಾರಂಟಿ ಸ್ವರ ಅಂತೂ ಬಾರಿ ಶೋಕುಂಡರ್ನ ಮಾಮು ನಮ್ಮ ಊರು ಮಣ್ಣಗ ಅವರ ಒಟ್ಟಿಗೆ ಲೈವ್ ಮನ್ಪುಗಾವೆ ಓಯ್ ರಾಘು ಬತ್ತೇರು ಹಾಯ್ ರಾಘು ಹವರಿಯು ಎಕಡುన్నారు ಎಪ್ಪಡುన్నారు ಸೌಖ್ಯಮಾ ಸರಿತಾ ನಾಯ್ಕ ಸುಮಸಿ ಸಾಯಿ ಪನೊಂದುಲ್ಲೆರು ಅನ್ನಂ ತಿನ್ನುದಾ ರಾಘು ಅನ್ನಂ ತಿನ್ನವ ಅನ್ನ
ಸುಮಾಸಿ ಸಾಯಿ ಪಣದಲ್ಲಿ ಹಾಯ್ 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 ಹಾಯ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಟಾರ್ಗೆಟನ್ನು ರೀಚ್ ಮಾಡಲಿಕ್ಕೆ ನೀವು ಸಪೋರ್ಟ್ ಮಾಡಿ ಸಪೋರ್ಟ್ ಮಾಡಿ ಸಪೋರ್ಟ್ ಮಾಡಿ. ಯಾಕೆ ಹೀಗಾಯಿತು ಮೆಸೇಜ್ ಕಾನೇನು. ನಾನು ಮಾಡಿ ಟಿ ವಿ ಕಂಪ್ಯೂಟರ್ ಬಂದಲ್ಲ ಸ್ವಿಚ್ ಮಾಡ್ದಾಯ್ತಾ. ಪ್ರೀತಿ ಮನದಲ್ಲಿ ತಿನ್ನವ ಪಣಂದ್ರೆ ರಾಗು ತಿನ್ನವ ಕ್ಯಾ ನೈ खाया क्या बोलते नहीं खाया बोलेगा तो అదಲ್ಲ मेरे को पूछे हो తిన్నవా बोल के मैं नहीं खाया ना. తినలేదు బ్రో, తినలేదు. ఇప్పుడు తిన్నావు, తినలేదు ఇప్పుడు తిన్నావా. ஒரு 5 minutes. ನಮ್ಮೂರು ಮಾಮು ಒಳ್ಳೆರಿಗೆ ಏನಂದ್ರೆ ಸುಮಾಯಚ್ಚು ಒಲ್ಪದಾರಿ ಸರಿತಾನಕ್ಕೆ ಕೇನಂದ್ರೆ ರಂಜು ಹಾಯ್ ಮನಸಾಂಡಕ್ಕೆ ಏನಂದ್ರೆ ರಂಜಿತ್ ಬರ್ತೀರಾ ಪಿರ ಇಚ್ಚುಡು ಆರು ಪೋದ್ವರ ಪ್ಯಾಂಡೇರಿ ಸರಿತಕ್ಕ ಒಲ್ಪದಾರಂದು ಕೇನಂದುಲೇರಿ ರೇಣಿ ಸುಮಕ್ಕ ಒಂಚೂರು ಪಲ್ನಾರಗವೆ ಯಾನಕ್ಕೆ ಎಂದೆ ಇರಡ ಕೋಡೆ ಈ ಪಂಡಿಜರ ಇಂಕ ಬೊಕ್ಕ ನಿನ್ನಡ ಎಕ್ಕಡೆ ಮನಸ್ಸಾಂಡ ಕೇಂದೆ ಪಣದುಲೇರಿ. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಿ ಲೈವಿಗೆ ಸಪೋರ್ಟ್ ಮಾಡಿ. ಹಾಗೆ ನೀವು ಸಬ್ಸ್ಕ್ರೈಬ್ ಮಾಡಿ. 1 ನಿಮಿಷ ಇರಿ, ನಾನೊಂದು ಅನ್ನ ಬಟ್ಟಲಿಗೆ ಹಾಕ್ಕೊಂಡು ಬರ್ತೇನೆ. ಓಡಿ ಕೋಪಜಿ ಮನಸ್ಸು वो आंध्र वाला लाइव में आता है 2-4 तो वो लोग पूछते हैं मेरे को अभी इसको पहला कि बोलने का बाद में वो पूछे क्या उसमें डालते नहीं चिकन का पीस पीस था वो कलर्स के ठीक है आओ ना कभी तो कैसे पे ऑयल में फ्राई तो हल्का स्लो हां लेकिन ये नहीं छोड़े तुम्हारे सामने एक एक खड़े अलग है अच्छा ಬಂದೆ ನಾ ಬಂದೆ ಸುಮಯಚ್ಚು ಕಕ್ಕಲು ಸ್ವಲ್ಪ ಕಕ್ಕಾಲು ఉండరే మామూలు కేనదులేరు ನಾವು ఎక్కడుంటావు కేనదులేరు నువ్వు ఎక్కడ ఉంటావు అండి నేను దుబాయ్లో ఉన్నావన్నా నాయద ఎక్కడే వనస ఆతను కేండే నిన్నడన్నా ఇంక నాయడ వల్ల కాండ ಸುಮೇಚ್ಚು ನಾರಾಯಣ ಉಂಡರೆ ಕೇಳಿದ್ರೆ ರಂಜಿತನ್ನಿ ಮನಸ್ಸು ಮಲ್ತೊಂದು ಉಳ್ಳೆ ಸರಿತಾ ಇರ್ನ ಮನಸ್ಸಾಂಡೆಗೆ ಏನಂದಿಲ್ಲರೆ ನಾರಾಯಣ ಕೂಡ ಯಾನ್ ಮನಸ್ಸು ಮಲ್ತೆ ಬಂದಿದ್ದಾರೆ నువ్వు ఎక్కడ ఉన్నావు పండగ అని పండే ನಾನು ದುಬೈಲು ఉన్నాను ಸುಮತೆ ಚುಂಡರೆ ಮಾಮು ಕೇಂಡರು ಸರಿತ ನಾಯ್ಕ ಸುಮಸಿಸ್ ಕಕ್ಕಲ್ ಬಂದಿಲ್ಲರೆ ಶ್ರೀನಾಥ್ ಟಿವಿಯಲ್ಲಿ ನಾ ಬಂಡೇರೆ ಸುಮಯಚ್ಚು ಕಕ್ಕಲ್ ಒಲ್ಪ ಕೇನುಲ್ಲರು ಕಾರ್ತಿಕ್ ಪುತ್ತೂರು ಗುಡ್ ನೈಟ್ ಬಂದಿಲ್ಲ ಥ್ಯಾಂಕ್ಸ್ ಕಾರ್ತಿಕ್ ಪುತ್ತೂರು ದಿನೋಲ ಬರ್ತದೆ ಹಿಂಗೆ ಸಪೋರ್ಟ್ ಮಂತಂದಿಲ್ಲರು ಎಲ್ಲ ಬೆಲೆ ಎಲ್ಲ ಕಾಂಡೆ 10 ಗಂಟೆಗಳ ಲೈವ್ ಉಂಡವೆ ಕಾಂಡೆ 10 ಗಂಟೆಗೆ ಬಕ್ಕೊಂಜಿ 1 ಗಂಟೆಗೆ ಒಂಜಿ ವೀಡಿಯೋ ಬರ್ಪುಂಡು ಪ್ಲೀಸ್ ತೂದು ಸಪೋರ್ಟ್ ಮಾಡ್ಪಳೆ ಎಲ್ಲ ವೀಡಿಯೋ ಶೋಕೊಂಡು ಮಾತ್ರ ತೂಲೆ ತೂದು ಸಪೋರ್ಟ್ ಮಾಡ್ಪಳೆ ಅವೇ ತ್ರಿಶಕುಲಾಲ್ ಮಾಮು ಕೋಪ ಏನಡ ಅಂತ ಕೇಳಿದ ಸುಮಯಚ್ಚು ಹಾಯ್ ಅನ್ನ ಪಣ ಕಕ್ಕಲ್ ಬಂಡ ಒಲ್ಪ ಅಂದ ಎಂಕ್ಲ ಗೊತ್ತುಜಿ ಅಕ್ಕ ತೂಕ ನಾಡಗ ಒಲ್ಪ ಅಂದ ಅವು ಎಲ್ಲ ಮೂಡ್ಬಿದ್ರಣ್ಣ ಸೂಪರ್ ಲೈವ್ ಪಣೋದಿಲ್ಲ ಥ್ಯಾಂಕ್ ಯು ಸೂಪರ್ ಲೈವ್ ಪಣೋ ಥ್ಯಾಂಕ್ ಯು ಕಾರ್ತಿಕ್ ಪುತ್ತೂರು ಓಕೆ ಪಣೋದಿಲ್ಲ ನವೀನ್ ಉಂಡರಕ್ಕೆ ಏನಂದ್ರೆ ಇಜ್ಜಿ ಅನ್ನ ಸೈಡ್ ಕಂತ ದೀತೆ ಮೆಲ್ಲ ಮೆಲ್ಲ ಪಾತ್ರೆ ಒಂದೊಂದು ಚಮಚ ಉಣ್ಕ ಅಂದ ದಾಲ್ ರೈಸ್ ಅತ್ತ ದಾಲ ಪ್ರಾಬ್ಲಮ್ ಇದ್ದಾವೆ ತಿಕ್ಕೊಂಡು ಜಿ ಒಲ್ಪಲ ಸೀದಾ ಪೋಪುನು ಲೈಗ್ ಸ್ಟಕ್ ಆಬಿಜಿ
ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಲೈವಿಗೆ ಬನ್ನಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಅಚ್ಚಾ ಕಾರ್ಕಳದೆ ಎಂಕಲ್ ಅವು ಮಂಡೆಗೆ ಹೋತೀನಿ ಅಜ್ಜಿ ಮಾರೆ, ನಾನು ಕಕ್ಕಲ್ಲ ಅವಳು ಒಂದು ಬಿನಿ. ಓಕೆ ಓಕೆ ಸುಮಕ್ಕ ಅವು ಕಾರ್ಕಲ್ಲ ಊರಿಗೆ ಟೈಪಿಂಗ್ ಮಿಸ್ ಆದ ಫೋನ್. ಓಕೆ ಓಕೆ. ಪುತ್ತೂರ್ದ ಮುತ್ತು ಈಗ ಬೆಳ್ತಂಗಡಿ. ಪುತ್ತೂರ್ದ ಜಾತ್ರೆದವಳು, ಕಲ್ಲಾಬ್ದ ನೇಮದವಳು, ಮಾರ್ನೆ ಮೀದತ್ತು ಇರುತ್ತೇರದವಳು ಈತು ಅಂತ ತೂದು ತಿಲ್ತಿಲಕ್ಕ ಒಂತೆ ತಿಳ್ತಂತ ಕಣ್ಣು ಪಾಡಾಡ ಪೊನ್ನೆ ಎನ್ನ ಪಿರವೇ ಬರಡ ಎನ್ನ ಕಣ್ಣು ಪಾಡಾಡ ಪೊನ್ನೆ ಎಂಕು ಪಿರವೇ ಬರಡ. ರವೀಂದ್ರ ಜಡೇಜಾ ಕೂಡ ಇವರನ್ನು ಹಾಕಿ ಮಾರ್ರೆ ಅವಳಿ 53 ಮಂತೆ 53. ವೆರಿ ಗುಡ್, ಕಂಗ್ರ್ಯಾಚುಲೇಷನ್. ಇಂಡಿಯಾ 334 ಸೆಕೆಂಡ್ ಇನ್ನಿಂಗ್ಸ್. ದಾಲಜ್ಜಿ ಮೇ ದಾಲ್ ಉಣ್ಪಿನಿ ನಾನು ದಾಲ್ ಬೊಕ್ಕ ದಾಲಜ್ಜಿ ಓಡೆ ಪಾರ್ ಮಾಡ್ಪಿನಿ. ಜೀವನನ್ನೇ ಬರ್ತೀರ. ಹಾಯ್ ಜೀವನನ್ನ ಎಂಚ ಉಳ್ಳಾರು. ವೆಲ್ಕಮ್ ಟು ಲೈವ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಜೀವನನ್ನ ನಮಸ್ತೆ, ಎಂಚ ಉಳ್ಳಾರು. ಒಂಜಿ ಲೈಕ್ ಕೊರ್ಲಿ, ಅಂಚನೆ ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ಮನಸಾಂಡೆ ದಾದೆ ಕಾಜಿ ಪೀರ್ನ ಎನ್ನ ಎಂಗಳ ರೋಮಿ ಉಳ್ಳದೆ ಬತ್ತದ ಮೆಲ್ಲ ತೂಪಿ ಇಂಬಿ ದಾದ ತಿನ್ನೊಂದುಲ್ಲೆ ಎಂದು ಯಾನ ಕಾಯಾಗ ಪಣ್ಣಿನಿ ಅಂದ ಆಲ ತಿನ್ನೊಂದಿಜ್ಜಿ ಮಾರ್ಯ ಖಾಲಿ ರೈಸಲ ದಾಲ ತಿನ್ಪಿನಿ ಎಂದು ಆಯನೆಂತ ಕೋರಿ ಮೀನು ತಿನ್ನೊಂದುಲ್ಲೆ ಎಂದು ಹಾಯ್ ಪಲ್ಲೆ. ಹಾಯ್ ಎಲ್ಲರಿಗೂ ನಮಸ್ಕಾರ. ನನ್ನ ಹೆಸರು ರೋಮಿ. ನಾನು ಅರ್ಧ ಗಂಟೆಗೊಮ್ಮೆ ಬಂದು ನಿಮಗೆ ಮುಖ ತೋರಿಸಿ ಹೋಗುತ್ತೇನೆ, ನೋಡದವ್ರು ನೋಡಿ. ಡಿಂಗು ಡಂಗ್ ಡಿಂಗು ಡಂಗ್ ಡಿಂಗು ಡಂಗ್ ಡಿಂಗು ಡಂಗ್ ಡಿಂಗ್ ಲಲ್ಲ. ಓಕೆ ಪಪ್ಪನ ಜಪ್ಪನ ಓಕೆ ಬೊಕ್ಕವಲ್ಲವಾ ಸುಮೆ ಹಚ್ಚಿ ಸುಮ ಅಲದಂಗಡಿ ಸರಿತಾವಣದಲ್ಲಿ. ಓ ಅಂದೆ. ಓಕೆ ಓಕೆ. ನಮ್ಮ ಅಲದಂಗಡಿ ಸರಿತಾವಣದಲ್ಲಿ. ಅಯ್ಯೋ ಸೋ ಕ್ಯೂಟಿ ಬಣದಲ್ಲಿ ರೋಮಿ ಬಣದಲ್ಲಿ ಸೂಪರ್ ನಾಯಿ ಬಣದಲ್ಲಿ. ಕೋಪ ಮಾಮು ಎಂಡ ಇರು ನೆಂಚಿನ ಪಾತ್ರ ಜೀವನ. ಅಳದಂಗಡಿ ಬನ್ನಿ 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 ಜನರೇ ಬನ್ನಿ. ಜೀವನ್ ಕುಮಾರ್ ರೋಮಿ ಬೈಜ್ಜಿ ಪಾಪ ಅತ್ತೆ ಅನ್ನ ಬಣದಲ್ಲಿ ರೋಮಿ ಬೈದಂಡಿ ಈತ ತುಯ್ಜಾರ ಇರಿ. ರೋಮಿ ಬಜ್ಜಿ ಪಾಪ ಅತ್ತೆ ಅನ್ನದು ಪಾಪ ಪಾಪ ಬಂಡ ಪಾಪ ಕೋರಿ ಹೊರನಾಡ ತಿಂಪೆ ಸೋಕು ಅವು ಮುಳ್ತ ನಮ್ಮ ಮುಳ್ತ ಗೊತ್ತನೇ. ರಷ್ಯಾಲ ಒಂಜಿ ಲಡೆಯಾಡದ ಕಂಟ್ರಿವು ಅಲ್ತ ರಷ್ಯಾದಲ್ಲ ಕೊಂಚ ಉನ್ಪುನ ಇರ್ಕೇನಂದ್ರೆ ಅಂದಿ ಒಂಚೂರು ಸೈಡ್ ಒಂಜೊಂಜಿ ಚಮಚ ಉನ್ಪು ಅಂಚಾಯ ಬತ್ತೀನಿ ಮೆಲ್ಲ ಪರಿಮಳ ತಗೊಂಡು ದಾಲ್ ಪರಿಮಳ ಬತ್ತಾನೆ ಆಗಿ ಅದೇ ರೋಮಿ ದಾಲ್ ಪರಿಮಳ ಹತ್ತಾನೆ ರೀ. ಉಕ್ರೇನ್ ಕರೆಕ್ಟ್, ಉಕ್ರೇನ್ದ ಬ್ರೀಡ್ ಅವು ಎಲ್ಲಿ ಐತೆಲ್ಲಿ ಎತ್ತನು ಬನ್ನಾಗ. ಶ್ರೀನಾಥ್ 926 ಬಂದಲ್ಲಿ ಅಂದೆ ಅವು ಕೆಲವು ಲೈಕ್ ಕೊಡ್ದು ಪೋಪುಂಡಿಯೇ ಬೊಕ್ಕ ಅಕ್ಕಳು ಲೈವ್ ಉಂದಿಟ್ಟು ನಮ್ಮ ಚಾನೆಲ್ ಅಕ್ಕಳು ಬತ್ತ ಲೈಕ್ ಕೊರಿಯಡ ಲೈವ್ ಉಡು ಬೊಕ್ಕ ಪೋಪುಂಡವು ಅಕ್ಲೆ ಪಂಡ ಅರ್ಥ ಆಪುಣಿಚ್ಚಿ ಸಜಿ ಮಾಡಲು ಕೋಡಲ್ ಅಂಚನೆ ರೆಡ್ ಹೆಚ್ಚೆತ್ತನು ಬೊಕ್ಕ ಪೋತನು ಬೇಗ ಲೈಕ್ ಮಾಡ್ಬಿಡಿ ಮಾತೆಲ್ಲ ಅಂದಂದು ಲೈಕ್ ಕೊಂಚ ಅಯ್ಯೋ ಆವಡಿನಿ ಹೆಂಚಿನ ಅಣ್ಣಲ್ಲ ಬಂತದ್ದು ಆಟಿ ಆತ ನರಾಮಣಿಜಿನ ಕುಳೆಕೊಳ್ಳ ಲೈಕ್ ಮಾಡ್ಬಿಡ್ಬತ್ತದು. ಬ್ಯಾಕ್ ಮ್ಯಾನ್ ಪ್ಲೇ ಪ್ಲೇ ಅನ್ನೋದಿಲ್ಲ ಕೆಮರಾನ ಅದೇ ಪಾತ್ರ ಒಂದು ಪೋಡ ಅಂಚೆನೆ. ಓಕೆ ಪಕ್ಕ ಪಕ್ಕ ಉಂಟು ನಿಕ್ಕಲು ಪಾತ್ರ ಮೆಸೇಜ್ ಪಾಡೊಂದು ಪ್ಲೇ ಎರಡು ಮನಸ್ಸು ಬಂದೊಂದಿಲ್ಲ ಚಮಚದ ಸೌಂಡ್ ಬರ್ಕು ಮಲ್ಲೇಜದ.
टीवी चाहिए तुमको? नहीं है ना? ಹಾಂ ಅವ ಮಲ್ಲೇಜ್ ಗಣದಲ್ಲಿ ಓಕೆ ಊಟದ ಸಮಯ. ಅಂಗಡಿ ಬಂದಾಗಿದೆ. ಏನ ಪೋಚು ಉಳ್ಳೇನು? ಯಾರ ನೊಂದುಲ್ಲಾಗೆ ಅವೇ ಇರ್ನ ಫುಲ್ಲು ಸಪೋರ್ಟ್ ಹೆಂಗೆ ಉಂಡ್ರೆ. ಅಂಗಡಿ ಓಪನ್ ಉಂಟು, ಅವರು ಒಳಗೆ ಹೋಗಿದ್ದಾರೆ, ಈಗ ಬರ್ತಾರೆ ಆಯ್ತಾ. ನಾರಾಯಣ್ ಬಾಬು ಮೆಸೇಜ್ ಬಾಡ್ದೆ ನಿಖುಲ್, ಮೆಸೇಜ್ ಬಾಡಂದಪ್ಪಳೆ ಉನ್ನಗ. ये लीची खट्टा ज्यादा हो रही, उसका मसाला है ना, मसाला, हाँ ये मसाला से लीची ज्यादा होती है। ये 2 दिन देखा, इसकी 2 दिन नहीं खाई। नहीं ये अच्छा नहीं है, ये मसाला से ज्यादा। हाँ वो गरम मसाला, उसको ज्यादा नहीं डालते, वो तोड़ जो मटन में डालते हैं वो है। उसको ज्यादा नहीं डालते, 2 दिन नहीं डालते, बराबर हो गया गरम मसाला। लास्ट टाइम भी तुम ज्यादा डाला था। बत्ते बत्ते मिस्टर निखिल बत्तेर हाय अन्न ಒಂದಲ್ಲರು ಯಾ ಹಾಯ್ ವೆಲ್ಕಮ್ ಟು ಲೈವ್ ನಿಖಿಲ್ ಅಣ್ಣ ಇಂಚಲ್ಲರು ಸೌಖ್ಯನೇ ಒಂದು ಏರಕ್ಕೆ ಏನದಲ್ಲರು ಪಂಡ ಯಾನೇ ಜಾಗ ಚೇಂಜ್ ಆತನ ಆತನ ಚೂರು ಹಾಯ್ ಬಣ್ಣ ಹಾಯ್ ಬಣ್ಣದಲ್ಲರು ಭಲೆ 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 ಲಿಖಿತ ನಿಖಿಲನ್ನ ಲೈಕ್ ಕೊಡ್ತಾರ ಲೈಕ್ ಕೊಡ್ತಿದ್ದೀರ ಲೈಕ್ ಕೊಡಲಿ ಬೊಕ್ಕ ಒಂದು ಏರಂದು ಶ್ರೀನಾಥ್ ಕೆನ್ಯ ಓಕೆ ಓಕೆ ನಿಖಿಲ್ನ ಗುರ್ತಜ್ಜೀರಿ ಕೋಟೆಲ್ಲ ಬೈದಿರ ಕೋಟೆನ ಮೂರನೇದನ್ನ ಮನಸಾಂಡ ಅದಕ್ಕೆ ನಂದಿ ಮನಸಾಂಡಿ ಏನು ಮನಸ್ಸು ಪರ್ಪರ ಮಾಡಿದ್ರೆ ಒಂಚೂರು ಅಂಗಡಿ ಬಂದು ಅಂತೀನಿ ಆರು ಫಂಡೆ ಅಕುಲ್ಪುರ ಫಂಡೆ ನೀಗಿ ಉಣ್ಣೆ ಅಂಗಡಿ ಬಂದು ಅಂತದ್ದು ಎಂಕ್ಳುಲ್ಲ ಪಾತೆರನುಪ್ಪ ಅಂದು ಅಂಚೆ ರಡ್ಡು ದಾಲ್ ಫ್ರೈ ಇತ್ತು ದಾಲ್ ಫ್ರೈಡ್ ಮನಸ್ಸು ಬಂತೀನಿ ಸೋಕು ಎಂಕಳಂಬಿ ರೋಮಿ ಗಡಿ ಗಡಿ ಬರ್ತದೆ ಏನನ್ನು ಮೂಳು ಕುಲ್ವೆ ಟೂಪೆ ಏನನ್ನು ಟೂಪೆ ಇಂಚ ಡಾನೆ ಏನನ್ನು ಲೆಪ್ಪು ಜಾರ ನಿಕ್ಕಳು ಡಾನೆ ಪಾಚಾರ ವಿಚಾರ ಇಂಚ ಇಂಚ ಕೈತಲ ಬರ್ತದೆ ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗೂ ನನ್ನ ಕೇಂದ್ರ ಜನ ನನ್ನ ಯಾವಾಗ 7 ಜನ ಇದ್ದಾರೆ ಎಂದು ಬಂದಿಲ್ಲ ಅಂದಿ 7 ಜನ ಇದ್ದಾರೆ ಮಾತಾಡೋದಿಲ್ಲ ಯಾರು 9 ಜನ ಇದ್ದಾರೆ ಬನ್ನಿ ಬನ್ನಿ ಜನರೇ ಬನ್ನಿ ಲೈವಿಗೆ ಲೈಕ್ ಕೊಡಿ ಹಾಗೆ ನಿಮಗೆ ಏನಾದರೂ ಬೇಕಿದ್ರೆ ಕೇಳಿ ನಾವು ಒಂದೊಂದೇ ಮಾಡ್ತಾ ಇದ್ದೇವೆ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಹಾಗೆಯೇ ಯಾರೆಲ್ಲ ಇದ್ದೀರಾ ಮಾತನಾಡಿ ಸ್ವಲ್ಪ ಮೇಲೆ ಕೂತ್ಕೊಂಡು ನೋಡಿ ಏನು ಪ್ರಯೋಜನ ಅನ್ನ ಮೇಲೆ ನೋಡಿಕೊಂಡು ಕೂತ್ಕೊಂಡು ಏನು ಪ್ರಯೋಜನ ಒಂದು ಮೆಸೇಜ್ ಬಂದು ಕೆಳಗೆ ಹಾಕಿ ಮೆಸೇಜ್ ಹಾಕಿದರೆ ನಮಗೆ ಆದರೂ ಏನಾದರೂ ಪ್ರಯೋಜನ ಆಗ್ತದೆ ಕಜಿಪು ಬನ್ನೋದಿಲ್ಲ ಎಂಕೊಂದು ಕಜಿಪು ನಮ್ಮ ಡಾಲ್ ಫ್ರೈ ರೋಮಿ ಉಂಡೆನಾ ಹಾಕೇನೋದ್ರೆ ರೋಮಿ ಉಂಟೆ ಆಯ್ತು ಟೈಮ್ ಒಂದೊಂದು ಕುಳ್ಳುವೆ ಬೊಕ್ಕ ಶ್ರೀನಾಥ್ ಯೋಗ ಮಲ್ಪಡೆ ಒಂದೊಂದು ರೈವುಡು ಯೋಗ ಮಂತಂಡ ಯಾನೆ ಬೂರುವೆ ನಾನು
దాదా కజిపి పండు డాల్ ఫ్రై డాల్ ఫ్రై దాల్ దాల్ డాల్ ఫ్రై ಶ್ರೀನಾಥ್ తెలుతుంది దాది യോഗമന്ത്രിന്റെ ഓർമ്മ ജന ഇത്തിനൊക്കെ പോവേരി എന്തേ ഔട്ടായി മാറി ജഡേജ ഔട്ടായി ഓ മൈ ഗോഡ് ಮಲ್ಲೆಜ್ಜಿ 330 నాకు లాకు రాత్ ఈరత్త పన్ని దాదా బోడు కేల్ అంచనా ఓకే అంచజ్జి పొక్కడే పనిపింది దాదా బోడు కేల్ నింది ಓ ಪಿರೋರ ತೋಜಲೆ ಜಾಮೀನು ಜಿಮ್ಮಿನು ಜಿಮ್ಮಿ ಜಿಮ್ಮಿ ಅತ್ತೆ ರೋಮಿಯವು ಅಲ್ಲ ಅಲ್ಲ ಟಿ ವಿಡಿ ಬರೋಡಿಗೆ ಟಿ ವಿಡಿ ಬರೋಡಿಗೆ ಇರೇನು ಟಿ ವಿಡಿ ಚೊಚ್ಪಾರೆ ಪನ್ನೊಂದು ಅప్పుడు ಇರೇನು ಟಿ ವಿಡಿ ಚೊಚ್ಪಾರೆ ಪನ್ನೊಂದು ಹಿಂದೆ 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 ಎಂಕ್ಲೆ ರೋಮಿ ಎಂಕ್ಲೆ ರೋಮಿ ಹಾಯ್ ಹಾಯ್ ಅಕ್ಕ ಎಂಚ ಉಳ್ಳರು ಸುಮಸಿ ಸಿರ್ನ ವನಸಾಂಡೇಕೆ ಏನೊಂದಿಲ್ಲರು ಸರಿತಕ್ಕ ಶ್ರೀನಾಥ್ ರೋಮಿ ಬಣ್ಣದಲ್ಲೇರು ನಾರಾಯಣ ಕುಲಾಲ್ ಎಂಕ ಮೀನು ಕಜಿಪು ಬಣ್ಣದಲ್ಲೇರು ಶ್ರೀನಾಥ್ ವಾವು ಮೀನು ಬಣ್ಣದಲ್ಲೇರು ಬೊಕ್ಕ ತ್ರಿಷಾ ಕುಲಾಲ್ ಪಿರೌಡು ಈರೇನಾ ಅಂದಕ್ಕೇನದಲ್ಲೇರು ಪಿರೌಡು ಈರೇನ ಬಂಡ ಎನ್ನ ಪಿರೌಡ ಎನ್ನ ಪಿರೌಡು ಯಾನು ಎಂಚಾಪಿನಿ ಎನ್ನ ಪಿರೌಡು ರೋಮಿ ಪುಣ ತಮ್ಮಳು ತೋಜ್ಜ ನಿಕ್ಕಂದ ರೋಮಿ ಇಂದ ಕೋಮಿ ರೋಮಿ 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 ಪಿರೌಡು ಈರೇನ ಟಿ ವಿಡು ಅಚ್ಚ ಟಿ ವಿಡಾ ಅವು ಯಾನು ಚಾಲ್ ದೀತೀನಿ ಒಂಚೂರು ದಲ್ಲ ಆಪುಂಡ ಅಂದ್ ಬೇತೆ ಅಕೌಂಟ್ ಅವ ಅನ್ನನ ಯಾನು ಪಿರೌಡಿ ಏರು ಅನ್ನಗ ಅವೇ ತೂಪಿನ ಮರ ಪಿರೌಡಿ ಏರು ಈರೇನ ಅಂದೆ ಒಳಪೆ ಅಕ್ಕಳು ಪುರ ನೀನು ಕೇನಂದುಳ್ಳೇರಿ ಈ ಅಡೆ ತೂವೊಂದುಲ್ಲ ದಾನೆ ಅವಳು ದಾದನು ಕೋರಿಂಡ ಇಜ್ಜಾತ ಮೂಳ್ಚುಳ ಅಂದ ಆಯ್ ಬನ್ನೆ ಮಾತೆರೆಗಳ ಓಕೆ ಬಾಯ್ ಬಾಯ್ ನಿಕ್ಲೇಗು ಆಂಡು ಆಯ್ ಬನ್ನೆ ಹೇಳ್ದು ಬಾಯಂಗ ಅದು ಬಿಡಿ ಸೀದಾ ಶ್ರೀನಾಥ ಅಂದು ಟಿ ವಿಡು ಯಾ ಅಂದಂದ ಆ ಮುರಣಿದ ಯಾನು ಮುರಣಿ ತೂತೆ ಅಂದ್ಕೊಂಡೆ ಅಂದಂದ ಅವು ದಯಪಂಡ ಅರ್ನ ಅಕೌಂಟ್ ಉಡ್ಲ ಅವು ಅರ್ನ ಮೊಬೈಲ್ದ ಅಕೌಂಟ್ ಉಂಡತೆ ಸೊ ಐಟಿ ಏನು ಚಾಲು ದೀಪಿನ ಅಂತ ವಾಚ್ ಅವ್ರು ಬರ್ಪಂಡ ತೂಕ ಅಂದ್ ಗೊತ್ತಜ್ಜಿ ಮತ್ತಂಡ ಬರ್ಪು ನಿಕ್ಕಲ್ಲೇನ ಟಿ ವಿದ ಚಾನೆಲ್ ಜೀ ಕನ್ನಡ ಚಾನೆಲ್ ದೀದು ತೊಜುಪಾಲೆ ಎಂದು ಪಂಡೇರು ನಿಕ್ಕಲ್ನ ಟಿ ವಿಡು ಚಾನೆಲ್ ಜೀ ಕನ್ನಡ ಅವು ಪುಜ್ಜೆ ದಾಲಜ್ಜಿ ಬಂದು ಬಂತದೇರ ಅವು ಇತ್ತ ಖಾಲಿ ಯೂಟ್ಯೂಬ್ ನಡ್ತೊಂದುಂಡು ಚಾನೆಲ್ ಒಂದು ಪಾಡ್ತಿದ್ದೀರ ನನಗೆ ಗೊತ್ತುಜ್ಜಿ ನನ್ನ ಬತ್ತ ಪಾಡುವೆರದಾದಂದು ಅವು ಎಂಕಲ್ಲ ಮಂಟ ಯಾನು ಮೂಲಪುಣತೆ ನನ್ನನ ರೂಮೊಂದು ಸೊ ಯಾನು ಖಾಲಿ ನೀ ಬೈದೀನಿ ಅನ್ನನ ಅಕ್ಲ ಅಕ್ಕಳು ಊರು ಹೋಗ್ತಾರೆ ಅಂಚ WH ಎಲ್ಲರೂ ಮಾಡುವುದು WHಗಾಗಿ ಅಲ್ಲ ಎಲ್ಲರೂ ಮಾಡುವುದು ಸಬ್ಸ್ಕ್ರೈಬರ್ಗಾಗಿ ಸ್ವಲ್ಪ WHಗಾಗಿ ಗೇನು ಬಟ್ಟೆಗಾಗಿ ಅವು ಪನ್ಪೆರತ ಹೊಟ್ಟೆಗಾಗಿ ಮತ್ತು ಗೇನು ಬಟ್ಟೆಗಾಗಿ ಇಂದು ಎಲ್ಲರೂ ಮಾಡೋದು ಸಬ್ಸ್ಕ್ರೈಬರಿಗಾಗಿ ಮತ್ತು WHಗಾಗಿ ಎಂದು ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಸರಿತಾ ಅವನ ಸಾಂಡು ಬಟ್ಟಲು ತೆಗೆದು ಬತ್ತೆ ಆವಲಿ ಅಕ್ಕ ಇರು ಯಾರು ಲಂಚೆ ನೀರು ಭಂಡಾರಂದು ಮನಸ್ಸಲಮಂತೆ ಬಟ್ಟಲ ತೆಗೆದು ಬತ್ತೆ ಟೊಪ್ಪಿ ಬೊರ್ಚ ಮಾಮುಗು ಒಂದಕ್ಕೇನಂದ್ರೆ ಟೊಪ್ಪಿ ಹೊಡೆಯುತ್ತೆ ಎರಡಲ್ಲಜ್ಜಿ ಟೊಪ್ಪಿ ತುರು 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 ಸಬ್ಸೆ ಒಂದು ಸಾಕು ವಾಚ್ ಅವರು ಬೇಕೇ ಬೇಕು ಸಬ್ಸ್ಕ್ರೈಬರು ಎಂಚಲ ಮಲ್ಪೊಲಿ ವಾಚ್ ಅವರ್ ಬಂಗತ ಮನಲ್ಲೇ ವಾಚ್ ಅವರ್ ಬಂಗದ ಪ್ರಶ್ನೆ ಐತಿ ಅವು ಆ್ಯಕ್ಚುಲಿ ನಮ್ಮ ವೀಡಿಯೋಸ್ ಅದು ಬಲಿಪೂಜತೆ ನಮ್ಮ ಕಂಟೆಂಟ್ ಅದು ಬಲಿಪೂಜಿ ನಮ್ಮ ಪಾಡಿನ ವೀಡಿಯೋ ಅಂತ ಬಲ್ತಂಡ ಬೇಗ ಆಪುಂಡು ಇತ್ತ ಯಾನ್ ತುಲೆ ಒಂಜಿ ಕೋಲದ ವೀಡಿಯೋ ಪಾಡ್ಯತೆ ಒಂಜಿ ಅವು ಮೂಜಿ ಸಾರ ಚಿಲ್ಲರ ವ್ಯೂಸ್ ಆಡತೆ ಐಟು 150 hours ವಾಚ್ ಅವರ್ ಬೈದನೆ ಇಂಕ್ ಒಂಜೇ ವೀಡಿಯೋಡು ಸೊ ಜಾಸ್ತಿ ರನ್ ಆಂಡ ಮಸ್ತ್ ಜನ ವ್ಯೂಸ್ ಬರ್ತಂದಂಡ ಬೇಗ ವಾಚ್ ಅವರ್ ಬರ್ಪುಂಡು ನಮ್ಮ ಪುರ ವೀಡಿಯೋನು ಎಲ್ಪ ಜನ ಪುರ ತೂಂಡ ಪೋವಂದಿನ ಪುರ ಒಂಜಿ 100 ಜನ ತೂಪೇರು ಸೊ ಐಟು ಪುರ ವಾಚ್ ಅವರ್ ಬರ್ಪುಜಿ ಇಜ್ಜಿಂದ ಶೋ ಕೊಂಚ 15 ನಿಮಿಷದ ವೀಡಿಯೋ ಮಸ್ತ್ ಜನ ತುಯ್ಯಡ್ಡ ವಾಚ್ ಅವರ್ ಬರ್ಪುನ ಐಟು ತೂಕ ಬಂಗ ಮಾತನ ಬಂಗೇನೆ ಎಂದು ಒಂಚು ಕುಚ್ಚು ಚೂರು ನಂಗೆ ಗೊತ್ತಿಜ್ಜಾಣ ಲೇಟ್ ಆಣ ಗೊತ್ತಾನಾಗ ಇಜಿಂದ ಸಾಧಾರಣ 14
ರಡ್ಡು ಸತ್ಯ ಆತು ವಾಚ್ ಅವರು ಲೈವ್ ಮಂತದೆ ಏತು ಫ್ರೀ ಇತ್ತು ಅಪ್ಪಗ ಬರ ಎಂಕ್ಲು ರಜೆ ಇತ್ತು ಏತು ಇತ್ತ ಬರ ರಜೆ ಲಜ್ಜು ಉಂಜಿಲ್ಲ ಹೊರವರ ಆಜಿ ದಿನ ರಜೆ ಇತ್ತು ಎಂಕ್ಲಿಗೆ ರಜೆ ಆಜಿ ದಿನ ಒಟ್ಟು ಕಮ್ಮಿಡಿ ಏತ್ ಮಂತದ ವ್ಯಾನ್ ನಿಖಿಲ್ ಸಾಲೆ ನೀರು ಸೋಕು ಪಾತಿರ್ ಬರೀ ಪಣಂದುಲ್ಲೇರು ಓ ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ಹೆಂಗೆ ಗೊತ್ತುಜ್ಜಿ ಸೋಕಾಪಣ ಅಂದು ನಿಖಿಲ್ ಪಂಡಿ ಬೊಕ್ಕ ಗೊತ್ತಾಪಣ ಅಂದಂದು ವಾಚ ಅವರು ಕಷ್ಟ ಪಣಂದುಲ್ಲೇರು ಸುಮ ಹೆಚ್ಚು ತೆಲ್ತಂದುಲ್ಲೇರು ಐವ ಆನಗನೆ ಮಂತ್ ಇತ್ತೆ ಆತು ಐವ ಆನಗನೆ ಮನ್ಪುಂಡ ಇತ್ತೆ ಆತು ಒಂದು ಅಂದಿ ಎಂಕೊಂಚೂರು ಅವು ಫ್ಲಾಶ್ ಆಯ್ನೊಂಚೂರು ಲೇಟ್ ಆ್ಯಕ್ಚುಲಿ ಯಾನು ಊರಿಗೆ ಬರ್ಪಿರಿಯಡ್ ದುಂಬು ಅಂತ ಸಮಯ ದುಂಬು ಒಂಜಿ ಪೊಂಜು ಲೈವ್ ಮಂತೊಂದು ನಪಗ ಜಾಸ್ತಿ ಲೈವ್ ಇಜ್ಜಾಣೆ ಏರ್ನಲ್ಲ ಒಂಜಿ ಪೊಂಜು ಖಾಲಿ ಅಡಿಪ್ಪುನೇನು ಅವೇನು ಒಂದೇನು ಪುರ ತೊಚ್ಪೊಂದಿತ್ತನು ಮೂಜಿ ಗಂಟೆ ಬರ ಯಾನು ಪಣಂತೆ ಈ ಪೊಂಜು ದಾದ ಲೈವ್ ಮನ್ಪುನಿಚ ಪಾತೆರು ನಜ್ಜಿ ದಾಲಜ್ಜಿ ಖಾಲಿ ಅಡಿಪ್ಪುನೇನು ಪುರ ತೊಚ್ಪೊಂಡು ಅಂಚ ಪುರ ನೆಂತೊಂತೇನು 3 ಗಂಟೆ 4 ಗಂಟೆ ಅಂಚೆ ಬರ ಮಂತಂತೇರು ಅಪ್ಪಗಲ ಇಂಕೊಂಚೂರು ಮಂಡೆ ಪೋಯ್ಚಿ ಬಂಡಂಚ ಮಂತನೊಲ್ಲ ವಾಚಾವರ ಹಾಕೊಂಡದಾದ ಅಂತ ಬೊಕ್ಕ ಊರುಡ್ದು ಬತ್ತದಿಂಚೇನೆ ಒಂಜಿ ದಿನ ಕುಲ್ಲೊಂದು ಪುನಃ ಒಂಜಿ ಬ್ರಂದಕ್ಕ ಒಂಜಿ ಲೈವ್ ಹಿಡಿತ್ತೇರು ಅರ್ನ ಲೈವ್ ಹಿಡ್ ಪೋದು ಬೊಕ್ಕ ಏನು ಪಾತೆರ್ದು ಕೆಲವು ಸಬ್ಸ್ಕ್ರೈಬರ್ಲ ತಿಕ್ಕೇರು ಎಂಕ್ ಬೊಕ್ಕ ಆರ್ಲ ಪಂಡೇರು ಈರ್ಲ ಲೈವ್ ಮನ್ಪುಲೆ ಲೈವ್ ಮನ್ಪುನಾಗ ವಾಚಾವರ್ ಜಾಸ್ತಿ ಹಾಪುನೊಂದು ಬೊಕ್ಕ ಶುರು ಮಂತೀನಿ ನಾನು 1 ವರ್ಷ ಬೇತಕ್ಲಿಗೆ ಸಪೋರ್ಟ್ ಮಾಡ್ತೀನಿ ಮಲ್ಲಜ್ಜಿ ತುಲೆ ಈ ಬೊಕ್ಕೋರೇ ಸಪೋರ್ಟ್ ಮಾಡ್ತಾರತ್ತೆ ಆಯ್ತಾ ಪ್ರತಿಫಲ ಇರೇಗೆ ತಿಕ್ಕೊಂಡೆ ದಾಲ ಪೋಡಿಚ್ಚಿ ಬೊಕ್ಕೋರೇ ಸಪೋರ್ಟ್ ಮಾಡ್ತಾನೆ ನಂಗೆ ಆಯ್ತಾ ಪ್ರತಿಫಲ ತಿಕ್ಕೊಂಡು ಬೇಗನೆ ತಿಕ್ಕೊಂಡು ಅಣ್ಣ ಒಂದೇ ಟೈಮ್ ತಾಗು ಮಲ್ಲಜ್ಜಿ ಈ ವರ್ಷ ಇರು ಶುರು ಮಾಡ್ತೀನತ್ತ ನಾನು ಒಂಜಿ 3-4 ತಿಂಗಳು ಲೈವ್ ಅನ್ನಾಗ ಇರ್ನ ಆಪುನು ಕಂಪ್ಲೀಟ್ ಆವು ಇತ್ತವಲ್ಲ ಇತ್ತೆ ಏತಾಂಡು ರಡ್ಡು ಕರೆಂಡೆ ಇರ್ನ ಸುಮ ಹಚ್ಚಿ ಇರೇನ ಆತಿಜೆ ಸುಮಕ್ಕ ಪಣದುಲ್ಲೇರು ಬೊಕ್ಕ ಕೂಡ ಐಟ್ಲ ಹಾಕ್ಲೊಂಜಿ ಮಂಡೆ ಉಂಡು ಮಾರ್ರೆ ಒಂಜಿ ಲೈವ್ ನಂಗೆ ವಾಚವ್ರು ಬರ್ಕೊಂಡತೆ ಎದುರುಡು ಒಂಜಿ ವಾಚವ್ರು ಉಪ್ಪುಂಡು ಅವು ಜಾಸ್ತಿ ಉಪ್ಪುಂಡು ಐಟ್ ಲೆಕ್ಕ ಗುಜ್ಜಿ ಪೂರ ಶಾರ್ಟ್ಸ್ದ ವಾಚವ್ರು ಲೆಕ್ಕ ಗುಜ್ಜಿ ಬೊಕ್ಕ ಡೂಪ್ಲಿಕೇಟ್ ವಾಚವ್ರು ಲೆಕ್ಕ ಗುಜ್ಜಿ ಅವು ಪೂರ ಫಿಲ್ಟ್ರ್ ಅದು ಎಡ್ಡೆ ವಾಚವ್ರು ಬೊಕ್ಕ ಮೊನಟೈಸೇಷನ್ಗೊಂದು ಉಳ ಹಿಡ್ಕೊಂಡು ತಿಕ್ಕೊಂಡು ಬೇತೆ ಅಂಚಾದಂತೆ ಕಮ್ಮಿ ಆಪುಂಡು ಇದು ನನ್ನ ರೆಡ್ಡರೆ ಮುಟ್ಟ ಆದಿತ್ತು ಇತ್ತವು ರೆಡ್ಡೆ ಉಲೈಟ್ ರೆಡ್ಡೆ ಉಂಡು ನನ್ನ ಮಿತ್ತು ಬೋಡು ಅಂತೆ ಇಜ್ಜಿ ಶ್ರೀನಾಥನ್ನ ಬಂದು ಲೈವ್ ಆಯ್ಬೊಕ್ಕ ಸುಮಕ್ಕ ಬರ್ಪುಜೇರು ಲೈವ್ ತೂಲೆ ಮೋನು ಆಯ್ಬೊಕ್ಕ ಮಂಡ್ಯ ಚಾತನಾರಿ ಅಂದೇ ಪನೊಂದಿಲ್ಲೇರು ಬನ್ನಿ ಜನರೇ ಬನ್ನಿ ಯಾರಿದ್ದೀರಿ ಎಲ್ಲರೂ ಲೈಕ್ ಕೊಡಿ ರಡ್ಡು ಕರೀದುಂಡು ಪಂಡಿರ ರಡ್ಡು ಕರೀದುಂಡ ಓಕೆ ನಾನು ಆಪುಂಡಿ ಪಂಡ ದಿನೋಲ ಮನ್ಪುಳೆ ಲೈವ್ ದಿನೋಲ ಮನ್ಪುಳೆ ಬೊಕ್ಕ ದಿನಕ್ಕೆ 2 ಸತಿ ಅಂಡ 2 ಸತಿಲ ಮನ್ಪುಳೆ ಟೈಮ್ ಇತ್ತುಂಡ ಈಗ ಬೊಕ್ಕ ನಿಕ್ಲೆ ಪೂರ ಪಕ್ಕ ವ್ಯೂಸ್ ಬರ್ಪುಂಡಿ ಲೇಡೀಸ್ ಅತ್ತ ಲೇಡೀಸ್ ನಕ್ಲ ಲೈವ್ ಪೂರ ಕೆಲವರು ಲೈಕ್ ಮತ್ತು ಬರ್ಪೇರು ತೂಯರ ದಾದ ಅಂತ ಜೆಂಟ್ಸಿನ ಪೂರ ಆತ ತೂಯರ ಬರ್ಪುಜೇರ ಅಂಚ ಅದು ಎಂಗ್ಲಂತೆ ಲೆಸ್ ಪಾಯಿಂಟ್ ಅಂಚ ಈರು ಬ್ಯುಸಿ ಉಳ್ಳಾರು ಓಕೆ ಈರು ಒಂಜಿ ಕೆಲಸ ಅನ್ಪುಳಿ ಈರು ಅಡಿಗೆ ಮನ್ಪುಣತ್ತ ಅಲ್ಪ ಸ್ಕೂಲುಡು ಅಪ್ಪಗ ಈರು ವೀಡಿಯೋ ಮನ್ಪುಳಿ ಪಾತೆರೊಂದು ಖುಷಿ ಎಡ್ಡೆ ವೈರಲ್ ಆಪುಂತು ತೂಲಿ ನಾ ವೀಡಿಯೋ ದಿನೋಲ ಒಂಜಿ ಕಜಿಪ್ ಮನ್ಪುಣಾಗ ಪೂರ ಪಾತೆರೊಂದು ಮನ್ಪುಳಿ ಒಂಜಿ ಪದ್ಯ ಪೂರ ಪಣೊಂದು ಮನ್ಪುಳಿ ವೈರಲ್ ಆಪುಂಡು ಒಂಜಿ ಜನ ಇತ್ತರು ಚಾನೆಲ್ ಲೈವ್ ಆನ್ ದೀದು ಏತು ದಿನ ಬೋರ್ಡ್ ಅವು ಒಂಜಿ ಜನ ಇತ್ತಂಡ ಚಾನೆಲ್ ಲೈವ್ ಆನ್ ದೀದು ಏತು ದಿನ ಬೋರ್ಡ್ ಅವು ಪನಿಯರಾಪುಜಿ ದಾದಂದೆ ಪನಿಯರಾಪುಜಿ ಇತ್ತೆ ಎಂಕ್ ಇತ್ತ ರಾತ್ರಿ ಹೊರವರ 25 hours ತೋಚ್ಪಂಡ ಕಾಣೆನಾಗ 20 hours ಒಂದು ಉಪ್ಪುಂಡು ಹೊರವರ 23 ಇತ್ತಂಡ 24 ಆಪುಂಡು ಮಿತ್ತು ತಿರ್ತು ಅಂಚೆ ಪುರ ಆಪುಂಡು ಸೊ ಅಕ್ಕನ ದಾದ ಸೆಟ್ಟಿಂಗ್ ಅಂದೇ ಗೊತ್ತು ಜೇರೆಗಲ ಒಂಜಿ ಜನ ಇತ್ತಂಡ ದಾದ ಆಪುಂಡ ಇಜ್ಜ ಓ ಮುರಣಿಯನ್ನು ಚೆಕ್ ಮಾಡ್ತೇನು ಅಲ್ಪ ಮಸ್ತ್ ಕೆಲಸ ಮಾರ್ರೆ ಪಣದಿಲ್ಲ ಓ ಅಂದೆ ಓಕೆ ಬಿಸಿ ಊಟ ಬಿಸಿ ಊಟದ ಪರ ವೀಡಿಯೋ ಮಾತಾಡ ಮಾತ್ರ ಇರಾಗ ಒಂದು ತಿಕ್ಕೊಂಡು ಲೈಕ್ ವ್ಯೂಸ್ ಆಪುಂಡು ಮಾತ್ರ ಗ್ಯಾರಂಟಿ ಆಯ್ಲ ಔಟ್ ಆಯ್ ಮಾರೆ ಮೊಹಮ್ಮದ್ ಸಿರಾಜಿಲ್ಲ ಓ ದೇವೇರೆ ಲಾಸ್ಟ್ ವಿಕೆಟ್ ವಾಷಿಂಗ್ ಸುಂದನ್ ಪ್ರಸಿದ್ಧ ಕೃಷ್ಣ ಅಲ್ಪ ಮಸ್ತ್ ಕೆಲಸ ಮಾರೆ ಅವನಂದ್ರೆ ಅಂದೆ ಓಕೆ ಬನ್ನಿ ಜನರೇ ಬನ್ನಿ ನಮ್ಮೊಂಜಿ ಪದ ಬನೊಂದು ಬರ್ಕನ ಜನ ತೂಯಿಲೆಕ್ಕ ಉಪ್ಪುಂಡು ವಾಚವರು ಅಂದಂದು ಜನ ಏತು ತೂಪೇರು ಆತು ಸ್ಕೋರ್ ಯಾವುಂಡಿ ಏನು ಬಣ್ಣದಿಲ್ಲ ಅಂದಿ ಅಂಡ ಯಾವು ಎಂಕೊಂಜಿ ಪೋಡಿಗೆ ಮಾರೆ ಅಕ್ಲಲ್ಲ ಸಾವು ಕೆಲವರು ಉಂತದ್ದು ಗೊಬ್ಬು ಇರುತ್ತೆ ಮುರಣೆ ಯಾವ್ರಿ ಬೇನ್ ಸ್ಟ್ರೋಕ್ 150 ಹಾಕದೆ ಮಾರೆ ಮಂಗಿ ఆయన ಬುಡ್ನೆ ಟಾಕಿ ನಾಕು
ಕೋಡೆ ತೂಡಿತ್ತುಂಡು ಇತ್ತೆ ಕ್ರಿಕೆಟ್ ಆ ಕೋಡೆ ತೂಂದಿತ್ತಾರೆ ಇರು ಅಂದೆ. ಓಕೆ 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 ಆ ಇಜ್ಜೆ ಬಣ ಆ ಇನ್ನು ಇಜ್ಜೆ ಅಂದಂದು ಇನ್ನು ಆಯಲಜ್ಜೆ ಕೆಲವೇರು ನಮ್ಮೆಟ್ಲ ಇಜ್ಜೆನತ್ತ ಪುರ ಚೇಂಜಸ್ ಉಂಡಂತೆ ತೂಡು ಸ್ಪಿನ್ ನಡಪುಣ ಅಂದು ಅಲ್ಲ ಬೇಗದ್ದು ನಡತ ನೆಡ್ಡೆ ಆಕಾಶದೀಪ ಎಡ್ಡೆ ಗೊಬ್ಬುದತ್ತೆ ಇನ್ನು ಬೌಲರ್ ಆ ಇಜ್ಜೆ. ಓಕೆ ಬನ್ನಿ ಬನ್ನಿ ಜನರೇ ಎಲ್ಲೋ ಹೋಗಿದ್ದೀರಿ ಎಲ್ಲರೂ ಯಾಕೆ ಬರಲಿಲ್ಲ ನೀವು. ಎನ್ನ ಕಂಡನಿ ಆ ಚಾನೆಲ್ ದಿನಗ ತೂಪುನಿಯಾನು ಓ ಅಂದೆ. ಓಕೆ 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 ನೈಟ್ ವಾಚ್ಮ್ಯಾನ್ ಅದು ಬತ್ತದ ಅಜ್ಪತ್ತಾಜಿ ಹಾಕದೆ ಅಂದ ಓ ಆಯ ಹಾಕಿನೆಟ್ಟು ಬಚ್ಚವಾಯಿ ನಿಜ್ಜಿನಟ ಪೋತು ಆಯ ಹಾಕಿನೆಟ್ಟು ಆತು ಟೈಮ್లో ಊರಿಂಡತೆ ಸೊ ಬಾಕಿ ತಪ್ಪಲೆ ಒಂಚೂರು ಗೊಬ್ಬರ ಎಡ್ಡೆ ಅನ್ನ ಬಲೆ ಬಲೆ ಜನಗಳೇ ಬಲೆ ಬಲೆ ಬನ್ನಿ ಬನ್ನಿ ಎಲ್ಲರೂ ಯಾರೆಲ್ಲ ಇದ್ದೀರಾ ಬಂದು ಲೈವಲ್ಲಿ ಮಾತನಾಡಿ ಮೆಸೇಜ್ ಹಾಕಿ. ಓಕೆ ಯಾರಿವಳು ಯಾರಿವಳು ಸೂಜಿ ಮಲಿ ಕನ್ನವಳು ರಾಮನಳ್ಳಿ ತೋಟದಲ್ಲಿ ಗಮ್ಮನೆಂದು ಅರಳಿದಳು ಮಾತಿನಲ್ಲಿ ಹೇಳಿದರೆ ತಾಳಕ್ಕೆ ಸಿಗದು ಹಾಡಲಿ ಕೇಳು ಅಂದದ ಸಾಲು ಮಾತಿನಲ್ಲಿ ಹೇಳಿದರೆ ತಾಳಕ್ಕೆ ಸಿಗದು ಹಾಡಲಿ ಕೇಳು ಅಂದದ ಸಾಲು ಯಾರಿವಳು ಯಾರಿವಳು ಸೂಜಿ ಮಲಿ ಕನ್ನವಳು ರಾಮನಳ್ಳಿ ತೋಟದಲ್ಲಿ ಗಮ್ಮನೆಂದು ಅರಳಿದಳು ಶ್ರೀಗಂಧ ಈ ಗೊಂಬೆ ಇವಳಿಗೇಕೆ ಗಂಧವೋ ಬಂಗಾರ ಈ ಹೆಣ್ಣು ಇವಳಿಗೇಕೆ ಒಡವೆಯೋ ತಾರೆಗೆ ಈ ತಾರೆಗೆ ಈ ತಾರೆಗೇಕೆ ಮಿನುಗು ದೀಪವೋ ಈ ಬೆಳಕಿಗೇಕೆ ಬಿರಿಸು ಬಾನವೋ ಕೆನ್ನೆ ಮೇಲೆ ಸೇಬಿದೆ ಅಲ್ಲಗಿಲಿಯ ಮೂಗಿದೆ ತೊಂಡೆ ಹಣ್ಣು ತುಟಿಯಲಿ ದಾಳಿಂಬೆ ಕಾಡು ಬಾಯಲಿ ಏನಿದು ಏನು ಮೋಜಿದು ಏನಿದೇನಿ ಮೋಜಿದು ಯಾರಿವಳು ಯಾರಿವಳು ಸೂಜಿ ಮಲಿ ಕನ್ನವಳು ಮನಲಿ ತೋಟದಲ್ಲಿ ಗಮ್ಮನೆಂದು ಹರಳಿದಳು ದಯಮಾಡಿ ಮುಗಿಲಾಚೆ ಸ್ವಲ್ಪ ನೋಡಿ ಎಲ್ಲರೂ ಸಾಲಾಗಿ ಮುಕ್ಕೋಟಿ ದೇವತೆಗಳು ನಿಂತರು ದೇವತೆ ಈ ದೇವತೆ ಈ ದೇವತೆಯ ಚೆಲುವ ನೋಡಲು ಈ ಮಾಯಗಾತಿ ನಗುವ ಕಲಿಯಲು ನೋಡಲಿವಲು ಹುಣ್ಣಿಮೆ ಬಿರಿಯಲಿವಲು ನೈದಿಲೆ ಚಿಗುರು ಮಾವು ಬಯಸಿದೆ ಒಳಗೆ ಕುಹೂದ ನೀದೆ ಏನಿದು ಏನು ಮೋಜಿದು ಏನಿದೇನು ಮೋಜಿದು ಯಾರಿವಳು ಯಾರಿವಳು ಸೂಜಿ ಮಲ್ಲಿ ಕಣ್ಣವಳು ರಾಮನಳ್ಳಿ ತೋಟದಲ್ಲಿ ಗಮ್ಮನೆಂದು ಅರಳಿದಳು ಮಾತಿನಲ್ಲಿ ಹೇಳಿದರೆ ತಾಳಕ್ಕೆ ಸಿಗದು ಹಾಡಲಿ ಕೇಳು ಅಂದದ ಸಾಲು. ಥ್ಯಾಂಕ್ ಯು ಮೆಸೇಜಿಗೆ. ಯಾರಾದರೂ ಹೊಸಬ್ರು ಬಂದಿದ್ದಾರಾ ನೋಡುವ. ಇಲ್ಲ ಮನ್ಪುಳೆ ಶ್ರೀನಾಥ್ ಎಂಕ್ ಲೈವ್ ಮನ್ಪೇರೆ ಉಪ್ಪುಂಡಿ ಆಪುಂಡು ಮನದಲ್ಲಿ ಇರಗೆ ಲೈವ್ ಮನ್ಪೇರೆ ಆಪುಂಡ ಓ ಬಲ್ಲೆ ಪಕ್ಕದಾದೆ ಪಾತಿರ್ಗೆ ಪಕ್ಕಡೆ ಹೆಂಚಿನ ಇರು ಎಲ್ಲ ಬರ್ಪಾರ ಏನು ಮಾಡ್ತೆ ಕಾಂಡೆ ಪಕ್ಕಡೆ ಮನ್ಪುಗ ನಮ್ಮ ದಾದಾ ಪುಂತುಕ ಅಂತ ಜನ ತಿಕ್ಕೊಂಡು ಇರ್ನ ಫ್ರೆಂಡ್ ಹಾಕ್ಲಿ ಬರಬಲ್ಲೆ ಲೈವ್ ಇಡುಲ್ಲ ಇನಿ ಇರ್ನ ದಾದ ಸ್ಪೆಷಲ್ ಉಂಡು ದಾದಂಡಲ ವೈಟ್ ಪದ್ಯಾನ್ ಪರಂಟ ಪದ್ಯಾನ್ಕ ಒಟ್ಟಿಗೆ ಅತನ ಬೇತದಲ್ಲ ಇರು ಕ್ವಶ್ಚನ್ ಪ್ರೋಸರ್ ಉಳ್ಳಾರು ಬೊಕ್ಕ ದಾದಂಡ ಕ್ವಶ್ಚನ್ಗೆ ಎಂಟ್ರ ಬಂಡ ಆವಂದು ಪಾತಿರ್ಗೆ ಹೆಂಚಿನ ಪಾತಿರಂದು ಉಪ್ಪುಗ ತೊಂದರೆ ಹೆಚ್ಚಿ ಸೂಪರ್ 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 ಮಾಡೋದಿಲ್ಲ ಹಾಯ್ ಅಣ್ಣ ಅಂಡ ಇರೋ ಒಂಜಿ ಸುರುಕು ಎಂಜಿನ ಅನ್ಬಿಟ್ಟು ಗೊತ್ತುಂಡೆ ಸುರು ಅಪ್ಲೈ ಮಾಡ್ಕೊಡು ಲೈವ್ ಬರ ಬೊಕ್ಕ ಒಂಜಿ ಅಟ್ಲೀಸ್ಟ್ ಅಣ್ಣ ವೀಡಿಯೋ ಪೊಡು ಇರೋ ಉಂಡ ವೀಡಿಯೋ ಪುರ ಬೊಕ್ಕ ಇನಿ ಅಪ್ಲೈ ಮಂತನ ಎಲ್ಲೆಗ ಅವು 24 hours ತೆತುಂಡ ಐಕ್ ಒಂದು ಅಪ್ರೂವ್ ಆಯ್ರೆ ಬೊಕ್ಕ ಲೈವ್ ಮನ್ಪೊಡಿ ಅಲ್ಲೇ ಮುದ್ದು ಬರ್ತೀರಿ ಹಾಯ್ ಅಣ್ಣ ಬರೋದಿಲ್ಲ ಹಾಯ್ ಮುದ್ದಕ್ಕ ಎಂಚ ಒಳ್ಳಾರು ಸೌಖ್ಯನೇ ಒಡಸಾಂಡೆ ದಾದ ಗಜಪು
ಬನ್ನಿ ಬನ್ನಿ ಲೈವ್ಗೆ ಬನ್ನಿ ಎಂಕೆ ಎಡ್ಡೆ ಅಪ್ಪುಜಿ ಬಂದ್ರೆ ಎಡ್ಡೆ ಇರೋದು ಆದೊಂಡಿ ಏಟು ಮುದ್ದು ಹಾಯ್ ಸೋಕು ಅಂಗಿ ಪುರ ಪಾಡ್ದು ಪಿದರ್ದು ಬಲೆ ಬೋಡಣ್ಣ ಎಡ್ಡೆ ಆಯ್ಜಿಂದ ಪೌಡರ್ ಪುರ ಪಾಡ್ಲೆ ಶೋಕು ತರೆ ಪುರ ಬರ್ಚಿಲ್ಲ ಗ್ಲಾಸ್ ದೀವಲ್ಲೆ ಬೋಡಣ್ಣ ಗ್ಲಾಸ್ ದೀದು ಬಲ್ಲೆ ಹಾಯ್ ಮುದ್ದು ಮನಂದ್ರೆ ಶ್ರೀನಾಥ್ ರೋಮಿ ಓಲುಂಡನ್ನ ರೋಮಿ ಜೈದೆ ಎತ್ತೆ ಕಟ್ಟ 2-3 ಸದ್ಯ ಇರ್ತೆ ನಾನು ಚೂರು ಪಕ್ಕ ಅದೆರ್ಪ ಇಲ್ಲಿ ಕುಳ್ಳೋಡತ್ತೆ ಒಟ್ಟಾವೆ ಸುಮಕ್ಕ ಹಾಯ್ ಪಣದುಲ್ಲೇರು ಶ್ರೀನಾಥ್ ದಾಲ ಆಪುಜಿ ಪಾತಿರ್ಲಿ ಯಾನು ಸುಮಕ್ಕಡೆ ಏತ್ ಸತಿ ಪಂಡೆ ಬಲ್ಲೆ ಬಲ್ಲೆ ಅಂದ ಆರು ಬರ್ಪುನಿ ಜೆಲ್ಲ ಕಾಂಡೆ ಬರ್ಪಾರ ಸುಮಕ್ಕ ಕಾಂಡೆ ಎನ್ಮ ಒರ್ಮರೆಗೆ ಬರ್ಪಾರ ಕಾಂಡೆ 10 ಗಂಟೆಗೆ ಸಾರಿ ಶ್ರೀನಾಥ್ ಅನ್ನ ಹಾಯ್ ಪಣದುಲ್ಲೇರು ರೋಮಿ ಸೋಕೊಂಡು ಬಂಡೇರು ಸುಮಕ್ಕ ಓ ಸುಮಕ್ಕ ಉಳ್ಳಾರೇ ಎಲ್ಲ ಕಾಂಡೆ ಲೈವ್ಗೆ ಬರ್ಪಾರ 10 ಗಂಟೆ ಒಟ್ಟಿಗೆ ಲೈವ್ ಮನ್ಪುಗನ ಸುಮಕ್ಕ ಲೈವ್ ಮನ್ಪುಯಿರಿ ಆತ ಅಂದು ಬಂದಿರ ಅಂದ ಆರು ಬರ್ಪುಜಿರತ್ತ ರಂಜಿತನ ಬರ್ಪಾರ ಸುಮಕ್ಕ ಮುದ್ದು ನವೀನ್ ಬ್ರೋ ಹೇಗೆ ಇದ್ದೀರಾ ಅಂತ ಪಣದಿಲ್ಲರೆ ನಾವೆಲ್ಲ ಸೌಖ್ಯವಾಗಿದ್ದೀವಿ ರಂಜಿತನ ನೀವು ಎಲ್ಲಿ ಹೋಗಿದ್ದು ನಿಮ್ಮ ಕ್ವಶನ್ಗಳಿಲ್ಲದೆ ನಾವೆಲ್ಲ ಚಟಪಟಿಸ್ತಿದ್ದೇವೆ ಸುಮಕ್ಕ ಮುದ್ದು ನವೀನ್ ಬ್ರೋ ಹೇಗಿದ್ದೀರಿ ಎಂದು ಕೇಳಿರಿ ನಾವೆಲ್ಲ ಸೌಖ್ಯವಾಗಿದ್ದೇವೆ ಎಂಕ್ ಬರ್ರೆ ಆಪುಜಿ ಲಿಂಕ್ ತಿಕ್ಕುಜಿ ಬಣದಿಲ್ಲರು ಓ ಅಂದೆ ಓಕೆ ಮುದ್ದು ಭಾಗ್ಯಶ್ರೀ ಅನ್ನ ರೋಮಿ ಬಣದಿಲ್ಲರು ಭಾಗ್ಯಶ್ರೀ ಆಯ್ ರಂಜಣ್ಣ ಬಣದಿಲ್ಲರು ರಂಜಿತನ್ನ ಮುದ್ದುನು ಒಂಜಿ ಬೇತೆನೆ ಮಾರ್ರೆ ಮುದ್ದು ಒಂಜಿ ಬೇತೆನೆ ಮಾರ್ರೆ ಬಣದಿಲ್ಲರು ಅರೆಗಿತ್ತೆ ರೋಮಿನ್ ತುಯರೆತ್ತಣಿಗೆ ನಾನು ಇಂಚೆನೆ ತೊಚ್ಪಾವಳಿ ಅವು ಜೇನು ಅಲ್ಲ ಲಕ್ಕಣಿ ಮಾರ್ರೆ ಬಲ ಅಲ್ಲ ಅಕ್ಕ ತುಯ್ಯರು ಏನೇನು ಅಕ್ಕ ತುಯ್ಯರು ಉಂಡಿಗೆ ರೋಮಿನ ಅವು ಜೆತ್ತಿತ್ತು ಇತ್ತ ಲಕ್ಕಣಲೆ ರೋಮಿ ಹೊನ್ನ ಲಕ್ಕಂಡು ಎಲ್ಲರೂ ನೋಡಿ ರೋಮಿಯನ್ನು ನವೀನ್ ಬ್ರೋ ಅಂತ ಹೇಳ್ತಂದುಲ್ಲೇರು ಓಕೆ ನೋಡಿದ್ರಾ ಹಾಯ್ ಮುದ್ದಕ್ಕ ಹೇಗಿದ್ದೀರಿ ಊಟ ಆಯ್ತಾ ನಿಮ್ಮದು ರೋಮಿ ಮಾತೇನೆ ನಾನತ್ತವೆ ಹಾಯ್ ಮುದ್ದಕ್ಕ ಹೇಗಿದ್ದೀರಿ ಬೌ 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 ಎಲ್ಲರಿಗೂ ನಮಸ್ಕಾರ ಏತ್ ಶೋ ಕಾಪುಡು ತುಯ್ಯರೆ ರೋಮಿನ್ ಮೊಬೈಲ್ ಅವ ಟ್ರೈನಿಂಗ್ ರೂಮ್ ಅಲ್ಲೇ ಬಾಯಂಗವ್ ನಿಕ್ಲೆ ಬಾಯಂಗವ್ ಹೆಂಗೆ ನಿದ್ರೆ ಆರ್ಪು ನಿಂಗೆ ದಯಲ್ ಎಪ್ಪುನು ಒಂದು ಕುಲು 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 ರಂಜಿತನ್ನೇ ಎಂಕ್ಲೇನಾ ತುಯ್ಲ ಕಾಪುಂಡು ಎಂಕ್ಲೇನು ತುಯ್ಲ ಕಾಪುನು ಅಂದು ಈಗ ಬಾಯಂಗ ಒಂದು ನೀನು ಇದ್ರೆ ಅರ್ಪ ಪಾಪ ಜಿಪ್ಲೆ ಓಕೆ ನನ್ನ ಬಕ್ಕ ಕೊಡಲ್ಲ ಹಾಕಣಾಗ ಏತು ಶೋಕ್ ತೂಪು ನಾನು ಮೊಬೈಲ್ ನೋಡೋದು ಅಯ್ಯೋ ದೇವರೇ ಬಾಯಂಗ ಒಂದು ನಾವು ನಿದ್ರೆ ಬರೋದು ಐಕವು ಜಪ್ಪುನ ಅಲ್ಪ ಹೋದು ಐಕ ಅಂಚೆ ಒಂಜಿ ಕೊಟ್ಟು ಜಪ್ಪುನು ಐಕ್ ಪಕ್ಕ ಎಚ್ಚರಿಕೆ ಆಪುನು ಒಂಜಿ ಪುದಾರ್ಪುರ ಪಣ್ಣವರವರ ಶ್ರೀನಾಥ್ ಗುರೂಜಿ ಬಣದಲ್ಲೇ ಚೋಚಿಲೆ ರೋಮಿ ಬಣದಲ್ಲೇ ಭಾಗ್ಯಕ್ಕ ರಜ್ಜಿ ಅಣ್ಣ ಬಣದಲ್ಲಿ ರಂಜಿತನ್ನೇ ಖುಷಿ ಆಪುನಿ ನವೀನ್ ಬ್ರೋ ರೋಮಿನ ತುಯ್ಯರೆ ಅಂದಂದೆ ಖುಷಿ ಆಪುನು ಯಾನು ಪಿರ ಹಿರೇನ ಒಟ್ಟಿಗೆ ಬರೋಡ ಆಗಿರಂದಿಲ್ಲರೆ ಯಾನು ಪಿರ ಹಿರೇನ ಒಟ್ಟಿಗೆ ಬರೋಡ ಅಂದು ಪಂಡ ಅರ್ಥ ಆಯ್ತು ಏರಿಡ ಎಂಡಗೆಣ್ಣೆ ಶ್ರೀನಾಥ್ ಗುರೂಜಿ ಗುರೂಜಿ ಓಕೆ ರಂಜಿತನ್ನಡ ಓಕೆ ರಂಜಿತನ್ನಡಗೆ ಏನು ಇರೋದು ಅಲ್ಲೇ ರಂಜಿತನ್ನ ಬೇಲೆ ಉಂಡಗೆ ಅರೆ ಶ್ರೀನಾಥ್ಗೆ ಅರಿವನ ಪತೊಂಡ್ರೆ ಪುರ ಸುಧಾ ಆರಾಮ್ ಬತ್ತೀರ ಹಾಯ್ ಸುಧಕ್ಕ ಇಂಚಲ್ಲರು ಮನಸ್ಸಾಂಡಿ ದಾದೆ ಕಜಿಪು ವೆಲ್ಕಮ್ ಟು ಲೈವ್ ಒಂಜಿ ಲೈಕ್ ಕೊರ್ಲಿ ಸಪೋರ್ಟ್ ಮಾಡ್ಪ್ಲೆ ಬೊಕ್ಕ ಗುರೂಜಿ ಮನದಲ್ಲಿ ಸುಮಯ ಚೆಂಕು ನಿದ್ರೆ ಬರ್ತಿದೆ ಮನದಲ್ಲಿ ಹೌದೇ ಎಷ್ಟು ಗಂಟೆ ಆಯಿತು ಈಗ 8:30 ಉಂಡ 9 10 ಕಾಲು ಅಂಡು ಓಕೆ ಜಪ್ಪಳಿ ನಿದ್ರೆ ಅರ್ಪಣೆ ಜಪ್ಪಳಿ ಕಾಂಡೆ ಲಕ್ಕ ದಾದ ಮನ್ಪೆರಂಡು ಸುಮಕ್ಕ ಕಡೆದಿ ಥರ ದಾದೆ ಕ್ಲಾತ್ ಕಾಂಡೆ ಮನ್ಪುನ ಶ್ರೀನಾಥ್ 10 ವರ್ಮ ಆಡ್ಬಂಡೆರ ಅಂದಂದು ಮುದ್ದು ಭಾಗ್ಯಶ್ರೀ ಗುರೂಜಿ ಬಲ್ತಿರು ಒಣದಲ್ಲಿ ರಂಜಿತನ್ನಿ ಶ್ರೀನಾಥ್ ಪಲ್ನಿ ಎನ್ನ ನೆನಪುಂಡ ಆವಳಿ ಜನ ಇಪ್ಪಂದಿನ ಪಗನೆ ಕೈ ಕೊರಿಯರು ಇತ್ತೆ ಪಂಜಾಬದವರಿ ಶಿಷ್ಯನು ಬೇಳೆಗೆ ಸೇರದೆ ಬಾದಲ್ ಸಿಂಗ್ ಬಂದ ನೆನಪುದರು ಬಾದಲ್ ಸಿಂಗ್ನ ಪಲಾಯೊಳ್ಳೆ ಬಾರಿ ಸಿಂಗ್ ಬಂದು ಗೊತ್ತುಂಟದೆ ಮುದ್ದು ಭಾಗ್ಯಶ್ರೀ ತಿಳಿದಂದುಲ್ಲೇರು ಬನ್ನಿ ಜನರೇ ಲೈವ್ಗೆ ಬನ್ನಿ ಸಪೋರ್ಟ್ ಮಾಡಿ ಯಾರೆಲ್ಲ ಲೈಕ್ ಮಾಡಿ ಕೆಲಸ ಮಸ್ತಿ ಇಪ್ಪುಂಡಿ ಬಂದಿರು ಓ ಅಂದೆ ಓಕೆ ಸುಮಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಇರ್ಬತ್ತು ಸಪೋರ್ಟ್ ಮಂತಿನಕ್ಕೆ ಇವ್ರಿಗೆ ಶುಭರಾತ್ರಿ ಅವೇ
ಎಲ್ಲ ಬಲೆ ಎಲ್ಲ ಬರ್ಪೇರು ನಾ ಲೈವ್ ಬೊಕ್ಕ ಈರು ಬಲೆ ಎಲ್ಲ ಯಾನು ಬರ್ಪೆ ಗೊತ್ತು ಜಲ್ಲ ಅಂಚಿನ ಸ್ಕೆಡ್ಯೂಲ್ ಅಂತೂ ಓಡಾವೆ ಬೊಕ್ಕ ರಂಜಿತನ್ನಿ ಅಂಚಲಕ್ಕ ಪಂತೆ ಬೇಳೆ ಬುಡೊಚ್ಚಿ ಬಂದ ಅಂದ ಅಂಚಿಲಕ್ಕ ಬಂದ ಅಂದ ಉಮ್ಮರಣ್ಣಿ ಪಣಂತೀರ ಪಾಪ ಇಜ್ರಲ್ಲ ಬೊಕ್ಕ ಊರುಡು ಪೂರ ಬುಡಿಯರು ರಂಜೊಣ್ಣಿ ಎಂದು ಬಂದ್ರೆ ಊರ್ದ ಪೂರ ಬುಡಿಯರು ರಂಜೊಣ್ಣಿ ಅವಳು ಬಲೆ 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 ಯಾರೆಲ್ಲ ಇದ್ದೀರಾ ಪ್ಲೀಸ್ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ ಶ್ರೀನಾಥ್ ಕೆಲ್ಸನಲ್ಲಿರಿ ಬೊಕ್ಕ ಐಕೆ ಏಪಲ್ಲ ಬೇಲೆ ಒಂದು ಪಕ್ಕ ಸದ್ಯಕ್ಕೆ ಬಿಡ್ರೆ ಅಲ್ಲಿ ಅನ್ಬಿನ ಐಕೆ ಬೇಲೆ ಬುಂಡ ಬಾರಿ ಬಂಗ ಅಲ್ಲೇ ಹಿಂದೆ ವಾಷಿಂಗ್ಟನ್ ಸುಂದರ್ಲ ಐವರನ್ನು ಹಾಕಿ 4-6 4-4 ಆಯನ ದೆಪ್ಪುನಿ ಇಂಚ ಶ್ರೀನಾಥನ 5 ದಿನ ಅಂದು ಆಯ ಜಾಯಿನ್ ಆದು ಅಂದೆ ಓಕೆ ದಾಲ್ಸಿಂಗ್ ಅತ್ತ ರಂಜು ಅಣುಲ್ಲರು ಅಂಚಲಕ್ಕ ಏರ್ ರಂಜು ಅಣ್ಣ ಅಂದು ಅಣುಲ್ಲರು ಅಂಚಲಕ್ಕ ಅತ್ತಿ ಅಂಚಲಕ್ಕ ಬಂಡೆ ಇಂಚ ಅಂಚಿಲಕ್ಕ ಬಂಡೆ ಅಂದೇನು ಏತ್ ಬಾಯಿಗೆ ನೀರು ಮೈತು ಬಂಡೆ ಬನ್ಪೇರದು ಅಂಚ ಮೈಲಾರಿ ಬರ್ತೀರಿ ನವೀನನ್ನ ಆರಾಮನ ಅಂದ್ಕೆಂತಿದ್ದೀರಿ ಹೌದು ಮೈಲಾರಿ ಅವರೇ ನೀವು ಹೇಗಿದ್ದೀರಿ ಚೆನ್ನಾಗಿದ್ದೀರಾ ಊಟ ಆಯ್ತಾ ನಿಮ್ಮದು ವೆಲ್ಕಮ್ ಟು ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಮತ್ತು ಎಂಥ ವಿಶೇಷ ಇವತ್ತು ನಿಮ್ಮದು ಹೇಗಿತ್ತು ಇವತ್ತಿನ ದಿವಸ ರಂಜಿತನ್ನೇ ನನ್ನ ಒರಿ ಶಿಷ್ಯ ಬರ್ಪೆ ಬಂತೆ ಇತ್ತೆ ರಾಜೀವ್ ಚಂದ್ರಶೇಖರ್ ಬರ್ಪೇರಿಗೆ ಅವನಲ್ಲಿರು ಇತ್ತೆ ರಾಜೀವ್ ಚಂದ್ರಶೇಖರ್ ಬರ್ಪೇರಿಗೆ ಪಂಡ ಏರು ಅಂಚ ಪಂಡ ರಂಜಿತನ್ನೇ ಸುಮಾಕನ ಒಂಜಿ ಬೇತೆನ ಮಾರ್ರೆ ಅವನಲ್ಲಿರು ಒಕ್ಕ ಮುದ್ದು ದಾಲತ್ತು ಟೊಮೆಟೊ ಸಾರು ಅವನಲ್ಲಿರು ರಂಜಿತನ್ನೇ ತಿಳ್ತೊಂದುಲ್ಲೇರು ದಾದಕ್ಕೆ ದಾದಂದೆ ಗೊತ್ತಾಯಿ ಜಂಕವರು ಇತ್ತೆ ರಾಜೀವ್ ಚಂದ್ರಶೇಖರ್ ಬರ್ಪೇರಿಗೆ ಅಂದ್ ಪಣ್ಣತೆ ರಂಜಿತ್ ಅಂತ 373 ಲೀಡ್ ಮಾರ್ರೆ ಆವಳಿ ಬಣ್ಣದಲ್ಲಿರು ಅಂದಂದು ಲೀಡ್ ಎಡ್ಡಂಡು ತೂಕ ಆಯ್ ಉಳ್ಳೆತ್ತದ ಆಯ್ ಏತ್ ಬರ್ತು ಗೊಬ್ಬೆ ತೂಡು ನನಗೆ 4-6 ಮಾಡಿನ ಎಡ್ಡೆ 4 ಮಂತ್ ಕೊರಡಕ್ಲಿ ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ನಮ್ಮ ಸಪೋರ್ಟು ನಿರಂತರ ಥ್ಯಾಂಕ್ ಯು ಸೋ ಮಚ್ ಮೈಲಾರಿ ಅವರೇ ನಿಮ್ಮ ಸಪೋರ್ಟು ನಮಗೆ ಇದ್ದರೆ ನೀವು ಲೈವ್ ಮಾಡಲ್ವಾ ಮಾಡಿದರೆ ನಾವು ಸಹ ಬರ್ತೇವೆ ಯಾವಾಗಲೂ ಟೈಮ್ ಸಿಕ್ಕಿದರೆ ಹೇಳಿ ನಮಗೆ ರಂಜಿತನ್ನ 6 ರಾಜ್ಯಸಭೆ ಸದಸ್ಯೆ ರಾಜೀವ್ ಚಂದ್ರಶೇಖರ್ ಓ ಅಂದ ಓಕೆ ಆಂಡ್ ಪೂಂಡ್ ಬಂಡೇರು ಅಂದ ಎನ್ನ ರಿಫ್ರೆಶ್ ಆವಡಪ್ಪನ ಅಂತ F5 ಉಂಡು ಪೋಂಡು ಪೂರ ಪೋಂಡು ಮಲ್ಲೆಜ್ಜಿ ಓಕೆ ಇನ್ನೀ ಅಕ್ಲೆ ನಂಜಿ 2 ಜನ ಅಂದೆಪ್ಪಡು ಸರಿ ಆಪುನು ಬಳ್ಳಿ ಅಂಜಿದನ್ನ ಯಶಸ್ವಿ ಜೈಸ್ವಾಲ್ ಸೆಂಚುರಿ ಬ್ರೋ ನನ್ನಂದು ಸೆಂಚುರಿ ಬಾಡ್ದೆ ಬೊಕ್ಕ ಅವ್ರು ಬೌಲರ್ ಎಡ್ಡ ಗೊಬ್ಬಿ ಅಜ್ಪರನ್ನು ಚಿಲ್ಲರೆ ಮಂತದೆ ಬೊಕ್ಕ ಇವರನ್ನು ಜಡೇಜ ಮಂತೆ ಕೂಡ ಇವರನ್ನು ಇಂಬೆ ಮಂತೆ ನಮ್ಮ ಸುಂದರ್ ನಾವು ಲೈವ್ ಮಾಡಲ್ಲ ನಮಗೆ ಸಬ್ಸ್ಕ್ರೈಬರ್ ಕಮ್ಮಿ ಇದ್ದಾರೆ ಓ ಹೌದಾ ಓಕೆ ಆದರೆ ನೀವು ನಮಗೆ ಕಾಮೆಂಟ್ ಹಾಕಿದ್ದೀರಾ ನಾನು ಹೇಳಿದ್ದೆ ನಿಮಗೆ ಕಾಮೆಂಟ್ ಹಾಕಿದ್ದೀರಾ ನೀವು ನನ್ನ ಒಂದು ವಿಡಿಯೋ ನೋಡಿ ಕಾಮೆಂಟ್ ಹಾಕಿ ಸರ್ ನಾನು 3 ಸಬ್ಸ್ಕ್ರೈಬ್ ಮಾಡ್ತೇನೆ ಆಯಿತಾ 66 ಆಕಾಶದೀಪ್ ಬನ್ನಿ ಸುಮಾ ಹೆಚ್ಚು ವಿಕೆಟ್ ಪಣಂದಲ್ಲೇರಿ ನವೀನನ್ನಾಗ ಸುಸ್ತು ಆಂಡತೆ ಪಂಡಿರ್ದಾಯಿಗೆ ಎಂಕ ಸುಸ್ತಾಪು ಜಪ್ಪ ಈರು ತೂಲೆ ನನ್ನ ಇತ್ತೆ ಒಂತೆ ಪೊರ್ತು 16 ಗಂಟೆ ಬತ್ತಡಲೆ ಅನುಕೂಲ ಒಂದು ಪಾತ್ರೆ ನುಪ್ಪೆ ಎಂಟಂದು ಟಾನಿಕ್ ಉಂಡದೆ ಜೀನಿ ಸಿರಾಜ್ಗೆ ಒಂಜಿ ಬ್ಯಾಟ್ ಪತ್ತೆರ್ನಿ ಬರ್ಪುಜಿ ಮಾರೆ ಪತ್ತು ಉಂಡಲ್ಲ ಅಂದಿ ಅಕ್ಲು ಖಾಲಿ ಬಾಲ್ ಬಾಡ್ರೆ ಮಾತ್ರ ಕಲ್ತಿದ್ದೀನಿ ರಂಜಿತನೆ ದುಂಬುದ ಬೌಲರ್ ಅವಳು ಎಂಜಿನ ಗೊಬ್ಬಂತೀರ ಅಂದಂದು ನಮ್ಮ ಕಂಟ್ರಿ ಇದಿಲ್ಲ ಇದೇ ಕಂಟ್ರಿದಾಗಲು ಜಾಸ್ತಿ ಬೌಲರ್ಗಳು ಗೊಬ್ಬಂತೀರು ಕೆಲವುದೆಟ್ಟಿಜ್ಜಿ ಕೆಲವುದೆಟ್ಟೆಡ್ಡ ಗೊಬ್ಬಂತೀರು ಬನ್ನಿ ಎಲ್ಲರೂ ಬನ್ನಿ ಹೇಗಿದ್ದೀರಿ ಎಲ್ಲರೂ ಸುಮೇಚು ಹೌದಾ ಜೀನಿ ಕುಡಿತೀರಾ ಅಂದ್ಬಂಡೆ ಇಜ್ಜೆ ಪೊಕ್ಕಡೆಯಾನ ಯಾನೆ ಕಡೊಂಜಿ ಅಡ್ವರ್ಟೈಸ್ಮೆಂಟ್ ತುಯ್ಯ ಮೊಕ್ಕಲ್ನ ನಮ್ಮ ಸಾರಿ ಅನ್ನ ಪಣದಲ್ಲಿ ಹೌದು ನೀವು ಇದು ಕಾಮೆಂಟ್ ಹಾಕಿದರೆ ನಾನು ಖಂಡಿತ ನಿಮಗೆ 3 ಐಡಿಯಲ್ಲಿ 3 4 5 ಐಡಿಯಲ್ಲಿ ಸಬ್ಸ್ಕ್ರೈಬ್ ಮಾಡ್ತೇನೆ ಆಯಿತಾ ಕಾಮೆಂಟ್ ಹಾಕಿ ನಿಮಗೆ ಬೇಗ ಆಗ್ತದೆ ಮತ್ತು ಎಲ್ಲರೂ ಬಾಕಿಯವರು ಸಹ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ನಿಮಗೆ ಎಲ್ಲರ ವೀಡಿಯೋಗೆ ಹೋಗಿ ನೀವು ಯಾರೆಲ್ಲ ಇದ್ದಾರಲ್ಲ
ಅವರ ವೀಡಿಯೋಗೆ ಹೋಗಿ ಕಮೆಂಟ್ ಹಾಕಿ ಮತ್ತು ಅವರು ನಿಮಗೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಆಯಿತಾ. ಎಲ್ಲ ಹಾಗೆ ಮಾಡೋದು, ಇಲ್ಲದಿದ್ದರೆ ಯಾರು ನೋಡಲ್ಲ ವೀಡಿಯೋ ಎಲ್ಲ. ನೀವು ಎಲ್ಲರ ವೀಡಿಯೋ ನೋಡಬೇಕು, ಅಲ್ಲಿ ಹೋಗಿ ಕಮೆಂಟ್ ಆಗಬೇಕು. ಸರ್ ನಿಮ್ಮ ವೀಡಿಯೋ ನೋಡಿದೆ, ಭಾರಿ ಖುಷಿ ಆಯಿತು, ನಿಮಗೆ ಇದು ಮಾಡಿದ್ದೇನೆ, ಕನೆಕ್ಟ್ ಆಗಿದ್ದೇನೆ, ನನಗೂ ಸಹ ಕನೆಕ್ಟ್ ಆಗಿ ಅಂತ ಹೇಳಬೇಕು. ಜಿನ್ನು ಕುಡಿತಾರೆ ಒಣದಿಲ್ಲರು ಗೂವೆಲ್ದ ನೀರು ಪರವಳಿ ಒಣದಿಲ್ಲರು ಅವೇ ಎಂಕುಲು ದುಂಬು ಪರಂತ ಗೂವೆಲ್ದ ನೀರು ಇತ್ತೆಂಜಿನ ಆಪುಡು ಪಂಡ ಚೂರು ಶೀತ ಆಪುಂಡಿದ್ದಲ್ಲ ಬೇತ ನೀರು ಪರಂಡ ಒಂಜ ಬಾಟ್ಲಿದ ನೀರು ಇಜಿಂದಂಡ ಅವು ಗೋಪಾಲ್ ಹೆಚ್ಚು ಬಂದರು. ಅವ್ರ ಹತ್ರ ಬ್ಲೂ ಉಂಟು, ಮತ್ತೊಮ್ಮೆ ನಾನು ಡಬಲ್ ಕ್ರಾಸ್ ಚೆಕ್ ಮಾಡ್ತೇನೆ ಅವರು ಯಾರು ಅಂತ. ಇದು ನಮ್ಮದೇ ಗೋಪಾಲ್. ಗೋಪಾಲ್ ಎಚ್, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ನಿನ್ನೆ ಬರಲಿಲ್ಲ ನೀವು, ಲೈಕ್ ಕೊಡಿ ಒಂದು, ಮತ್ತು ನೀವು ಮರೆತು ಹೋಗ್ತೀರಾ. ರಂಜಿತನ್ನ ಸ್ಕೋರು ಯಾವಡಿ ಪಣದಲ್ಲಿರ ಅದು ಆಂಡ್ರೆಡ್ಡೆ ಮೀನು ಪಣದಲ್ಲಿರು. ಎಸ್ ಶ್ರೀನಾಥ್ ಬರ್ತೀರಿ ಮೀನು ಪಂದು ಬೊಕ್ಕ ಯಾರೆಲ್ಲ ಇದ್ದೀರಿ? ಲೈವ್ಗೊಂದು ಲೈಕ್ ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ ಸರ್, ಎಲ್ಲರೂ ಸಪೋರ್ಟ್ ಮಾಡಿ ನಮಗೆ. ಕೋಡೆ ಫ್ರೈಡೆ ಅತ್ತೆ ಅಂಚ 6 ಇಜ್ಜಾಂಡು. ಓ ಅಂದ, ಓಕೆ ಓಕೆ ಓಕೆ. ಮೀನು ಜಾಸ್ತಿ ಹೋಗ್ಕೊಂಡ ಹೌದಾ ಭಂಡಾರಿ? ಏನು ಮೀನು ಏರ್ಲ ತಿನ್ಪುಜಿರತ ಅಂದ್ಕೊಂಡೇರಿ ಯಾನು ಜಾಸ್ತಿ ಪಾತಿ ರುಚಿ ಬಂದಿರು ಅಂದೆ. ಹೌದಾನೆ ಗೋಪಾಲ್ ಎಚ್? ಕೋಡೆ ಫ್ರೈಡೆ ಆತ ಅಂಚ 6 ಇಜ್ಜಾಂಡು. ಓಕೆ ಓಕೆ. ಸುಮ ಎಚ್ ಗೋಪಾಲ ಗೋಪಾಲ ಗೋವಿಂದನ ಒಣದಿಲ್ಲ ಗೋಪಾಲ್ ಎಚ್ ಓನ್ ದೀಪೆ ಒಣದಿಲ್ಲ. ಓ ಅಂದೆ. ಓಕೆ ಓಕೆ ಓಕೆ. ಥ್ಯಾಂಕ್ ಯು ಗೋಪಾಲ್ ಎಚ್, ಥ್ಯಾಂಕ್ ಯು ಸಪೋರ್ಟ್ ಮಾಡ್ಬಿಡಕ್ಕೆ. ಚೂರು ಪಾತಿರ್ಲಿ ದಾಲ ಆಪುಜಿ ನಾರಾಯಣ ಪೋಯಿರ ಅನ್ಕೇಂದ ಅಕ್ಳು ದಾದನ ಗೊತ್ತು ಅವಳೊಂಚೂರು ಅಕ್ಳು ಓಡೆ ಪೋತೀರ. ಓ ತೋಜೇರಿ ಎಲ್ಲ ಕೈ ಮುಗಿರ ಬರ್ತಾರೆ ಗೊತ್ತಿತ್ತು ಎಲ್ಲ. ಬನ್ನಿ ಬನ್ನಿ ಜನರೇ ಸುಮಕ್ಕ ಗೋಪಾಲ ಒಂಚೂರು ಪಾತಿರ್ಲಿ, ಯಾರು ಪಾತಿರು ಜೋಡೋದಿಲ್ಲ. ಹೋ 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 ಲ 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 ಲ. ನಾರಾಯಣ ನಾರಾಯಣ ಮೂಜಿಲೋಕ ಸಂಚಾರಿ ನಾರಾಯಣ ನಾರಾಯಣ. ಸುಮೇಶ್ ಅರ್ಧ ಕಡಿಮೆ ಪಾತಿರಿಯಾನು ನಾರಾಯಣ ನಡ ಛೆ ಎಕಡೆ ಲೈವ್ಗೆ ಬತ್ತೀರನ್ನ. ಓ ಅಂದ. ಓಕೆ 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 ಓಕೆ. ನಾರಾಯಣನ್ನ ಅರ್ಧ ಕಡಿಮೆ ಪಾತಿರಿಯ ನಾರಾಯಣನ್ನಡ ಛೇ ಎಕಡೆ ಲೈವ್ಗೆ ಬತ್ತೀರನ್ನ ಅಂದೆ. ಓಕೆ ಓಕೆ ಓಕೆ. ಶ್ರೀನಾಥ್ ಎಸ್ ನಾನು ಊಟ ಮಾಡುತ್ತಿರುವೆ. ನೋ ಪ್ರಾಬ್ಲಮ್, ಮಾಡಿ ಮಾಡಿ ತೊಂದರೆ ಇಲ್ಲಪ್ಪ. ನಿಮ್ಮ ಕೆಲಸಗಳನ್ನು ನೀವು ಮಾಡುತ್ತಾ ನಮಗೆ ಸಪೋರ್ಟ್ ಮಾಡಿ, ತೊಂದರೆ ಇಲ್ಲ ತೊಂದರೆ ಇಲ್ಲ. ನಾವು ಗೋಪಾಲ್ ಎಚ್ಚಿ ಹಾಯ್ ಅಂತ ಇದ್ದಾರೆ. ಗೋಪಾಲ್ ಎಚ್ಚಿ ಊಟ ಆಯಿತಾ ನಿಮ್ಮದು? ಮತ್ತು ಇವತ್ತು ಕೆಲವು ಜನ ಬರಲಿಲ್ಲ, ಬರುವವರು ಏನಾಯಿತು? ಎಲ್ಲಿ ಹೋದರು? ನಾನು ಊಟ ಮಾಡುತ್ತಿರುವೆ. ಗೋಪಾಲ್ ಎಚ್ಚಿ ಆಯಿತು ಬನದಲ್ಲಿ. ಓಕೆ
ಮತ್ತು ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಲೈವ್ಗೆ ಸಪೋರ್ಟ್ ಮಾಡಿ, ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ನೋಡ್ತಾ ಇದ್ದೀರಾ ನೋಡಿ ಸ್ವಲ್ಪ. ಗೋಪಾಲ ಊಟ ಆಯಿತಾ? ಆನ್ ಇರ್ತೀನಿ. ಓಕೆ ಪಣದಲ್ಲಿರು. ಓಕೆ ಓಕೆ ಸುಮಕ್ಕ, ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲರಿಗೂ ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಬಂದು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಊಟ ಮಾಡ್ತಿದ್ದೀರಿ ಊಟ ಮಾಡಿ, ತೊಂದರೆ ಇಲ್ಲ. ಯಾರೇ ಹೋರಾಡಲಿ, ಯಾರೇ ಕೂಗಾಡ. ಶ್ರೀನಾಥ್ ಬ್ಯಾಕ್ ಬರ್ತೀರಿ ಟಾಟಾ ಬಂತದಿಲ್ಲ ದಾದವ್. ಹಾಯ್ ಬಣ್ಣದಿಲ್ಲ. ಓಕೆ, ಎಲ್ಲರೂ ಇದ್ದೀರಿ, ಸಪೋರ್ಟ್ ಮಾಡ್ತಾ ಇದ್ದೀರಿ, ಒಳ್ಳೆಯದಾಯಿತು. ಯಾರೆಲ್ಲ ಸಪೋರ್ಟ್ ಮಾಡ್ತಾ ಇದ್ದೀರಿ ಸಪೋರ್ಟ್ ಮಾಡಿ, ಇಲ್ಲಾಂದರೆ ನಮಗೆ ಕಷ್ಟ ಆಗುತ್ತದೆ. ನೈಟ್ ಒಂದು ದೀರ ಬಂತು. ನೀ ಚಲೋ ಬಂದೆ. ಲೇಟ್ ಆತೇನ? ಓಕೆ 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 ಓಕೆ. ಶ್ರೀನಾಥ್, ಯಾಕೆ ಯಾರು ಮಾತನಾಡುತ್ತಿಲ್ಲ ಪಣದಲ್ಲಿ? ಹೌದೌದು, ಯಾರು ಮಾತಾಡ್ತಿಲ್ಲ ಯಾಕೆ ಅಂತ ಗೊತ್ತಾಗ್ತಿಲ್ಲ. ನಾನು ಸ್ವಲ್ಪ ಮಾತಾಡಲಿಕ್ಕೆ 4 ಮಂದಿ ನನ್ನ ಕೈಯಲ್ಲಿದ್ದಾರೆ. ಮತ್ತೆ ಉಳಿದವರು ಮಾತಾಡ್ತಾರೆ, ನಾನೇನು ಮಾಡೋದು ಇಲ್ಲಿ? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. 11 ಜನ ಉಳ್ಳಿರುವ ನೈಟ್ 2-3 ಜನ ಎನ್ನಣಿ ಅಂಚ ಅಂದ ಅವನದಿಲ್ಲ. ನಾವು ಪಂಡ ಜನ ಇಜ್ಜತೆ ಐಕೊಂಚೂರು ಸಪೋರ್ಟ್ ಮಾಡ್ಬೇಕಂತ ತೂಕ ಗೊತ್ತಿದ್ದ ಅಲ್ಲ. ಆಪುಣ 10 ಮೈನಸ್ ಆಪುಣ ಪುರ ಅಂದೆ ಅಣ್ಣಂಜಿ ಅಟ್ಲೀಸ್ಟ್ ಒಂದು 10 ಜನ ತೋಚ್ಕೊಂಡು ಪುಣತೆ ಐಕ್ ಬಿಡೋದ್ರ. रमज़ान बत्तीरा। हाय रमज़ान, कैसा है? खाना हो गया? कैसा था आज का ड्यूटी? सही था? थैंक यू सो मच। लाइक करो एक का, रमज़ान भी आ रहा है हमारा लाइव में। लाइक करो, सपोर्ट करो, सब्सक्राइब करो, डेली लाइक करो, डेली लाइक करो, लाइव में सपोर्ट करो। ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈವಿಗೆ ಸಪೋರ್ಟ್ ಮಾಡಿ, ಲೈಕ್ ಮಾಡಿ, ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡಲು ಮರೆಯದಿರಿ. ಬನ್ನಿ ಜನರೇ ಬನ್ನಿ. ಅಂಡ ಉಳ್ಳೇರಿ 7 ಜನ ಮೇರು ಸುಮಕ್ಕ ವಾಂದಿಯೇರು, ಬೊಕ್ಕ ಗೋಪಾಲ್ ಹೆಚ್ಚ ವಾಂದಿತ್ತೇರು ರಡ್, ಬೊಕ್ಕ ರಂಜಾನ್ ಉಳ್ಳೆ ಮೂಜಿ. ಓಕೆ ಆಜಿ ಓಕೆ ಬೊಕ್ಕಲ್ಲ 4 ಜನ ಉಳ್ಳೇರ ಕುಳಿಯರಿಂದ ಗೊತ್ತಿಜ್ಜತೆ ಮಣಿ ಪೂಜೆರು ಒರಿ ಈರು ಉಳ್ಳಾರು ಏರ್ ಲಜ್ಜರ ದಾನೆ ಕತೆ ಇನಿ ಸಂಪತ್ತನ ಲೆಜ್ಜರ ಸಂಪತ್ತನ್ನ ಕೂ ಭಾಗ್ಯಕ್ಕ ಹೊಡೆಬೋಯರು. ಅವು ಪ್ರೀತಿಸಿನಲ್ಲ ನಮ್ಮಲ್ಲ ಲೈವ್ ಸೇಮ್ ಟೈಮ್ ಆ ಒಂದುಂಡಿ ಅಂಚಾದು ಆರ್ಲ ನಮ್ಮ ಟೈಮ್ ಡೇಮ್ ಅಂತ ಒಂದುಳ್ಳೇರು ಅಂಚೆ ಜನ ಸ್ಪ್ಲಿಟ್ ಆಪ್ ಪೂರ ಆನ್ ದಿದು ಇಪ್ಪೋಡು ಅನ್ನಂದಿ ಪೂರ ಆನ್ ದಿದು ಪೋಡು
वीडियो गाना फुटबॉल, वीडियो गाना फुटबॉल, वीडियो गाना फुटबॉल। नहीं समझ में आया क्या बोला बोल के? मुश्किल नहीं है। वीडियो गाना फुटबॉल खेल रहे क्या? ಊಟಕ್ಕೆ ಶ್ರೀನಾಥ್ ಸಪೋರ್ಟ್ ಮೆಸೇಜ್ ಪಾಡೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಶ್ರೀನಾಥ್. ಒಂಜಿ 2 ಜನ ಪಾತೆರ್ ಎತ್ತನ ಸರಿ ಆಪುಂಡದೆ ಏರ್ಲ ಜಡ್ಡ ಬಂಗತೆ ಟೈಪ್ ಮೆಸೇಜ್ ಮನ್ಪೆಲ್ಲ. ಬಾವಾ ಎಲ್ಲಿ ಓದಿರು ಬಾವಾ? ರಕ್ಷನ್ ಎಲ್ಲಿ ಓದೆ? ಓದೆಯ ದೂರಾವೋ ಜೊತೆಗಾರ ಸೇರಲು ಬಂದಾಗ ನೀ ಮರೆಯದೆ ಹೋದೆ ಪ್ರೇಮದನ ಸಂದೇಶವ ತಂದಾಗ. ರಕ್ಷನ್ನ ನೆಟ್ಟು ಇಪ್ಪೂವರೆ ಇಜ್ಜಿ ಮನಲ್ಲ ಅಂದಿ ಆಯನ ಏಪ ಲಂಚನೆ ಇರ್ನ ಆಯ ರಕ್ಷಣ ಅಂದ ಆಯ್ಕೆ ಪಂಡ ಪಗೆಲ್ಡ್ ಇಡೀ ದಿನ ರಜೆ ಉಂಡಿತ್ತದ ಕಾಲೇಜ್ ಇಜ್ಜಿ ಅಂಚ ಅದು ಒಂದುವೆ ನೆಟ್ಟಡು ನೇಲ ಒಂದೇ ಪುಣಿ ಅಂಚ ಬಯ್ಯನ ಖಾಲಿ ಮನ್ಪುವೆ ಬಲ್ಲೆ ಜನಕ್ಕುಲೆ ಬಲ್ಲೆ ಎಲ್ಲ ಒಂಜಿ ವೀಡಿಯೋ ಬರ್ಪುಡೆನ್ನ 9:30 ಗಂಟೆಗೆ ಮಾತೆಲ್ಲ ತೂದು ಸಪೋರ್ಟ್ ಮಾಡ್ಪುಳೆ ಎಲ್ಲೇ ವೀಡಿಯೋ ಅತ್ತೆ ಇರೇನ ಪೆರ್ಮಾಯ್ಡ ಅಂದಕ್ಕೇನು ಅತ್ತೆ ಇರೇನ ಪೆರ್ಮಾಯ್ಡ ಅಂದಕ್ಕೇನು ಅನ್ನಂದಿ ಪೆರ್ಮಾಯ್ದ ಪಿಲಿ ಚಾಸ್ ಲಾ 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 ಲಾ. ರಮಜಾನ್ ಗುಡ್ ನೈಟ್ ಪಂಡ್ರೆ. ಗುಡ್ ನೈಟ್ ರಂಜಾನ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಲೈವ್ ಕಮಿಂಗ್ ಇನ್ ಲೈವ್. ಭಾಗ್ಯಶ್ರೀ ಅಕ್ಕ ಬತ್ತಿರು ರಂಜು ಅನ್ನೆ ಉಳ್ಳೇ ರಾಕೇಂಡರು ಅಂದೆ ರಂಜಿತ್ ಅನ್ನಿತ್ತೆ ಬರ್ಪೆ ಬಂಡೇರು ಬೊಕ್ಕ ನಮ್ಮ ಸಂಪತ್ತನ್ನಿತ್ತೆ ಬರ್ಪೆ ಬಂದು ಪೋತೀರು ಕಾತುಕುಲೋ ಒಂದೇ ಅನ್ನು ಬರ್ಪೇರಿತ್ತೆ ಬರ್ಪೇರು ಏರ್ಲ ಜರಿ ಇರ್ಲ ಬತ್ತರು ಇರ್ಲಾ ಪೋಯರು ಬಲೆ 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 ಬಂದು ತೋಂದುಲ್ಲ ಎಂಕುಲಾತೆ ಶ್ರೀನಾಥ ಸೇರ್ಲ ಇಜ್ಜೇರಿ ಎಂದು ಪಣದಲ್ಲಿ ರಂದಂದ ಓಹೋ ಎಂಕಲ್ನ ಶ್ರೀನಾಥ್ ವೆಯ್ಟ್ ಮನ್ಪುಗ ಬಣದಲ್ಲಿ ಅಂದಂದು ವೆಯ್ಟ್ ಮನ್ಪುಗ ತೂಕ ಯಾನಿಂಚೇನೆ ಕುಲ್ಲೋಣ್ವೆ ಇರೆಗದಲ ಬೇಲೆ ತಂಡ ಜೆಪ್ಪೆರ ಮಿನಿತ್ತು ನನ್ನ ಪಲ್ನೆ ತೊಂದರೆ ಅಜ್ಜಿ ಒಂಜಿ 2 ಪದ್ಯ ಮೀನು ಪನೋಲಿ ಬೋಡಣ್ಣ ಪದ್ಯನೆ ಪಂಡ ಬೋರಾಂಡ ಐಕೆ ಅನ್ ಬೊರ್ಚಿಂದ ಕುಲ್ದೀನಿ ಇಜ್ಜಿ ಅನುಲ್ಲ ಬಣಲ್ಲ. ಓ ಥ್ಯಾಂಕ್ ಯು ಸೋ ಮಚ್. ಬಲೆ ಬಲೆ ಆರು ಕೇಂದ್ರದ ಪೋಯಿನ ಅಂದದ್ದು ರಂಜನ್ ಉಳ್ಳೇರ ಅಂದ ಏರೆಗಳ ಪನೇರ ಉಂಟಬೋದು ಮೂಲುಜ್ಜೇರಂದು ಶ್ರೀನಾಥ್ ಅಂದು ವಾ ಅವಸ್ಥೆ ಮಾರ್ರೆ ಯಾನೊಂದು ಬತ್ತು ಪಾತಿರ ರಂದಂತೆ ನಮ್ಮಡ ಆರು ರಂಜೊಂಡೆ ಉಳ್ಳೇರ ಸೀದಾ ಪೋಯಿನಿ ತೆಲಿಕೇಳ ಆರ್ಪುಣಿ ಲೈವದ ಬೇರೆ ಪುರ ವರ ಮೋನ ಆಯ್ಬಕ್ಕ ನಮ್ಮ ಇಜಿನಲ್ಲ ವಾರೋಗರ ಆಯ್ಜಿನ ವಾರ 2 ಸತಿ ಮೀನು ಅಂಚ ದೀವ ಲೈಕ್ ದಿನವಲ್ಲ ಮನ್ಪೋಡೊಂದಿಚ್ಚಿ ಸರಿತಾ. ಓ ದೇವರ ಏರ್ಲ ಇಜ್ಜಂದಪ್ಪಗ ಸರಿತಾ ಬತ್ತಲ್ಲ ಹಾಯ್ ಮನೊಂದು ಎಂತ ಮಾರ ಇದ್ದೀರಿ ನೀವೆಲ್ಲ ಸಪೋರ್ಟ್ ಮಾಡುವವರ ನಿಮ್ಮ ಸಪೋರ್ಟಿಗೋಸ್ಕರ ನಾವು ಕಾದು ಕೂತು ಇಲ್ಲಿ ಸೋತು ಹೋಗುತ್ತೇವೆ ಅಲ್ಲ ಬತ್ತೇರು ಒಣಂದೇರು ಅಕ್ಕಲ್ಲ ಒಣಸ್ವಂತಂದೇರ ಅಂದ ಅಪ್ಪನ ಎಲ್ಲ ಕೊಡು ಮಾತೆಲ್ಲ ಸೇರ್ತು ಈರೇ ಇಜ್ಜರಕ್ಕ ಅವನೊಂದುಲ್ಲೇರು ಶ್ರೀನಾಥ್ ಅಂದೆ ಮಾರ್ರೆ ಮೇಯ್ನ್ ಸಪೋರ್ಟರ್ ನಕ್ಕುಲೇ ಇಜ್ಜೇರು ಎಂಕುಲು ಮನಸ್ಸು ಮಲ್ತೊಂದಿತ್ತ ಬಂಡೇರು ಅಂತೆ ನಿಕ್ಕುಲು ಬೇಗ ಮನಸ್ಸು ಮನ್ಪುಳೆ ಅಂತೆ ಎನ್ಮರೆಗೆ ಮನಸ್ಸು ಮಂತ ಕುಳ್ಳುಲೆ ಎಂಕುಲ ಲೈವ್ ಸ್ಟಾರ್ಟ್ ಆನಾಗ ಬೊಕ್ಕ ಜೆಪ್ಪುಲೆ 2 ಗಂಟೆ ಬೊಕ್ಕ ಎಂಕುಲ ಬಂದು ಅಂತ ಜೆಪ್ಪುನ ನಿಕ್ಕುಲ ಜೆಪ್ಪುಲೆ ದಾಯಕ ಲೇಟ್ ಮನ್ಪುಣಿ ಮನಸ್ಸನು ಯಾನು ಪಂತನತ್ತ ಲೇಟ್ ಮನ್ಪರ ಬಲ್ಲಿಂದು
ಯಾನು ಉಪ್ಪು ವೆ ಶ್ರೀನಾಥ್ ಪಂಡ ಯಾನು ಉಪ್ಪು ಶ್ರೀನಾಥ್ ಅಂತ ಪಂಡ ವಾಂದಿದು ಪರ್ನ ವಾಂದಿದಿತ್ತುಂಡಲ ಮೆಸೇಜ್ ಪಾಡ್ಜಿಂಡ ಆಪುಜಿ ಕೆಲವು ಮೆಸೇಜ್ ಪಾಡೋಡು ಆಪುಡು ಇಜ್ಜಿನಂಡ ಏರ್ಲೆಜ್ಜಿ ಅಂದ ಮೆಸೇಜ್ ಪಾಡ್ಜಿಂಡ ಖಾಲಿ ವಾಂದಿದೆ ಪುಂಡ ಅವು ಅವು ಒಂದು ಆಪುಜಿ ಲೈವ್ ಚಾಲು ಪುಂಡು ವಾಚ್ ಅವರು ಬರ್ಪು ಜಾತಿ ಜನ ಉಳ್ಳೇರಿಂದ ಆಪುಂಡು ವಾಚ್ ಅವರಂತ ಕಮ್ಮಿ ಆಪುಂಡು ನಾ ಬಾಡುವ ನುಡಿಯೇ ಕನ್ನಡ ನುಡಿ ಸಿರಿ ಕನ್ನಡ ನುಡಿ ನಾವಿರುವ ತಾನವೇ ಅಂದದ ಗುಡಿ ಚಂದದ ಗುಡಿ ಶ್ರೀ ಯಾನೊಂಜಿ ಸ್ಪೀಕರ್ದು ಇದು ಪದ್ಯ ಬಂತೂಕ ನಾನು ಎಂಚಾಪುಣೊಂದು ದಾದ ಸ್ಟೋರಿ ಫಲ್ನೆ ಅವನಂದ್ರೆ ದಾದೆ ವಾಚ್ ಅವರು ಯಾನು ಮಲ್ತು ಕೊರ್ಪೆ ಅವನಂದ್ರೆ ಎಂಚಿನ ಒಂದು ಖಜಿಪ್ಪ ಅವು ಬಂಗುಡೆದ ವಾಚ್ ಅವರು ಮಲ್ತು ಕೊರ್ಪೆ ಅವು ಗೊತ್ತು ನಿಕುಲು ಬೊಕ್ಕ ತೂವಿನ ಪುರ ವಾಚ್ ಅವರು ಬರ್ಪುಣ ಇಜ್ಜ ಅಂದಲ್ಲ ಏನೇ ಗೊತ್ತು ಸ್ಟೋರಿ ದಾದ ಪನ್ಪಿನಿಯಾನು ಸ್ಟೋರಿ ಯಾನು ದಾದ ಪನ್ಪುಣಿ ತ್ರಿಷಾ ಕುಲಲ್ ಬತ್ತಲು ತ್ರಿಷಾ ವೇರ್ ಇಸ್ ಯುವರ್ ಮಾಮು ವೇರ್ ಇಸ್ ನಾರಾಯಣ್ ಬ್ರೋ ಅಪ್ಡೇಟ್ ಆಪುಂಡಿ ಬೊಕ್ಕ ಅಂದ್ಪಂಡೇರು ಓ ಅಂದ ಓಕೆ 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 ಅದು ಎಂಕ್ಲೆಂಚಿನ ಗೊತ್ತು ನಾಲಂಜಿ ಎರಡು ಮೂಜಿ ಐಡಿ ತೂಪಾಲು ಸೊ ಆ ಲಂಚ ಪನ್ಪಿನಿ ಅವು ಯಾನು ಮಂತು ಕೊರ್ಪೆ ವಾಚವಾರ ಅಂದು ಅಪ್ಡೇಟ್ ಆಂಡ ಓಕೆ ಯಾನು ಕಾತೊಂದುಲ್ಲೆ ಬೇಗ ಬೇಗ ಆವಡಿಂದ ಆತೆ ಇತ್ತೆ ಎಂಕ್ಲೆ ರಜೆ ತಿಕ್ಕೊಂದುಜ್ಜಿ ಇಂಜಿ ರಜೆ ಒಂಜಿ ತಿಕ್ಕಂಡ ಏಪಂಡಲ ದಾದಂಡ ಗಮ್ಮತ್ತು ಪುರ ಪಂಡ ನಂಗೆ ರಡ್ಡು ಸತಿ ನಡುಟ್ಲ ಮನ್ಪೊಲಿ ರಡ್ಡು ಸತಿ ಲೈವ್ ಮನ್ಪೊಲಿ ತೂಲಿ ಟ್ರೈ ಮನ್ಪೊಲಿ ಆರು ಏಪ ಪೋತೇರಂದು ಪನ್ಪಿನದೆ ಓಕೆ ಓಕೆ ಬಲೆ ಬಲೆ ಜನರೇ ಬಲೆ ಬಲೆ ನಿಖುಲು ಪೋನಗನೇ ಪೋತೇರಂದು ಬಂಡೇನೆ ಓಕೆ ಓಕೆ ನಮ್ಮೊಂಜಿ ದಾದಂಡ ಪದ್ಯ ಬನ್ಕ ಪದ್ಯಕ್ಕೆ ಕನ್ನಡ ಪದ್ಯಕ್ಕೆ ಎಲ್ಲ ಬರ್ಪೇರ ತೂಕ ಕನ್ನಡ ನಮ್ಮೂರ ಮಂದಾರ ಹೂ ಯಾವ ಯಾರೇ ನೀನು ಸುಂದರ ಚೆಲುವೆ ಅವು ಎಡ್ಡಂಡ ಹೆಂಗೆ ಗೊತ್ತುಂಡ ನೀನು ಸುಂದರ ಚೆಲುವೆ ಒಬ್ಬ ಈ ಸುಂದರ ಚೆಕ್ ನನ್ನ ಹೆಂಕೂರು ಆಪುಣ ನಿನ್ನೊಡಲಲ್ಲಿ ನಾಡುವೆನು ಬಾ ನಿನ್ನಮಯ ಕಣ್ಣ ಮಿಂಚಿದೆ ಮಿಂಚುದ ಮಿನುವಿದೆ ಸುಂದರ ಸರೋವರಗಳು ನಿನ್ನ ಎರಡು ಕಣ್ಣಲ್ಲಿ ವಿರವೇ ತುಂಬಿದೆ ಚಳಿಗಾಲ ಬಂದಾಗ ಮುಸುಕೆ ನಮ್ಮ ಚಿನ್ನಾರಿ ಹೀಗೇಕೆ ಬಂದರು ಬಂದರು ಮಾವ ಬಂದರು ಮನದಲ್ಲಿರು ಏರು ಬಂದರು ಯಾರೇ ನೀನು ಸುಂದರ ಚೆಲುವೆ ಒಬ್ಬಳೆ ನಿಂತಿರುವೆ ಹಸಿರು ಸೀರೆ ಮಲ್ಲಿಗೆ ಮುಡಿದು ಯಾರನ್ನು ಕಾದಿರುವೆ ಯಾರೇ ನೀನು ಸುಂದರ ಚೆಲುವೆ ಒಬ್ಬಳೆ ನಿಂತಿರುವೆ ಹಸಿರು ಸೀರೆ ಮಲ್ಲಿಗೆ ಮುಡಿದು ಯಾರಿಗೆ ಕಾದಿರುವೆ ಬಾ ಭೂಮಿಯ ನಿನ್ನೊಡಲಲ್ಲಿ ನಾನಾಡುವೆನು ಬಾ ಪ್ರೇಮಿಯ ನಿನ್ನದೆಯಲ್ಲಿ ಓಲಾಡುವೆನು ಈ ಅಂದ ಚಂದವೆಲ್ಲ ಯಾರಿಗಾಗಿ ಹೇಳೆಯ ಯಾರೇ ನೀನು ಸುಂದರ ಚೆಲುವೆ ಒಬ್ಬಳೆ ನಿಂತಿರುವೆ ಹಸಿರು ಹೂವು ಮಲ್ಲಿಗೆ ಮುಡಿದು ಯಾರಿಗೆ ಕಾದಿರುವೆ
ಸೂರ್ಯನ ಚಿನ್ನದ ಕಿರಣ ನಿನ್ನ ಮೈಯ ಬಣ್ಣ ಮಿಂಚಿದೆ ಮಿಂಚುತ್ತಾ ಮಿನುಗಿದೆ ಸುಂದರ ಸರೋವರಗಳು ನಿನ್ನ ಎರಡು ಕಣ್ಣು ಕಣ್ಣಲ್ಲಿ ವಿರಹವೇ ತುಂಬಿದೆ ಮಳೆಗಾಲ ಬಂದಾಗ ಮೈ ಮರೆವ ಸಿಂಗಾರಿ ಚಳಿಗಾಲ ಬಂದಾಗ ಮುಸುಕೆಲೆವೆ ಚಿನ್ನಾರಿ ಹೀಗೇಕೆ ಕಾದಿರುವೆ ಮನಸ್ಸಿನ ಚಿಂತೆ ಹೇಳೆಯ ಯಾರೆ ನೀನು ಸುಂದರ ಚೆಲುವೆ ಒಬ್ಬಳೆ ನಿಂತಿರುವೆ ಹಸಿರು ಹೂವು ಮಲ್ಲಿಗೆ ಮುಡಿದು ಯಾರಿಗೆ ಕಾದಿರುವೆ ವಾರೆ ವಾ ಈ ಕಾಫಿ ತುಂಬ ಬೊಂಬಾಟಾಗಿದೆ ಕಾಪಿ ಮಾಡೋ ಹುಡುಗಿ ಕೂಡ ಬೊಂಬಾಟಾಗಿದೆ ಆ ಓ ಮನ್ಮಥ ಪುತ್ರರ ನನ್ನ ಹಾಡು ಕೇಳಿದಿರಾ ಹೌದಮ್ಮರತ ಪುತ್ರಿ ನಿನ್ನ ಹಾಡು ಕೇಳಿದಿವಿ ಮನಸಾರೆ ಮೆಚ್ಚಿದಿವಿ ಎಂಜಾಯ್ ಮಾಡಿದಿವಿ ಎಲ್ಲಾನು ನೋಡಿದಿವಿ ಇಲ್ಲಮ್ಮ ತಾಯಿ ಮುಚ್ಚೋ ಬಾಯಿ ಬೊಗಳೇ ದಾಸಯ್ಯ ಯಾರೆ ನೀನು ಸುಂದರ ಚೆಲುವೆ ಒಬ್ಬಳೆ ನಿಂತಿರುವೆ ಹಸಿರು ಹೂವು ಮಲ್ಲಿಗೆ ಮುಡಿದು ಯಾರನ್ನು ಕಾದಿರುವೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಏರ್ ಲಜ್ಜೆರಿಂದ ಪಕ್ಕಡೆ ಪದ್ಯ ಅನ್ಬಿಡಿ ಬಗದಾದ ಅನ್ಪುನು ಓ ಶಿವರಾತ್ರಿಗೆ ದಾನೆ ಜೆಪ್ಪುನ ಬೇಗ ಈತ್ ಬೇಗ ಏತು ಗಂಟೆ ಆಡು ಓ 10 ಗಂಟೆ ಆಡ ಓಕೆ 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 ಜೆಪ್ಪುನಕ್ಕೂ ಜೆಪ್ಪುಳೆ ತೊಂದರೆ ಅಜ್ಜಿ ಏರ್ಪುರ ಜೆಪ್ಪುಳೆ ನೋ ಪ್ರಾಬ್ಲಮ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಅಂತ ಮೆಸೇಜ್ ಬರ್ತದೆ ಮಾರೆ ನಿಕ್ಲು ಪದ್ಯ ಬಣ್ಣಗಂಡ ಅಂಚ ಮೆಸೇಜ್ ಮಾಡಿಡ್ಡೆ ಅಂತೆ ಓಕೆ ಭವ್ಯ ಬತ್ತಲು ಹಾಯ್ ಭವ್ಯ ಹವರ್ ಯು ಮಸ್ತ್ ಸೋಕಾಂಡ ಓಕೆ ಥ್ಯಾಂಕ್ ಯು ಹಾಯ್ ಸೋಕಾಂಡ್ ಬಣ್ಣದಲ್ಲಿರು ಲ ಜನ ಬಂದರು ಸೂಪರ್ ಬಣ್ಣದಲ್ಲಿರು ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲ ಜನ ನಮ್ಮವರೇ ಇಲ್ಲಿ ತೂಲೆ ತೂಲೆ ಲೈವ್ನು ತೂಲೆ ಮಾತೆರ್ಲ ತೂಲೆ ಒಂಜಿ ಲೈಕ್ ಕೊರ್ದು ಪೋದು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚೆನೆ ಪೋರ್ಚಿ ಏಲ ಪಾಯಸ ಉಂಡತ್ತ ಭಾವ ಬಂದರು ಮನದಲ್ಲಿ ಭಾವ ಬಂದಿರಾ ಭಾವ ಬತ್ತೀರಾ ಓಕೆ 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 ಬನ್ನಿ ಬನ್ನಿ ಅಕ್ಕಳು ಬರ ಜಪ್ಪುನ ಟೈಮ್ ಆಡತ್ತ ಅಂಚ ನನ್ನ ಜಪ್ಪು ಇರ ಅಂದ್ ಗೊತ್ತಿಚ್ಚಿ ಬಲೆ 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 ಲೈವಿಗೆ ಬನ್ನಿ ಸಪೋರ್ಟ್ ಮಾಡಿ ಲೈವಲ್ಲಿ ಲೈಕ್ ಮಾಡಿ ಯಾರಿರಾರ ಹಾಯ್ ತ್ರಿಷ ಚಿಕ್ಕ ಪಣದಲ್ಲಿ ತೀಶ ಚಿಕ್ಕ ಸಂಪತ್ತನ್ನೇ ಬರ್ತೀರಿ ಹಾಯ್ ಸಂಪತ್ತನ್ನ ಪಣದಲ್ಲಿರು ಹಾಯ್ ಪಣದಲ್ಲಿರು ಮೂಲು ಶ್ರೀನಾಥ್ ಬಾಯ್ ಬಾಯ್ ಪಣದಲ್ಲಿರು ಏರಿಯಾಗೆ ಎಂಕ ಅತ್ತ ಅಕ್ಲೇಗ ಸಂಪತ್ತನ್ನ ವೆಲ್ಕಮ್ ಬ್ಯಾಕ್ ಥ್ಯಾಂಕ್ ಯು ಸೋ ಮಚ್ ಬತ್ತಿನಿಕ್ ತುಳು ತ್ರಿಷಕುಲಾಲ್ ಎನ್ನ ಜಾಸು ಬೈ ಮಿಸ್ಟೇಕ್ ಆ್ಯಂಡ್ ಚಿಕ್ಕ ಪಂಡಿನ ಓಕೆ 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 ಹಾಯ್ ಜಾಸು ಕುಲ್ಲುಗನ ಕೇನದಲ್ಲಿರು ಐ ಎಮ್ ರೆಡಿ ಕುಲ್ಲರೆ ಆದಿ ಅಂದಿ ತ್ರಿಷಾ ಕುಲ್ಲುಗನ ಕುಲ್ಲುಗ ನಮ್ಮಲ್ಲಿ ರೆಡಿ ಉಂಟು ಜಿನ್ ಕುಲ್ಲುಗ ಏರ್ದಾದ ಕೇನು ಈರ್ದಾದ ಕೇನು ಮನೋಲ್ಲಿ ಆ್ಯಕ್ಚುಲಿ ಎಂಜಿನ ಗೊತ್ತನೆ ಸಂಪತ್ತನ ನಿಕುಲು ಪುರ ಇಜ್ಜಡ್ ಅಲ್ಪ ಪಾತೆರೆ ಜನ ಪೂಜೆ ಅಂಚೆ ಅದು ಮಾತೆಲ್ಲ ಒಂಚೂರು ಬೋರ್ ಆಪೇರಿದ ಅಂದರೆ ಜೋಕುಲು ಪುರ ಆತು ಪಾತೇವೆ ಜೊತೆ ಶ್ರೀನಾಥ್ ಅಲ್ಲ ಕಾಲಿ ಪಾತೆರನ್ನು ಕುಲ್ದಿನ ಆರು ಪಂಡೇರು ತೂಕ ಕುಲ್ಲುಗ ಏತು ಬರ್ತು ಬರ್ಪೇರು ತೂಕ ಏರಂಡಲ್ಲ ಅಂತ ಅಂಚೆ ಅಂಗ್ಳು ಕುನೋ ನೀನು ಬೊಕ್ಕ ನಿನ್ನೆ ಕೆಲವು ಸಪೋರ್ಟ್ ಐಡಿ ಪುರ ಅಕ್ಲೆ ಸಪೋರ್ಟ್ ಬಂತಂದಿಲ್ಲ ಅಂತೆ ಒಂಜಿ ಕೈ ನಂಚಿ ಬಂತೊಂದು ಒಂಜಿ ಕೈ ನಿಂಚಿ ಬಂತೊಂದು ಪುರ
ಗೊತ್ತು ಜವದಲ್ಲ ಆಪುಣ ಅಂದು ಆಯ್ಜಿನಲ್ಲ ಉಂಡು ಆಪುಣಂಜಿ ಪಿದೇರು ತೂಪಿನಕ್ಲೆ 16 ಜನ ಉಳ್ಳೇರಿಂದ ಆಪುಣ್ 10 ಜನ ಉಳ್ಳೇರಿಂದ ಭಾಗ್ಯಕ್ಕನ್ನ ಮಜೆ ಮಸ್ತಿ ಗೊತ್ತುಂಡ ಬತ್ತೇರು ಸಂಪತ್ತನೆ ಉಳ್ಳೇರೆ ಕೆಂಡರು ಸೀದಾ ಪೋಯಿರಿ ಯಾನು ಉಳ್ಳಿ ಈರು ಪೆಗ್ಗು ಪಾಡ್ಲಿ ಯಾನು ಪಾಡುವೆ ಅಂತೆ ಯಾನು ಪಡೊಂದೇ ಇಲ್ಲ ಏರು ಉಪ್ಪಡು ಏರು ಇಪ್ಪತ್ತು ಗುಳ್ಳಡಿ ಯಾನಂದೇ ಪಡೊಂದೇ ಇಲ್ಲ ಈರು ಪೋದು ಏತು ಕೊಡ್ತಾನೆ ಒಂಜಿ ಗಂಟೆ ಅಣ್ಣ ಒಂಜಿ ಗಂಟೆ ಅಡಿಯನ್ನು ಏತು ಖಾಲಿ ಅಣ್ಣ ಮುಂದೆ ಬಾಟ್ಲಿ ಗೊತ್ತುಂಡೆ ಓ ಯಾನು ಉಳ್ಳೆಯೇ ಭವ್ಯಕ್ಕ ಹಾಯ್ ಪಣಂದುಲ್ಲೇರು ಸಂಪತ್ತನ್ನೇ ಹಾಯ್ ಸಂಪತ್ತನ್ನ ಪಣಂದುಲ್ಲೇರು ಭವ್ಯ ಸಂಪತ್ತಣ್ಣನಿಗೆ ಜೈ ಪಣಂದುಲ್ಲೇರು ಬನ್ನಿ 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 ಜೈ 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 ಬನ್ನಿ ಬನ್ನಿ ನಿನ್ನ ಹಂದ ಹೊಗಳಲು ಪರಪುಂಜ ಸಾಗದು ಶ್ರೀನಾಥ್ ಜೈ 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 ಮಾತೆಲ್ಲ ಜೈ ಜೈ ಬನ್ನಿ ಜೈ ಜೈ ಹನುಮಾನ್ ಅವನಿ ಪದ್ಧತಿ ಮಾರ ಭಜನೆ ಜೈ ಜೈ ನೀನು ಜೈ ಜೈ ಹನುಮಾನ್ ಜೈ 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 ಪಾಮ ಜೈ ಜೈ ಹನುಮಾನ್ ಜೈ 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 ಹನುಮಾನ್ ಆಂಜನೇಯ ನಿನ್ನ ರಕ್ಷಿಸು ಆಂಜನೇಯ ಜೈ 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 ಹನುಮಾನ್ ಪದ್ಯ ಪಲ್ನೆ ಅಪ್ಪಗ ಮೆಸೇಜ್ ಮನ್ಪುವೇರು ಅಂದತೆ ಸಂಪತ್ತನ್ನ ಮನಸಾಂಡೆ ಪವಮಾನ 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 ಜಗದ ಪ್ರಾಣ ಸಂಕರುಷನ ಭವ ಭಯರಣ್ಯ ಭವನ ಕೊಕ್ಕ ಕೋಳಿ ಕೋಳಿಯ ಮೆಸೇಜ್ ಪಾಡು ಜರು ಭವ್ಯ ಅಕ್ಕ ಎಂಕ್ ಕೋರಿ ಸಂಪತ್ತನ್ನೇ ಎಂಕ್ ಕೋರಿ ಸಂಪತ್ತನ್ನೇ ಅನ್ನ ವನಸಾಂಡೆ ಸಂಪತ್ತನ್ನೇ ಭವ್ಯ ಅಕ್ಕ ಕಜಿಪುದಾದೇರೆಗೆ ಕೋರಿ ಪೂರೇರೆಗಳ ಇನಿ ಕೋರಿ ಇನಿ ಶನಿವಾರತೆ ಎಲ್ಲ ಕೋರಿ ಇನಿ ಕೋರಿ ಅರ್ಜೆತ್ತೇರು ಭವ್ಯ ದಾನೆ ಅಂಡ ಪಾತೇರು ಜೇರು ಮೈರಾಣಿ ವನದರು ಮುರಾಣಿಯ ಏಪ ಈ ಸಂಪತ್ತನ್ನ ಅದಕ್ಕೇನೊಂದುಲ್ಲೇರು ಭವ್ಯ ಕುದುರೇನ ತಂದೀನಿ ಜೀನಾವ ಬಿಗಿದೀನಿ ಕುದುರೇನ ತಂದೀನಿ ಜೀನಾವ ಬಿಗಿದಿ ಬರಬೇಕು ತಂಗಿ ಮದುವೆಗೆ ಬರಬೇಕು ತಂಗಿ ಮದುವೆಗೆ ಆಂಗ್ಲ ಗುಡಿಸೋರಿಲ್ಲ ಗಾಂಗ್ಲ ತೊಲೆಯೋರಿಲ್ಲ ಹೆಂಗೆ ಬರಳನ್ನ ಮದುವೆಗೆ ಆಂಗ್ಲಕ್ಕೆ ಹಾಲಿಡುವೆ ಗಾಂಗ್ಲಕ್ಕೆ ತುತ್ತಿಡುವೆ ಆಂಗ್ಲಕ್ಕೆ ಹಾಲಿಡುವೆ ಗಾಂಗ್ಲಕ್ಕೆ ತೊತ್ತಿಡುವೆ ಬರಬೇಕು ತಂಗಿ ಮದುವೆಗೆ ಬರಬೇಕು ತಂಗಿ ಮದುವೆಗೆ ಮಳೆಯಾರ ಬಂದೀತು ಒಳೆಯಾರ ತುಂಬಿತ್ತು ಹೆಂಗೆ ಬರಳನ್ನ ಮದುವೆಗೆ ಚಿನ್ನಾದ ಹರಿಗೋಲ್ಗೆ ರನ್ನಾದ ಹುಟ್ಟಾಕಿ ಚಿನ್ನಾದ ಹರಿಗೋಲ್ಗೆ ರನ್ನಾದ ಹುಟ್ಟಾಕಿ ಚೋಕೇಲಿ ನಿನ್ನ ಕರೆದೊಯ್ಯುವೆ
ಜೋಕೇಲಿ ನಿನ್ನ ಕರೆದೊಯ್ಯುವೆ. ಅಪ್ಪನಿದ್ದರೆ ಎನ್ನ ಸುಮ್ಮನೆ ಕಲುಹೋರೆ, ಅಮ್ಮ ನಿಲ್ಲದ ಮನೆಯಲ್ಲಿ ಬಂದಾರೆ ಬಂದೇನು, ಅಂಗ್ಲದಾಗೆ ನಿಂದೇನು, ಕಣ್ಣಾಗೆ ದಾರೆ ಎರೆದೇನು. ಒಂದು ಪದ್ಯನೇ ಬೇತೆ ಮಾರೆ, ಯಾವುದಾದೊಂದು ಗೊತ್ತುಚ್ಚಿ. ಓಕೆ, ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸಂಪತ್ತನ್ನೇ ಮೈಕ ಕೊರಂದುಲೇರು. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಹಾಯ್ ಪಣಂದುಲೇರು ಸಂಪತ್ತನ್ನೇ, ಥ್ಯಾಂಕ್ ಯು ಸೋ ಮಚ್. ಇರೆಗದಾನೆ ಕಿರೀಟ ಪಣಂದುಲೇರು, ಸೂಪರ್ ಬೋ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಏನೆಲ್ಲ ಹೊಸದು ಬರ್ತೀರ ನೋಡು ಡಿಜ್ಜತ. ಓಕೆ, ಬನ್ನಿ ಜನರೇ ಬನ್ನಿ, ಬನ್ನಿ ಜನರೇ ಬನ್ನಿ, ಯಾರು ಎಲ್ಲ ಇದ್ದೀರಿ, ಸ್ವಲ್ಪ ಹೊತ್ತು ಮಾತಾಡುವ ಸೋಕಾಡು ಬಂದಿರು. ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಶ್ರೀನಾಥ್ ಬ್ರೋ. ಸಪೋರ್ಟ್ ಮಂತೊಂದು ಪ್ಲೇ ಅಂಚನೆ, ಸಪೋರ್ಟ್ ಮಂತೊಂದು ಪ್ಲೇ ನಮಕ್ ಒಂಜಿ ಏರಂಡಲ ಒಂಜಿ ಉಳ್ಳೇರಿಂದಾಪುನು, ಸಪೋರ್ಟ್ ಮನ್ಪೇರೆ ಜನ ಉಳ್ಳೇರಿಂದಾಪುನು. ಸಂಪತ್ತನ್ನ ಎಲ್ಲಿ ಹೋದಿರಿ ನೀವು? ಅಂಚೆ ಮುಳು ಸ್ಪೀಕರ್ ಪುರ ಉಂಡು, ಸ್ಪೀಕರ್ ಉಂಡು, ಮೈಕ ಉಂಡು, ಅಂಡ್ ಐಟ್ ಚಾಲುದಿಂದ ಸೌಂಡ್ ಜಾಸ್ತಿ ಆಪುಣ ಅಂದಾಪುಂಡು. ಆ್ಯಂಡ್ ಯಾನ್ ಪನ್ಪಿನಲ್ಲಕ್ಕೆ ಏನುಂಡು ಬೊಕ ಐತಲ್ಲ ಶಬ್ದ ಬರ್ಪುಣದ ಐಕ್ ಬಡದ್ರ ಅವು ದೀತಿಜಿ ಯಾನ್. ಮಾಮು ಚೇಚನ ಅಂತ. ಎಸ್ ಲೇಟ್ ಆಣತ ಇರ್ನ ಒಗಟ್ಟು ಬೊಳ್ಳಾಡು ಪೋಂಡ ಒಗಟ್ಟು ಪುರ ಉಂಡಿ ಅವು ಪುರ ಕೇಂದ್ರ ಪೋಂಡ ಉಂಡತೆ ಅವು ಬತ್ತಿನೇ ಬರೊಂದುಂಡು. ಯಾನಿತ್ತೆ ಜೋಗಳ್ಳ ಪಂತೈತೆ ಕೊಂಚ ಬೂಕ್ ಕಡಪುರ್ಲೆಂದು ನಾನು ತೂಕ ಎಂಕಿತ್ತ ಪಂಡ ರೆಡಿ ಮನ್ಪರ ಪುರ ಪುರ್ಸುದಿಜ್ಜದೆ ಏಪ ತುಂಡಲ ನಮ್ಮ ಲೈವ್ ಆ್ಯಂಡ್ ಬೈಯಾಡು ಬೊಕ್ಕ ಐದು ಬೊಕ್ಕ ಒಂತೆ ಬರ್ತಾವೆ ಸೆಟ್ಟಿಂಗ್ ಪುರ ಮಂತ್ ಜೆಪ್ಪುನು ಬೊಕ್ಕ ಕೊಡ ಕಾಡೆಲ್ಲ ಹಾಕುನು ಡ್ಯೂಟಿ. ಸೊ ಟೈಮ್ ತಿಕ್ಕೊಂದಿಜ್ಜಿ ಕರೆಕ್ಟ್ ಒಂಜಿ ರಜೆ ಮೀನು ತಿಕ್ಕಂಡು ಅಂತ ಒಗಟ್ಟು ರೆಡಿ ಮಾಡ್ಪೊಲಿ ಬೊಕ್ಕ ಬೂಕು ತಿಕ್ಕಂಡು ತೆತ್ತನು ಏನಿತ್ತೆ ಒಡೆಲ್ಲ ಪೋಯರ ಪುರ್ಸ ತಿಕ್ಕಿಜ್ಜಿ ಹಿಂಗೆ ಕಂಚಾದ ಶಾಪ್ಗೆ ಮೀನು ಶಾಪ್ ಪಡ್ಕೊಂಡಲ್ಲ ಬೂಕ್ ಉಪ್ಪೇರ್ಲೆ ಅವು. ಸೂಪರ್ ಲೈವ್ ಪಡೊಂದುಲೇರು, ಸೂಪರ್ ಲೈವ್. ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ಪಾಡೊಂದುಲೇರು ತ್ರಿಶನಕ್ಕಳು. ಓಕೆ, ವೆರಿ ಗುಡ್. ಅಂಚನೆ ಮಂತೊಂದು ಪ್ಲೇ ಸಪೋರ್ಟು ಯಾನೊಂಜಿ ಮೇಡ್ದು ಮಂಡೆ ಕಡಪುರೊಂದುಪ್ಪೆ ಪಾತಿರ್ಗ ಸಂಪತ್ತನ್ನ ಒಗಟ್ಟು ಹೊಡ್ದಾದ ಉಂಟು ಬನ್ನಿ. ಓ ಅಕುಲ್ಲ ಹಾಕೊಂದುಲ್ಲೇರು ಮಾರ 27ಕ್ಕೆ 0 ರಿಷಾಕುಲಲ್ಲಿ ಸೂಪರ್ ಪಡೊಂದುಲ್ಲೇರು. ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಶ್ರೀನಾಥ್. ಮೆಸೇಜ್ ಸಪೋರ್ಟ್ ಮೆಸೇಜ್ ಪಡೊಂದುಲ್ಲೇರು. ವೆರಿ ಗುಡ್, ಸೂಪರ್ ಸೂಪರ್ ಸೂಪರ್, ಥ್ಯಾಂಕ್ ಯು. ವೆರಿ ಗುಡ್ ವೆರಿ ಗುಡ್ ವೆರಿ ಗುಡ್ ವೆರಿ ಗುಡ್. ಸೂಪರ್ ಲೈವ್ ಪಡೊಂದುಲ್ಲೇರು ತ್ರಿಷಾಕುಲ, ಸೂಪರ್ ಲೈವ್ ಪಡೊಂದುಲ್ಲೇರು. ಬನ್ನಿ ಜನರೇ ಬನ್ನಿ, ಸಪೋರ್ಟ್ ಮಾಡಿ ನಮಗೆ, ಯಾಕೆಂದರೆ ನೀವು ಮಾಡೋ ಸಪೋರ್ಟಿಂದಾಗಿ ನಮಗೆ ಸ್ವಲ್ಪ ಇದಾಗ್ತದೆ, ಸೂಪರ್ ಆಗ್ತದೆ. ಓ ಮ್ಯಾಚ್ ಪಡೊಂದುಲ್ಲೇರು ಅವು ಇಂಡಿಯಾ ಅಲ್ಲ ಒಂದು ನಮ್ಮ ಇಂಡಿಯಾ ಅಲ್ಲ ಇಂಗ್ಲೆಂಡ್ ಟೆಸ್ಟ್ ಮ್ಯಾಚ್ ಅಂಡಲ್ಲ ಅಕ್ಕುಲ್ಲ ಹೆಡ್ಡೆ ಗುಬ್ಬ ಒಂದು ಉಳ್ಳಿ ಇರುತ್ತೆ ನಮ್ಮಲ್ಲ ಹೆಡ್ಡೆ ಗುಬ್ಬಿ ಅಂತೆ ಅಂಡ ಪೋಡಿಗೆ ಹಾಪು 37 ಪಡೊಂದುಲ್ಲೇರು. ಓ ಅಂದೆ, ಥ್ಯಾಂಕ್ ಯು ಸೋ ಮಚ್. ಏತ್ ಆಪುಂಡು ತೂಕ ಆತಾವಾಡು ಬೊಕ್ಕದಾದ ನಮಗೆ ದಾಲಜ್ಜತೆ ಏತ್ ಆಪುಂಡು ಆತಾಡು ಇರು ಬತ್ತಾರ ತಗೊಂಡು ಎಡ್ಡೆ ನಂಗೆ ರಂಜಿತನ್ನೆಲ್ಲ ಬರ್ಪೇ ಅಂತೀರು ಓಡೆ ಪೋಯರ ಗೊತ್ತು ಮಾತ್ರಿ. ಸಂಪತ್ತನ್ನೇ ಇಂಡಿಯಾ ಸ್ಕೋರು 373 ಟಾರ್ಗೆಟ್ ಹಾಕ್ಲಿಗೆ 373. ಇಂಡಿಯಾ 394 ಅದನ್ನು ಮಂತು ನಂಡ ದುಂಬುದೊಂಚೂರು ಹಾಕ್ಲೇ ಬ್ಯಾಕ್ ಇತ್ತನು ಲೀಡ್. ಸೊ 373 ಮನ್ಪೇರ್ ಎತ್ತಂಡು ಮಂತೇರು ಮಕ್ಕಳು. ಸೊ ಅಕ್ಳೆಗಿತ್ತೆ ಆತ ಹಾಕೊಡು ಅಕ್ಲು ಆಲ್ಔಟ್ ಆಯ್ತು ನಮಗೆಂದು ಆಯ್ರು ದುಂಬೆ ಆಕೇಟ ನಮ್ಮ ಸೋಪುವ ನಮ್ಮ ಸೋತಂಡ ಅಕ್ಳಿಗೆ ಸೀರೀಸ್ ತಿಕ್ಕುಂಡು ಇಜಿಂದ ಅಂಡ ನಮಗೆ ಎಂದಿ ಅಂಡ ಸೀರೀಸ್ ಲೆವೆಲ್ ಆಪುಂಡು ರೆಡ್ ಡೇಟ್ ಒಂಜಿ ಆಪುಂಡು ಹೋಗಂಡಲ್ಲ ಐಟು ನಮಗೆ ಎಂದೋಡು ಒಂದು ಆಸೆ ದಾಂಡ ಇನಿ ಮೂಜಿನೇ ದಿನ ನನ್ನ 2 ದಿನ ಉಂಡು ಅಂಚಾದು. ನಿನ್ನೆ ಯಾರ ಗಂಗಾ ನಿನ್ನೆ ಯಾರ ವಿನ್ ಆವಡಿ ಅಂದಿ ವಿನ್ ಆವಡು ಇಜ್ರಲ್ಲ ಲೆವೆಲ್ ಆವಡು ಸೀರೀಸ್ ಲೆವೆಲ್ ಆಂಡೆಡ್ la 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 na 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 na.
ಬರ್ರ ಬತ್ಮಸ್ ಗೊಬ್ಬತ್ತೊಂದುಲ್ಲೆ ಸಂಪತ್ತನೆ ಏರು ಬ್ಯಾಟ್ಸ್ಮ್ಯಾನ್ ಗೊಬ್ಬೊಂದುಲ್ಲೆ ಎಂದಕ್ಕೆ ಬ್ಯಾಟ್ಸ್ಮ್ಯಾನ್ ಮುಕ್ಕುಡೆ ನಾನು ಏರು ಒಂಜಿ ಕ್ರಾವ್ಲೆ ಅಂದುಲ್ಲೇರು ಬೊಕ್ಕೊರಿ ಡಕೆಟ್ ಅಂದ್ರೆ ಅಡ್ಜಂತಲ್ಲ 13 ರನ್ ಆಡು ಕ್ರಾವ್ಲೆ ಬೊಕ್ಕ ಡಕೆಟ್ ಬಕೆಟ್ ದುಬೈ ಎಂಚ ಉಂಡಿ ಎಂದಕ್ಕೇನಂದ್ರೆ ದುಬೈ ಬಾರಿ ಸೋಕಿ ದುಬೈ ಬಂಡ ಎಂಚಿನ ಗೊತ್ತುಂಡೆ ಈಗ ರಾತ್ರಿ ಅಡ್ಡು ತಿರ್ಗೋಡಿ ರಾತ್ರಿ ತಿರ್ಗುಣಕ್ಲೆ ದುಬೈ ಸೋಕ್ತೋಜು ಪಗಲ್ ತಿರ್ಗುಣಕ್ಲೆ ದೊಂಬುಡು ಸೈಡ್ ಅಪ್ನಾತಿ ಕಾಸಿತ್ತಿನ ದುಬೈ ಎಡ್ಡೆಂಡು ಕಾಸಿತ್ತಿನ ಬೇಲೆ ಅಂತಂದೆ ಪಡ ಅಪ್ನಾತಿ ಬೊಕ್ಕ ಅದು ತೆಂಗ್ಲೆ ಬರೋದಾದ ಬೇಲೆ ಅಂತಂದೆ ಪುಣ್ ದುಬೈ ಏತ್ ಎಡ್ಡೆತ್ತನ ನಂಗೆ ದಾದ ಎರಡು ಪೋಂಡ ತಿರ್ಗೇರ ಮಂಡ ಖರ್ಚಾಪುಣ್ ಫುಲ್ಲು ಶ್ರೀನಾಥ್ ಈರು ತಿರ್ಗು ಜರ ಹಾಕೊಂಡೆ ಎಂಕುಳು ತಿರ್ಗುವೆ ಸಾಧಾರಣ ವೀಡಿಯೋ ಪುರ ತಿರ್ಗುಣ ನೆಪ್ಪುನತೆ ನೈಟ್ ಪುರ ಪೋಪುಜಿಯಾನೆ ಎಂಕಾವು ಅಭ್ಯಾಸ ನಿಜ ಆತು ನೈಟ್ ತಿರ್ಗುಣ ಪುರ ಪಂಡ ಇಂಚ ಒಟ್ಟಿಗೆ ಫ್ಯಾಮಿಲಿ ಪೋಯಂಡ ಪೋಪ ಇಜ್ಜಿನ ಇಂಚ ಒರಿಯೋರಿಯ ಪುರ ತಿರ್ಗುಜಾನು ಯಾನ್ ಎಂಜಿನ ಅಂತಂದೆ ಬೈಯಡು ಮೀಂದ ಮಾರ್ಕೆಟ್ ಪುರ ಪೋಪೆ ಐತಾರದಾನಿ ಪುರ ನಡ್ತೊಂದೆ ವಾಕಿಂಗ್ ಮಂತೊಂದು ಫೋನ್ ತರ್ತಾರೆ ರೂಮ್ ಉರ್ದು ಇತ್ತು ನಮ್ಮ ಯೂಟ್ಯೂಬ್ ಆಯ್ಬೇಕು ಎಂಕ ಟೈಮ್ ಇಜ್ಜಿ ಓಡೆ ಬೋಯರ್ಲ ಪೂರ ಬಂದಾತನು ನನ್ನರ ಪೋಪೆ ವೀಡಿಯೋ ಮನ್ಪೇರು ತೊಂದರೆ ಹಚ್ಚಿ ಅಂಡ ಇತ್ತೆ ಸೆಕೆ ಕತ್ತು ಚಲಿಕ್ ನೈಟ್ ಒಂಜಿ ದಿನ ಲೈವ್ ಮನ್ಪುಳೆ ಲೈವ್ ಡು ಒಂದು ಅವು ಮಸ್ತ್ ಒಂದು ಆಪುಂಡಿ ನಂಗೆ ಎಂಜಿನ ಗೊತ್ತು ಡಾಟಾ ಮಸ್ತ್ ಪೋಪುಂಡು ಮಲ್ಲ ವೈಫೈ ಪೂಜಾತೆ ಒಲ್ಲ ತಿಕ್ಕು ಜಾತ್ ಲೈವ್ ಮನ್ಪುಣಾತ ವೈಫೈ ತಿಕ್ಕುಚ್ಚಿ ಮುರಾಣಿ ಆ ನಂಚಿನಿ ನೆಟ್ ಇಜ್ಜಂದ ನಾನು ಒಂಜಿ ಮಂತದಿನಿ ಅವು ಎಂಚಿನಿ ಏತು 1 GB ಖಾಲಿ 10 ನಿಮಿಷದ ಲೈವ್ ಮುಗಿದನು 1 GB ಕುಲೆ ತಿರ್ಗುಳತ್ತೆ ನೈಟ್ ಇಜ್ಜಪ್ಪ ಮೂಲು ಏತಲ ತಿರ್ಗುವ ಕುಲೆಕುಲು ಶ್ರೀನಾಥ್ ನಡತೊಂದು ಓ ಅಂದತೆ ಒಣದ ಲೈವ್ ಪುರ ಮನ್ಪುಂಡ ಫುಲ್ಲು ಡಾಟಾ ಬೋರ್ಡ್ ಆಪುಂಡು ಪಿದೇ ಬೋದು ಮನ್ಪುಂಡ ಬೊಕ್ಕ ಬೊಕ್ಕ ಪೋಡಿಗೆಲ್ಲ ಆಪುಂಡು ಇಂಚ ಎಲ್ಲ ಕಂಪ್ಲೇಂಟ್ ಪುರ ಮಂತೆಡ್ ಇಂಚ ಪತ್ತೊಂದು ಫೋನಾಗ ಹಾಕುಳು ಬರ್ಪೇರು ಅಂತ ತೋಜಿ ಇಂಚ ಒಲ್ಲ ಉಂತುದು ಮನ್ಪೊಡಿ ನಂಗೆ ಅಂಡ ಕೆಲ ಪನ್ಪೇರು ಅಂಚೆ ಪುರ ಮನ್ಪೇರ ಬಲ್ಲಿ ಅಂದಿಲ್ಲ ಇಂಚ ಪಬ್ಲಿಕ್ ಪುರ ಬರ್ತಂಡ ಆಕಳ ಲೈವ್ ಬರ್ಪೇರತೆ ಸೊ ಆಕಳು ಪುರ ಒಪ್ಪೇರ ಬಲ್ಲಿ ಅಂತ ಸ್ವಲ್ಪ ಪಬ್ಲಿಕ್ ಪುರ ಜಾಸ್ತಿ ಇಲ್ಲರದ ಅಂಚ ಏಪ ಪೊನ್ನುಲು ಆನುಲು ಪೂರ ಅಂಚಿ ಇಂಚಿ ನಡತೊಂದು ಫೋನ್ ದೆಪ್ಪು ಪೂರ ಮಾದು ರೂಲ್ಸ್ ಉಂಡತೆ ಮಸ್ತ್ ರೂಲ್ಸ್ ಉಂಡು ಬೊಕ್ಕ ಮೂಲ ಪೂರ ಅಂಚೆನೆ ಯೂಟ್ಯೂಬ್ ವೀಡಿಯೋಲಿ ಅಂಚೆನೆ ನಮ್ಮ ಅಂತ ತಿರ್ಗೊಂದು ಪೂರ ಫೋನಾಗ ಏನಾರ ಸ್ಪೆಷಲಿ ಅದು ಬರ್ರೆ ಬಲ್ಲಿ ವೀಡಿಯೋ ಪೂರ ಅಂಚ ಎಲ್ಲ ಕಂಪ್ಲೇಂಟ್ ಬಂತೇಟ ಬೊಕ್ಕ ಪ್ರಾಬ್ಲಮ್ ಆಪಣ ಅಂಚ ನಾರ್ಮಲ್ ಇಂಚ ನಡಪುಣು ಇಂಚ ಪುಣ್ಣುಲು ಪೂರ ಅಕ್ಕಲ ಪೂರ ವೀಡಿಯೋ ಎತ್ತಂಡ ಫೋಟೋ ಮಾತ್ರ ಪೂರ ಕಂಪ್ಲೇಂಟ್ ಮಾಡ್ಪೇರ ಚಾನ್ಸ್ ಉಪ್ಪುಂಡು ಎನ್ನ ನನ್ನ MB 100% ಉಂಡು ಅನ್ನೋದಿಲ್ಲ ಓ ಅಂದ ಓಕೆ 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 ನನ್ನ 100% ಉಂಡಾ ಅಲ್ಲಿ ಕೂಡ ಕಾಂಡೆ ಮುಟ್ಟ ಕುಳ್ಳು ಗನ್ನಮ್ಮ ರೆಕಾರ್ಡ್ ಮಾಡ್ಬೇಕಲ್ಲ ಒಂಜಿ 10 ಜನ ಫಿಕ್ಸ್ ಮನ್ಪೋಡು ಒಂಜಿ 5 ಗಂಟೆ ಕುಲ್ಲೋಡು 10 ಜನ ಕರೆಕ್ಟ್ 5 ಗಂಟೆ ಕುಲ್ಲೋಡು ಅದೇ ಏತು ವಾಚ್ ಅವರ್ ಬರ್ಪುಂತು ಓಡು ಮೆಸೇಜ್ ಮಾಡೋಂದೇ ಪೋಡು ಶ್ರೀನಾಥ್ ಎನ್ನಲ್ಲ ಅನ್ಲಿಮಿಟೆಡ್ ಅವು ಎಂಚ ಅನ್ಲಿಮಿಟೆಡ್ ಬಂಡ ಏತು ಪುಂಡ ಈಗ ತಿಂಗಳು ವೈಫೈ ಓಕೆ ಓಕೆ ಮೂಲ ಅಂಕ್ಲಿ ಅವು ಆಫೀಸಿಡ್ ರೂಮ್ ಉಡ್ಲ ಪಕ್ಕ ಮೂಲ ಇಲ್ಲಲ್ಲ ವೈಫೈ ಉಂಡು ಆಫೀಸಿಡ್ ವೈಫೈ ಉಂಡು ಬಟ್ ಪಿದೇ ಪೋನಾಗ ಮಾತ್ರ ಡಾಟಾ ಉಂಡು ಅವು ಇಂಚ ನಾರ್ಮಲ್ ಆಂಡಲ ಇರೆಗ್ ಅವು ಪೂರ ಮಲ್ಪೆರ ಆಪುಜಿ ಲೈಫೈ ಒಂದು ಪೂರ ಮಲ್ಪೆರ ಆಪುಜಿ ಮುಲ್ಪ ಡಾಟಾಗೆ ರೇಟ್ ಜಾಸ್ತಿ ಮುಲ್ಪ ಕಾಸ್ಟ್ಲಿ ಡಾಟಾ ಸಂಪತ್ತು 300 ಬಂದು ಅಂದೆ ಓಕೆ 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 ಸೂಪರ್ ಲೈವ್ ಸಪೋರ್ಟ್ ಮಾಡ್ತಂದ್ರೆ ತ್ರಿಷಾ ಥ್ಯಾಂಕ್ ಯು ತ್ರಿಷಾ ಎನ್ನ 328 ದಿನ ಅಂದೆ ಓಕೆ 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 ಬಲ್ಲೆ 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 ಜನಕುಲೆ ಬಲ್ಲೆ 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 ಸಬ್ಸ್ಕ್ರೈಬ್ ಮನ್ಪುಲೆ ಮೆಸೇಜ್ ಪಾಡ್ಲೆ ಮೈಲಾರಿ ಬತ್ತೀರಿ ನಾ ದುಬೈಯಲ್ಲಿ ಇದ್ದೀರಲ್ಲ ಹೇಗಿದೆ ಜೀವನ ಅಂತ ಕೇಳ್ತಿದ್ದೀರಿ ಮೈಲಾರಿ ಅವರೇ ಜೀವನ ಇಲ್ಲಿ ದುಬೈಯಲ್ಲಿ ಒಳ್ಳೆಯದೇ ಉಂಟು ಆದರೆ ಖರ್ಚು ಜಾಸ್ತಿ ಇರ್ತದೆ ಸೊ ನಾವು ಜಾಗ್ರತೆ ಮಾಡಿ ಬದುಕಬೇಕು ಒಂದು ವೇಳೆ ರಂಪ ರೊಟ್ಟಿ ಮಾಡಿದರೆ ನಾವು ಊರಿಗೆ ಹೋಗುವಾಗ ಚಿಪ್ ಇಟ್ಕೊಂಡು ಹೋಗ್ಬೇಕಾಗ್ತದೆ ಅಷ್ಟೇ 2 ಗಂಟೆ ಆಂಡಾಗ ಏನಿದೆ 2 ಗಂಟೆ ಕರೀತೀನಿ ಕಡು 2 ಗಂಟೆ ಆದ 20 ನಿಮಿಷ ಆಂಡು ದಾಯಿಗೆ ಜೀವನೋಡು ಜಿಗುಪ್ಸೆ ಜೀವನೋಡು ಏಪಲ ನಮ್ಮ ಜಿಗುಪ್ಸೆ ಮನ್ಪೆರವಲ್ಲಿ ಖುಷಿ ಟುಪ್ಪೋಡು ಮುಂದೆ ಬರಬೇಕಂತ ಮುಂದೆ ಹೋಗಬೇಕು ಯಾಕೆ ನೀವು ಎಂತ ಈರು ಪಂಡರೆ ಡಿಗ್ರಿ ಆದ ಕೆಲಸ ಸೇರಿದೆ ಬಂದಾಗಿ ಜಿಗುಪ್ಸೆ ಬಕೈರಿಗೆ ಪೊಕ್ಕಡಿ ಓ ಅಂದ ಓಕೆ ಓಕೆ ಮೈಲಾರಿ ನಿಮಗೆ ಎಷ್ಟು ಉಂಟು ಪೇಮೆಂಟ್ ಅಲ್ಲಿ ಎಂದಕ್ಕೆ ಏನಿಲ್ಲ ಅದು ಪೇಮೆಂಟ್ ವಿಷಯ ಎಲ್ಲ ನಮಗೆ ಲೈವಲ್ಲಿ ಹೇಳಲಿಕ್ಕೆ ಇಲ್ಲ ಇಲ್ಲಿ ಇದು ಗೌರ್ಮೆಂಟ್ ಇದು ರೂಲ್ಸ್ ಉಂಟು ಆದರೆ ತೊಂದರೆ ಇಲ್ಲ ಊಟ ಮಾಡಿ ಮತ್ತು ಸ್ವಲ್ಪ ತಿರುಗಿಕೊಂಡು
ಫ್ಯಾಮಿಲಿಯನ್ನೆಲ್ಲ ನೋಡಲಿಕ್ಕೆ ಸಾಕಾಗ್ತದೆ. ಮತ್ತು ಸಂಸುಖ ಭಗವತ್ತಿರ ಹಾಯ್ ಪಣದಲ್ಲಿರ ಹಾಯ್ ಸಂಸನ್ನ ವೆಲ್ಕಮ್ ಬ್ಯಾಕ್ ಎಂಚ ಉಳ್ಳಾರು ಮನಸ್ಪುರಂ ಅಂತಾರೆ. ತ್ರಿಷಾ ಕುಲಾಲ್ ಸಪೋರ್ಟ್ ಮೆಸೇಜ್ ಪಡೊಂದುಲ್ಲಾರು. ನವೀನ್ ಕುಲಾಲ್ ಮಂಡ್ಯ ಕಡಪುರೊಂದುಲ್ಲಾರು. ಕಾಪಿ ರೈಟ್ ಬರುತ್ತದೆ ಒಳಗಿಲ್ಲ ಅಂದಂದು ಪೇಮೆಂಟ್ ಎಲ್ಲ ನಾವು ಅದೊಂದು ಮಾತು ಹೇಳ್ತಾರಲ್ಲ, ಹುಡುಗಿಯರ ಹತ್ರ ಇದು ಕೇಳಲಿಕ್ಕಿಲ್ಲ ಅಂತೆ ವಯಸ್ಸು, ಹುಡುಗರ ಹತ್ರ ಪೇಮೆಂಟ್ ಕೇಳಲಿಕ್ಕಿಲ್ಲ ಅಂತೆ. ಮೊನ್ನೆ ಸಾಂಡ್ ಬಂದಿಲ್ಲ ಸಂಸನ್ನೆ, ಥ್ಯಾಂಕ್ ಯು. ತೊಂದರೆ ಇಲ್ಲ, ನಮ್ಮ ಕೆಲಸಕ್ಕೆ ಎಷ್ಟು ಸಿಗ್ತದೆ ಅಷ್ಟು ಸಿಗ್ತದೆ, ತೊಂದರೆ ಇಲ್ಲ. ನಮಗೆ ಏನಾದರೂ ಕೆಲಸ ಅಣ್ಣ ನಮಗೂ ಬಂದರೆ ದುಬೈಲಿ ಕೆಲಸ ಸಿಗುತ್ತದಾ? ಕೆಲಸ ಬಂದರೆ ಸಿಗುತ್ತದೆ, ಆದರೆ ನೀವು ಕೆಲಸ ಹುಡುಕಿಕೊಂಡು ಬರುವುದಾದರೆ ಕಷ್ಟ. ಅಲ್ಲೇ ಯಾರಾದರೂ ನಿಮ್ಮನ್ನು ಕರೆಯೋದಾದರೆ ಒಳ್ಳೆಯದು. ಇಲ್ಲಿ ಬಂದರೆ ಮತ್ತೆ ಇಲ್ಲಿ ಖರ್ಚು ಅದು ಇದು ಮತ್ತೆ ಎಲ್ಲ ಲಫಡ ಆಗ್ತದೆ. ಇನ್ನ ವನಸಾಂಡೆ ಎಂದಕ್ಕೆಂಡು ಅಂದೇ ಸಂಸನ್ನ ಎನ್ನ ವನಸಾಂಡೆ ಯಾನೊಂಜಿ ಎನ್ಮ ಗಂಟೆ ವನಸ್ ಮಂತೆ ಬಂಡ ಊರ್ದ ಒಂಬರೆ ಗಂಟೆ ವನಸ್ ಮಂತೆ ಅಂಚ ವನಸ್ ಮಂತದಿತ್ತೆ 1.5 ಗಂಟೆ ಆಂಡ್. ಸೊ ನನ್ನ 2 ಗಂಟೆ ಬೊಕ್ಕ ನಮ್ಮ ಲೈವ್ ಬಂದು ಅಂತ ಜಪ್ಪು ನಪ್ಪ ಸರಿ ಆಪುಂಡು ವನಸ್ಸಿಂದ ವನಸಾದ 2 ಗಂಟೆ ಬೊಕ್ಕ ಜಪ್ಪುಡಿಗೆ ಜಿನಣ್ಣ ನಮ್ಮ ಬಂಜಿಗೆ ಪ್ರಣಾಮ ಆಪುಂಡು. ನಮಿತಾ ಸ್ಟುಡಿಯೋ ಬಡ್ಕಲ ಬತ್ತೀರು, ನಮಸ್ತೆ ಸರ್ ಪಣ್ಣಂದಲ್ಲಿರು. ಹಾಯ್ ನಮಿತಾ ಬಾಯ್ ಗಲ್ಲ, ಥ್ಯಾಂಕ್ ಯು, ವೆಲ್ಕಮ್ ಲೈವಿಗೆ ಬಂದಿದ್ದಕ್ಕೆ ಥ್ಯಾಂಕ್ ಯು. ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ನಮ್ಮ ಲೈವಿಗೆ ಒಂದು ಲೈಕ್ ಕೊಡಿ ಫಸ್ಟ್. ಮತ್ತು ನಿಮ್ಮ ಚಾನೆಲ್ ಉಂಟಾ ಹೇಳಿ, ಚಾನೆಲ್ ಇದ್ದರೆ ನಮ್ಮ ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಚಾನೆಲ್ ಇಲ್ಲ ಅಂದರೆ ಈಗಲೇ ಮಾಡ್ಬೋದು, ತೊಂದರೆ ಇಲ್ಲ. ಚಾನೆಲ್ ಇದ್ದರೆ ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ, ಅಲ್ಲಿ ಕಾಮೆಂಟ್ ಬಿಡಿ, ನಾವು ನಿಮಗೆ ರಿಟರ್ನ್ ಸಬ್ಸ್ಕ್ರೈಬ್ ಮಾಡ್ತೇವೆ. ಶ್ರೀನಾಥ್ ಅಲ್ಪದ ಮಾರ್ಕೆಟ್ ಎಂಚ ಉಂಡು ಪಣದಲ್ಲಿ? ಮಾರ್ಕೆಟ್ ಎಡ್ಡೆ ಉಂಡು, ಭೂಮಿ ಉಂಡು, ಎಡ್ಡೆ ಫುಲ್ಲು ಭೂಮಿ ಉಂಡು. ಮೈಲಾರಿ ನಮಗೆ ಮಂಗಳೂರಿನ ದುಬೈ ಇದ್ದಂಗಲ್ಲ ಅವನದಲ್ಲಿ, ನಮಗೆ ಮಂಗಳೂರು ದುಬೈ ಇದ್ದಂಗಲ್ಲ. ಹೌದೌದು, ಸೇಮ್ ಮಂಗಳೂರು ಹಾಗೆ. ಸಂಸು ಕಬಕ ಮಸ್ತ್ ಬೆಚ್ಚ ಉಂಡು, ಹೇಗೆ ಮಸ್ತ್ ದಾದೆ ಪನ್ಪಿನಿ ಸಂಸನ್ನ ಕರಂಚಿದು ಪೋಪುಣ ಅಂಚ ಉಂಡು. ನಮ್ಮ ನಡ್ತೊಂದು ಪೋಪ ಒಂಜಿ ಮಧ್ಯಾಹ್ನ ನನಗೆ ಪುರ ಬೆಚ್ಚ ಬೆಚ್ಚ ಗಾಳಿ ಬರ್ತದೆ ನಂಗೆ. ನಮ್ಮ ಈತೆ ಎರಡಲ್ಲ ಇದು ಬತ್ತೇಡು ನಂಗೆ ಬೆಚ್ಚದಲ್ಲ ತೂ ಕೈತಲ್ ಬತ್ತ ಬತ್ತೇಡು ಎಂಚ ಆಪಣ ಅಂಚ ಉಂಡು. ಗಾಳಿಯೇ ಬೆಚ್ಚ ಗಾಳಿ. ಇತ್ತೆಲ್ಲ 39-40 ಡಿಗ್ರಿ ಉಂಡು. ಮೂಲು ಟ್ರಂಪ್ ಸೈತ್ಯ ಅವನಲ್ಲಿರುತ್ತೆ ಅದೇ. ಪ್ರಮೋದ್ ಕುಲಲ್ಲಿ ಶುಭರಾತ್ರಿ ಬಂದಲ್ಲಿ. ಓಕೆ ಶುಭರಾತ್ರಿ, ಥ್ಯಾಂಕ್ ಯು. ಎಲ್ಲ ಬೆಲೆ 10 ಗಂಟೆ ಕಾಂಡೆ ಬರ್ಪಾರತ ಮಾತೆಲ್ಲ ಈಜಿನ ಪಕ್ಕಡೆ ಯಾನು ಬತ್ತು ಕುಲು ನೋಡಪ್ಪನ ಒರಿ ಅಥವಾ ಒರಿ ಏನಾರ ಕುಲ್ಲೇ ಬರ್ತದೆ. ಎನ್ನ ಟಾರ್ಗೆಟ್ ಏನು ಅಚೀವ್ ಮನ್ಪೊಡತ್ತ ಏರು ಸಪೋರ್ಟ್ ಮನ್ಪುನಕ್ಕಳು ಮನ್ಪು ಏರು ಮನ್ಪಂದಿನಕ್ಕಲು ಮಂತಿ ಜಡ್ಡಲ್ಲ ಎಂಕುಲು ಟಾರ್ಗೆಟ್ ಅಚೀವ್ ಮನ್ಪಡ ಟ್ರೈ ಮನ್ಪೊಡಪ್ಪನ ಅಂಚ. ನಮ್ಮಿಸ್ತ ಸ್ಟುಡಿಯೋ ಬಟ್ಕಲ ಮತ್ತೆ ಆರಾಮಿದ್ದೀರಾ? ನಾನು ನಿಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿದ್ದೇನೆ ಸರ್ ಬಣದಲ್ಲಿ ಆಗಿದ್ದೇನೆ. ಹೌದಾ? ಓಕೆ ಓಕೆ. ಇವತ್ತಾಗಿದ್ದ ಅಲ್ಲ ಮುಂಚೆನೇ ಆಗಿದ್ದೀರಾ? ಒಂದು ವೇಳೆ ಇವತ್ತಾಗಿದ್ದರೆ ಒಂದು ಇದು ಮಾಡಿ ಆಯಿತಾ, ಕಾಮೆಂಟ್ ಹಾಕಿ ಆಯಿತಾ. ನಾನು ಮತ್ತೆ ನಿಮಗೆ ರಿಟರ್ನ್ ಮಾಡ್ತೇನೆ. ಒಂದು 2-3 ಐ ಡಿ ಉಂಟು ನನ್ನ ಹತ್ರ, ನಾನು ಮಾಡ್ತೇನೆ ನಿಮಗೆ ಆಯಿತಾ. 25% ಟ್ಯಾರಿಫ್ ಅಂಚದೆ ಕಾಸ್ದಾಪುರ ರೇಟ್ ಜಾಸ್ತಿ ಅನ್ನಂತೆ ಮುಲ್ತೂರು ಕಡಪುರ ನಕ್ಲೇಪುರ. ಯಾಕೆಂದರೆ ನಾವು ಉತ್ತರ ಕರ್ನಾಟಕದವರು ದುಡಿಲಿಕ್ಕೆ ಬಂದಿದ್ದೇವೆ. ಹೌದಾ? ತೊಂದರೆ ಇಲ್ಲ ಸರ್, ಎಲ್ಲಿಯಾದರೂ ದುಡಿದ್ರೆ ಆಯಿತು, ಒಳ್ಳೆ ಹಣ ಸಿಕ್ಕಿದರೆ ದುಡಿಯೋದು ಎಲ್ಲಿಯಾದರೂ. ಸಂಪತ್ತನ್ನು ಬಂದಿದ್ದಾರೆ, ಹಾಯ್ ಎನ್ನುತ್ತಿದ್ದಾರೆ. ಮ್ಯಾಜಿಕ್ ಮನು ವ್ಲಾಗ್ಸ್ ಬರ್ತೀರಿ. ಹಾಯ್ ಮನು ವ್ಲಾಗ್ಸ್, ಹೇಗಿದ್ದೀರಿ? ಮೇರೆ ತೆಲುಗು ಅಂದದ ಮನು ವ್ಲಾಗ್ಸ್. ಓಕೆ ಯಾರು ತೆಲುಗು में मेरे को बोलना है गंगा, तेलुगु में बोलना है. आप मेरा चैनल में जाके वीडियो देखो, फिर उधर कमेंट डालो, फिर मैं आपको सब्सक्राइब करेगा. मैंने మీరు నా ఛానల్ में जाके మీరు నా ఛానల్ में जाके వెళ్ళి ఛానల్ में వెళ్ళి वीडियो नो किट क्या करने का देखने का वीडियो చూడండి తర్వాత లైక్ చేయండి, తర్వాత సబ్స్క్రైబ్ చేయండి. ఓకే. మను వ్లాగ్స్ ఆర్ యు దేర్? మీరు నా ఛానల్కు వెళ్ళి వీడియో చూడండి, తర్వాత
తర్వాత తర్వాత సబ్స్క్రైబ్ చేయండి అండ్ కామెంట్ చెప్పండి. ఓకే, నేను తర్వాత సబ్స్క్రైబ్ చేస్తాను. मेरे को भी आंध्र आ जाएगा थोड़ा दिन में. ಥ್ಯಾಂಕ್ ಯು ಸಂಪತ್ ಅನ್ನ, ಥ್ಯಾಂಕ್ ಯು ಗಂಗಾ ಸಿಕ್ಕಾರೆ ಮೇರೆ ಕೋ ಆಂಧ್ರ. ಓಕೆ, ನಮಿತಾ ಸ್ಟುಡಿಯೋ ಭಟ್ಕಳ ತುಂಬ ದಿನ ಆಯಿತು ಸಬ್ಸ್ಕ್ರೈಬ್ ಆಗಿ. ಹೌದಾ? ಓಕೆ ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಸರ್, ಥ್ಯಾಂಕ್ ಯು. ನಿಮ್ಮ ಹೆಸರೆಂತ ಆಯಿತು? ನಮಿತಾ ಅಂದರೆ ನಾವು ಗರ್ಲ್ ಅಂತ ಭಾವಿಸ್ತೇವೆ. ಸೊ ನಿಮ್ಮ ಡಿ ಪಿ ಬಾಯ್ಸ್ ಇದ್ದುಂಟು. ಸೊ ಎಂತ ಅಂತ ಕನ್ಫರ್ಮ್ ಮಾಡ್ತೀರಾ ನಮಗೆ? చెప్పండి ఇందు సంపతనే వనందులేరు. మీరు నా ఛానల్ సబ్స్క్రైబ్ చేయండి, నా ఛానల్ చూసి వీడియో చూడండి. కరెక్ట్ అందంది. వీడియో చూడండి, తర్వాత సబ్స్క్రైబ్ చెప్పండి, ಕಾಮೆಂಟ್ చెప్పండి. ಓಕೆ, ಮೈಲಾರಿ ದುಬೈಯಲ್ಲಿ ಮಾತಾಡೋ ಭಾಷೆ ಯಾವುದನ್ನ? ಅದಕ್ಕೆ ದುಬೈಯಲ್ಲಿ ಹಿಂದಿಯವರು ಹಿಂದಿ ಮಾತಾಡ್ತಾರೆ, ಕನ್ನಡದವರು ಕನ್ನಡ ಮಾತಾಡ್ತಾರೆ, ತುಳುವಿನವರು ತುಳು ಮಾತಾಡ್ತಾರೆ, ಹಾಗೆಯೇ ಮತ್ತು ಇಂಗ್ಲೀಷ್ನವರು ಇಂಗ್ಲೀಷ್ ಮಾತಾಡ್ತಾರೆ, ಅರಬಿಯವರು ಅರಬಿ ಮಾತಾಡ್ತಾರೆ, ಫಿಲಿಪಿನ್ನವರು ಫಿಲಿಪಿನಿ ಮಾತಾಡ್ತಾರೆ, ಮತ್ತು ತುಂಬ ಕಂಟ್ರಿ ಅವರಿದ್ದಾರೆ, ಅವರವರ ಲ್ಯಾಂಗ್ವೇಜ್ ಮಾತಾಡ್ತಾ ಇರ್ತಾರೆ. ನಮಿತಾ ಸ್ಟುಡಿಯೋ ಭಟ್ಕಳರ್ ಅವರು ಪುರಿಯು ಅಂತ ಕೇಳ್ತಿದ್ದಾರೆ. ನಿಮ್ಮ ಹೆಸರು ಪುರಿಯು ಅಂತ? ಓಕೆ ಓಕೆ. ಸಂಪತ್ತನ್ನ ಎಕ್ಕಡೆ ಚುದೊಂಡಿ ಅರ್ಧ ಲಂಗ ದಾದ ಸ್ಕಿಪ್ ಮಾಡೋದಿಲ್ಲ ಸಂಸನ್ನಿ ದಾದ ಸ್ಕಿಪ್ ಮಂತೇನು ಯಾನ ಇವರು ಹಂಚಿತು ಯಾತೆ. ಓಕೆ ಓಕೆ. ಸಂಸುಕ ಬಗ ಮಸ್ತ್ ಬೆಚ್ಚ ಉಂಡಕ್ಕೆ ಅಂಡರ ಐಕ್ಯಾನ ಉತ್ತರ ಕೊರಿಯೇ ಐದು ಬೊಕ್ಕ ಪಾಡ್ಯಾರ ಮೆಸೇಜ್ ಅಲ್ಲ ಓದಿಯೇ ಸಂಸನ್ನ ಬೊಕ್ಕದಾದ ಪಾಡ್ಯಾರ ಇರು ಬೊಕ್ಕದೆಲ್ಲ ಪಾಡ್ದಿಜಾರ ಮಸ್ತ್ ಬೆಚ್ಚಂಡೋಗಿ ಏನು ಉತ್ತರ ಕೊರಿಯೇ ಕೇಂಡಿಜಾರ ಇರು. ನಮಿತಾ ಸ್ಟುಡಿಯೋಕ್ಕೂ ಮೈ ನೇಮ್ ಈಸ್ ಪುರುಷೋತ್ತಮ. ಓಕೆ ಓಕೆ, ಪುರುಷೋತ್ತಮ. ಓಕೆ ಸರ್, ಓಕೆ ಓಕೆ, ನೋ ಪ್ರಾಬ್ಲಮ್ ನೋ ಪ್ರಾಬ್ಲಮ್ ನೋ ಪ್ರಾಬ್ಲಮ್. ಪುರುಷೋತ್ತಮ್ ಸರ್, ನಿಮ್ಮದು ಚಾನೆಲ್ ಉಂಟಾ? ಚಾನೆಲ್ ಇದ್ದರೆ ಒಂದು ನನಗೆ ಕಾಮೆಂಟ್ ಮಾಡಿ, ನಾನು ನಿಮಗೆ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಆಯಿತಾ. 2-3 ಐಡಿಯಲ್ಲಿ ಸಬ್ಸ್ಕ್ರೈಬ್ ಮಾಡ್ತೀನಿ, ಡೋ ವರೀಸ್. ಸಂಪತ್ತನ್ನ ನಾ ಕಲಾಂಬ್ರೆ ಇಪ್ಪ ಅಂದ ಪೋಪಿನ. ಓ ದೇವರದ ಅದಕ್ಕೆ ಈರ್ ಫಂಡರ ಕುಲ್ಲುಗ ಅಂದಿತ್ತೆ ಪೋಪಿನ ಅನ್ಪಿನ. ಜಾಸ್ತಿ ಭಾಷೆದವರು ಯಾರಿದ್ದಾರೆ ಇಲ್ಲಿ? ಜಾಸ್ತಿ ಭಾಷೆ ಅಂತ ಇಲ್ಲ ಸರ್, ತುಂಬ ಮಂದಿ ಇದ್ದಾರೆ, ಎಲ್ಲ ಭಾಷೆಯವರು ಸಮಾನ ಇದ್ದಾರೆ. ಆದರೆ ಇಂಡಿಯಾದವರೇ ಸ್ವಲ್ಪ ಜಾಸ್ತಿ ಅಂತ ಆಗ್ತದೆ. ಎಕ್ಸಾಕ್ಟ್ಲಿ ಹೇಳಲಿಕ್ಕಾಗಲ್ಲ ಯಾರು ಜಾಸ್ತಿ ಇದ್ದಾರೆ ಅಂತ, ಅದು ನಾವು ಮತ್ತೆ ಗೂಗಲ್ ಮಾಡಬೇಕಾಗ್ತದೆ ಅಷ್ಟೇ. ಆದರೆ ಎಲ್ಲ ಭಾಷೆ ಮಾತಾಡ್ತಾರೆ ಇಲ್ಲಿ, ಎಲ್ಲ ಭಾಷೆಯವರಿದ್ದಾರೆ. ಬಾಂಗ್ಲಾದವರಿದ್ದಾರೆ, ಪಾಕಿಸ್ತಾನವರಿದ್ದಾರೆ, ಇಂಡಿಯಾ, ಆಫ್ರಿಕಾ, ಅದು ಇದು ಎಲ್ಲ ಇದ್ದಾರೆ. ನಾ ಜೋಕ್ ಪಂಡ್ರೆ. ಓ ಹೌದಾ? ಓಕೆ ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಬ್ರದರ್ ಪಣದಲ್ಲಿ. ಥ್ಯಾಂಕ್ ಯು ಪುರುಷೋತ್ತಮನ. ನಮ್ಮ ಲೈವ್ ಡೈಲಿ ಇರ್ತದೆ 8 ನಿಮಗೆ ಟೈಮ್ ಇದ್ದರೆ ಬನ್ನಿ, ಮತ್ತು ಇದು ಮಾಡಿ ಆಯಿತಾ, ಒಂದು ಎಂಥ ಯಾವಾಗಲೂ ಬಂದು ಸಪೋರ್ಟ್ ಮಾಡಿ ಆಯಿತಾ. ಚಪ್ರಿ ಅಂಕಲ್ ಬಂದು ರಾಯ್ ರಾಯಲ್ ಲೈಫ್ ಅಚ್ಚಾ ಆದ್ಮಿ ಬುರಾ ಆದ್ಮಿ. ಎಸ್, ಇಟ್ಸ್ ಡಿಲೀಟೆಡ್. ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಶ್ರೀನಾಥ್ ಜಿ. ಮತ್ತೆ ವಿಶೇಷ ಶ್ರೀನಾಥ್ ಕೇಳಿದ್ರೆ ಮೈಲಾರಿ ಇಂಡಿಯಾದ ಬಾವುಟ ಪಾಡೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್, ನೋ ಪ್ರಾಬ್ಲಮ್. ಏನು ಬ್ಲಾಕ್ ಮಂತೇವೆ ಶ್ರೀನಾಥ್ ಎರೆಗೆ ಮಾತಾ ದೆಪ್ಪುಯರಿ ಆಪುನಿ ದೆಪ್ಪರ ಇರೆಗಾಂಡ ದೆಪ್ಪರೆ ದೆತ್ತರ ಇರುತ್ತೆ ಯಾನೇನು ಬ್ಲಾಕ್ ಮಂತೆ ನೀಲಿತ್ತಿನಗ್ಲಿಗೆ ಆಪುಂಡು ಎರೆಗ್ಲ ಇರೆಗೆ ಮಾತ್ರ ದೆಪ್ಪರ ಆಪಿನಿ ಇಂದು ರಿಮೂವ್ ಮಾಡ್ಬಿಡು ಪಂಡ ಈರ್ದ ಅದು ಈರು ಡಿಲೀಟ್ ಮಾಡ್ಬಿಡೋದು ಯಾನು ರಿಮೂವ್ ಮಂತೆ ಏನು ಬ್ಲಾಕ್ ಮಂತೆ. ಸಂಪತ್ತನ್ನೇ ಹಾಯ್ ಪಣನಲ್ಲಿರಿ ಬನ್ನಿ ಬನ್ನಿ ಜನರೇ ಏರ್ ಲಜ್ಜರಿ ಮರ ಮೂಜಿ ಜನ ಪುನಃ ಇಂಚ ಮೂಜಿ ಜನ ಎನ್ನ ನೆಂಡು ಮರ್ರೆ
ನಾಲ್ಕು ಜನ ಎಣ್ಣನೆ ಉಂಟು ಅದು ಅವಸ್ಥೆ. ಅಯ್ಯೋ ದೇವರೇ, ಬಲೆ ಬಲೆ ಅಣ್ಣನವರೇ, ಅಕ್ಕನವರೇ, ಬನ್ನಿ ಬನ್ನಿ, ನಮ್ಮ ಸಪೋರ್ಟ್ ಮಾಡಿ ನನಗೆ ಯಾನುಳ್ಳೆ ಒಣದಿರು. ಓಕೆ, ಮುದ್ದು ಇಜ್ಜರ ಅಂದೇ ಮುದ್ದು ಬತ್ತೇರಿ ಬತ್ತೇರು ಸಂಪತ್ತನ್ನೇ ಉಳ್ಳೆರ ಅಂದು ಕೇಳಿರು, ಸೀದಾ ಪೋಯಿರು ಶಂಶನ್ನೇ ಉಳ್ಳೆರು ಯಾನು ಉಳ್ಳೆ ಮಣದಿರು ಅವರ ಯೂಟ್ಯೂಬ್ಗಳ ಕನ್ಫ್ಯೂಸ್ ಆಪಣ ಅಂದು ಎಷ್ಟು ಜನ ಉಳ್ಳೇರು ಅಂತ. ಬಲೆ ಬಲೆ ಪಾರು ಬಲೆ ಬೊಕ್ಕ ಪುರ ಜೆತ್ತೇರು ಜೋಕುಲು ಪುರ ಜೆತ್ತೇರ ಅಂದ ಅಂಚಾದ ಬೊಕ್ಕ ಪನ್ನುಡಿ ವಿಶೇಷ ಪುರ ಇರು ಟ್ರೈ ಮಂತಂದುಲ್ಲಾರ ದುಬೈಗೆ ಬರ್ರೆ ಜಾಬ್ ನಾಡ್ರೆ ಟ್ರೈ ಮಂತಡ ನಾಡಲಿ. ಬನ್ನಿ ಬನ್ನಿ ಬನ್ನಿ, ನಮ್ಮ ಲಿಂಕ್ಡ್ ಇಂಡ್ ಪುರ ಎಡ್ಡೆ ಆಫರ್ ಬರ್ಕೊಂಡು ಐಟ್ ಪುರ ತೂಡು. ಸಂಶಾನೆ ಇತ್ತೆ 7 ಜನ ಬತ್ತಿರೋಣದಲ್ಲಿ ಅವು ಬರಂದು ಪೋಪೇರು ಬರ್ಪೇರು ನಮ್ಮ ಲೈವ್ ಜನಗಳು ಬರ್ಪೇರು ಅಂಚ ಎತ್ತು ಯೂಟ್ಯೂಬ್ ಪಿಕ್ ಪಾಡುಂಡ ಕನ್ಫ್ಯೂಸ್ ಆವೇರಾ ಅಂದ್ ಯೂಟ್ಯೂಬ್ ಪಿಕ್ ಪಾಡುಂಡ ಕನ್ಫ್ಯೂಸ್ ಆವೇರಾ ಅಂದ್ ಪಂಡ ಅರ್ಥ ಆಯ್ಜಿ. ಪಿಡ್ಕ್ ಪಾಡುಂಡ ಕನ್ಫ್ಯೂಸ್ ಆವೇರಾ ಶ್ರೀನಾಥ್ ಬೊರ್ಚಿ ಇಲ್ಲಡಿ ಯಾನ ಅಮ್ಮ ಮಾತ್ರ ಉಪ್ಪುನಿ ಬೊರ್ಚಿ ಇಲ್ಲಡಿ ಯಾನಲ ಅಮ್ಮಲ ಬೇತೆ ಇರ್ಲಿಜ್ಜಿರ ನಿಕುಳೆ 2 ಜನ ಉಪ್ಪುನಿ. ಓ ಅಂದೆ, ಓಕೆ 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 ಓಕೆ. ಅಂಚನ ಊರುಡೆ ಉಂತಲ್ಲ ಎಡ್ಡೆ ಅಮ್ಮನ ತೂಡತ್ತ ಎರಡಲ್ಲ. ಅಮ್ಮ ಎಂದರೆ ಮೈಮನವೆಲ್ಲ ಹೂವಾಗಿದೆಯಮ್ಮ, ಏನನು ಹೇಳುವ ಸಾಹಸ ನಿಂಚಿನ ಉಂಡು ಮಾರೆ ಪದ್ಯ ಬರ್ಪು ಜಿಂಕ್ ಸರಿಟ್. ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬಂದು ಲೈಕ್ ಕೊಡಿ, ಯಾಕೆ ಹೀಗೆ ಮಾಡ್ತೀರಿ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಜಿನ್ನಿ ಹೆಂಗೆ ಕೊರ್ಲೆವಂತೆ ಅವನದಲ್ಲಿ ದೇ ಟನ್ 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 ಚೆಸ್. ನಾಲ್ಕು ಜನ ಎನ್ನ ಶಿಷ್ಯರ್ನ ಕೊಳ್ಳೇರಿ 4 ಜನ ಎನ್ನ ಶಿಷ್ಯರ್ನ ಕೊಳ್ಳೇರಿ. ಬಲೆ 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 ಶ್ರೀನಾಥ್ ಅಂದ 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 ಅಂದ. ಅವು ನಮ್ಮ ರಕ್ಷನ್ ಪುರ ಪೋಯತ ರಕ್ಷನ್ ಮಾಮು ಪುರ ಅಂಚಾದು ನೆಟ್ ಗೊಬ್ಬುಲಕ ಆವೋಡು ಇತ್ತನತೆ ಅಂದಿ ಲತೆ ಲೈವ್ ಹಿಡ್ದು ಅದನ್ನ ಗೊಬ್ಬುಲಕ ಆವಡು ಇತ್ತನ ಪಣ ಸೋಕಾದು ಜಿರಲ್ಲ ಎಡ್ಡೆ ಅವು ಗೇಮ್ ಹಿಡ್ ಪುರ ಅಂಚ ಗೊಬ್ಬರ ಅಂದ್ ಗೇಮರ್ನಗಳು ಪುರ ನೆಟ್ಟದಾದ ಗೊಬ್ಬು ಪತ್ತ ಗೊಬ್ಬುಲಿ ಅಲ್ಲ ನಿಕುಲು ಬರೇ ಹೊಡಿ ಎಂಡ ಒಂದು ಉಂಡ ಉಂಡು ಯಾನು ಮುಳ್ತೋಜ್ ಪೌಡ ಆಪ್ ನಿಕ್ಲಿ. ಅಯ್ಯೋ ದೇವರೇ. ಓಕೆ ನಮ್ಮ 150 ನಿಮಿಷನೂ ಕರೆಯೊಂದುಲ್ಲ 158 ನಿಮಿಷ ಅಂಡು ನಿಕ್ಲೆಗೋಲ್ಲ ಜೆಪ್ಪೆರತ್ತನ ಜೆಪ್ಪುಳೆ ನೋ ಪ್ರಾಬ್ಲಮ್ ಅವೇ ಅಂಚದಾಲಜ್ಜಿ ಯಾನು ಅಂತ ಬರ್ತು ಪೇರ್ಲ ಎತ್ತೆ ಡೈಜಿನ ಪಕ್ಕ ಎಲ್ಲ ಬಂದು ಅನ್ಪ ಪಕ್ಕ ಎಲ್ಲ ಜೆಪ್ಪು ಕಾಂಡೆ ಲಕ್ಕದು ಕೂಡ ಮನ್ಪೇರಂಟತ ಅಂಚನೆ ನಮ್ಮ 2 ಗಂಟೆ 40 ನಿಮಿಷ ಏಪಲದಲ್ಲ ಕಾವೊಂದುಂಡು ಅವು ಎಡ್ಡೆ ಜನ ಇಪ್ಪುನಾಗ ಗೊಬ್ಬೊಡಿ ಅವು ಎಡ್ಡೆ ಜನ ಉಪ್ಪುನಾಗ ಗೊಬ್ಬೊಲಿ ನಂದಂದು ಅಂತಾಕ್ಷರಿ ಗೊಬ್ಬುಗ ಅಂತಾಕ್ಷರಿ ಗೊಬ್ಬುಗ ನಿಕುಲು ಪದ್ಯ ಪಾಡಲಿ ಯಾನ್ ಪನ್ಪೆ ಒಂಜೊಂಜೆ ಬರೆದು ಪಾಡಲಿ ಓಕೆ ಅವು ಎಡ್ಡೆ ಮುರಣಿ ಯಾನ್ಲ ದುರ್ಗಾ ಕಲ ಗೊಬ್ಬುದ ಅಂತೆ ಐತಾರ್ದಾನಿ ನಿಕುಲು ಒಂಜಿ ಲೈನ್ ಪಾಡಲಿ ದಾದಂಡಲ ಒಂಜಿ ಶಬ್ದನ 2 ಶಬ್ದನ ಅವಿನ ಪಾಡಲಿ ಯಾನ್ ಪದ್ಯ ಪನ್ನೊಂದು ಪೋಪೆ ಗೊತ್ತಿತ್ತಿ ನೀನು ಬೊಕ್ಕ ಯಾನ್ ಉಂತನಾಗ ನಿಕುಲು ಅವೇನು ಬರೆಯೋಡು ಕೂಡ ಅಂಚೆನೆ ಯಾನ್ ಫಸ್ಟ್ ಓಕೆ. ಸಂಪತ್ ಅನ್ನೆ ಎಸ್ ಬಣ್ಣದಲ್ಲಿದೆ
ಸಂತೋಷಕ್ಕೆ ಹಾಡು ಸಂತೋಷಕ್ಕೆ ಯಾನೆಂಚಿನೈತೆ ದೂರದು ಸುರು ಮನ್ಪೋಡ ಆತ ಅವೇನೆ ಪನೋಡ ದೂರ್ದ ಓಕೆ ದಾನೇ ಪೊನ್ನೆ ನಿನ್ನ ಮನಸಿಂಕ್ ತೆರಿಯಂದೆ ಪೋವಾ ಮನಸಿಂಕ್ ತೆರಿಯಂದೆ ಪೋವಾ ಸಂಪತ್ತನ್ನಗುವ ಅವು ದಾದಿ ದೋದು ಪೂರ ಆಪುಣದೆ ನಮ್ಮ ದುಂಬು ಎಲ್ಲೇ ಪಣೊಂದಿನ ಅಂಚೆದ ದಾ ಅಚ್ಚ ಸಂಪತ್ತನೆಗಳ ದಾನೆನಾ ವಾನ ವಾ ಆತ ವಾ ವಾ ಸರಿಯಾ ಎಡ್ಡ ಪದ್ಯ ಒಂಜಿ ಬಾರಿ ಬರೋನು ಮಾರ ಇಂಕ್ ಸಂಪತ್ತನ ಪಣ್ಪಾರತೆ ಆ ಪನೋಡ ಸಂಪತ್ತನ್ನ ಓಡಿಪೋಯಿರಿ ಪದ್ಯ ಅನ್ಪಂದು ಬನ್ನಿ ಜನರೇ ಬನ್ನಿ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ ಒಯ್ ಜಿ ಒಯ್ ಎಲ್ಲಿರುವೆ ಸಂಪತ್ತನ್ನ ಎಲ್ಲಿರುವೆ ಆರು ಪೋಯಿನ ಅಂದಿ ಪದ್ಯ ನಾಡ್ರೆ ಆರು ಬರೆಯೊಂದು ಉಳ್ಳೆರ ಅಂದ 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 ಟೈಪಿಂಗ್ ಮಂತೊಂದುಲ್ಲೆರ ಅಂದು ವಾಟ್ಸಪ್ಡನ್ನು ಗೊತ್ತಾಪಣದ ಟೈಪಿಂಗ್ ಅಂದು ನಿಖಿಲ್ ಕುಂಬತ್ತೇರು ಒಲ್ಪ ಇರ್ರ ಊರುಕೇನೊಂದುಲ್ಲೆರ ಹಾಯ್ ನಿಖಿಲ್ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳರು ಸೌಖ್ಯನೇ ಒಂಜಿ ಲೈಕ್ ಕೊರ್ಲೆ ಫಸ್ಟ್ ಬೊಕ್ಕ ನಮ್ಮ ಒಂದು ಮನ್ಪ್ಲೆ ಎಂಚಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಚಾನೆಲ್ ಪೋದು ಇರ್ನ ಚಾನೆಲ್ ಎತ್ತಂದಂಡ ಒಂಜಿ ವಿಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎನ್ನ ಊರು ಪರಂಗಿಪೇಟೆ ಫುಲ್ಲು ಬೊಡ್ಚಿ ಎಂದು ವಾರೆ ವಾರೆ ಗುಂಡಿಗೇರೆ ಬಾರೆ ನನ್ನ ಕುರುಬನ ರಾಣಿ ನೀ ಶ್ರೀನಾಥಗ ನೀ ಅವೇ ಹಿರೇಗೋಲ್ಪ ಊರನ್ನ ನಿಖಿಲ್ ಕುಮಾರ್ ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಲೈವಲ್ಲಿ ಯಾರಿದ್ದೀರಿ ಪ್ಲೀಸ್ ಲೈಕ್ ಕೊಡಿ ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡಿ ಯಾನು ಉಳ್ಳಾಲ ಪಣೋದಿಲ್ಲ ಓ ಅಂದೆ ಇರು ಉಳ್ಳಾಲನೇ ಓಕೆ ಓಕೆ ಎಂಗ್ಲ ಪರಂಗಿಪೇಟೆ ನೀ ಮೀಟಿದ ಅಂತಲೇ ಯಾರು ಪಂತ ಜೇರತಿತ್ತೆ ಯಾರು ಪನೋಡ್ಚ ನಿಖಿಲಣ್ಣ ದಾದ ಮಂತೊಂದುಲ್ಲಾರು ಸ್ಟಡಿ ಮಂತೊಂದುಲ್ಲಾರ ಡ್ಯೂಟಿ ಜಾಬ್ ಉಡುಲ್ಲಾರ ನೀನೊಂದು ಮುಗಿಯದ ಮೌನ ನೀನೊಂದು ಮುಗಿಯದ ಮೌನ ನಾನಾ ಓಕೆ ನೀ ಮೀಟಿದ ನೆನೆಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ ದೇ ಅವು ನಾನೀನೋನು ಪೂರ ಆಪುಂಡಿ ನಾನೀನೋನು ನೌ ಆಹಾ ನೀಯಂತೆ ಮಲಗಂತೆ 10 o'clock ಅವನು ಬರ್ಬಿಡು ನಮ್ಮ ಲೈವ್ ಮುಗಿಬಿಡುತ್ತ ಬಕ್ಕ ಶ್ರೀನಾಥ್ ದಾ ಸಮತ್ತನ್ನ ಅಂದ್ ಅಂದಂದು ಸಂಪತ್ತನ್ನಗ ದಾ ಅವೇ ದಾ ಆಹಾ ಎಡ್ಡ ಬದ್ದೆತ್ತು ನಂಜಿ ನಿನ್ನ ಬನ್ನ ನೋಡಿ ನಾನು ಹೆಕ್ಕೆ ಉರದಲ್ವೇ ನೀನು ಆಗಿರುವೆ ಶ್ರೀನಾಥ್ 10 ಬಣದಲ್ಲಿ ವರ್ಂಬ ಎನ್ಮ 7 ಆಜಿ 5 4 3 2 1 0 ಡಾರ್ಲಿಂಗ್ ಡಾರ್ಲಿಂಗ್ ಕಮ್ ಕಮ್ ಡಾರ್ಲಿಂಗ್ ಎಂದು ಪದ್ಯ
ಗಾನ ಎಂಕ್ ಗಂಗಾ ಯಮುನಾ ಸಂಗಮ ಗಂಗಾ ಯಮುನಾ ಸಂಗಮ ಈ ಪ್ರೇಮ ಹೊಸ ಬಾಳು ಜೇನು ಸೇರಿದಂತೆ ಈ ಬದುಕು ಅಂದ. ಹಾಂ, ಗಗನವು ನೀನೆ. ಇರೇಗಾವು. ಓಕೆ ಓಕೆ. ಗಗನವು ನೀನೆ ಭೂಮಿಯು ನೀನೆ ಕೂಡ ಎಂಕ ನಾನೇನಾ. ನೀನಾ ಎಂಕ. ಓಕೆ ಓಕೆ ಎಂಕ್. ಓಕೆ, ಗಗನವು ನೀನೆ ಭೂಮಿಯು ನೀನೆ ಎಂಕ ನಾ ಆತ ಪಿರ ನಾ ಇರೇಗ. ಓಕೆ, ನಾನು ಅಲ್ಲ ಆರು ಪಂಡೆ ರಂಜಿತನ ಪಂಡಿರ ನಾನು ನೀನು ಒಂದಾದ ಮೇಲೆ ಈಗೇಕೆ ನನ್ನಿಂದ ಓಡುವೆ. ಓಕೆ ಆ್ಯಂಡ್ ರಂಜಿತನ್ನೇ ಬರ್ತೀರಿ. ಓಕೆ, ಕುಡಂಜಿ ಜನ ಸಿಕ್ಕಿರು ನಂಗೆ. ಚಲೋ ಪಲ್ಲೆ ಎರಡಲತ್ತೆ ಏನು ಪಂಡೆ ಓಡುವೆ ಶ್ರೀನಾಥ್ ಅಂತ ಹೇಳ್ತಂದುಲ್ಲೇರಿ. ಲಾ ಇರೆಗು ಆಪಂಡ ಅಪಂಡ ಎಂಕ ಲಾನಾ. ಓಕೆ, ಆರು ಪಂಡಿನ ಲಾಲಿ ಲಾಲಿ ಸುಕುಮಾರ ಲಾಲಿ ಮುದ್ದು ಬಂಗಾರ ಅಮ್ಮನ ಬಾಳಿನ ನೆಮ್ಮದಿಗೆ ಕಂದ ನೀನೇ ಆಧಾರ. ದೇ ಮೇರ್ ನಡುಟೆ ಒಂಜಿ ಪನ್ನೊಂದುಲ್ಲಿರಿ ವಾರ ಬಂತಮ್ಮ ಗುರುವಾರ ಬಂತಮ್ಮ ಅಂದು ರಾ ರಾ ರಾ. ರಂಜಿತನ ಓಡಬೋದಿತ್ತರಿಯೇ ರಾ ಸಂಪತ್ತನ್ನಾಗ. ಓ ದೇವರೇ ಯಾನ್ ಮಾರ ಮುಳು ರಂಗೇನ ಹಳ್ಳಿಯಾಂಗೆ ರಂಗೇನ ಗೌಡ ಬಂದಿದ್ದ ಮೆರೆದಿದ್ದ ಈರೊಂಜಿ ಮಾರ ಅಂದಿದ್ದೆ ದಾದಾನ್ ಸಂಪತ್ತನೆ ಓಡ್ಲೇರು ಉಳ್ಳೇರ ತೋಜಿನಿಜ್ಜಿ ಯಾನು ಲೋಕೇಶ್ ಬ್ರೋನ ಲೈವ್ ಇಡ್ತೆ ಬ್ರೋ ಮಂಡೇರ ಅಂದ್ರೆ ಅವು ಲೋಕೇಶ್ ಬ್ರೋ ಏರಿ ಹೊಸತ ನಮ್ಮ ಕೇನಂದಿನ ಬುಧರಾವ್ ಸಂಪತ್ತನೆ ರವಿವರ್ಮನ ಕುಂಚದ ಕಲೆ ಬಲೆ ಸಾಕಾರವು ಅಲ್ಲೇ ಯಾರು ನಡು ನೋಡು ಒಂಜಿ ಪದ್ಯ ಪಾಡೊಂದಿಲ್ಲ ರೀ ದಾದ ಅನ್ಪುಣು ಅರೆ ಕೊಂಚ ಕರೆಕ್ಟ್ ಫಲ್ ನೀರು ನಮ್ಮ ಒಂಜೊಂಜಿ ಲೈನ್ ಆವಡೊಂದು ರಂಜಿತನ್ನ ಒರಿಯರಿಯಾಗ ಒಂಜೊಂಜಿ ಟೈಮ್ ಉಂಡುಂದೆ ಇತ್ತೆ ಒರಿತೆ ಶ್ರೀನಾಥ್ ಪದ್ಯ ಪಂಡ ಉಂತ ಎಡ್ಡ ಅವೇನು ಬೊಕ್ಕ ರಂಜಿ ಮೇರ್ ಪಂಡ್ರೆ ನಮ್ಮ ಸಂಪತ್ತನ್ನೇ ಐದು ಬೊಕ್ಕ ಸಂಪತ್ತನ್ನೇ ಪಣಿಯೋಕ ಯಾನ್ ಪಂಡ್ರೆ ಯಾನ್ ಪಣಿಯೋಕ ಕೂಡ ಈರು ಪಂಡ್ರೆ ಅಂಚ ಆರು ಸೈನಿಕರು ನವೀನ್ ಬ್ರೋ ಮಹೇಶ್ನ ಲೈವ್ ಬರ್ಪೇರು. ಓ ಅಂದೆ. ಓಕೆ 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 ಸಪೋರ್ಟ್ ಮನ್ಪುಗ ಎಂಕುಲ್ಲ ಸಪೋರ್ಟ್ ಮನ್ಪುಗ ಎಂಕುಲ್ಲ ಆರೆಗೆ ಸಪೋರ್ಟ್ ಮನ್ಪುಗ ತೊಂದರೆ ಅಜ್ಜಿ ಎಲ್ಲ ಮೀನು ತೂಕ ಅದ್ರ ಪುದರ್ ಅಂಚೆನೆ ಉಂಡಾ ಚಾನೆಲ್ ಪುದರ್ ಲೊಕೇಶನ್ ಉಂಡೆ. ಓಕೆ ಬ್ರೋ ಇತ್ತೆ ಗೊತ್ತಾಣು ಬಂಡೇರು. ಓಕೆ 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 ಒಂದೇ ಮಾತ್ರ ಪಣದಲ್ಲಿ. ಓಕೆ ಇತ್ತೆ ಶ್ರೀನಾಥ್ ಇತ್ತೆ ಕೂಡ ಶುರು ಮನ್ಪ್ಲಿ ಶುರು ಹುಡ್ದೆ ಶುರು ಮನ್ಪ್ಲಿ ಇತ್ತೆ ರಂಜಿತನ್ನ ಗೊತ್ತಾಣಿಗೆ ದೇಶ ಪ್ರೇಮಿ ಲೋಕೇಶ್ ಬ್ರೋ ಅರ್ನ ಐಡಿ. ಓ ಅಂದ. ಓಕೆ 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 ಅವು ಕನ್ನಡ ಬರೀತೀರ ಅತ್ತು ದಾದೆ ಕನ್ನಡ ಬಾರಿನ ಬಾರಿ ಭಂಗ ಮಾರೆ ಸರ್ಚ್ ಮನ್ಪರೆ ಆ ನವೀನನ್ನ. ಓಕೆ ಇರೆಗ್ ರಾ ಪಂದೇರಿ ಎಂಕ. ಓಕೆ ರಾಯರು ಬಂದರು ಮಾವನ ಮನೆಗೆ ರಾತ್ರಿಯಾಗಿತ್ತು ತು ಶ್ರೀಧರ್ ಕರಾಂಡೆ ಬತ್ತಿರು. ಹಾಯ್ ಶ್ರೀಧರಣ್ಣ ವೆಲ್ಕಮ್ ಟು ಲೈವ್ ಎಂಚೊಲ್ಲರು ಸೌಖ್ಯನೇ ಒಂಜಿ ಲೈಕ್ ಕೊಡ್ದು ಲೈಬಲ್ಲಿ ಅಂಚೆನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿಜ್ಜಡ್ಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಒಲ್ಪಾಡ್ದು ಬರ್ತಾರೀರು. ಶ್ರೀನಾಥ್ ನೆಕ್ಸ್ಟ್ ರಂಜಿತ್ ಬೊಕ್ಕ ಸಂಪತ್ ಬೊಕ್ಕ ಯಾನು. ಓಕೆ ಶ್ರೀಧರಣ್ಣ ಕರಾಂಡೆ ಬಂದ ಕನ್ನಡದವರ ತುಳುತ್ತಾರ ಕನ್ನಡದವರಾದರೆ ನಮಸ್ತೆ ಶ್ರೀಧರಣ್ಣ ವೆಲ್ಕಮ್ ಟು ಲೈವ್ ಒಂದು ಲೈಕ್ ಕೊಡಿ ಸಪೋರ್ಟ್ ಮಾಡಿ. ಹಾಗೆಯೇ
ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ರಂಜಿತ್ ಸಾಲೇನು ಒಳ್ಳೆ ಶ್ರೀನಾಥ್ ಬಣ್ಣದಲ್ಲಿ ಒಳ್ಳೆ ಶ್ರೀನಾಥ ಒಳ್ಳೆನಾ? ಎಂಕ್ ತಾನ ಬಣ್ಣದಲ್ಲಿ ತರಕ್ನ ಬಿಂದಿಯತ್ನ ನೀರ ಹೋಗುವೆ ತಾರೆ ಚೆಂಡಿಗೆಯ ಬೆಂಡಿಗೆಯ ಯಾ ಏರೆಗು ಯಾ ಸಂಪತ್ತನ್ನಗು ಅವ ಎಂಜಿನ ಪದ್ಯನೇ. ತರಕ್ಕ ಬಿಂದಿಯ ನಾ ನೀರ ಹೋಗುವೆ ತಾರೆ ಬಿಂದಿಗೆಯ ಅಂತ. ಬೊಕ್ಕದಾದ ಪದ್ಯತೆ ನವೀನ್ ಬ್ರೋ. ಕೇಂದಿಜರ ಇರೋಂಡು ವಿಜಯ್ ಅನ್ ಕೇಂದಿಜಿ ಉಂಡ ಪದ್ಯ ಉಂಡ ಸತ್ಯ ಕೇಂದಿಜಿ ಅನ್ ತರಕ್ಕ ಬಿಂದಿಯ ನಾ ನೀರ ಹೋಗುವೆ ತಾರೆ ಬಿಂದಿಗೆ ಅಂತ. ಉಪ್ಪು ಉಪ್ಪು ಬಂಡ್ರೆ ಅಪ್ಪಜಿ ಸಂಪತ್ತನ್ನ ಪತ್ತ ಒರ್ಂಬ ದುಂಬೆ ಅರಂಬರ್ದ ಸಾಂಗ್ ಉಂಟಿ ಅರ್ಧಂಬರ್ಧನ ಅರ್ಧಂಬರ್ಧ ಸಂಪತ್ತಿನ ಬರ್ತೀರಿ. ಯಾರಿವಳು ಸೂಜಿ ಮಳಿ ಕಂಡವಳು ರಾಮನಲ್ಲಿ ತೋಟದಲ್ಲಿ ಗಮ್ಮನೆಂದು ಅರಳಿವವು ವಾ ಥ್ಯಾಂಕ್. ವಾರ ಬಂತಮ್ಮ ಗುರುವಾರ ಬಂತಮ್ಮ ರಾಯರ ನೆನೆಯಮ್ಮ ಗುರು ರಾಯರ ನೆನೆಯಮ್ಮ. ಆದಿತ್ಯ ಏರೆಗ್ ಮಾ ಮೆರೆಗೆ ಶ್ರೀನಾಥ್ಗೆ ಏನನ್ನು ಬುಡ್ನ್ಯಾಗೆ ಕನ್ಫ್ಯೂಸ್ ಆಗ್ಬಿಡಿ ಫುಲ್ಲು. ಯಾರು ಹೆಂಗಂದೇನೆ ಅಂದೀನಿ ಸಾರಿ ಈರ್ ಪಲ್ನೆ ಮಾತು ಪಲ್ನೆದು ಅದನ್ನ ಓಕೆ. ಅಯ್ಯೋ ದೇವರೇ ಕಾಮಿಡಿ ಆಪ್ ಮಾರೆ ಬುಡ್ತೇರಿಗೆ ಅಲ್ಲ ಬುಡಿಯರಿಗೆ. ಅಯ್ಯೋ ರಾಮ. ಶ್ರೀನಾಥ್ ಮನೆ ಒಂದು 3 ಬಾಗಿಲು ಒಂದು ದಾದೇವು ಪದ್ಯನ ಭಜನೆ ಎಂಚಿನ ಮನೆ ಒಂದು 3 ಬಾಗಿಲು ಮನೆ ಒಂದು 3 ಬಾಗಿಲು. ನವೀನ್ ಬ್ರೋ ಆಯ್ಬೇಕು ಯಾನ ತಾನು ಅಂದಿ ಕಡೆ ಅಂಚೆ ಬಲ್ಲ ಕಾಣು ಒಂದು ಓ ಸಾಂಗ್ ಒಂದು ಓ ಸಾಂಗ್ ಕೇನಂದಿನ ಮನೆ ಒಂದು 3 ಬಾಗಿಲು ಧಾರಾವಾಹಿಯವು. ಅಯ್ಯೋ ದೇವ್ರೆ ಒಕ್ಕರಾಬ್ ಮಾರ. ಇರೇ ಮಾಟಿ ಏತ್ ಪದ್ಯ ಉಂಡಿ ಉಳ್ಳೆ ಒಣಂದ್ರೆ ಓಕೆ ಇತ್ತೇರೆಗೆ ಒಂಜಿ ಉಳ್ಳ ನನ್ನ ನಿದ್ರೆಲ್ಲ ಬರ್ಪುಣತೆ ಅಂಚಾದು. ಅಯ್ಯೋ ದೇವರೇ. ಮನೆ ಮಂತ್ರಾಲಯ ಮನಸೇ ದೇವಾಲಯ ಓಕೆ ತೇರೆಗೆ ಯಾ ಏರೆಗೆ ಎಂಕ ಸಂಪತ್ಗ ಓಕೆ ಸಂಪತ್ತನ ಉಲ್ಲರ ಯಾಕೆ ಯಾಟು ಪದ್ಯ ಮಾಡಲಿ ಆತೇನಾ ಆತ ಯಾವೇ ಬೊಕ್ಕ ಜಾಸ್ತಿ ಬರೆಯರ ಬಂಗಾತೆ ಪಾಪ. ಸ್ಕೂಪ
దాదా స్కిప్ సంపద పాడతారా రెయిన్ అరంటు నీ అన్న రంజిత్ అరంటు నీ అన్న అవి జవ్ ఎక్కడ అరే పాప కన్ఫ్యూజ్ అని అంచ ఓ డిస్కోపా అందుకే వెళ్ళరు ಓಕೆ ಓಕೆ ಇತ್ತೆ ಏರಿಗೆ ಯಾ ಏರಿಗೆ ಶ್ರೀನಾಥರ ಪಲ್ಲೆ ಎಂಕೆ ಕನ್ಫ್ಯೂಸ್ ಆಗುದು ಮಾರು ನಾನು ಬರೆದಿವಡ ಏರ್ನ ಫಸ್ಟ್ ದಾದಂದು ಯಾ ಏರೆಗು ಫಸ್ಟ್ ಇಯರ್ ಪನ್ಪಿನಿ ಈರ ಶ್ರೀನಾಥ್ ಅದ ಫಸ್ಟ್ ಶ್ರೀನಾಥ್ ಐದು ಬೊಕ್ಕ ರಂಜಿತ್ ಐದು ಬೊಕ್ಕ ಸಂಪತ್ ಐದು ಬೊಕ್ಕ ಏನು ಪನ್ಪ ಎಂಚಪ್ಪಡ ಸಂಪತ್ ನವೀನ್ ಓಕೆ ನನ್ನ ಸುರಿತೆ ಒಂಜಿ ರಡ್ಡು ಮೂಜಿ ನಾಲು ಒಂಜಿ ಶ್ರೀನಾಥ್ ಅವೇ ಸಂಪತನಿ ಯಾರೆ ನೀನು ರೋಜಾ ಹೂವೇ ಯಾರೆ ನೀನು ಮಲ್ಲಿಗೆ ಹೂವೇ ಏಳೆ ಹೋ ಚೆಲುವೆ ಆಂಡ್ ಸಂಪತ್ತ ನನ್ನ ಪದ್ಯ ಆಂಡ್ అవి ఐదు ఒక యానేనా నెక్స్ట్ ఏర్ యానా ఏర్ వా ఓಕೆ ಸಂಪತ್ ಅನ್ನೋದು ಬೊಕ್ಕ ಯಾನ್ ಪನ್ಪೆ ಐದು ಬೊಕ್ಕ ಶ್ರೀನಾಥ್ ಪನ್ನಾಡು ಐದು ಬೊಕ್ಕ ಕೂಡ ರಂಜಿತನೇ ಪನ್ನಾಡು ಬೊಕ್ಕ ಸಂಪತ್ತನ್ನೇ ಕೂಡ ಯಾನ್ ಓಕೆ ವಾಟ್ ಆನ್ಸರ್ ಅನ್ಪವೆ ಇಂಚಿನ ಅನ್ಪುಣು ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ದಾ ಶ್ರೀನಾಥ್ ಗವೆ ನನ್ನ ಕನ್ಫ್ಯೂಸ್ ಆಪು ഞാൻ ಬರೆದಿಯೇ ಭಟ್ರು ಕುಲ್ದೇರ ಭಟ್ರು ಕಲ್ತಾರ ಅಂತ ಭಟ್ರು ಕುಲ್ದೇರ ಧರಣಿ ಮಂಡಲ ಮಧ್ಯದೊಳಗೆ ಓಕೆ ಗೆ ರಂಜಿತನ್ನಗ್ ಗಾ ಗಿ ಗೋಗು ಗೌ ಒಂಜೇ ಲೈನ್ ಮಾರ ಧರಣಿ ಮಂಡಲ ಮಧ್ಯದೊಳಗೆ ಗಾ ಫೋರ್ ರಂಜಿತನ್ನವೇ ಎಲ್ಲ ಪೋಪಾಟ ಪಂಡದ ಬೋಲೆ ಎಜಿನ ಎಂಕುಲು ನಿಕುಲು ಟೈಪ್ ಮಂತೊಂದುಲ್ಲಾರಂದು ಕುಲೋನುಡಾವು ಇರೇಗ ರಂಜಿತ್ ಗಲ್ಲು ಗಲ್ಲೆನು ತಾ ಗೆಜ್ಜೆ ಗಲ್ಲು ತಾಗೆನು ತಾ ನನ್ನ ಇರೇಗ ಅವೇ ಸಂಪತ್ತನ್ನ ತಾ ಇರೇಗ ತಾ ತಾರಾಯ್ದ ತಾ ತಾತಿ ತೋತು ತೌ ತಂಬೂರಿ ಮೀಟಿದವ ಮಿಂಚಿನ ಬಾವಳ್ಯ ತಂಬೂರಿ ಮೀಟಿದವ ಬಾವಾ ಬಿ ದಾಟಿದವನ ಓಕೆ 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 ಸೂಪರ್ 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 ಎಂಕೆಂಜಿನೆ ವಾನ ಎಂಕ್ಲ ವಂದೇ ಮಾತರಂ ವಂದೇ ಮಾತರಂ ಸುಫಲಾಂ ಶುಭಲಾಂ ಮರೆಯದ ಶೀತಲಾಂ
అయ్యో దేవరే, ఈయనకు వాయుమిని ఉండగా వాటి చేస్తూ ഞാൻ ഉന്തോണ്ടെത്ത ಬೊಕ್ಕ ದಾದ ಮನ್ಪುಣಿ ಎಂಕ್ ವಾಟ್ ಪದ್ಧತಿ ಕೊಂದಿಜ್ಜಿ ನಾನು 5 ಮೀನು ಹತ್ರ ಏನು ಸೋಪು ಸುಂಬೆ ಅನ್ಪೆ ಅಯ್ಯೋ ದೇವರೇ. ಓಕೆ ಓಕೆ, ದೇಶಭಕ್ತಿ ಯಾನ್ ಪಂಡೆ ಯಾನು ಒಂದೇ ಮಾತ್ರ ಅಚ್ಚಾ ಈ ಲಕ್ಕದುಂತೆವನ್ನೇ ಇಕ್ಕ. ಓಕೆ ಓಕೆ ಓಕೆ. ಅಯ್ಯೋ ದೇವ್ರೆ, ಲಾಸ್ಟ್ಗೆ ಯಾವ ಯಾವ ಏಜ್ರಲ್ಲ ಬಚ್ಚಿನ ತೆಲ್ತು ಏರಿ ಲಾಸ್ಟ್ ಇಯರ್ మీరు ಯಾನಾಯಕ ಇರಿ ಶ್ರೀನಾಥ್ ಆಂಡ ಯಾವ ಟೈಮ್ ಆಂಡಿ ಏಜ್ರಲ್ಲ 3 ಗಂಟೆ ಆಂಡಿ ಯಾವ ಅಂದತೆ ಲಾಸ್ಟ್ ಕಿರಣ್ ಕುಲಾಲ್ ಬರ್ತೀರಾ. ಹಾಯ್ ಕಿರಣ್ ಕುಲಾಲ್, ಎಂಚ ಉಳ್ಳರು, ವೆಲ್ಕಮ್ ಟು ಲೈವ್. ಒಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ಎಂಕಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆತು ಜಡ್ಡ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಎಂಕುಲೊಂಜಿ 1,000 ಸಬ್ಸ್ಕ್ರೈಬರ್ಗ್ ಒಂಜಿ 75 ಪಿರವುಲ್ಲ. ಸೊ ನಿಕಲ್ನ ಪುರ ಸಪೋರ್ಟ್ ತಿಕ್ಕನಂಚೂರು ಬೇಗ ಆವು ಪಂದೊಂಜಿ ಆಸೆ. ಸೊ ದಾಲ ಪ್ರಾಬ್ಲಮ್ ಇಜ್ಜಿಂದ ಒಂಜಿ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮನ್ಪ್ಲೆ. ಒಂಜಿ ಕಾಮೆಂಟ್ಲ ಪಾಡ್ಲೆ ಅಂಚೆನೆ ಬೊಕ್ಕ ಒಂಜಿ ಲೈಕ್ ಕೊರ್ಲೆ ಇತ್ತೆ, ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ದಿನೋಲ ಎಂಕಲ್ನ ಎನ್ಮರೆಕ್ ಲೈವ್ ಉಂಡು. ಸೊ ಎನ್ಮರೆಕ್ ದಿನೋಲ ಬಲ್ಲೆ ಬೊಕ್ಕ ಸಂಡೆ ದಾನಿ ಎನ್ಮರೆಕ್ ಇಜ್ಜಿ ಕಾಂಡೆ 10 ಗಂಟೆಗೆ ಉಂಡು ಇಂಡಿಯಾದ. ಬೊಕ್ಕ ಬಯ್ಯಾಡಿ 7 ಗಂಟೆಗೆ ಉಂಡು ರೆಡ್ ಬರ್ತುಂಡು ಸಂಡೆ ದಾನಿ ಅವೇ ಎಲ್ಲೇ ಸುರು ಮಲ್ಪುಗ ಕೂಡ ಅವು ಎಡ್ಡೆ ಆಪು ಅಂದು ಮಸ್ತ್ ಜನ ಪಡದೆ ಕನ್ಫ್ಯೂಸ್ ಆಪು ಮಸ್ತ್. ಅಯ್ಯೋ ದೇವರೇ. ಕಾಡೆಯನ್ನು ಎದ್ದೇಳು ಮಂಜುನಾಥದ ಸಾಂಗ್ ಹಿಡ್ದು ಶುರು ಮಲ್ಪ ಕಾಡೆ ಬೇಗ ಬಲ್ಲವೇ. ಮಗಲೇ ಮಗಲೇ ಮಾವನ ಮಗಲೇ ಮಾವಿನ ತೋಟಕ್ಕೆ ಬರ್ತೀಯಾ ಅಂಚ ಕೇಂದ್ರ ಪೆಟ್ಟಿ ನೋಡವ ಮಾರ ಪೊಕ್ಕಡಿ ಪದ್ಯದಲಕ ಓದುಂಡ ಓಕೆ ಇಂಚ ಮೆಸೇಜ್ ಓದಿಲಕ ಓದುಂಡ ಪೆಟ್ಟಿದ್ದು ನೋಡಪ್ಪ ನಾನು. ಸಂಪದನ್ನು ಹಿರೇಗು ಬರ್ಪುಂಡು ಹಿರೇಗು ವಾ ಬರ್ಪುಂಡು ಅಂತ ಅಂದಿ ವಾತ ಬಾರಿ ಬಂಗ ಉಂಡಿ ಅವು ಆಹಾ ಬೊಡ್ಚಿ ಅವು ಎಕ್ಸ್ಟ್ರಾ ಅವಣದಿಲ್ಲ ಅಂದ ಮಾರೆ ಅವು ಅವು ಪಂಡ ಪೆಟ್ಟಿ ನೋಡ ಇಜ್ರಲ್ಲ. ವಾಟ್ ಪದ್ಯ ಉಂಡಿ ಅವು ನೆನೆಪರ್ಪು ಜಾತೆ ಬರೋರ ಅಂಚ ಹಾ ಪಲ್ನಿ ಅಚ್ಚ ಹಾ ಎಂಕ ಅವು ಬೋರ್ಡ್ವನ್ನಾಗ ನೆನಪರ್ಪು ಮಾರೆ ಪದ್ಯ ಅವೇ ಹಾ ಹೊಡ್ತೆ. हम दिल दे चुके सनम हम दिल दे चुके सनम निकल पर रड रड शब्द पद्य बंदर बग यान दा देख मन पंपी. ಅವ್ವ ಹಾನ ಅವು ಬರ್ಚಿ ಇಜ್ರಲ್ಲ ಏರೆಗೆ ಮಾಯೆ ಶ್ರೀನಾಥ್ಗೆ ಅದನ್ನು ಮಿಸ್ ಆಂಡಿ ಪೂರ ಆಹಾ ಬೊರ್ಚಿ ಬನ್ನಿ ಅಂದಿ ಶ್ರೀನಾಥ್ ಅವು ಆಹಾಡು ಸುಲ್ಮನ್ ಪೇರು ಇಜ್ಜಾನ್ ಲೆಕ್ಕೊಡು ಬರ್ತೀಯಾ ಯಾಟು ಸುಲ್ಮನ್ ಪೋಡು ಮಲ್ಲೆ ಜೇರ್ಲ ಸುಲ್ಮನ್ ಪ್ಲೇ ನಾನ ಈರೆ ಓಕೆ ಓಕೆ ಓಕೆ. लेट नहीं हो रहे ना सोने के लिए गंगा? लेट नहीं हो रहे ना 10-15 मिनट? चलो चलो जल्दी करो, चलो चलो जल्दी करो. नाना खाली 15 मिनट है हमारा बस, तब तक मेरा जिन खलास होएगा. यानी ओके ಎನ್ನ ಇತ್ತೆ ಐನತ ಅವನದಲ್ಲಿ ರನ್ನ ಈರ್ ಮಂತೆ ಉಲ್ಟಾ ನಂಚು ನಮ್ಮ ದಾದನ ಈರ್ ಬರೆಯಲ್ಲ ಕಣೆ ಯಾನು ಪಂಡ್ರೆ ಬಳ್ಳಿತನ ಅವ್ರು ಅಂಜಿತನ್ನಾಗ ಇತ್ತನು. ಸಾರಿ
ಮಲ್ಲಿ ಮಲ್ಲಿ ಮಿಂಚುಳ್ಳಿ ಅರ್ಧ ಕಿಲೋ ನೀರುಳ್ಳಿ. ಮಳ್ಳಿ ಮಳ್ಳಿ ಮಿಂಚುಳ್ಳಿ ಜನ ಜನ ನ ಜನ ಊರು ಪೂರ ಕೆಂಪಾಯ್ತು, ಗಾಳಿ ಗಂಧ ತಂಪಾಯ್ತು, ದಿನವಿಡೀ ಇದೇ ಥರ ಇದ್ದರೆಷ್ಟು ಚಿನ್ನ ಚಿನ್ನ ಹೇಳಿ ಹೇಳಿ ಎಲ್ಲ ಈ ಭೂಮಿಗಾಯ್ತು ಮೆಲ್ಲ ದಿನಕರನ ಉದಯ. ಲಾ ಸಂಪತ್ತನ್ನಾಗ ಓಕೆ ಬೊಕ ಆರು ಮಲ್ಲಿಡ್ದು ಸುಮಂದೇರಿ ನೀ ಎಂಚಿನ ಸಾಂಗಿ ದಿನ ಹುಡು ಜಿಲಾಬು ಆರಂಜಿ ಬಾಯಿಗೆ ಬತ್ತಿನೇನು ಪಂಡೇರು ಮಲ್ಲಿ ಮಲ್ಲಿ ಮಿಂಚುಳ್ಳಿ ಪಣದ್ದು. ಅಯ್ಯೋ ದೇವರೇ, ಈತ ತೆಳ್ತದ ನನಗೆ ನಿದ್ರೆ ಇರುವ ಮಾರ್ರೆ. ಯಾರು ನಿದ್ರೆ ಇಲ್ಲ ತೆಲಿಪ ನಂದಾಪನ ರಂಜಿತ್ ಅನ್ನಗು ಇತ್ತ ರಂಜಿತ್ ಅನ್ನಗ ಲಾಟ್ ಸೋಕೊಂಡು ಮಾರೆ ಪದ್ಯಪುರ. ಏನು ಮಾಯೆಯೋ ಏನು ಮರ್ಮವೋ, ನೆಟ್ವರ್ಕ್ ಖಾಲಿ ಎನ್ನ. ಗುಡ್ ನೈಟ್ ನವೀನ್ ಅನ್ನ. ಓಕೆ ಓಕೆ ಥ್ಯಾಂಕ್ ಯು ಸಂಪತ್ ಅನ್ನ. ಗುಡ್ ನೈಟ್, ಬಾಯ್ ಬಾಯ್. ಎಂಕುಳನ್ನ ನಾನು ಚೂರು ಕೊಡ್ತಾನೆ ಬಕ್ಕ ಪೋಪಿನಿ ಮಾತೆರೆಗಳ ಬಾಯ್ ಬಾಯ್. ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯಲಕ್ಷ್ಮಿ ಬಾರಮ್ಮ, ಮನೆಯನ್ನು ಬೆಳಗೋಣ ಓ ಹರಿಯೇಂದ. ಓಕೆ ಇತ್ತೇರೆಗು ಸಂಪತ್ತನ್ನ ಖಾಲಿ ಅಣ್ಣ ಜನ ಎಂಕ ಯಾವ ನಮ್ಮಲ್ಲ ಉಂತಗಣ ಯಾವ ಅಂದದೆ ನಿಕಡೆ ಕಡೆಸುಜ ಜಪರೆಜ ಯಾ ಏರೆಗು ಯಾ ಇರೆಗು ಎಂಕ. ಓಕೆ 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 ಯಾವ ಏರ್ನ ಲಾಸ್ಟ್ ಇಪ್ಪಾಡು ಬಂಡೇರು. ಓಕೆ ಓಕೆ ಎನ್ನದಾದ ಉಂಡು ಮರ ಯಾಟ್. ಯಾರೆ ನೀನು ಸುಂದರ ಚೆಲುವೆ ಒಬ್ಬಳೆ ನಿಂತಿರುವೆ, ಹಸಿರು ಹೂವು ಮಲ್ಲಿಗೆ ಮುಡಿದು ಯಾರನ್ನು ಕಾದಿರುವೆ, ಓ ನನ್ನ ಮನ ಪುತ್ರನೇ ಮಾತು ಕೇಳಿದೆಯ, ಮನಸಾರೆ ನಕ್ಕಿದೆಯಾ. ಓಕೆ ನವೀನ್ ಬ್ರೋ ಜೆಪ್ಪುಗಾವೆ. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ರಂಜಿತನ್ನ, ಥ್ಯಾಂಕ್ ಯು ಸೋ ಮಚ್ ಶ್ರೀನಾಥ್, ಥ್ಯಾಂಕ್ ಯು ಸೋ ಮಚ್ ಸಂಪತ್ತನ್ನ. ಮಾತೆರೆಗಳ ಶುಭರಾತ್ರಿ ಶುಭರಾತ್ರಿ ಶುಭರಾತ್ರಿ. ಎಲ್ಲ ತಿಕ್ಕಗ ನಮ್ಮ ಕಾಂಡ ಮುಟ್ಟ. ಗುಡ್ ನೈಟ್ ನವೀನ್, ಗುಡ್ ನೈಟ್ ಜಾವಗಳ ಶ್ರೀನಾಥ್ ಪನ್ನೊಂದುಲ್ಲೇರಿ, ಶ್ರೀನಾಥ್ ಆರ್ಟ್ ಕಾಡ ಬರೋದುಲ್ಲೇರಿ. ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗಳ ಎಲ್ಲ ನಮ್ಮ ತಿಕ್ಕಗ ಕಾಂಡೆ 10 ಗಂಟೆ ಟೈಮ್ ಇತ್ತನ ಬಲೆ 10 ಗಂಟೆ ಕಾಂಡೆ ಮಸ್ತ್ ಎಡ್ಡೆ ಆಂಡ್ ಬ್ರೋ ಇರ್ನ ಲೈವ್ ಬಂಡೇರು. ಓ ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ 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 ಬಾಯ್. ಶ್ರೀನಾಥ್ ಥ್ಯಾಂಕ್ ಯು ಸೋ ಮಚ್. ಅವೆ ಎಲ್ಲ ಬಲ್ಲೆ ಅವೇ ಬಾಯ್. ಯಾನಂತೆ ನಾನು ಒಂಚೂರು ಪಿದೆದ ಸೀನ್ ದೀದ್ ಬಿಡ್ಪೆ ಎರಡಲ್ಲಿ ಬರ್ಪೇರ ತೂಕ ಅವೇ. अभी तुम सो सकते हैं, हम थोड़ा अंदर का सीन दिखाएगा. 10 मिनट बाकी है अभी 3 घंटा की. हाँ 3 घंटा का हो गया लगता है. ए सी चालू करे, ए सी चालू है बंद है चालू है? हाँ चालू है. ओके ला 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 ला. हम थोड़ा दुबई दिखाएंगे तुम लोग को. कन्नड़ी ओपन पहले आप मारे पारी चिन्ह थोड़ा अपना बूरनंद. बाय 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 बाय. ಒಪ್ಪ ನಾವು ಓಪನ್ ಅನ್ಪಲ್ಲ ಸಂತೆ ಹಾಕುಜಿ ಮಾಡ್ದಾನೆ ಗಟ್ಟಿ ಆದ ಮರ ತಾಕತ್ ಮಾಡ ಚೂರು ಚೂರು ಬಂದ್ ಕರೋ.
चूर बंद करो, ऐसा रखो, इसको खोल सकते हैं कि देखते हैं। ಬುರ್ಜಿ ಖಲೀಫಾ ತೋಜೊಂದುಂಡ ಶ್ರೀನಾಥನ್ನ ಪುರಾಣಿ ತೂತಾರ ತೇರು ಬುರ್ಜಿ ಖಲೀಫಾ ತೂತಾರ ಓಕೆ. ಸೂರ್ಯನೆದುರಲಿ ಮಂಜು ಕರಗುವ
ఇజ్జి జేజి ನಮ್ಮ ಇಂಡಿಯಾಡು ಏಪ ಎಂಚ ಆಪುಂಡು ಒಂದಿಕೇನು లేదు ಬಜ್ಜಿಜಿ ದಾದಾ ಹೋಟೆಲ ಅಂದ ಅಜೀಜಿ ಹೋಟೆಲ್ ಅತ್ತಿ ಉಂದಿಯೇ ನಮ್ಮ ಅಕಲ ರಿಯಲ್ ಎಸ್ಟೇಟ್ ಪೂರ ಬಿಲ್ಡಿಂಗ್ ಪ್ರಮಾಣ ಪುಣಕು ಕನ್ಸ್ಟ್ರಕ್ಷನ್ ಮುಖ ರಿಯಲ್ ಎಸ್ಟೇಟ್ ನಮ್ಮ ಊರು ಪಡ ಮುಲ್ಪ ಆತ ಜಾಗ ಖಾಲಿ ಉಂಡತೆ ಪೊಯ್ಯಿ ಅಂಚಾದ ಪಕ್ಕ ಇರೆಗು ಊರು ಊರುಡು ಪೂರ ಮರ ಕಾಡು ಪೂರ ಉಂಡತೆ ಪೂರ ಕಡ್ತೆಡ್ಡ ಪೂರ ಪೋಪುಂಡದ ಅಂಚ ಮೂರು ಪೂರ ದಾಲ ಮರನೇ ಇಜ್ಜಿ ಮಕ್ಕಳು ಆರ್ಟಿಫಿಷಿಯಲ್ ಅಂಚೆನೆತ್ತೆ ಅಂತ ದೈ ಪೂರ ನಡೆದು ನೆತ್ತ ಪೂರ ನಮ್ಮ ಕೆಲವು ದೈ ನಡ್ಪೀರಾತ ರೋಡ್ ವರ್ಕೆ ಸೂಪರ್ ರೋಡ್ ವರ್ಕ್ ಪಂಡ ಒಂಜಿ ರೋಡ್ ಉಡಿರೆಗು ಅಲ್ಲಿ ತೆಂಜಿತ್ತೆ ಪೋಪಿನ ಗಾಡಿ ಪೋಪಿನ ಪೂರ ತೋಜಿ ತುಯ್ಯರತ್ತೆ ಕಡೆ ಐಟ್ ಒಂಜೆಟ್ ಕಮ್ಮಿಡು ಆಜಿ ಟ್ರ್ಯಾಕ್ 7 ಟ್ರ್ಯಾಕ್ ಅಂಚ ಪ್ರಮಾಣ ಪೋಯ್ರು ఒక వల్పల ಜಾಸ್ತಿ ಬ್ಲಾಕ್ ಆಯ್ರಿಜ್ಜಂದಲ ಟ್ರಾಫಿಕ್ ಉಪ್ಪುಂಡು ಏಪಲ ಬಟ್ ಎಡ್ಡೆ ರೋಡ್ ವರ್ಕ್ ಮನ್ಪುರು ಎಡ್ಡೆ ಫೈನ್ ಪೂರ ಪಾಡುವೆರು ತಪ್ಪು ಮಂತುಂಡ ಅಂಚನೆ ರೋಡ್ ವರ್ಕ್ ಮನ್ಪುರು ಎಡ್ಡೆ ಕಾಸು ಮನ್ಪುರು ಬೈ ಝೂಮು ಆಪುಂಡು ಲೈವ್ಡು 8x ಝೂಮ್ ಆಪುಂಡು ಲೈವ್ಡು ಅಂದ ಹೆಂಗೆ ಗೊತ್ತು ಜೆ ನಾನು ಒಂತೆ ಮಂತೀನಿ ಜಸ್ಟ್ ಅವ್ನು ಬುರ್ಜಿಗಲ್ಲಿ ಪಡು ಹೊರ ಲೈಟ್ ಆಪುಂಡು ಐಕೆ ಅನ್ನು ತೋಜಿನ ತೂಪಿನಿ ಅವು ಒಂದು ಅರ್ಧ ಗಂಟೆ ಹೊರ ಲೈಟ್ ಆಪುಂಡು ಇತ್ತೆ ಆಪುಣ ಅಂದಿತ್ತೆ ತೋಡು ಚೂರು ಉಂತುಲೆ ತೂಳೆ ಆಪುನ ಲೈಟ್ ಮುರಾಣಿ ತೂತಾರೆ ಇರು ಬುರ್ಜಿಗಾಲಿ ಪಟ್ಟು ಲೈಟ್ ಆಪಿನ ಹೆಜ್ಜದೆ ಎಂಕ್ಲೆಗು ಆಪುಂಡು ಬಂಡೆ ಓ ಅಂದ ಓಕೆ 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 8x ಝೂಮ್ ಆಪುಂಡು ಲೈವ್ 8x ಬಂಡ ಮಸ್ತ್ ದೂರ ಹೋಗ್ಬಿಡದೆ ಇಂಚ 8x ಅವು ತೊಚ್ಕೋಜಿ ಎಂಕು ಓಲ್ಲ 8x ದಾದಂತ ಹಾಂ ತೂತೆ ಮುರಾಣಿ ಬಂಡೆ ಓ ತೂತಾರ ಓಕೆ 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 ಚಂದ್ರ ಲೈನಿ ತೋಜೊಂದುಲ್ಲೇರು ಚಂದ್ರೇರುಳ್ಳೇರು ಕೈತಲಲೆ ಚಂದ್ರೇರು ಮೂಲೆ ಬೈದೇರು ಇನ್ನಿದಾದ ಹುಣ್ಣಿಮೆನಾ ಸೂರ್ಯನೆದುರಲ್ಲಿ ಚಂದ್ರ ಕರಗುವಾರಿ ಹೊರಟಿ ಲೈಕಾಂಡ ಅಂದೆ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಪೂರ ನಿಖಲ ಸಪೋರ್ಟಿ ಪೂರ ನಿಖಲ ಸಪೋರ್ಟ್ 200 ನಿಮಿಷ ಅಂಡ ಪಂಡ 8 ಗಂಟೆ ಆಡ ಪಂಡ 6 6 6 3 18 ಮೂಜಿ ಗಂಟೆ 20 ನಿಮಿಷ ಅಂಡಿದ ಆದ ಅವಸ್ಥೆ ಮಾಡಿ ನನ್ನ ಜೆಪ್ಪುಡು ನಾನು ಕಾತೊಂಡು ಜೆಪ್ಪರೆ ಶೋಕ್ ತೋಜಿನ ಮಾತ್ರ ಅದೆಲ್ಲ ಇಂಚ ತೂನಾಗ ಲೈವ್ ಬಿಡ್ಲ ಲೈಟಿಂಗ್ ಪ್ರೈತದು 20 ಗಂಟೆ ಲಕ್ಕರೆ ಕಾಂಡೆ ಲೇಟ್ ಲಕ್ಕುನ ಕಾಂಡೆ ಒಂಜಿ ವೀಡಿಯೋ ತೂಲೇವೆ ಲಕ್ಕದು ಒಂಜಿ ವಿಡಿಯೋ ಬರ್ಪುಂಡು ಒಂಜಿ 7 ನಿಮಿಷದ ಎಲ್ಲಿಯ ತೂದು ಲೈಕ್ ಕೊರ್ಲೇವೆ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಅಂದೇ ಮಸ್ತ್ ಶೋಕ್ ಹೋಗಿ ಬಂದರು ಓಕೆ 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 ತೂಕ ಓಕೆ ಮಕ್ಕ 10 ಗಂಟೆ ಫುರ್ಸತ್ತಿದ್ದನ ಬಲ್ಲೆ ಲೈವ್ ಇಜ್ಜಿನ ಬೈಯಾಡು ತಿಕ್ಕಲೆ ಒಡೆಲ್ಲ ಪೋಯರೆತ್ತಿನ ಗೊಬ್ಬರೆ ಪುರ ಎಲ್ಲ ತೂಪೆ 10 ಗಂಟೆ ಜನ ಇತ್ತಂಡೆ ಮನ್ಪುರು ಇಜ್ಜಿನ ಪಕ್ಕಟಿನ ಮೇಲೆ ಬಂದನು 1 ಗಂಟೆ ನಿಂಚೆನೆ ದೀದು ಬಿಡು ತೂಡುಪೆ ಅಕ್ಕ ಗಾಡಿ ಬೋಪಿನ ತೂವಾಡಂಚು ನೆಟ್ಟೆ ತೂಯರ್ಲ ಪೋಡಿಗೆ ಆಪುನಿ ಕಂಡಿಡ್ದು ತಿರ್ತ ಮೀನು ಮೊಬೈಲ್ ಬೂರ್ನ ಪೋಂಡು ಎನ್ನ ಐಫೋನ್ ಗುಳುಂಕಾವು ಪತ್ತದು ಕುಲೋನೋಡಾಪು ನೆಟೆನಿ ಅವು ದಿಯರ ಸರಿಗಡೆ ಜಾಗಿಜ್ಜಿ ಮುಲ್ಪ ಎನ್ನ ಬೊಕ್ಕೊಂಜಿ ಇಂದು ದೆತ್ತೋಡು ನಮ್ಮ ಒಂದು ಕಲ್ಲೆ ಬರ್ಕಾಂಡೆ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಜಪ್ಪಳೆ ಇರು ನನ್ನ ಗುಡ್ ನೈಟ್ ಲೇಟ್ ಆಯ್ಜಿರಿಗೆ ಜಪ್ಪಳೆ ಇರು ಎಲ್ಲ ನನ್ನ ಅಂತ ಚೂರು ಬಂದನು ಬ್ರಾಂಡ್ ಟೈಮ್ ನಮ್ಮ ಓಕೆ ಅನ್ ಟೈಮ್ ಆಂಡು ಒಂಚೂರು ವ್ಯೂಸ್ ಜಾಸ್ತಿ ಆಪುಂಡು ಆವಾಡೊಂದು ಇಲ್ಲ ಶೋಕದ ಲೈಟ್ ತೂದು ಬರ್ಪೇರ ತೂಯರ ಅಂಚಿ ಕೋಡೆ ಅಂತ ವ್ಯೂಸ್ ಕಮ್ಮಿ ಆಯ್ತು ಮುರಣಿ ಪುರ 500 ಪುರ ಉಂಟು 400 ಪುರ ಕೋಡೆ 350 ಅನ್ನೆತ್ತನು ಎಲ್ಲ ರಜೆ ಅತ್ತ ಅಂಚ ಅಂದ ನಿದ್ರೆ ಬರ್ಪುಜಿ ಎಂಕಲಂಚಿನ ಈ ಮೊಬೈಲ್ ಪುರ ಬಂದು ಒಕ್ಕಲ ಕಮ್ಮಿಡ ಅರ್ಧ ಮುಕ್ಕಲ ನಿದ್ರೆ ಅರ್ಪುಜಿ ಒಕ್ಕ ಬರ್ಪಿನ ನಿದ್ರೆ ಅವು ನಮ್ಮ ಪಾತಿರ್ವತ್ತು ಅವೇದ ಅದನ್ನ ಮಂಡ್ಯ ನೆನ್ಪೊಂದು ಪುಡು ಕುಣಿಯುವ ಕಾಲ್ಗೆಜ್ಜೆಗಳ
ಫಲಗಳ ಎನ್ನುವಾಗ ಅರಳಿದ ಕಣ್ಬೆಳಕು ಯಾನಂಜಿ ನೆಂತಂತೆ ಮಾರ ಎಂಜಿನ ಆಡ್ಬಿಟ್ಟು ಗೊತ್ತುಂಡೆ ಇಂಚೈತೆ ನಮ್ಮ ಪದ್ಯ ಪಂಡದು ಒಂಜಿ ವೀಡಿಯೋ ಮಂತದ್ದು ಇಂಚೆ ಎದುರುಡೆ ನಮ್ಮ ಲೈವ್ ಪದ್ಯ ಪನ್ಪಿನ ವೀಡಿಯೋ ಮಂತ ಮ್ಯೂಸಿಕ್ ಇಜ್ಜ ಅಂದೆ ಅಂಚೆನೆ ಮಂತ ವೀಡಿಯೋ ಪಂಡ ವರ್ಕೌಟ್ ಆವ ಇರ್ನ ಎಂಜಿನ ಒಪಿನಿಯನ್ ಅವು ಕೇಂದ್ರ ಎಡ್ಡೆ ಆಪುಂಡೆ ಸ್ವರ ಸತ್ಯ ಸತ್ಯನ ಸುಳ್ಳ ಸರಿಯಾ ಆಪುಂಡ ಪದ್ಯಪರ ಪನ್ಪಿನ ಸರಿಯಾ ಆಪುಂಡೆ ನಾನು ಸೋಕಾಪುಂಡು ಓಕೆ ಓಕೆ ನಾನು ತೂಪೆ ಟ್ರೈ ಮನ್ಪೆ ನನಗೆ ಯಾರು ನೆನಪು ಅಂಚೆನೆ ಗೊತ್ತಿತ್ತಿನ ಪದ್ಯ ಮಾತ್ರ ಶೋಕ್ ಮಂತದ್ದು ಇಂಚ ನಮ್ಮ ವಾಯ್ಸ್ ರೆಕಾರ್ಡ್ ಇಂಚ ಮಂತ ಮುರಾಣಿ ಅಂಚನೆ ವೀಡಿಯೋ ಮನ್ಪುಡೆ ದೂರಡೆ ತೂದೆ ನಮ್ಮ ವಾಯ್ಸ್ ನಮ್ಮ ಮೋನೆ ಪುರ ತೋಜೊಂದೇ ಪದ್ಯ ಪನೋಡು ಅದೇ ಪಂಡದು ಪಾಡ್ದು ಬಿಡೋಡು ಶೋಕು ಎಡಿಟಿಂಗ್ ಮಂತದ್ದು ಪಂಡ ಬೇತದಾಲ ಆ್ಯಡ್ ಮನ್ಪರ ಬಲ್ಲೆ ಆಯ್ತು ನೆಚ್ಚೇನೆ ಪದ್ಯ ಮನ್ಪಿನ ಬೊಕ್ಕ ಬ್ಯಾಕ್ಗ್ರೌಂಡ್ ಬೋರ್ಡನ್ನ ಸೀನ್ದಲ್ಲ ಪಾಡೋಡು ಅದೇ ಟ್ರೈ ಮನ್ಪೋಡು ಏತು ವ್ಯೂಸ್ ಬರ್ಕೊಂಡು ತೂಡು ಒಂಜಿ ಪಾಡು ತೂಡು ಅಪ್ಪಗ ಎಡ್ಡ ನಡತಂಡ ಪಕ್ಕ ಬೇತೆಲ್ಲ ಪಾಡು ಎಂಚೇನೆ ಗೊತ್ತಿತ್ತಿನ ಪದ್ಯನು ಪುರಣಿ ಒಂಜಿ ದುಬೈಡ್ ಒಂಜಿ ಮಂತರತೆ ಪಾತೆರೊಂದು ಕುಲೊಂದು ಅವಳ ಸೋಕಾತನು ಅಂತ ಅಂದಿ ಅಡಲು ದಾದೆ ವ್ಯೂಸ್ ಬರ್ಪುಜಿ ಮಾರೆ ಅವೇ ಪ್ರಾಬ್ಲಮೇ ಯಾನ್ ನೆಂತೀನಿ ಒಂಚೂರು ಜಾಸ್ತಿ ವ್ಯೂಸ್ ಬರುಂದು ದುಬೈದ ಹಾಕೊಳ್ಳಂಡಲ್ಲ ಅಟ್ಲೀಸ್ಟ್ ತೂಪೇರು ನೆನಪುನಿ ಯಾನ್ ಬೊಕ್ಕ ಫೇಸ್ಬುಕ್ ಕುಡ್ಲ ಶೇರ್ ಮನ್ಪೆ ಮಾರೆ ಫೇಸ್ಬುಕ್ ಕುಡ್ ಕಮ್ಮಿಡು ಒಂಜಿ ಸಾರ ಜನ ಫ್ರೆಂಡ್ ನಕ್ಲುಳ್ಳೇರ ಅಂದ ಆತ ಫ್ರೆಂಡ್ ನಕ್ಲುಳ್ಳೆ ಯಾನ್ ಇತ್ತಿನ ಕುಲಾಲ್ ನಕ್ಲೆಲ್ಲ ಪೂರ ಕಡಪುರ್ವೆ ಬೊಕ್ಕ ಊರ್ದಕ್ಲೆ ಪೂರ ತಿಕ್ಕಿನಕ್ಲೆ ಪೂರ ಫ್ರೆಂಡ್ಸ್ ರಿಕ್ವೆಸ್ಟ್ ಕಡಪುರ್ದು ಅಕ್ಲು ಫ್ರೆಂಡ್ ಆಪೇರು ಅಡೆಲ್ಲ ವ್ಯೂಸ್ ಬರ್ಪುಜ ವೆಂಚಿನ ಗೊತ್ತು ಜಕ್ಲೆ ಪೋಪುಜ ತೂಪುಜೇರ ಅದಾದನ್ನು ಗೊತ್ತಾಗ್ತದೆ ಮತ್ತೆ ಇನ್ನಿಲ್ಲ ನಾನು ಶೇರ್ ಮಂತದೆ ಫೇಸ್ಬುಕ್ ಬರ್ಪುಂಡ ಇಜ್ಜ ಗೊತ್ತು ಮಾತ್ರ ಕರೆಕ್ಟ್ ಆಗ್ಲೇ ಗೊತ್ತಾಪುಂಡ ಇಜ್ಜ ದಾದ ಇಮ್ಮನ ಲೈವ್ ಪ್ರೋಗ್ರಾಮ್ ಅಂಚಿನ ಅಂದ ವ್ಯೂಸು ಪನಿಯರ ಆಪುಜಿ ನಮ್ಮ ಎನ್ನಿನ ವೀಡಿಯೋಗೆ ಬರ್ಪುಜಿ ಅಂದಂತ ಅತಿ ಆನೆ ಆ್ಯಕ್ಚುಲಿ ಎಂಚಿನ ಗೊತ್ತುನಿ ಅವು ದುಬೈದ ಒಂಜಿ ನ್ಯೂಸ್ದ ವೀಡಿಯೋ ಅತ್ತೆ ನ್ಯೂಸ್ ಪಂಡ ಒಂಜಿ ಎಡ್ಡೆ ದಿನತ್ತ ನ್ಯೂಸ್ ಕೊರ್ನತೆ ಸೊ ಅಂಚ ಒಂಜಿ ಜನ ತೂವೇರ ನೆಂತೀನಿ ಪಂಡ ಅವು ಪುರಕ್ಕೆ ಮಾತೆಲ್ಲ ಕಾತೊಂದು ಉಪ್ಪೇರು ಕೆಲವರು ಎಡ್ಡೆ ದಿನ ನಾ ಅಂಚಿನ ಫಂಕ್ಷನ್ ಪುರ ಉಂಡು ಪಂಡದ ಅಂಚಾನು ಮಂತೀನಿ ಬಟ್ ಓಕೆ ನಂಗೊಂಜಿ ಇಂದು ಆಪುಂಡು ಎಂಚಿನ ಗೊತ್ತುನೆ ಒಂಜಿ ಕಾನ್ಫಿಡೆನ್ಸ್ ಬರ್ಪುಂಡು ಮನ್ಪೆರೆ ಪೂರ ಅಂಚ ಬೊಕ್ಕ ಒಂಜಿ ನಂಗೆ ಒಂಜಿ ಐಡಿಯಾ ದಿಕ್ಕುನು ಒಂಜೇನು ತೂದು ಒಂದು ಎಂಚ ಆಂಡು ಸರಿ ಆಂಡ ಇಜ್ಜ ನಾನೊಂಜಿ ಎಕ್ಕದ ಅದನ್ನು ಚೇಂಜ್ ಮನ್ಪೊಲಿ ಅಂತೆ ಮುರನಿದೆಟ್ಟಿ ಅನ್ ಚೂರ್ಲ ಸ್ಮೈಲ್ ಕೊಡ್ತಿಜ್ಜಿ ಜಾಸ್ತಿ ಅಂಚ ಅದು ನಾನೊಂದು ಹೆಂಗೆ ಕಾಣು ತೂದು ಆಯೋಕ ಒಂಚೂರು ಸ್ಮೈಲ್ ಮಂತನ ಸೋಕಾಪುಂಡು ಎಲ್ಲದೇ ಕಾಮೆಂಟ್ ಮಾಡ್ಲೇವೆ ಎಲ್ಲದ ವೀಡಿಯೋ ಒಂಜಿ ಸ್ಪೆಷಲ್ ಒಂಚೂರು ಬೇತೇನೆ ಅನ್ ಪಂಡ ವಾಕ್ ಮಂತ ಒಂದು ಪುರ ಪೋಪಿನ ಪುರ ಪಾತಿರ್ದು ಪುರ ಮಂತದೆ ಸೊ ಅವು ಎಂಚುಂಡು ತೂದು ಐತ ಒಂಜಿ ಎಂಕ್ ರಿವ್ಯೂ ಪಾಡ್ಲೆ ಪಂಡ ಅಂಚಿನ ಎಡ್ಡೆ ಮಂತನ ಎಡ್ಡೆನ ಅದಾದ ಎಡ್ಡೆ ಆತಂಡ ಅದಾಲ ಇಜ್ಜ ಅಂದು ಪಾಡ್ಲೇವೆ ಕಾಮೆಂಟ್ ಪಾಡ್ಲೇವೆ ಅವು ಮನ್ಪೆರೆ ಮನಸ್ಸುಂಡಿ ಪೂರ ಟೈಮ್ದ ಪೂರ ಟೈಪ್ದಲ್ಲ ಮನ್ಪೆರೆ ಎಂಕ್ ಆ್ಯಕ್ಚುಲಿ ಎಂಕ್ ಟೈಮೇ ಯಾವುಜಿ ಅಂಚದು ಫುಲ್ಲು ಡೇ ಡ್ಯೂಟಿ ಅದು ಇತ್ತೆ ಕೂಡ 3 hour ಕೂಡ ಕುಲ್ಲೋಡು ಲೈವ್ಗು ಕೂಡ ಕಾಂಡೆಲ್ಲ ಹಾಕ್ಕೊಡು ಆಯ್ತಾ ನಡುಟ್ರು ಸರಿ ನಿದ್ರೆ ಬರ್ಪುಜಿ ಅವರು ಅವು ಒಂಜಿ ಪ್ರಾಬ್ಲಮ್ ಕಾಂಡೆಲ್ಲ ಬೇಗ ಎಚ್ಚರಿಕೆ ಆಪಿನಿ ರಾತ್ರಿ ಎಲ್ಲ ಲೇಟ್ ಇದ್ರೆ ಅವು ಎಡ್ಡೆ ಹಾಪುಂಡು ಎಡ್ಡೆ ಪೋಪುಂಡು ತೂಕ ಅಂದಂದ ಅವು ಎಂಚನೆ ಟ್ರೈ ಮನ್ಪೊಡಿತ್ತು ಓಕೆ ಎನ್ನ ಕೆಲವು ಇಂಚೆಲ್ಲ ಪ್ಲ್ಯಾನ್ ಉಂಡು ಯೂಟ್ಯೂಬ್ದ ಬಗ್ಗೆ ಎಲ್ಲ ಕೆಲವು ಪನ್ಪಿನ ವೀಡಿಯೋ ಮಂತ್ ಪಾಡೋಡು ಉಂದು ಅಂಡಲ್ಲ ಐಕೆ ಕೂಡ ನೆನ್ನಿನು ಒಂದೇ ಚಾನೆಲ್ ಪಾಡ್ಗನ ಅಥವಾ ಬೇತೆ ಒಂಜಿ ಚಾನೆಲ್ ಮಂತ್ ಮನ್ಪುಗನ ಅಂದು ನಮ್ಮ ಕ್ರಿಯೇಟರ್ ಗೈಡ್ದಲ್ಲಕ ಕೆಲವು ಪನ್ಪೆರತ್ತೆ ಯೂಟ್ಯೂಬ್ದನೇ ಬಗ್ಗೆ ಪಾತಿರ್ವೇರು ಪೂರ ಅವು ಅಂಚ ಒಂದು ಇಂಚ ಪೂರ ಕೂಡ ಒಂಜಿ ಚಾನೆಲ್ ಮಂತಲ್ಲ ಕೂಡ ಟೈಮ್
ಐಕ್ಲ ಜಾಸ್ತಿ ಬೋಡಾಪನ ಒಂಜಿ ಪ್ರಾಬ್ಲಮ್. ಕಂಟೆಂಟ್ ಮಾತ್ರ ಒರಿಜಿನಲ್ ಆವಡು, ನನ್ನ ಮಾತು ಐಕ್ಲ ಕಂಟೆಂಟ್ ಒರಿಜಿನಲ್ ಆವಡು. ಯೂಟ್ಯೂಬ್ ಚಾನೆಲ್ನಲ್ಲಿ ಒಂದಕ್ಕೆ ಹೇಗೆ ಮಾಡು ಅಂದು ಅಂಚಿನೇ ಬಂಡ ಅವು ಮಾತ್ರ ಅತ್ತು ಮಸ್ತುಂಡಿ. ಈ ಜನಗಳು ಪೂರ ಎಂಜಿನ ಗೊತ್ತುಂಡೆ ಅವು ಯೂಟ್ಯೂಬ್ ಅಪ್ಡೇಟ್ ಪೂರ ಬರೋದಪ್ಪುಂಡು, ಒಂಜೊಂಜಿ ಒಂಜೊಂಜಿ ರೂಲ್ಸ್ ಪೂರ ಬರೋದಪ್ಪುಂಡು. ಅವೇನು ಈ ಇಂಗ್ಲೀಷ್ ದಾಖಲು ಬೊಕ್ಕ ಹಿಂದಿ ದಾಖಲು ಪೂರ ಸುರುಕು ಪಕ್ಕ ಮಂತ್ ಪಾಡುವೇರು. ಅವೇನು ಪಾಡ್ದು ಬಾಕಿ ದಾಖಲು ನಮ್ಮ ಕನ್ನಡ ದಾಖಲು ಪೂರ ಅವೇನು ತೂದು ಮಂತ್ ಪಾಡು ನಾವೇನೇ ಬೊಕ್ಕ ಕೆಲವು ಇತ್ತೆ ಅಭ್ಯಾಸ ಆತನಾಗಲಿ ಗೊತ್ತಪ್ಪುಂಡು. ಖಾಲಿ ಒಂಜಿ 4-5 ವಾಕ್ಯ ಬತ್ತಂದಂಡ ಅವೇನೊಂದು 5 ನಿಮಿಷದ ವೀಡಿಯೋ ಅನ್ಪೇರು ಹಾಕೊಂಡು ಆ 5 ನಿಮಿಷದ ವೀಡಿಯೋ ಪಕ್ಕ ತೂಪೇರು ಜನಕ್ಕಳು ದಯ ಗೊತ್ತಿನ ಪೂರ ಯೂಟ್ಯೂಬರ್ ಹಾಕಲೇ ತೂಪಿನ ಜಾಸ್ತಿ ಅಂಚಾದು. ಆ ಒಂಜಿ ಕನ್ನಡ ಲಿಕ್ಕಿ ಲಿಕ್ಕೇಶಂದುಲ್ಲೆ ಆಯಲ್ ಅಂಚೆನೆ ಆಗಿತ್ತೆ ಎಡ್ಡೆ ಸಬ್ಸ್ಕ್ರೈಬರ್ ಉಳ್ಳೇರು 4 ಲಕ್ಷದನ್ನ ಆಯಲ್ ಅಂಚೆನೆ ಪಕ್ಕ ಪಾಡುವೆ ಪಾಡ್ನಂಗನೆಯವರ ತೂಪೇರು ಜನಕ್ಕಳು ಪೂರ. ಕೆಲವರ ಫಾಸ್ಟ್ ಪೋಪುಂಡು, ಕೆಲವರ ಲೇಟ್ ಪೋಪುಂಡು. ಅಂದ ಪಂಡ ಇತ್ತೆ ನಮ್ಮ ಯೂಟ್ಯೂಬ್ ತೂಪಿನಕುಲು ಇಂಚ ನಾರ್ಮಲ್ ಜನಕ್ಲೇರ್ ಜಾಸ್ತಿ ಯೂಟ್ಯೂಬ್ ಮನ್ಪುನಕುಲೇ ಉಳ್ಳೇರು ಅಂಚಾದು. ಅಕುಲು ಪ್ರತಿ ಒಂಜಿಂದೆಲ್ಲ ತೂಂದು ಪೇರತೆ ಅಕ್ಲೆಗೆ ಅಕುಲಿನ ಸತ್ಯ ಅಂದೇನಿವರ ಪಾಡ್ ಸಾತಿಗೆವರ ಅಲ್ಲೇ ಬುರ್ಜಿ ಖಲೀಫಾ ಲೈಟ್ ಆವೊಂದುಂಡು. ಇವತ್ತಿನ ಲೈಟ್ ಕಾರ್ಯಕ್ರಮ ಬುರ್ಜಿ ಖಲೀಫಾದಲ್ಲಿ ಸ್ಟಾರ್ಟ್ ಆಗಿದೆ. ನೋಡುವವರು ನೋಡಿ ಮತ್ತೆ ನಾವು ಮಲಗುವ. ಸೇಮ್ ಲೈಟ್ ಮುರಂದ ಲವ್ ಎತ್ತಿ ನಾನು ದೀಪಾವಳಿಗೆ ತೂ ಓಡಿ ದೀಪಾವಳಿ ದಾನಿ ದೀಪಾವಳಿ ಆಯ್ತು ಎಂಜಿನ ತಾನಿ ನಮ್ಮ 31 ದಾನಿ ಎಂಚಿನ ಲೈಟ್ ಬಂದ್ರೆ ಬಲ್ಲಿ 12 ಗಂಟೆಗ शबनमी पहले तो नहीं थी चांदनी ಶಬನಮಿ. ಬನ್ನಿ ಜನರೇ ಬನ್ನಿ, ದುಬೈ ಬುರ್ಜ್ ಖಲೀಫಾದ ಲೈಟ್ ನೋಡಿ ಆನಂದಿಸಿ ಮತ್ತೆ ಹೋಗಿ ಮಲಗಿ, ತೊಂದರೆ ಇಲ್ಲ. ಆನಂದಿಸ್ಲಿಕ್ಕೆ ಯಾರು ಇಲ್ಲ, ಶ್ರೀನಾಥ್ ಒಬ್ಬರೇ ಇರುವುದು. ಐಟೆ ಆ್ಯಡ್ ಪೂರ ಕೊರ್ಪೇರತ್ತೆ ಅಂದಂದು ಆ್ಯಡ್ ಕೊರ್ಪೇರು ಬೊಕ್ಕ ಪಿಕ್ಚರ್ ರಿಲೀಸ್ ಮನ್ಪೇರತ್ತೆ ನೈಟೇ ಮನ್ಪೇರು ಅವರವರ ನಮ್ಮ ಇಂಡಿಯಾದಕ್ಕಲ ಪೂರ ಮನ್ಪೇರು ಎಡ್ಡೆ ಕಾಸು ತೊನ್ವೇರು ಅವು ಇತ್ತೆ ಆ್ಯಡ್ ಬರ್ಪಿನ ಅಕ್ಕಲನೇ ಅವು ಬೇರೆ ಬಿಲ್ಡಿಂಗ್ ಕಟ್ಟಿದೇರು ಅವು ಇಮಾರ್ ಪ್ರಾಪರ್ಟೀಸ್ ಅಂದು ಅಕ್ಕಲನೇ ಆ್ಯಡ್ ಬರ್ಪುಡು ಬೊಕ್ಕ ಎಡ್ಡೆ ದಿನ ತನಿ ಪೂರ ಅಕ್ಕಲ ಕಂಟ್ರಿದ ಫ್ಲಾಗ್ ಪೂರ ಪಾಡುವೇರು ಬೊಕ್ಕ ಶಾರುಖ್ ಖಾನ್ ಪಿಕ್ಚರ್ ರಿಲೀಸ್ ಆಯ್ತು ನೈಟ್ ಬೊಕ್ಕ ನಮ್ಮ ಕಿಚ್ಚನ ಒಂಜಿ ಪಿಕ್ಚರ್ ಬರ್ತನತ್ತೆ ಆಯನ ಅವು ಪೂರ ಬತ್ತಿತ್ತು ನೈಟ್ ಸುದೀಪ್ನ ಅಂದಂದು ಸುದೀಪ್ನ ಇತ್ತು ನಂದು ಎಲ್ಲಂಜಿ ವೀಡಿಯೋ ಮನ್ಪುಳಿ ಒಲ್ತ ಅಲ್ತಾನ ಅಲ್ತಾ ಯಾನಂಜಿ ಕೊಡೊಂಜಿ ವೀಡಿಯೋ ಮನ್ಪೊಡೊಂದು ಇಲ್ಲೇ ಪಂಡ ಅಲ್ಪ ಅವಳೊಂಜಿ ಇಂದುಂಡು ನೀರ್ದ ಫೌಂಟನ್ ಉಂಡು ಅವಿತ ರಿಪೇರಿ ಆವೊಂದುಂಡು ಅವು ಏಪ ಓಪನ್ ಆಪಣ ಆನಿ ಪೋದಿ ಅನ ಅಂಡ ಮನ್ಪುನ ಪ್ಲಾನ್ ಉಂಡು ತೂವೋಡು ಎಂಜಿನ ಆಪಣ ಅಂದ ಓಕೆ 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 ಇನ್ನಿತ ಲೈಟಿಂಗ್ ಕಾರ್ಯಕ್ರಮ ಆಂಡು ಅಂಚೆನೆ ನಮ್ಮ ಇನ್ನಿತ ವಿಡಿಯೋ ಕಾರ್ಯಕ್ರಮ ಆಂಡು ಓಕೆ ಬಾಯ್ ಬಾಯ್ ಗುಡ್ ನೈಟ್ ಥ್ಯಾಂಕ್ ಯು ಸೋ ಮಚ್ ಶ್ರೀನಾಥ್ ಜಪ್ಲೇವೆ ನನ್ನ ಗುಡ್ ನೈಟ್ ಶುಭರಾತ್ರಿ.